ಮರಿತ ಕಟ್ಟುಗೆ ಮೆನ್ಕುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣುಗೆ ತಡ್ಪೆದಲೆ ಕಂತಿ ತಟಪಟ ಕೆಬಿಯೇ ಎಂಚಿತಿ ಮಗನು ಪಡೆಯಲು ಪಾರ್ವತಿ ಏತಲ ತಿನ್ಪಿನ ಹಂಗಲ್ಪುದಾಯಿಗೆ ಅಗಿಯರೆ ಮಾತ್ರ ಒಂದೇ ದಾಡಿಗೆ ಪಯನುಗು ಪೋಯರೆ ಪೇರ್ಗುಡೆ ತೇರುಗೆ ಬಲ್ಲು ದಡಸು ಉಂಡೆ ಪತೊಂದೆ ಕೈಗೆ ಎಂಚಿತಿ ಮಗನು ಪಡೆಯಲು ಪಾರ್ವತಿ ಈ ಬ್ರಹ್ಮಚಾರಿಗ ಎಲ್ಲ ಮದಿಮೆಗೆ ಬುದ್ಧಿಲ ಸಿದ್ಧಿಲ ಕಾತೊಂದುಳೆರುಗೆ ಗೆಜ್ಜೆನು ಕಟ್ಟೊಂದು ನಲಿಪುನ ಮರ್ಲುಗೆ ಉದ್ಭದ ಗೂತ ಗಣ ಕೊಳೆ ಉಂಡುಗೆ ಬೋಡಂಡ ವಿಡ್ಡೂರ ಮಲ್ತು ಬುಡುಪೆಗೆ ಸುಗಿತುಂಡ ವಿಪ್ರನು ತಟ್ಟು ಪಾರಾವೆಗೆ ಶಿವ ಪಾರ್ವತಿಯರೇ ಮೋಕೆದ ಮಗಿಯೇ ಭಕ್ತರೆ ಗೋಲಿ ಪುನ ಬಾಲೆ ಮನಸ್ಸಿಗೆ ಎಂಚಿತಿ ಮಗನು ಪಡೆಯಲು ಪಾರ್ವತಿ. ಒಂಜಿ ಕಾನ್ಸೆಪ್ಟ್ ಮಾತ ಸತ್ಯ ಘಟನೆ ಆಯ್ನಂಚಿನ ಒಂಜಿ ಆಧಾರ ಅದು ನಮ್ಮ ರಚನೆಗೆ ನಮ್ಮ ರಕ್ಷಿತಗೆ ಸ್ಫೂರ್ತಿ ಕೊರ್ನಾರು ಅಂಚ ಪುನಗ ರೋಷನ್ ಅಣ್ಣ ನೆಡಿ ಓಲ್ ಉಳ್ಳಾರು ಮೇರು ನಮ್ಮ ನಿಜ ನಾವು ಅವರ ಜೋರದ ಕೈತಾಟಿಗೆ ಮಸ್ತ್ ಆತ್ಮೀಯರು ತರೆ ತಗ್ಗಾದ ನಡಪು ನಂಚಿನ ಬಾಲ್ಯ ಮನಸ್ಸ ಮನೆದು ಕೆಲಸ ಮಲ್ಲ ಮಟ್ಟ ಹಿಡಿತನಲ್ಲ ತರೆ ತಗ್ಗಾದು ಮೋಕೆ ಇಡ್ಲಿತ್ತು ಪಾತೇನ ರೋಷನ್ ಅಣ್ಣ ದೇವರಿಗೆ ಆರೋಗ್ಯ ಇಷ್ಟ ಕೊಡೋಣ ಆತು ಕೆಲಸ ಕೋರಾಡು ಈತೆ ಒಂಜಿ ನಿಕ್ಲೆಗೋಸ್ಕರ ಒಂಜಿ ತೂಪಾದ ಪನ್ಪೆ ಈ ಒಂಜಿ ಸಾಂಗ್ ಗೋವು ಪಂದು ಪನ್ಪೂಜಿ ನರಮಾನಿಗೆ ಲವ್ ಪನ್ಪುನ ಕಾಲಿ ಪೊಣ್ಣನೊಟ್ಟಿಗೆ ಎತ್ತು ಅಪ್ಪಮ್ಮನೊಟ್ಟಿಗೆ ಅಜ್ಜ ಅಜ್ಜನೊಟ್ಟಿಗೆ ಪ್ರಕೃತಿದೊಟ್ಟಿಗೆ ಮೂವಿದೊಟ್ಟಿಗೆ ಎಂಕಲಂಚಿನ ಕಲಾವಿದರಿಗೆ ಮೂವಿ MC ನಮ್ಮ ಮೈಕ್ ಮಾತೊಟ್ಟಿಗೆ ಲವ್ ಹಾಕೊಂಡು ಅಂಚ ಹೆಂಗ್ ಲವ್ ಆತಂಡು ಎನ್ನ ವೈಫ್ನೊಟ್ಟಿಗೆ ಎನ್ನ ಮೈಕ್ದೊಟ್ಟಿಗೆ ರಕ್ಷಿತ್ನ ತಂಡದೊಟ್ಟಿಗೆ ಈ ಒಂಜಿ ತುಳುನಾಡದ ಸೂರ್ಯಚಂದ್ರನೊಟ್ಟಿಗೆ ಸೊ ನಿಮ್ಮೆಲ್ಲರಿಗೋಸ್ಕರ ಒಂದು ಗಿರ್ಗಿಟ್ ಮೂವಿಂದ ಒಂದು ವಂಡರ್ಫುಲ್ ನಂಬರ್ ನಿಮಗೋಸ್ಕರ ಹಾಡ್ತೇನೆ. ನಾನು ಗಾಯಕ ಅಲ್ಲ, ನಾನೊಬ್ಬ ಮ್ಯೂಸಿಕ್ ಇಷ್ಟಪಡುವವ. ಮಾತಾಡೋ ರೈಟ್ ಹ್ಯಾಂಡ್ ನಿಂಚೆ ಮಾಡ್ಬೇಕು. Come on, all the audience. అరగాలోడు మరుభూమీడు బరుసాకుండ ఎంచావు అమవాసేకి కరివానోడు చంద్ర తుండే ఖుషియావు ಅಂಚಾಡುತ್ತೆ ಲವ್ ಶುರುವಾಡ ನಂಗೆ ಲವ್ ಶುರುವಾಡ ನಂಗೆ ಏರಿಗೆ ಮತ್ತೆ ಲವ್ ಆತಂಡು ಏರಿಗೆ ಮತ್ತೆ ಲವ್ ಆತಂಡು ಆತಜಿ ಲವ್ ಆತಂಡು ಲವ್ ಆತಂಡು ತೋಚಿಯಲು ನಿಜ ದಿಕ್ಕಿಯಲು ನನವರಿದಿನ ಬದುಕು ನಿನ್ನೊಟ್ಟಿಗೆ ಕಣ್ಣು ಪಾತೆರಂಡು ಮನಸ್ಸು ಪದ ಪಂಡು ನಿನ ತೂವಿನ ಕ್ಷಣನೆ ಕವಿಯಾನು ನಿನ್ನಿಂದಲೇ
ಕನಸೊಂದು ಶುರುವಾಗಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸೆಂದು ಕುಣಿದಾಡಿದೆ. ಎದೆಯಲ್ಲಿ ಸಿಹಿಯಾದ ಕೋಲಾಲ ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ ನಾನಿಂತಲ್ಲೇ ಹಾಲಾದೆ. ನಿನ್ನಿಂದಲೇ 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 ಕನಸೊಂದು ಶುರುವಾಗಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸೆಂದು ಕುಣಿದಾಡಿದೆ. ಇರುಳಲ್ಲಿ ಜ್ವರದಂತೆ ಕಾಡೀಗ ಹಾಯಾಗಿ ನಿಂತಿರುವೆ ಸರಿಯೇನೋ. ಬೇಕಂತಲೇ ಮಾಡಿ ಏನೋ ಮೋಡಿ ಇನ್ನೆಲ್ಲೋ ನೋಡುವ ಪರಿಯೇನೋ. ಈ ಮಾಯೆಗೆ ಈ ಮರುಳಿಗೆ ನಿನ್ನಿಂದ ಕರೆ ಬಂದಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಹೋದಲ್ಲಿ ಬಂದಲ್ಲಿ ಎಲ್ಲ ನಿನ್ನ ಸಂಪಾದ ಚೆಲುವಿನ ಗುಣಗಾನ. ಕೇದಿಗೆ ಕದಿಯಂತ ನಿನ್ನ ನೋಟ ನನಗೇನು ಅಂದಂತೆ ಅನುಮಾನ. ಕಣ್ಣಿಂದಲೇ ಸದ್ದಿಲ್ಲದೆ ಮುದ್ದಾದ ಕರೆ ಬಂದಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸೆಂದು ಕುಣಿದಾಡಿದೆ. ಎದೆಯಲ್ಲಿ ಸಿಹಿಯಾದ ಕೋಲಾಲ ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ ನಾನಿಂತಲ್ಲೇ ಹಾಳಾದೆ. ನಿನ್ನಿಂದಲೇ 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 ಕನಸೊಂದು ಶುರುವಾಗಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸೆಂದು ಕುಣಿದಾಡಿದೆ.
சிரிச்சாவடிடு ஒலி மடலா கொடியடிடு సింగారి సింగారమల్ పొందు జోగుడు ఓకునుడు మాయుడి సిరి సింగార సింగార మల్తొందు జోగుడు ఓకునుడు మాయుడి సిరి Dennana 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 ಕೋಲ ಕಂಬಲ ನಾಗ ತಂಬಿಲ ಅಂಕಾಯನದ ಬೂಡು ಕೋಲ ಕಂಬಲ ನಾಗ ತಂಬಿಲ ಅಂಕಾಯನದ ಬೂಡು ತಾಡಿ ಬಾರಿ ಬಲದಿಂಜಿ ಬುರ್ಕರುನ ಮದಿ ಮಾರು ಸುಪ್ಪದ ನಾಡು ತಾರಿ ಬಾರಿ ಬಲದಿಂಜಿ ದುರ್ಗರು ಮದಿಮಾಲೆ ಸುರ್ಪದ ನಾಡು Dennana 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 ಪಚ್ಚೆ ಪಜಿರಡು ಗುಡ್ಡೆ ಸೀಮೆಡು ನಳಿಪು ನಡಕೆದ ನಡಾವಲಿ ಪಚ್ಚಿದಿ ಒಂದು ಐಸಿರದ ತಿಳಿಪು ನಲಿಕೆದ ಸವಾರಿ ಪಚ್ಚೆ ಜೀವೊಂದು ಐಸಿರದ ತಿಳಿಪು ನಲಿಕೆದ ಸವಾರಿ dennana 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 ತುಳುವ ನಾಡದ ಸಿರಿಚಾವಡಿದು ಬೊಲಿ ಮಡಲ ಕೊಡಿಯಡಿದು ತುಳುವ ನಾಡುದ ಸಿರಿಚಾವಡಿದು ಬೊಲಿ ಮಡಲ ಕೊಡಿಯಡಿದು ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಡು ಹೋಗುನುಡು ಮಾಯುಡಿ ಸಿರಿ ಬಂಗಾರದ ಸಿಂಗಾರ ಮತ್ತೊಂದು ಜೋಗುಡು ಹೋಗುನುಡು ಮಾಯುಡಿ ಸಿರಿ dennana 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 ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ. ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ.
20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ. ಗಣಪತಿಂ ಬಾಪ್ರೇ ಆನಂದನತನ ಗಣಪತಿಂ ಬಾಪ್ರೇ ಚಿದಾನಂದನತನ ಗಣಪತಿಂ ಬಾಪ್ರೇ ಪರಮಾನಂದನತನ ಗಣಪತಿಂ ಬಾಪ್ರೇ ಚಿದಾಕಾರ ಮೂಲಾಧಾರ ಓಂಕಾರ ಗಜಪದನಂ ಪರಮಂ ಪರಮಾನಂದನತನ ಗಣಪತಿಂ ಬಾಪ್ರೇ ಚಿರಾಕಾರ ಮೂಲಾಧಾರ ಓಂಕಾರ ಗಜಪದನಂ ಪರಮಂ ಪರಮಾನಂದನತನ ಗಣಪತಿಂ ಬಾಪ್ರೇ ಚಿರಾಕಾರ ಮೂಲಾಧಾರ ಓಂಕಾರ ಗಜಪದನಂ ಪರಮಂ ಪರಮಾನಂದನತನ ಗಣಪತಿಂ ಬಾಪ್ರೇ ಆನಂದ ಮುನೀಂದ್ರ ಗಣನುತ ಶಿವ ಶಂಕರ ಮಾನಸ ನಿಲಯಮಾನಂ ಸಾನಂದ ಮುನೀಂದ್ರ ಗಣನುತ ಶಿವ ಶಂಕರ ಮಾನಸ ನಿಲಯಮಾನಂ ಸಾನಂದ ಮುನೀಂದ್ರ ಗಣನುತ ಶಿವ ಶಂಕರ ಮಾನಸ ನಿಲಯಮಾನಂ ತಂತ್ರೀಲಯ ಸಮನ್ವಿತ ಗಂಧರ್ವ ಚಾರಣ ವರಾನುರೇಯಮಾನಂ ತಂತ್ರೀಲಯ ಸಮನ್ವಿತ ಗಂಧರ್ವ ಚಾರಣ ವರಾನುರೇಯಮಾನಂ ತಂತ್ರೀಲಯ ಸಮನ್ವಿತ ಗಂಧರ್ವ ಚಾರಣ ವರಾನುರೇಯಮಾನಂ ದೀನ ಜನ ಮಂದಾರ ಅನುಪಮ ದಿವ್ಯಗಳೇ ವರ ಶೋಭಾಯಮಾನಂ ದೀನ ಜನ ಮಂದಾರ ಅನುಪಮ ದಿವ್ಯಗಳೇ ವರ ಶೋಭಾಯಮಾನಂ ದೀನ ಜನ ಮಂದಾರ ಅನುಪಮ ದಿವ್ಯಗಳೇ ವರ ಶೋಭಾಯಮಾನಂ ಹಾಸಮಾನಂ ಸಮಾನಂ ಭಜ
ಚಿರಾಧಾರ ಮೂಲಾಧಾರ ಓಂಕಾರ ಗಜಪದನೌ ಪರಮಾನಂದನ ತನ ಗಣಪತಿ ಬಾಪಗೆ Majapa. Da. Hey, Indiga, ora. Bhakti coming. Okay. Okay. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಪನೊಂದು ಆ ಮಾ ಗಣಪತಿನಿ ಎನ್ನೊಂದು ಅಂಚನೆ ಮುಲ್ಪುಪ್ಪುನ ಮಾತ ದೈವ ದೇವರ ನಕ್ಲೆಗ್ಲ ಅಡ್ಡಬೂರೊಂದು ಈ ಒಂಜಿ ಕಾರ್ಯಕ್ರಮ ನಾನು ಮುಂದುವರಿಸೊಂದಿಲ್ಲ ಅಪ್ಪನ ಮೋಕೆ ಮಲ್ಲಗೆ ದೈವ ದೇವರನ್ನ ಭಕ್ತಿ ಪೊರ್ಲುಗೆ ಹಿರಿಯರನ್ನ ಆಶೀರ್ವಾದ ಎಟ್ಟೆಗೆ ಸತ್ಯದ ಸಾದಿ ಗೆಲ್ಮೆಗೆ ಕಾಣಿಕದ ಜಾಗ ನಮಗೆ ಅಪ್ಪನ ಋಣ ಮಣ್ಣದ ಋಣ ಸಂದಾವರ ಆವಂದಿಗೆ ಸತ್ಯದ ಮಣ್ಣು ಪುಣ್ಯದ ಜಾಗ ನಮ್ಮ ಈ ತುಳುವ ನಾಡು ನಾಗನಡೆ ಸರ್ಪಜಿಡೆ ಇತ್ತಿ ಪಂಚವರ್ಣದ ನಾಡು ಇಂಚಿತ್ತಿನ ಈ ಪುಣ್ಯದ ಭೂಮಿಡು ಪುಟುದು ಬೆಳತಿನ ಬಾಲೆ ಯಾನಿಕಲ್ನ ಮೋಕೆದ ರಕ್ಷತಾ ಬೋಳೂರ ಸುನಿಕ್ಲೆಗೆ ಮಾತೆರೆಗ್ಲ ಗೊತ್ತುಂಡು ನಮ್ಮ ದಾಯಿಗೂ ಬೈದ ಅಂದು ಸೊ ಇನಿ ನಮ್ಮ ಮಾತೆರ್ಲ ತುಳುನಾಡ ಸೂರ್ಯ ಚಂದ್ರರು ಪನ್ಪಿನ 8 ಆಲ್ಬಮ್ ಸಾಂಗ್ ರಿಲೀಸ್ ಮಲ್ಪೆರ ಬೈದ ಸೊ ಒಂತ ಸಮಯಡ್ ರಿಲೀಸ್ ಆವರ ಉಂಡು ಇಂಕ್ ಮಸ್ತ್ ಜನ ಪನೊಂದುಲ್ಲೇರು ಕೋ ಆ್ಯಂಕರ್ ಬರೊಂದುಲ್ಲೇರು ಏರಪ್ಪ ಓ ಆರ ನಮ್ಮ ಈ ಒಂಜಿ ಪ್ರೋಗ್ರಾಮ್ಗೆ ಎಡ್ಡ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಮಲ್ಪೆರ ಬರೊಂದುಲ್ಲೇರು ಎನ್ನ ಮೋಕಿದ ಮಂಜಣ್ಣ ಸೊ ಜೋರಾದ ಚಪ್ಪಾಳೆಯೊಂದಿಗೆ ಸ್ವಾಗತಿಸಿ ಮಂಜಣ್ಣ. ಥ್ಯಾಂಕ್ ಯು. ಅವು ಒಂಜಿ ಬೋಡಿತ್ತಂಡು ಖಂಡಿತ ಥ್ಯಾಂಕ್ ಯು. ರಕ್ಷತಾ ನಮ್ಮ ತುಳುನಾಡದ ಒಂಜಿ ಶಾಲ್ ಪಾಡ್ನ ಕೊಡಲು ಒಂಜಿ ಪವರ್ ಬರ್ಪುಂಡು ಜೋರೈನ ಕೈತಾಟಿ ಬಂದುಲೆ ಕಾರ್ಯಕ್ರಮ ಮಸ್ತ್ ಪುರ್ತುದಿಂಚ ಆವೊಂದುಂಡು ಈ ಒಂಜಿ ಕಾರ್ಯಕ್ರಮ ತುಯರೆ ಅಣ್ಣನಕಲು ಅಕ್ಕನಕಲು ಅಜ್ಜನಕಲು ಅಜ್ಜಿನಕಲು ಆಮೇತೆಲ್ಲದಕ್ಲು ಈಮೇತೆಲ್ಲದಕ್ಲು ಬರಿತೆಲ್ಲದಕ್ಲು ನಡುತೆಲ್ಲದಕ್ಲು ಕುಟುಂಬದೆಲ್ಲದಕ್ಲು ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಒನಸಾದ ಗಮ್ಮತ್ತು ಒನಸಾದ ಬತ್ತನಕಲು ಕೆಲವರು ಒನಸಾವಂದೆ ಬತ್ತನಕಲು ಅಕ್ಕಲು ಮುಕ್ಕಲು ನಿಕ್ಕಲು ಮಸ್ತ್ ಜನ ಬೈದಾರೆ. ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಪೂರ್ವಕವಾದ ಈ ಒಂಜಿ ಕಾರ್ಯಕ್ರಮ ಸ್ವಾಗತ ಅಂತಂದುಲ್ಲೆ. ನಿಂತಿರುವ ನಿಪುಣರೇ, ಕುಳಿತಿರುವ ಕುಶಲರೇ, ಅತ್ತ ಇತ್ತ ಚಲಿಸುತ್ತಿರುವ ಮಹನೀಯರೇ, ಮಹಿಳೆಯರೇ, ಇತ್ತ ಕಡೆ ಚಿತ್ತವಿಟ್ಟು ಕೇಳಿರಿ. ಈ ಒಂದು ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಕಾರ್ಯಕ್ರಮ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಸೇರಿಗೆಡೆ ತುಳುವ ನಲಿಕೆ ಪದರಂಗೀತ ಚಿತ್ರ ಬಿಡುಗಡೆ ಕಾರ್ಯಕ್ರಮ ಅಂಚಾದ ಪುನಗ ಈ ಕಾರ್ಯಕ್ರಮಕ್ಕೆ ಬಂದಾಗ ಎಂಟರ್ಟೈನ್ಮೆಂಟ್ ಮಲ್ಪೊಡೊಂದು ಪಂಡೇರು ಎಂಟರ್ಟೈನ್ಮೆಂಟ್ದ ವರ್ಷ ನಿಕ್ಲೆಗೆ ಅಂಚಾದ ಕಾರ್ಯಕ್ರಮನ ನಿಖಿಲ್ ಮುಂದುವರಿಸೋಡನ್ ಪಂಡೇರು ಅಂಡ ವಿಷಯ ಇಂಜಿನ ಅಂತ ಬಂದಾಗ ಇತ್ತೇನೆ ಪೊರ್ತು ಕರಿ ಕೂಡಲೇ ಸಭಾ ಕಾರ್ಯಕ್ರಮಕ್ಕೆ ಮಲಮಲ್ಲ ಬಿನ್ನೇರು ಬೈದೇರು ಅಂಚಾದ ಎಂಕಲು ಮೈಕ್ ಬತ್ತನಾಗ ಕೆಲವರನ್ನ ಕೈ ತರೆಕ ಬೋಂಡು ಕೂಡ ಮುಕ್ಕಲು ಪಾತಿರ್ವೇರು ಖಂಡಿತವಾದ ಲೈಜಿ ಅಂಚಾದ ಎಂಕಲ್ನ ಎಂಟರ್ಟೈನ್ಮೆಂಟ್ ದಾದ ಉಂಡು ಕಾಮಿಡಿ ದಾದ ಪುರ ಉಂಡ ಐನು ಪೂರ ಬೊಕ್ಕ ಮಲ್ತದು ಬತ್ತನಂಚಿತ್ತಿ ಬಿನ್ನೇರೇನು ವೇದಿಕೆಗೆ ಒಂಜಿ ಎದುಕೋನಂಚಿತ್ತಿ ಪೊರ್ತು ಅಂಚಾದ ನಿಕ್ಲೇನು ಬತ್ತನ ಗೆಸ್ಟ್ ನಕ್ಲೇನು ಮಸ್ತ್ ಪೊರ್ತು ಕಾಪವನ ಬುಡ್ಚದೆ ಸರಿ ಮಂಜಣ್ಣ ಅಂದು ಅಂಚಾದ ಸಭಾ ಕಾರ್ಯಕ್ರಮ ಆದ ಬೊಕ್ಕ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಸೋಕೆ ಪನ್ಮನ ಪಾತ್ರದ ಒಟ್ಟಿಗೂ ಕೆಲವರ ಬಡ ಉಡು ಮಸೇದು ತೂ ಒಂದುಲ್ಲೇರು ಅಂಚಾದ ಮಸ್ತು ಪೊರ್ತು ವೈಪರ ಬಲ್ಲಿ ಅದಕ್ಕೋಸ್ಕರ ಸಭಾ ಕಾರ್ಯಕ್ರಮ ಆಯ್ ಕೂಡಲೇ ನಮ್ಮ ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇತೆ ಬೇತೆ ಪ್ರಸಿದ್ಧ
ಕಲಾವಿದರಿರ್ದು ಈ ವೇದಿಕೆ ಡಾಯರುಂಡು ಅಂಚಾದ ಪುನಗ ನಿಖಲ್ನ ಜೋರೈನ ಕೈತಾಟದ ಒಟ್ಟಿಗೂ ಬಾರಿ ಪೊರ್ಲದ ಪುಗರ್ಮೆದ ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಸೇರಿಗೆಡೆ ತುಳುವ ನಲಿಕೆ ಪದರಂಗೀತ ಚಿತ್ರ ಬಿಡುಗಡೆ ಕಾರ್ಯಕ್ರಮ ತುಳುನಾಡ ಸೂರ್ಯ ಚಂದ್ರರು ಪನ್ಮನ ಕಾರ್ಯಕ್ರಮ ಒಂದು ಶಾರ್ಟ್ ಮೂವಿ ಬಿಡುಗಡೆ ಆರಂಡು ಅಂಚಾದ ಪುನಗ ಬತ್ತನಂಚಿತಿ ಮಾತ ಬಿನ್ನೆರೇನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡೊಂದು ಇದೆ ಈ ವೇದಿಕೆ ಸಭಾ ಕಾರ್ಯಕ್ರಮ ಐದು ಬೊಕ್ಕ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ನಿರ್ಮಲನಾಥ ಜಿ ಕದಲಿ ಯೋಗೇಶ್ವರ್ ಕದಲಿ ಮಠ ಜೋಗಿ ಮಠ ಮೇರು ಬರೀರ್ ಮೇರ್ನ ಅನುಪಸ್ಥಿತಿ ಸಭಾಧ್ಯಕ್ಷರಾದ ಕಾರ್ಯಕ್ರಮದ ಗುರ್ಕಾರ್ಮೇನ್ ವಯಸ್ಸನ್ರಲ್ಲಿರು ದಯಾನಂದ್ ಜಿ ಕತ್ತಲ್ ಸರ್ ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲಾದ ಪಾಲ್ಪಡೆಯರಲ್ಲಿರು ಡಿ ವೇದವ್ಯಾಸ್ ಕಾಮತ್ ಶಾಸಕರು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಪ್ರೇಮಾನಂದ ಶೆಟ್ಟಿ ಮೇಯರ್ ಮಂಗಳೂರು ಮಹಾನಗರ ಪಾಲಿಕೆ ಧನಲಕ್ಷ್ಮಿ ಗಟ್ಟಿ ಬಿಜೆಪಿ ಜಿಲ್ಲಾಧ್ಯಕ್ಷರು ಮಹಿಳಾ ಮೋರ್ಚಾ ದಕ್ಷಿಣ ಕನ್ನಡ ಮಾಜಿ ಆರೋಗ್ಯ ಶಿಕ್ಷಣ ಸ್ಥಾಯಿ ಸಮಿತಿ ಅಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಹಾಗೂ ರಾಣಿ ಅಬ್ಬಕ್ಕ ಅಧ್ಯಕ್ಷ ಪೀಠ ಸದಸ್ಯರು ಯುಟಿ ಖದರ್ ಶಾಸಕರು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಮಾಜಿ ಸಚಿವರು ಚಂದ್ರಾಸ್ ಪಂಡಿತ್ ಹೌಸ್ ಅಧ್ಯಕ್ಷರು ಬಿಜೆಪಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ರವಿಶಂಕರ್ ಮಿಜಾರ್ ಮೂಡ ಅಧ್ಯಕ್ಷರು ನೀಲಕಂಠ ಪೆರಡ್ಕರ್ ಕರ್ಪೆ ಸಿದ್ದಕಟ್ಟೆ ಜಿತೇಂದ್ರ ಕೊಟ್ಟಾರಿ ಬಿಜೆಪಿ ಕೋಶಾಧಿಕಾರಿ ರವೀಂದ್ರ ರಾಜೀವ್ ನಾಯ್ಕ್ ಭಾರತೀಯ ವಾಯುಸೇನೆ ನಿವೃತ್ತ ಅಧಿಕಾರಿ ಪ್ರಸ್ತುತ ಪಿಡಿಒ ಮುನ್ನೂರು ಹಾಗೂ ಅಮ್ಲಮಗುರು ಗ್ರಾಮ ಪಂಚಾಯತ್ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಕಲಾ ಸಂಗಮ ಖ್ಯಾತ ನಿರ್ಮಾಪಕ ನಿರ್ದೇಶಕರು ಆಶಾ ಜಗದೀಶ್ ಮಾಜಿ ರಾಷ್ಟ್ರೀಯ ಪರಿಷತ್ ಸದಸ್ಯೆ ಬಿಜೆಪಿ ಪ್ರಸ್ತುತ ಕೈಗಾರಿಕಾ ಪ್ರಕೋಷ್ಠ ಸದಸ್ಯೆ ಬಿಜೆಪಿ ಶುಭಕಿರಣ್ ಮಣಿ ನಿರ್ದೇಶಕ ಸಿಸ್ಲಿಂಗ್ ಗೈಸ್ ಡ್ಯಾನ್ಸ್ ಸ್ಟುಡಿಯೋ ಪುನೀತ್ ಅತ್ತಾವರ ಜಿಲ್ಲಾ ಸಂಚಾಲಕರು ಬಜರಂಗದಳ ಮಂಗಳೂರು ರವೀಂದ್ರ ಉಳಿದೊಟ್ಟು ಅಲೆಮಾರಿ ಮತ್ತು ಅಲೆಮಾರಿ ಸಂಘದ ಅಧ್ಯಕ್ಷರು ಕಿಶೋರ್ ಕುಮಾರ್ ಪುತ್ತೂರು ನಿಕಟಪೂರ್ವ ರಾಷ್ಟ್ರೀಯ ಅಧ್ಯಕ್ಷರು ಬಿಜೆಪಿ ಯುವ ಮೋರ್ಚಾ ಕರ್ನಾಟಕ ನಿರ್ದೇಶಕರು ಮೆಸ್ಕಾಂ ಮಂಗಳೂರು ಶರಣ್ ಪಂಪೆಲ್ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಶ್ರೀಮತಿ ಕಮಲಾಕ್ಷಿ ವಿಕೆ ಬಾಬು ಮೂಕಾಂಬಿಕೆ ಚೆಂಡೆ ಕೊಂಚಾಡಿ ಲತಾ ಪರಮೇಶ್ವರ್ ಅಧ್ಯಕ್ಷರು ಅಮ್ಲಮುಗೇರು ಗ್ರಾಮ ಪಂಚಾಯತ್ ವಿಖ್ಯಾತ್ ಬಳ್ಳಾಲ್ ಯಜಮಾನ ಪರಿಯಾಳಗುತ್ತು ಕಿರಣ್ ಜೋಗಿ ಉದ್ಯಮಿ ಕೋಡಿಕಲ್ ಲಕ್ಷ್ಮಣ್ ಕುಂದರ್ B4 ನ್ಯೂಸ್ ರೋಷನ್ ರೊನಾಲ್ಡ್ ಪ್ರಧಾನ ಸಂಚಾಲಕರು ತುಳುಪರ ಹೋರಾಟಗಾರರು ಜಗದೀಶ್ ಶೆಟ್ಟಿ ಎ ಮುಖ್ಯ ಶಿಕ್ಷಕರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅಮ್ಲಮಗರು ಪ್ರಮೋದ್ ಉಚ್ಚಿಲ ಎಡಿಟರ್ ರಾಜ್ಯಾಧ್ಯಕ್ಷರು ಯುವಶಕ್ತಿ ಕರ್ನಾಟಕ ವಿದ್ಯಾಧರ್ ಶೆಟ್ಟಿ ನಿರ್ದೇಶಕರು ಹೊಸಕುರಲ್ ಶ್ರೀ ಶಾರದೋತ್ಸವ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಉಮೇಶ್ ಪೂಜಾರಿ ಅಧ್ಯಕ್ಷರು ಹಿಂದೂ ಯುವ ಸೇನೆ ವಿದ್ಯಾಶಾಖೆ ವಿದ್ಯಾನಗರ ಪಂಜಿಮುಗೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಸೇರಿಗೆಡೆ ತುಳುವ ನಲಿಗೆ ಪದರಂಗಿತ ಚಿತ್ರ ಬಿಡುಗಡೆ ಅಂಚನೆ ಟೆಲಿಮೂವಿ ತುಳುನಾಡ ಸೂರ್ಯ ಚಂದ್ರೇರು ಪನ್ಪುನಂಚಿತಿ ಟೆಲಿಮೂವಿಲ ಒಂದು ಸಭಾ ಕಾರ್ಯಕ್ರಮ ಬಿಡುಗಡೆ ಆಯರಂಡು ಬತ್ತನಂಚಿತಿ ಮಾತ ಗಣ್ಯಾತಿ ಗಣ್ಯರನ್ನು ರಕ್ಷಿತ್ ಮೇರೆ ವೇದಿಕೆಗೆ ಎದುಕೊಂಡು ಪಂಡದು ಕೇನೊಂದುಲ್ಲೆ ಶ್ರೀಯುತ ಪದ್ಮರಾಜ್ ದಯಮಲ್ತದ ವೇದಿಕೆ ಬರಡು ಕುದ್ರೋಳಿ ಕ್ಷೇತ್ರದ ಟ್ರಸ್ಟಿ ಕಮಲಾಕ್ಷರ್ ದಯಮಲ್ತದ ವೇದಿಕೆಗೆ ಬರಡು ಪಂಡದು ಕೇನೊಂದುಲ್ಲ ನಮ್ಮ ಬಾರಿ ಪೆರ್ಮೇಡ್ ತೂಪನಂಚಿತ್ತಿ ತುಳುನಾಡ ಪತಾಕೆಗೆ ಪುಷ್ಪಾರ್ಚನೆಯ ಒಂದುಂಡು ಜೋರಾಯಿನ ಕೈ ತಾಟಿ ನಮ್ಮ ಪೆರ್ಮೆ ತುಳುನಾಡದ ಪತಾಕೆ ಅಂಚೆನೆ ತುಳು ಅಪ್ಪೆಗೆ ಪುಷ್ಪಾರ್ಚನೆ
ಅಂಚನೆ ಈ ಒಂಜಿ ಪೊರ್ಲಗಂಡದ ಕಾರ್ಯಕ್ರಮಕ್ಕೆ ಮಾತಾ ಬೈದಾರೆ. ವಿಶೇಷವಾದ ನಮ್ಮ ತುಳುನಾಡ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದಂಚಿನ ದಯಾನಂದ್ ಬಿ ಕತ್ತಲ್ ಸರ್ ಅವರಿಗೆ ವಿಶೇಷವಾದಂಚಿನ ಕರ್ಮೆದ ಸ್ವಾಗತ. ಐದು ಬಕ ನಮ್ಮ ಡಿ ವೇದವಾಸ್ ಕಾಮತ್ ಸರ್, ನಮ್ಮ ಶಾಸಕರು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ, ಪ್ರೇಮಾನಂದ್ ಶೆಟ್ಟಿ ಮೇಯರ್ ಮಂಗಳೂರು ಮಹಾನಗರ ಪಾಲಿಕೆ. ಐದು ಬಕ ಧನಲಕ್ಷ್ಮಿ ಗಟ್ಟಿ ನಮ್ಮ BJPದ ಜಿಲ್ಲಾ ಮಹಿಳಾ ಮೋರ್ಚಾ ಮಾಜಿ ಆರೋಗ್ಯ ಸಚಿವರು, UT ಖಾದರ್ ಸರ್ ಸಚಿವರು. ಐದು ಬಕ ಚಂದ್ರಾಸ್ ಪಂಡಿತ್ ಹೌಸ್ ಅಧ್ಯಕ್ಷರು BJP ಮಂಗಳೂರು ವಿಧಾನಸಭಾ. ಅಂಚನೆ ಜಿತೇಂದ್ರ ಕೊಟ್ಟಾರಿ BJP ಶಾಸಕರು ಅರೆಗ್ಲ ವಿಶೇಷವಾದ ಸೋಲ್ಮೇಲು. ಐದು ಬಕ ರವೀಂದ್ರ ರಾಜೀವ ನಾಯಕ್ ಭಾರತೀಯ ಯುವ ಸೇನೆದ ನೇತೃತ್ವ ಅಧಿಕಾರಿ ಆಯ್ನಂಚಿನ ಅರೆಗ್ಲ. ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಕಲಾ ಸಂಗಮ ಖ್ಯಾತ ನಿರೂಪಕ ಎದುಕೊಂಡಲ್ಲ. ಆಶಾ ಜಗದೀಶ್ ಮಾಜಿ ರಾಷ್ಟ್ರ ಪರಿಷತ್ ನೆತ್ತ BJP ನೆತ್ತ ಒಂದು ವಿಶೇಷವಾದ ಮೋರ್ಚಾದ ಶಾಸಕರ. ಐದು ಬಕ ಶುಭ ಕಿರಣ್ ಮನಿ ನಿರ್ದೇಶಕರು ಸಿಸ್ಲಿಂಗ್ ಗೈಸ್ ಡ್ಯಾನ್ಸಿಂಗ್ ಸ್ಟುಡಿಯೋ ಮಂಗಳೂರು ನೆತ್ತ ಕೊರಿಯೋಗ್ರಾಫರ್. ಐದು ಬಕ ಪುನೀತ್ ಅತ್ತಾವರ್ ಜಿಲ್ಲಾ ಸಂಚಾಲ ಬಜರಂಗದಳ ಮಂಗಳೂರು. ಶಂಕರ್ ನಾಯಕರಾರು ಶ್ರೀಮತಿ ಕಮಲಾಕ್ಷಿ BK ಬಾಬು ಮೂಕಾಂಬಿಕಾ ವಿಖ್ಯಾತ್ ಬಲ್ಲಾಲ್ಬಾಗ್ ಯಜಮಾನೆ ಪರ್ಯಾಳ ಲಕ್ಷ್ಮಣ್ ಕುಂದರ್ V4 ನ್ಯೂಸ್ 24x8 ಮುಖ್ಯ ಶಿಕ್ಷಕರ ಸಹಕಾರ ಹಿರಿಯ ಪ್ರಾಥಮಿಕ ಶಾಲಾ. ಪ್ರಮೋದ್ ಉಚ್ಚಿಲ್ ಎಡಿಟರ್ ರಾಜ್ಯಾಧ್ಯಕ್ಷರು ಯುವಶಕ್ತಿ ಕರ್ನಾಟಕ. ದಿವ್ಯ ಅಸ್ತೋಡು ಇತ್ತೆ ದೀಪ ಪೊತ್ತದು ಈ ಒಂದು ಕಾರ್ಯಕ್ರಮದ ಉದೀಪನದ ಲೇಸು ದಯಾನಂದ್ ಜಿ ಕತ್ತಲ್ ಸರ್ ಅಂಚನೆ ವೇದಿಕೆಡುಪ್ಪನ ಮಾತ ಗಣ್ಯಾತಿ ಗಣ್ಯರ ಕಡೆ ಇರುತ್ತೆ. ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ದ ಮ್ಯಾನೇಜರ್ అయిన ಕಾವ್ಯ ಪೂಜಾರಿ ದಯಾಮಲ್ತದ ವೇದಿಕೆಗೆ ಬರಡು. ಅಂಚನೆ ನಮ್ಮ ತುಳುನಾಡದ ಪೆರ್ಮೆದ ಕಲಾಕಾರೆ ಚಿತ್ರಕಾರೆ ಅಂಚನೆ ಸಂಗೀತ ಕಲಾವಿದೆ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತ ದೇವಿ ಕಿರಣ್ ಗಣೇಶ್ಪುರ ನಮ್ಮೊಟ್ಟುಗುಲ್ಲಿರು ದಯಾಮಲ್ತದ ವೇದಿಕೆಗೆ ಬರಡು ಬಂತಗೆ ಏನೊಂದಿಲ್ಲ. Vaidyars Ayurveda Hospital and Research Center in Puttur. Serving the patients around the globe, Vaidyars Ayurveda now brings good health with a touch of ancient wisdom and scientific approach. A fully fledged Ayurveda hospital with skilled and experienced doctors, well-trained Ayurveda Panchakarma therapists, yoga therapists, physiotherapists and humble staff with round-clock service offer authentic Ayurveda treatments for the following: neurological conditions, pain management program, cervical spine and lumbar spine condition, skin diseases, women's special program, detox rejuvenation program for all your mental and physical strength and to be strong from within. Vaidyars Ayurveda Hospital and Research Center, Darbe, Puttur. ಲೋಕದ ಕತ್ತಲೆ ಗಿಡಪ್ಪೆ ಪಂಡದತ್ತೆ ತುಡರು ಅರ್ಲಾವೆಯಾನು ಲೋಕದ ಕತ್ತಲೆ ಗಿಡಪ್ಪೆ ಪಂಡದತ್ತೆ ತಿಡರು ಇತ್ತಿನವರೆ ಮುಟ್ಟೋ ನಿನ್ನ ಮೋನೆಯಾನು ಎನ್ನ ಮೋನೆ ಈ ತೂವಲಿಯತ್ತ ಅಮಾಸೆದ ಕಠೋರವಾಯಿನಂಚುತ್ತನ ಕತ್ತಲೆಡ್ಲ ತುಣುಕು ತುಡರದ ಬೊಳುಪೊಂಜಿ ದಿವ್ಯಾಂಧ ಕಾರುಣ ಗಿಡಪುಂಡುಗೆ ಮೂಡೈಡು ಉದಿತಿನ ನೇಸರ ದೇವೇರು ಪಡ್ಡಾಯಿಡು ದಂಗುನಂಚಿತ್ತಿನ ಪೊಡ್ತುಡು ಅರೆಗೆ ಎವ್ವೆಪ್ಪು ಬರ್ಪುಂಡುಗೆ ಯಾನು ಪಡ್ಡಾಯಿ ಕಡಲದ ದಂಗೆ ಎಂದಂಡ ಲೋಕ ಕತ್ತಲೆ ಏರುಂಡತ್ತೋ
ಅಪಗ ಲೋಕಬಾರಿ ಮಂದಲೆಗೆ ಬೊಳ್ಪು ಕೊರ್ಪಿನ ಏರು ಎಂದು ಆ ಸೂರ್ಯದೇವರಿಗೆ ಯವ್ವೆಪ್ಪ ಅನಗ ಆ ಮಣ್ಣ ತಿಬಿಲೆ ಪಣ್ಪುಂಡುಗೆ ಈರ್ದಾಲ ಭಯಮಿಗೆ ಮಲ್ಪೊಡ್ಚಿ ದೇಬೆರೆ ಈರ್ನ ಆ ತೂಂಟಂದ ಗಿಡಿಟ್ಟು ಎನನ ಅರ್ಲನಂದ ಅಂಡ ಯಾನೊಂಜಿ ಬೊಕ್ಕೊರಿ ನನೋರಿಯನ ಬಣ್ಣದ ಅರ್ಲಾವೊಂದು ಪೋಪನ ಮುಖೇನ ನಂದಾಲ ಅರ್ಲುನ ಒರುಟು ಲೋಕೋನು ಬೊಳುಪು ಮಲ್ಪುನಂಚೆತ್ತನ ಕಜ್ಜೋ ಯಾನ ಬೆನ್ಪೆ ಎಂದು ತುಡರು ಪಣ್ಪುಂಡುಗೆ ಐಕ್ ತುಡರದು ಅರ್ಲಂದಂಡ ಲೋಕಗೂ ಕಬ್ಬಿನಂಚೆತ್ತಿನ ಕರ್ಜಿಮೆ ದೂರ ಆಪುಂಡು ಕತ್ತಲೆ ಕರಿ ಉಂಡು ಬೊಳ್ಳಿ ಮೂಡುಂಡು ಬೊಳ್ಪು ತೋಜುಂಡು ಇಂಥ ದಿನ ತುಡರ ಪರ್ಬದ ಸಡಗರ ಸಂಭ್ರಮಡು ನಮೊಲ್ಲ ಮೂಜಿ ದಿನತ ಬರ ವಿಶೇಷವಾಯಿನಂಚೆತ್ತನ ತುಳುವೆರೆ ಪರ್ಬ ಮೂರನೇದ ದಿನ ನೀರ್ಮೀಪಿ ಪರ್ಬ ಕೋಡದ ದಿನ ನಮಕ್ ಎರಿಯಾಕ್ಲೆ ಪರ್ಬ ಇನ್ನಿತ ದಿನ ನಮಕ್ ಕಂಜಿ ಕೈ ಕಂಜಿಲೆ ಪರ್ಬ ಅಂಜನೆ ಬಲೀಂದ್ರಲೆಪ್ಪುನಂಚೆತ್ತಿನ ವಿಶೇಷವಾಯಿನಂಚೆತ್ತನ ಪರ್ಬ ಇನ್ನಿತ ದಿನ ಬರ ವಿಶೇಷವಾದ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಪನ್ಪುನಂಚೆತ್ತಿನ ಒಂಜಿ ಲತ್ತು ಜವಣೆರೆ ಕೂಟ ಈ ಒಂಜಿ ಕುಡಲದ ಉಡಲ ಭಾಗದ ಈ ಒಂಜಿ ಪುರಭವನಡು ವಿಶೇಷವಾಯಿನಂಚೆತ್ತಿನ ಕಾರ್ಯಕ್ರಮ ಮಲ್ಪುನಂಚೆತ್ತನ ಪೊರ್ತುಡು ತುಳುವನಾಡದಾದ್ಯಂತ ಮಾತ್ರತ್ತು ಜಗತ್ತದಾದ್ಯಂತ ಆ ತುಡರದ ಐಸಿರ ಎಂಚ ಬೆಳಗುಂಡ ಅಂಚನೆ ಆ ಬೆಳಗಾಟಿಗೆಗೆ ತಾನು ನಿಜರಂಗೆ ಬೆನ್ಪುನಂಚೆತ್ತಿನ ಈ ನೆಲತ ಸಮಸ್ತ ದೈವದೇವರು ಅಕಲೆಗೆ ಎಡ್ಡೆಪ್ಪುನು ಕೊರಡು ಪಂಡದು ಮಾತ ದೈವದೇವರನ್ನ ಪಾದ ಪತ್ತದು ನಮ್ಮ ನಟ್ಟೋನುಗ ಮತ್ತರ್ಮೆಡು ಬಾಲಗಾಯನಂಚುತ್ತನ ಮಾತ ಮಾನಾದಿಗದ ಬೆನ್ನೆರೆಗೆ ಯನ ಮಲ್ಲ ಸೊಲ್ಮೆಲೆನ ಸಂದೈತ ಮಣ್ತೊಂದುಳ್ಳೆ ಬಂದುಳೆ ಮಾತೆರೆಗಳ ಆಶ್ಚರ್ಯವು ಇನ್ನಿತ ದಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಒಂಜಿ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ತಕ್ಕಲ್ನ ಈ ಒಂಜಿ ಕೂಟಗು ದಾಯ ಬೇರಿತಾಂಗು ಕೊರೊಂದುಳ್ಳೇರು ನಿಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಎಂಗುಲು ಜವಾಬ್ದಾರಿನ ದೆತೋನಿನೆರ್ದು ಇನಿವರೆ ಮುಟ್ಟ ನಿಕುಲು ಆ ಒಂಜಿ ಪರಿಚಾಲನೆಯನ್ನು ತೂದಿಪ್ಪರು ಎಂಕುಲು ಈ ಸರ್ತಿ ಒತ್ತು ಕೊರನೆ ಅತಿ ಹೆಚ್ಚಾದ ಜವಣೆರೆಗೆ ಒತ್ತು ಕೊಡ್ತಾನೆ ದಾಯ ಜವಣೆರೆಗೆ ಒತ್ತು ಕೊಡ್ತಂದಕೇಂಡ ಈ ನೆಲ ಪರಬೇರಿತ್ತಂಡ ಪೊಸ ತೆಗಿಲೆ ಐತ ಮುಖೇನ ಜಗಪಚ್ಚೆ ಪಣಪನವು ಸತ್ಯಂದಾಂಡ್ಲ ಪರಬೇರಿ ಏಪಲ ಬೋಡು ಆಂಡ ಪೊಸ ತೆಗಲೆಲು ಒಂಜಾತು ಈ ನೆಲತ ಸಂಸ್ಕೃತಿದಂಚಿ ತನನು ತಾನು ತಿರ್ಗ ಇರಂದಂಡ ಈ ಭಾಷಾ ಸಂಸ್ಕೃತಿ ಅಕ್ಲಿರ್ದ ಬುಳೇರೆ ಸಾಧ್ಯ ಪಣಪನಂಚೆತ್ತಿನ ಸತ್ಯ ಅವು ಭಾರಿ ಪೊರ್ಲುಡು ಬೊಳ್ಪು ಗಣಪನಂಚೆತ್ತಿನ ಕೆಲಸ ಎಂಕುಲು ಮಲ್ತ ಸರಿ ಆಲೋಚನೆ ಮಲ್ಪಲೆ ಸಾರತ್ತ 100 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತಿನ ತುಳು ಲಿಪಿ ನಮ್ಮವು ರಡ್ಡರೆ 1000 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತಿನ ತುಳು ಭಾಷೆ ನಮ್ಮವು ಸರಿ ಕೆಬಿಗೊಂಡೆ ಮಲ್ತಕೆ ನೋಡು ಸಾರತ್ತ 100 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತನ ತುಳು ಲಿಪಿ ನಮ್ಮವು ರಡ್ಡರೆ 1000 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತಿನ ತುಳು ಭಾಷೆ ನಮ್ಮವು ರಡ್ಡರೆ ಕೋಟಿ ಜನಸಂಖ್ಯೆ ಎತ್ತಿನಂಚೆತ್ತಿನ ರಡ್ಡರೆ ಕೋಟಿ ಜೋಕುಲಿನ ಪಡತಿನಂಚೆತ್ತನ ಅಪ್ಪೆ ನಮ್ಮ ತುಳುವಪ್ಪೆ ಆತ ಮಾತ್ರ ತಂದೆ ರಾಮೇಶ್ವರ ಗಡಿ ಹಿಡ್ದು ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಹಿಡ್ದು ಅಂಕೋಲ ಗಡಿ ಮುಡೈ ಘಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳುವಪ್ಪೆನ ಉಡಲು ಈ ನೆಲಟ್ಟು ಒಂಜಿ ಸತ್ಯ ನಮ್ಮ ಸರಿಯಾದ ಜ್ಞಾನ ಕೊರಿಯ ನಂಡ ಇಂಚಿತ್ತಿನ ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ನಮಕ್ 54 ತುಳುಲಿಪಿತ ಶಿಲಾಶಾಸನ ತಿಕ್ಕದಂಡ ಎತ್ ಒಂಜಿರಡ್ಡತ್ತ 54 ತುಳುಲಿಪಿತ ಶಿಲಾಶಾಸನ ತಿಕ್ಕದಂಡು ಲೆಕ್ಕ ಮಲ್ಪೆರೆ ಆ ಒಂದಿನಾತ್ ತುಳುಲಿಪಿದ ತಾಡೆಯೋಳೆ ತಿಕ್ಕದಂಡು ಪಂಡ ತಾರ್ದೊಳಿತ ಬರವು ತಿಕ್ಕದಂಡು ಅಸಂಖ್ಯ ಚೊಂಬು ಪಟ್ಟೆ ತಿಕ್ಕದಂಡು ಆಂಡ ಆಂಡ ಅಷ್ಟಮಠಾಧೀಶರ್ ನಕ್ಕಲು ಸಹಿಪಾಡ್ನಂಚೆತ್ತನ ಭಾಷೆ ತುಳುಲಿಪಿ ಆತ ಮಾತ್ರ ತಂದೆ ಇನ್ನು ನಮ್ಮ ಒತ್ತುದ ರಾಜ್ಯ ನಂಚೆತ್ತನ ಕೇರಳಡು ಬಳಕೆಡಿಪ್ಪುನಂಚೆತ್ತನ ಮಲಯಾಳಂ ಲಿಪಿತ ಮೂಲ ನಮ್ಮ ತುಳುಲಿಪಿ ಅಕುಲು ಪರಿಪೂರ್ಣವಾದ ತುಳುಲಿಪಿನ ಗಳಸದು ತುಳು ಮಲಯಾಳಂ ಲಿಪಿಯಿಂದ ಅಕುಲು ಅನುಷ್ಠಾನಗು ಕನೈದಿರು ಆಂಡ ಇನಿ ನಮ್ಮ ತುಳುವ ನೆಲತ ಒಂಜಿ ಇಲ್ಲಲ್ದು ಒಂಜಿ ಗ್ರಾಮರ್ದು ಒಂಜಿ ಹಳ್ಳಿರ್ದು ಅತ್ತಂಡ ಒಂಜಿ ಇಡೀ ನಮ್ಮ ತುಳುವ ರಾಜ್ಯದ ಉಳೈ ತುಳುವ ನಾಡದ ಉಳೈ ಏತ್ ಜನ
ನಮ್ಮ ತುಳುಲಿಪಿ ಗಳಸೊಂದಿತ್ತ ಅಂದು ಕೇಂಡ ಕರಿನ ಮೂಜಿ ವರ್ಷ ಪಿರಾಕಡು ಬಿರಿಯಲ್ದ ಲೆಕ್ಕಾಚಾರಗು ಮಾತ್ರ ತುಳುಲಿಪಿನ ಗಲಸೊಂದಿತ್ತೀನಿ. ಇನಿ ಸಾಧಾರಣ 10,000 ಮಿತ್ತು ಜನ ತುಳುಲಿಪಿನ ನಿರರ್ಗಳವಾದ ಬರೆಪಿರಂದಿತ್ತಂದಂಡ ಪ್ರಸ್ತುತ ಮೂಜಿ ವರ್ಷದ ಅವಧಿಡು ಕಾರಣ ಒಂಜಿ ಹೊಸ ಜವಣರಿಗೆ ತುಳು ಅಕಾಡೆಮಿ ಇಂಚಿತ್ತಿನ ಕಜ್ಜ ಮಲ್ಪೆರೆ ಬೆರಿತಾಂಗು ಕೊರನೆಡ್ದ ಹತ್ರ ಮಾತ್ರ ಸಾಧ್ಯ ಅಂಡು ಹೊರತಾದ ಬೇತೆದಾಲತ್ತೆ ಭಾರಿ ಮಲ್ಲ ಬೇಜಾರದಾದಂದು ಕೇಂಡ ನಮ್ಮ ತುಳು ಭಾಷೆ ಒಂಜಾತಿ ಸೋಪೆರೆ ಕಾರಣ ಇನ್ನು ಅಧಿಕೃತ ರಾಜ್ಯ ಭಾಷೆ ಆವಂದೆಪ್ಪೆರೆ ಕಾರಣ ಅವು ಎನ್ಮನೆ ಪರಿಚಯದಗೂ ಸೇರಂದೆಪ್ಪೆರೆ ಕಾರಣ ಬೇತೇರೆಡ್ದಲತ್ತೆ ಅವು ನಮರ್ದೆ ಎಂಚ ನಮರ್ದೆ ಇನಿತ ದಿನ ನಮ್ಮ ಒಂಜಿ ಗ್ರಾಮ ಪಂಚಾಯತದ ವ್ಯಾಪ್ತಿಡು ಮಾಡಪುನಂಚೆತ್ತನ ಸಭೆ ಆದಿಪ್ಪು ಅತ್ತಂಡ ಒಂಜಿ ದೇವಸ್ಥಾನದ ಮರ್ಗಿಲ್ಡು ನಡಪುನಂಚೆತ್ತನ ಸಭೆ ಆದಿಪ್ಪು ಒಂಜಿ ಎಲ್ಲೆಲ್ಲ ಕೂಟೋಲಾದಿಪ್ಪು ಮದಿಮೆ ಮಸಿರಿ ಆದಿಪ್ಪು ಅವಳು ಮಾತ ನಮ್ಮ ತುಳುನು ಪಿರಪಾರ್ದು ಬಾಕಿ ಭಾಷೆ ನಮ್ಮ ಪಾತ್ಯರ್ನು ಒಂಜಿ ವೇದಿಕೆಗೆ ನಮ್ಮ ಬತ್ತಂದಂಡ ನಮ್ಮ ಕೈಗೆ ಈ ಓಂಟೆ ಬತ್ತಿ ಬೆಟ್ಟಿಗೆ ನಂಗೆ ಬರ್ಪಿನ ಬೇತನೆ ಭಾಷೆ ತಂದೆ ಸರಿಯಾಯಿ ನಂಚೆತ್ತನ ದೈವ ಭಾಷೆ ಆಯಿ ನಂಚೆತ್ತಿನ ಕಂಪನ ಇತ್ತಿನಂಚೆತ್ತಿನ ಶಕ್ತಿ ಇತ್ತಿನಂಚೆತ್ತಿನ ತ್ರಾಣ ಇತ್ತಿನಂಚೆತ್ತಿನ ಅಸಂಖ್ಯ ನುಡಿಕಟ್ಟಲಿರ್ದು ಎತೋ ಜೀವನ ಪಾವನಾತಿನಂಚೆತ್ತಿನ ತುಳು ಭಾಷೆನ ಗಲಸೊಡು ಅವಿನ ತನ್ನ ಬದುಕಡೆ ಬಳಸೊಡು ಪಣಪನಂಚೆತ್ತನ ಮನಸ್ಸು ನಮರ್ದು ದೂರ ಆಯಿ ನೆಡ್ದ ಅವರ ಇನಿತ ದಿನ ನಮ್ಮ ಹತ್ತಂದಿನಂಚೆತ್ತನ 7 ಕಡಲದ ಆಯರದ ಇಂಗ್ಲೀಷ್ ಭಾಷೆ ಅಧಿಕೃತ ಎನ್ಮನೆ ಪರಿಚಯದಗೂ ಸೇರ್ದು ಜಿನ್ನಾಂಡ್ಲ ಇನಿ ವಿಶ್ವದಾದ್ಯಂತ ಬಿಡಿ ನಮ್ಮ ದೇಶದಾದ್ಯಂತ ಅಸೋಸಿಯೇಟೆಡ್ ಲ್ಯಾಂಗ್ವೇಜ್ ಆದ ಉಳೈ ನೋಡ್ದುಂಡು ಆಂಡ ಕರ್ನಾಟಕ ಸರ್ಕಾರದ ಉಳೈ ನಮ್ಮ ತುಳು ಭಾಷೆ ಇನಿ ಅಧಿಕೃತ ರಾಜ್ಯ ಭಾಷೆ ಆತಗಿಂದ ಬಂದ್ರೆ ನಮ್ಮ ತರೆ ನೋತೊನ್ನಂಚಿತ್ತಿನ ಪರಿಸ್ಥಿತಿ ಆತಂಡು ನೆಕ್ಕು ಬೋಡಾದು ಎಂಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಜವನರಿಗೆ ಈ ಒಂಜಿ ಜವಾಬ್ದಾರಿನ ಪುಗೆಲಿಗೆ ಏರಾದು ಕೊರಪನಂಚಿತ್ತನ ಕಾರ್ಯಕ್ರಮಕ್ಕೆ ಬೋಡಾದು ಎಂಕುಲು ಜವನರಿಗೆ ವಿಶೇಷವಾಯಿನಂಚಿತ್ತನ ಒತ್ತು ಈ ಕಾಲಘಟ್ಟಡು ಕೊರಂದುಳ್ಳ ಸರಿ ಆಲೋಚನೆ ಮಲ್ಪಲೆ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ದ ಆ ಜವಣೆ ಎಂಕಲಂಡೆ ಬತ್ತೇರು ಆರು ಬತ್ತದು ಎಂಕಲ್ಡ ಬಂಡೇರು ದಯಾನಂದಣ್ಣ ಎಂಕುಲೊಂಜಿ ಸೂರ್ಯಚಂದ್ರರು ತುಳುನಾಡ ಸೂರ್ಯಚಂದ್ರರು ಪಣಪನಂಚೆತ್ತಿನ ಒಂಜಿ ಕಿರುಚಿತ್ರ ಮಲ್ತೊಂದುಳ್ಳ ಐಕೊಂಜಿ ಈರು ಎಂಕ್ಲಿಗೆ ಸಹಕಾರ ಮಲ್ಪೊಡು ಒಂದು ಪಂಡೇರು ಮಲ್ಪುನಗ ಎನರ್ದು ಏತು ಸಾಧ್ಯತೆಂಡು ಆತ ಸಹಕಾರ ಕೊರ್ನಿ ಮಾತ್ರ ತಂದೆ ಯಾನು ಖಾಲಿ ಒಂಜಿ ಪಾತೆರೆ ಬಂತೀನಿ ಗೋಪಾಲಕೃಷ್ಣ ದೇವಸ್ಥಾನದ ಎದುರು ನಿಖಲ ಒವೇ ಕಾರ್ಯಕ್ರಮ ಮಲ್ಪರಂದಂಡ ಬಾಲೆ ನಿಖುಲು ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟಿಗೆ ಮಲ್ಪುಲೆ ನಿಖಿಲಿಗೆ ರಾಜ್ಯ ಮಟ್ಟದ ಮೌಲ್ಯ ನಿಖಲ್ನ ಕಾರ್ಯಕ್ರಮಕ್ಕೆ ಪ್ರಾಪ್ತಿ ಆಪುಂಡು ಆತ ಮಾತ್ರ ತಂದೆ ತುಳುನಾಡದ ಜನತೆ ನಿಖಲಿನ ಮಾತಿರಲ ಪ್ರೀತಿಡು ತೂಪೇರ ಪಂಡಿನಂಚೆತ್ತನ ಆ ಒಂಜಿ ಬಾತೆರ ಅಕಲಿಗೆ ಐನು ಪೈಸೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕೊರ್ತುಜಿ ಆ ಜವಣೆರೆ ಕೊಡ್ತೀನಿ ಅಂಕಲ್ ಖಾಲಿ ಪ್ರೀತಿ ಮಾತ್ರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅವಕಾಶ ಮಾತ್ರ ಇನಿತ ದಿನ ಈತ ಅದ್ಭುತವಾಗಿ ನಂಚೆತ್ತಿನ ಈ ಕಾರ್ಯಕ್ರಮ ಅತ್ತಂಡ ಈ ಪೊರ್ಲ ಕಂಠದ ತುಳುನಾಡ ಸೂರ್ಯಚಂದ್ರರು ಪಣಪನಂಚೆತ್ತನ ಕಿರುಚಿತ್ರ ಇನಿ 11 ಗಂಟೆ ಶುರುವಾಯಿನ ಇತ್ತೆ ವರೆ ಮುಟ್ಟೋಗಲ ಮದಟಿತ್ತಿನಂಚೆತ್ತನ ಪ್ರತಿಭೆಯನ್ನು ಕನತದು ಅಕ್ಕಿಲೆಗೊಂಜಿ ವೇದಿಕೆಯನ್ನು ಕಲ್ಪಿಸಾದು ಅಕ್ಕಲ್ನ ಆ ಪೊರ್ಲ ಕಂಠದ ಕಾರ್ಯಕ್ರಮವನ್ನು ತೂಪುನಂಚೆತ್ತನ ಅವಕಾಶ ಆ ಜೋಕುಲೆಗೆ ಕಲ್ಪಿಸವುನಂಚೆತ್ತನಂಜ ಪ್ರಯತ್ನ ಅಂಕಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ತದನ್ನು ಬಂದರೆ ಎಂಗ್ಲಿಗೆ ಭಾರಿ ಪೆರ್ಮೆ ಹಾಪುಂಡು ಬಂದುಳೆ ಒಂಜಿ ಸಂಗತಿ ನಮ್ಮ ನೆನೆಪದಿವೋಡು ಇನಿತ ದಿನ ಮಸ್ತ್ ಜನ ನಮ್ಮ ಸೇರ್ದ ಏನೊಂಜಾತ್ ಧನಲಕ್ಷ್ಮಿ ಅಕ್ಕಡೆಲ್ಲ ಬಣ್ಪನೆ ಮಾತೇರೆಲ್ಲ ಬಣ್ಪನೆ ಒಂಜಾತ್ ಧನಲಕ್ಷ್ಮಿ ಅಕ್ಕ ಈರು ತುಳುವೆದಿ ಅವಳ ಗಟ್ಟಿ ಬಂಡ ತುಳುನಾಡದ ಗಟ್ಟಿ ಕುಳ್ಳ ನನ್ನ ಒವೇ ವೇದಿಕೆಡು ನಿಖುಲು ಒಂಜಾತ್ ತುಳು ಭಾಷೆಗೆ ಒತ್ತು ಕೊರಡು ತುಳು ಲಿಪಿ ಈರ್ನ ಊರುಡು ಆ ಮೇಳೈಸವಡು ಇನಿತ ದಿನ ಉಳ್ಳಾಲ ಪುರಸಭೆ ಎಂಕುಲು ಏಪನೆ ಬೊಬ್ಬೆ ದೀದು ದೊಂಡೆದ ಪಸೆ ಹಚ್ಚಿದುಂಡು ಎಂಕಲ್ನ ಕತ್ತಲ್ಸಾರದ ಪಡುಪೆರಾರ ಗ್ರಾಮ ಪಂಚಾಯತ್ ನಿರ್ಣಯ ಆದ ಸರಕಾರ ಪೋತುಂಡು ಎಂಚ ಇಡೀ ಮಾತ ಸಭೆ ಒಟ್ಟಾದ ಎಂಕಲ್ನ ತುಳು ಭಾಷೆ ಅವು ಅಧಿಕೃತ ರಾಜ್ಯ ಭಾಷೆ ಅವಡು ಅವು ಎನ್ಮನೆ ಪರಿಚಯದಕ್ಕೆ ಪಂಡದು ಸೇರೋಡು ಪಂಡದು ಸರಕಾರ ಕಡಪುಡ್ದುಂಡು ಏಪ ನಿಖುಲ್ ಅವಿನ ಕಡಪುಡೋರು ಧನಲಕ್ಷ್ಮಿ ಅಕ್ಕ
ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಂಡದ ಮಲ್ಪನವತ್ತು ಅತ್ತಂಡ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಆದಿಪ್ಪು ಜೈ ತುಳುನಾಡು ಸಂಘಟನೆ ಆದಿಪ್ಪು ಅತ್ತ ತುಳುವೇರೆ ಕುಡ್ಲ ಆದಿಪ್ಪು ಮುಕ್ಕಲು ಪಂಡದ ಮಲ್ಪನವತ್ತು ನಮ್ಮ ಅಪ್ಪೆ ತುಳುವಪ್ಪೆ ನಮ್ಮ ಭಾಷೆ ತುಳು ಭಾಷೆ ಐಕೊಂಜಿ ಋಣ ಸಂದಾಯಿತ ಮಲ್ಪನಂಚತನ ಜವಾಬ್ದಾರಿ ನಮ್ಮಡ ಮಾತೆರಲ ಉಂಡು ಪಂಡದು ಯಾನಿ ಪೊರ್ತುಡು ಪಂಡನ್ವೆ ಕುಡೊಂಜಿ ಎಂಕಲ್ನ ಜವನೆರಡ ಎಂಕಲ್ನ ಜವನೆರಡ ಯಾನೆ ಮುರಣಿ ಯಾನೊಂಜಿ ವಿಷಯ ಪಂಡೆ ಪ್ರಸ್ತುತ ತುಳುಲಿಪಿ ಕಲ್ಪೆರೆ ಭಾರಿ ಸುಲಭ ತುಳುಲಿಪಿ ಕಲ್ಪೆರೆ ಭಾರಿ ಸುಲಭ ಎಂಕುಲು ಈ ತುಳುಲಿಪಿನ ಎನ್ಮನೆ ಪರಿಚ್ಛೇದಗೋ ಸೇರವನೆತ್ತ ಪೂರ್ವಭಾವಿಯಾದ ನೆಕ್ ಲಿಪಿಕ್ ರಾಜ್ಯ ಒಕ್ಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕದಿಜ್ಜಾಂಡ ಎಂಕಲ್ಲ 18 ಜನದ ಕೂಟ ಪ್ರಸ್ತುತ ಅಕಾಡೆಮಿದ ಸದಸ್ಯರು ಐತೊಟ್ಟಿಗೆ ಉಜಾತ ಸಂಘಟನೆದ ಜವಣೆರ್ನ ಸಹಕಾರದವರ ಎಂಕಲ್ನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ರನ ಮುತಾಲಿಕೆಡು ಇನ್ನಿತ ದಿನ ತುಳು ಲಿಪಿಕ್ ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕದಿಂದ ಬಂದರೆ ಎಂಕ್ಲಿಗೆ ಭಾರಿ ಪೆರ್ಮೆ ಹಾಕೊಂಡು ಭಾರಿ ಪೆರ್ಮೆ ಹಾಕೊಂಡು ಎಂಕಲ್ನ ರಕ್ಷಿತ್ ಜೋಗಿ ಎಲ್ಲಿಯ ಜವಣೆ ಇನ್ನು ತುಳು ನೆಲಟ್ಟು ಜೋಗಿ ಜಂಗಮೆರ್ನ ಅಕ್ಲೆಗೆ ವಿಶೇಷವಾಯಿನ ಚೆತ್ತನ ಒಂಜಿ ಪರಂಪರೆನೆ ಉಂಡು ಕದಿರೆ ಪೆರಾರದ ಬ್ರಹ್ಮಬಲವಂಡಿ ದೈವದ ಸಂದಿನ್ ನಮ್ಮ ಬುಡುಪ ಎಂದಂಡ ಬ್ರಹ್ಮಬಲವಂಡಿ ನಾಡು ಆದಿಪ್ಪನಂಚೆತ್ತನ ಪೊರ್ತುಡು ನರಮಾನಿ ಆದಿಪ್ಪನಂಚೆತ್ತನ ಪೊರ್ತುಡು ಆ ಕಾಲಗಟ್ಟುಡು ಸಹಸ್ರಮಾನ ಕಾಲದ ಪಿರವುಡು ಆರ್ನ ಕುದುರೆ ಅರಸು ದಂಡಿಗೆ ಎದುರುಡು ಪೋಪುಂಡು ಆ ಪಿರವುಡು ಬರ್ಪುಂಡು ನಾಡು ಕುದುರೆ ಎದುರುಡು ಬರ್ಪುಂಡು ಕದಿರೆ ಮಂಜಿನಾಥ ದೇವೇರು ಬಂಡ ಮಹಮಲ್ಲ ದೇವೇರ ನಾಡು ಕುದುರೆ ಜಪ್ಪುಲ ಪರಕೆ ಬಾಡ್ಲ ವನ್ನಗ ಆರು ಬಣ್ಪೇರು ನಾಡು ಜೋಗಿ ದೇವರಿಗ್ಯಾನ ಕುದುರೆ ಜಪ್ಪಯ್ಯ ಪರಕೆ ಬಾಡಯ್ಯನ್ ಜೋಗಿ ಪಣಪುನ ಸಮುದಾಯದ ಒಂದು ವಿಶೇಷ ಅಸ್ತಿತ್ವ ಏತಕಾಲ ಪಿರಾಕಡ ತುಳುವ ನೆಲಟೆ ಇತ್ತಂಡ ಪನ್ಪನಕ್ಕೆ ತುಳುವ ನೆಲತ ಸಂದೀಪಾರ್ಧನ ಸಾಕ್ಷಿ ಅಪ್ಪಗ ಈ ನೆಲಟ್ ಇನಿಕ್ಕಲ ತುಲೆ ಆ ಒಂಜಿ ಸಮುದಾಯದ ಕೆಲೆಗೆ ಇನ್ನಿತ ದಿನ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ವಿಶೇಷವಾದ ಚಿತ್ತನ ಆಸಕ್ತಿ ಉಂಡು ಇನಿ ಜುಂಡಿದ ಮುಖೇನ ನಮ್ಮ ಗುರುಕುಲು ಬತ್ತದೆ ಜೋಗಿ ಮಠಟ್ಟು ವಾಲಗ ಇರಂದಲ್ಲ ಇಡೀ ಜೋಗಿ ಸಮುದಾಯ ಅಕುಲು ತುಳು ಸಮುದಾಯ ತುಳು ಭಾಷೆಗೂ ಕೊಡ್ತಾನಂಚಿತ್ತನ ಕೊಡುಗೆ ಆ ಬಾರಿ ಮಲ್ಲವು ತುಳುನಾಡದಾದ್ಯಂತ ಜೋಗಿ ಸಮುದಾಯದ ಅಸ್ತಿತ್ವ ಉಂಡು ಅಂಚಿತ್ತಿನಡೆ ಈ ಜೋಗಿ ಉಂಡತ್ತೆ ಎಂಕಲ್ನ ಕಿನ್ನಿ ಜೋಗಿ ಆರು ಬಾರಿ ವಿಶೇಷವಾದ ತುಳುವಪ್ಪೆನ ಮೋಕೆದ ಮಗೆ ಅದು ಇನ್ನಿತ ದಿನ ಆರಡ ಕಮ್ಮಿಡ್ಲ 200 ದೈವದ ಚರಿತ್ರೆದ ದಾಖಲೆಲು ಆ ಹುಡುಗೆ ದಿಡ್ಡೊಂದು ತುಳು ನೆಲದ ಬಗ್ಗೆ ಬಾರಿ ವಿಶೇಷವಾದ ಅಧ್ಯಯನದೋಪಾದಿಡು ಇಂಚಿತ್ತನ ಚಲನಚಿತ್ರ ಮಲ್ಪೆರೆ ಪಿದರ್ದಿರು ಐಕಬೋಡಾದು ಆ ಬಾಲೆಗೆ ರಕ್ಷಿತ ಆದೆ ಪಂಡ ರಕ್ಷಣೆಗಾದೆ ತುಳುನಾಡದ ದೈವದೇವರ ಎಪ್ಪಲ ಅನುಗ್ರಹ ಕೊರ್ಪೇರು ಐಕಬೋಡಾದು ಯಾನ ಭಾರಿ ಮುಖ್ಯವಾದ ಬಣಪನೆ ರಕ್ಷಿತ್ ಜೋಗಿನ ಪಿರವುಡು ಆರ್ನ ಅಮ್ಮನ ವಿಶೇಷವಾಯಿನ ಚಿತ್ತನ ಹಾರೈಕೆಂಡು ಅಂಚನೆ ಆರ್ನ ಮೆಗ್ಗಿಪಲ ಎಲ್ಲನ ವಿಶೇಷವಾಯಿನ ಚಿತ್ತನ ಒಂಜಿ ಸಹಕಾರ ಉಂಡು ಆರ್ನ ಮಹಾತ ಜವಣರ್ನ ಒತ್ತು ತಾಂಗುಂಡು ಐತೊಟ್ಟಿಗೆ V4 ಮೀಡಿಯಾದ ಕುಲು ಬಾರಿ ವಿಶೇಷವಾದ ರಕ್ಷಿತ್ ಜೋಗಿಗೆ ಬೆರಿತಾಂಗು ಕೊಡ್ತೇರು ಅಕಲೆಗೆ ದಾಲ ಗೊತ್ತಾಂತಿನ ಹೊಸ ಜವಣೇರಿ ಈ ಒಂಜಿ ವ್ಯವಸ್ಥೆಗೆ ಜಪ್ಪುನಗ ನಮ್ಮ ಗೌರವಾನ್ವಿತ ಲಕ್ಷ್ಮಣ ಕುಂದರ್ ಆಕಲ್ನ ಜವಣರ್ನ ಬೆರಿಬಟ್ಟುದು ದಾಲ ಪೋಡಚ್ಚಿ ನಿಕ್ಕಲ್ನ ಪ್ರತಿ ಒಂಜಿ ಕಜ್ಜೊಗುಲ ಯಾನುಲ್ಲೆ ಪಂಡದು ಬೆರಿತಾಂಗು ಕೊರ್ನಂಚೆತ್ತನ ಲಕ್ಷ್ಮಣ ಕುಂದರ್ ಸರಗುಂಡತೆ ಯಾನ ಮಲ್ಲ ನಮಸ್ಕಾರನು ಮಲ್ಪೆ ದಾಯಂದು ಕೇಂಡ ಜವಣರ್ನ ಪ್ರತಿಭೆನ ನಮ್ಮ ಅಡೆಗೆ ಮುಚ್ಚಿದ ಬಾಡ್ರೆ ಬಲ್ಲಿ ಧನಲಕ್ಷ್ಮಿ ಅಕ್ಕ ಈ ಜವಣೇರು ನಮ್ಮಡೆಗೆ ಬಂದಾಗ ಸುರುಸುರುಕು ಪಣಪನಿ ಈ ಜವಣೇರಿನ ನಮ್ಮ ಅಕಾಡೆಮಿದ ಉಳೆಯಲ್ಲಿ ತಂದು ಅಕಲಿನ ಅವಕಾಶ ಕೊರಪನಂಚಿತ್ತನ ಕ್ರಮವಂತೆ ದೂರದೀಪ ದಾಯೆ ಜವಣರೆಲ್ಲ ತೊಂದರೆ ಆಪಣ ಆಹಾ ಅಕಲ್ನ ಉತ್ಸಾಹಗೂ ಚೌಳಿ ನೀರು ಮೈಪುನಂಚಿತ್ತನ ಕೆಲಸ ನಮ್ಮ ಏಪಲ ಮಲ್ಪೆರೆ ಬಲ್ಲಿ ಅಕ್ಕಲು ಅಪರಂಜಿ ಬಂಗಾರಿತ್ತಿನಲ್ಕ ಅವೇನ ಬಾರಿ ಪೊರ್ಲುಡು ಬೊಟ್ಟುದು ತಟ್ಟದು ಪೊರ್ಲ ಕಂಠದ ಮೂರ್ತಿ ಮಲ್ಪನಂಚಿತ್ತನ ಜವಾಬ್ದಾರಿ ಅವು ನಮ್ಮ ಕೈಟುಂಡು ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಅಪರಂಜಿ ಬಂಗಾರದೋಪಾದಿದ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ದ ಮಾತ ಜವಣರಿಗೆ ಅನಿ ಪೊರ್ತುಡು ಎಡ್ಡೆಪ್ಪುನ ಬಯಕುವೆ ಈ ಸಂದರ್ಭಡು ನನ್ನ ದುಂಬುಗು ನಡಪನಂಚಿತ್ತನ ಮಾತ ಕಜ್ಜಲ ಪೊರ್ಲು ಪೋಲಿಗೆ ನಡಪಡೆ ಪಣಪನ ಆಶಯದೊಟ್ಟಿಗೆ ತುಡರ ಪರ್ಬದ ದಿನತಾನಿ ಒಂಜಿ ವಿಚಾರ ಪಂಡಿಜಿಂದಂಡ ಎನ್ನ ಅಪರಾಧ ಅಂದಾಪುಂಡು ಆಧ್ಯಾತ್ಮದ ಬಗೆಟ್ ಅತ್ತಂಡ
ಪುರಾಣದ ಕಥೆಗಳು ಅವು ನಿಖಿಲೆಗೆ ಮಾತೆರೆಗಳ ಗೊತ್ತಿಪ್ಪು ಅಂಡ ತುಳುವ ನೆಲತ ತುಡರ ಪರ್ಬದ ಉಳೈದ ವೈಜ್ಞಾನಿಕ ಮಹತ್ವದಾದ ಪಣಪನವೆನ ತೆರಿಪಾದ ಯಾನ ಪಾತೆರೆದು ವಿರಮಿಸವೆ ಸರಿ ತೂಲೆ ಸುರುತ ದಿನ ನೀರ್ಮೀಪಿ ಪರ್ಬ ದಾಯಿಗೆ ನಂಗೆ ನೀರ್ಮೀಪಿ ಪರ್ಬ ಅಂದ ನಮ್ಮ ಆಚರಣೆ ಮೇಲೆ ಬಂದು ಗೊತ್ತುಂಡ ಕನ್ನಡಡು ಮೂಜಿ ಕಾಲ ಓ ಕೆಂಡ ಮಳೆಗಾಲ ಚಳಿಗಾಲ ಬೇಸಿಗೆ ಕಾಲ ಅಂಡ ತುಳುಟು ಏತು ಕಾಲ ತುಳುಟ ರಡೇ ಕಾಲ ಅರೆಗಾಲ ಬೊಕ್ಕ ಮರಿಯಾಳ ಅಪಂಡ ತುಳುಟು ಚಳಿ ಪಣಪುನ ವೆಜ್ಜಿ ತುಳುವೆರೆಗೂ ಚಳಿಯ ಇಜ್ಜಿ ಅಡೆವರೆ ಮುಟ್ಟೋ ತಾನು ತರೆ ಕೊಂಜಿ ತರೆತ್ರ ಸೊಂಟು ಗೊಂಜಿ ಎಳತ್ರ ಕಟ್ಟದು ಕಾಳಿ ಮೈಟ್ ಕಂಡೋಡು ಬೆನ್ನಿಸಾಗಲಿ ಬೆನ್ಪುನಂಚೆತ್ತನ ಆತ ಗಟ್ಟಿಗೆರು ತುಳುವೆರೆಂದರ್ಥ ಆಂಡ ಚಳಿ ಇಜ್ಜೋ ಚಳಿ ಪೊರ್ದು ನಂಚೆತ್ತನ ಪೊರ್ತು ಈ ಬೊಂತೆಲ್ ತಿಂಗೊಲ್ದ ಪೊರ್ತು ಚಳಿ ಬೂರುಂಡು ಆ ತುಡರ ಪರ್ಬದ ಆಚರಣದ ದಿನ ತಾನೇ ಪೊಸಕುಂಟು ಬಾಡ್ನ ದಿನ ತಾನೇ ಮೇಯ್ಕ ಕಬ್ಬಿನಂಚೆತ್ತನ ಸಕಲ ಕುರೆಕ್ಲಿನ ಗಿಡಪ್ಪನ ತೊಟ್ಟಿಗೆ ಚರ್ಮದ ತೇವಾಂಶನು ಒರಿಪೆರೆ ಬೋಡಾದು ತರೆರ್ದ ಕಾರುವರೆ ಮುಟ್ಟ ಅಭ್ಯಂಗ ಸ್ನಾನ ಮಲ್ತದು ಉಗುರು ಬೆಚ್ಚ ನೀರು ಮೇಪುನಿ ಅವು ನೀರು ಮೇಪುನ ಪರ್ಬದ ವಿಶೇಷ ತಿರ್ಲು ಉದೇ ನಮ್ಮ ತೆರಿಯ ನೋಡು ರಡ್ಡನೇ ದಿನತ ಹಿರಿಯಾಕ್ಲೆ ಪರ್ಬ ನಮಕ್ ಬಾರಿ ವಿಶೇಷವಾದ ನಮ್ಮ ಹಿರಿಯಾಕ್ಲೆ ನೆಂಪು ಮಲ್ತೊಂಡಾಯನವು ನಮ್ಮ ಕರ್ತವ್ಯ ಮೂಜನೇ ದಿನತ ಗೋಪರ್ಬ ನಮ್ಮ ಆಲೋಚನೆ ಮಲ್ಪಲೆ ಅಪ್ಪೆ ಮಿರಪೇರಿದ ಪೆರ್ಪು ನಮ್ಮ 2 ವರ್ಷ ಪರ್ಯಂದಂಡ ಸೈತಿನ ವರೆಮೊಟ್ಟು ನಮ್ಮ ಗೋವುದ ಮಿರಪೇರಿದ ಪೆರ್ಪು ಪರ್ಪ ಆಲೋಚನೆ ಮಲ್ಪಲೆ ತುಳುವೆರೆ ಖಾಲಿ ಪೆತ್ತೋಗ ಮಾತ್ರ ಪೂಜನೆ ಮಲ್ಪನತ್ತೆ ಎರು ಬೋರಿ ಕಂಜಿ ಕೈಕಂಜಿ ಮಾತೆಕ್ಕಲ ಪೂಜೆ ಮಲ್ಪೆ ದಾಯಗಂದ ಕೇಂಡ ತನ್ನ ಒಂಜಿಗೇನದ ಬಂಜಿನ ಜಿಂಜಾಯರೆ ಬೋಡಾದು ಕಂಡೋನು ದತ್ತದ ಬಿತ್ತರೆ ಅನುಕೂಲ ಮಲ್ಪನಲ್ಕ ತನ್ನ ಮೇಯ್ನ ಸಂದಾಯಿ ನಂಚೆತ್ತನ ಎರುಬೋರಿನ ಮೈಸಂದಾಯಿ ಎಂದು ಪೂಜೆ ಮಲ್ತಿನ ಕುಲ್ನಮ ಅಂಚಿತ್ತಿನ ಆ ಕಂಜಿ ಕೈ ಕಂಜಿಲಗಿನಿ ಸೇಡಿತ ಚಕ್ರ ಬರವು ಬರೆದು ತುಡರು ತೊಚ್ಪಾದು ಪುಟ್ಟುಗಟ್ಟಿ ಪೊಡಿವಜಿನ ತಿನ್ಪಾದು ನಮ್ಮ ಆರಾಧನೆ ಮಲ್ಪನ ತಿನ್ನ ದಿನ ಆತ ಮಾತ್ರ ತಂದೆ ಇನಿತ ದಿನ ಆ ಗೂಡು ದೀಪುಲೆನ ಏರವಣದಾಯ ತುಡರು ಬತ್ತವನು ದಾಯಿಗಿಂದ ಕೆಂಡ ಆಯ್ತ ಪಿರವಡೊಂಜಿ ಕಾರಣ ಉಂಡಣ್ಣರೆ ಬೊಂತೆಲ್ದ ಪೊರ್ತುಡು ನಮ್ಮ ಆ ಕುರಲಿಡು ಪೇರು ಜಿಂಜು ನಂಚಿತ್ತನ ಪೊರ್ತು ಅಪಗ ಬಂಬುಚ್ಚಿ ಪಣಪನಂಚತ್ತನಂಜಿ ಪಾಂತೆ ಅವು ಪುಟ್ಟುಂಡು ಅವು ನಮ್ಮ ಚರ್ಮಡು ಕುಲ್ಲುದು ದ್ರವ ಸ್ರವಿಸಂದಂಡ ಆತ ಜಾಗೆ ಗುಳ್ಳೆ ಬರ್ಪುಂಡು ಆ ಬೆಚ್ಚ ನೀರು ಅತ್ತಂಡ ಆಸಿಡ್ ಪಾಡ್ಲೇಕ ಗುಳ್ಳೆ ಬರ್ಪುಂಡು ಅವು ಬಿನೆ ಆ ಬಾರ್ದ ಕುರಳ್ಳು ಕುಳ್ಳುಂಡ ಆತ ಬಾರಿಲ ದಡ್ಡ ಆಪುಂಡು ಅಪಗ ಈ ಕೃಷಿನ ಈ ಬಂಬುಚ್ಚಿ ಪಣಪನ ಪಾಂತಿರ್ದ ಕಾಪೆರೆ ಬೋಡಾದು ದುಂಬುದ ಕಾಲದ ಬಿರ್ಸೆ ತುಳುವೆ ದುಡರ ಪರ್ಬರ್ದು ಸುರುವಾಯಿನಂಚೆತ್ತನ ತುಳಸಿ ಪರ್ಬ ವರೆಮುಟ್ಟ ಮಾತ್ರತ್ ಎಲ್ಲಂಜಿ ಮಕರ ಸಂಕ್ರಾಂತಿ ವರೆಮುಟ್ಟ ಒಂಜಿ ಬೆನ್ನಿ ಬೇಲೆ ಪೂರ್ತಿ ಆಪುನ ವರೆಮುಟ್ಟಲ ನಮ್ಮ ಇಲ್ಲ ಇಲ್ಲ ಜಾಲಡು ನಂದಾಲ ಕಂಡ ಕಂಡ ಕೊಲ್ತಿರಿ ಎತ್ತರಡು ಗೂಡುದೀಪ ಏರಾದು ಆ ಪಾಂತೇಲಿನ ಆಕರ್ಷಣೆ ಮಲ್ತದು ತನ್ಮುಖೇನ ಕೃಷಿನ ಒರಿಪಾ ಒಂದಿತ್ತಿನಂಚೆತ್ತನ ಕಾಲ ಉಂದು ನಮ್ಮ ತುಡರ ಪರ್ಬದ ಐಸಿರ ಸಡಗರ ಸಂಭ್ರಮ ಉದೇನ ಪೂರ ಅರ್ಥ ಮಲ್ತೊಂದು ದುಂಬುದ ದಿನಕಲೆ ನಮ್ಮ ಮಾತಿರ್ನ ನಮ್ಮ ಬದುಕಡು ಆ ಜಾತಿ ಈ ಜಾತಿ ಆ ರಾಜಕೀಯ ಈ ರಾಜಕೀಯ ಪಣಪನ ಭೇದದಂತೆ ನಮ್ಮ ಮಾತಿರ್ಲ ಒಗ್ಗಟ್ಟಿಡಿತ್ತೊಂದು ಆಯಿನಾತೆ ಬೇಗ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆಪನಲ್ಕ ಅವು ಎನ್ಮನೆ ಪರಿಚಯದಗೂ ಸೇರುನಲ್ಕ ನಮ್ಮ ಮಾತೆರ್ಲ ಒಟ್ಟಾಕ ಈ ಸಂದರ್ಭದ ಏನಿದೆ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಸಂಪನ್ನ ಆವಡೊಂದನ್ನ ಕಾರಣ ಮೊಕಲ್ನ ಪಿರಾವಡಿತ್ತಿನಿ ಆನತ್ತು ಎಂಕಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರ್ಲಂದು ಉದಯವಾಣಿದ ರಿಪೋರ್ಟರ್ಲಂದು ಈ ಒಂಜಿ ಇನಿತ ಕಾರ್ಯಕ್ರಮದ ಎಂಕಲ್ನ ಸದಸ್ಯ ಸಂಚಾಲಕಲಂದು ಗೌರವಾನ್ವಿತ ನರೇಂದ್ರ ಕೆರೆಕಾಡ್ರೆ ಆರೆ ಪರಿಪೂರ್ಣವಾದ ಈ ಜವಣರನೊಟ್ಟಿಗೆ ಆರೆ ಸಹಕಾರ ಕೊಡ್ತೀರಿ ಯಾನ ಅರಿಲ್ಲ ನೆಂಪು ಮಲ್ತೊಂಡವೆ ಅಂಜನೆ ರೋಷನ್ ರೊನಾಲ್ಡ್ ಜವಣರ್ನ ಬೈಕಿಡ್ ನಂಗೆ ಮಸ್ತ್ ಬೇಲೆ ಮಲ್ತಿದ್ದೀರಿ ನಿಕ್ಲಿಗೆ ಮಾತೆರೆಗಿಲ್ಲ ಈ ಪೊರ್ತುಡು ಕೃತಜ್ಞತೆದ ಸೊಲ್ಮೆದೊಟ್ಟಿಗೆ ಬೊಟ್ಟುಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಜಡಪತಿ ನಕ್ಲೇನು ಕುರ್ಕುದು ಲಕ್ಕಲ ನಂಜಿನ ರಕಟ ತುರ್ತು ಗಿಡಪುಲ ಕಂಟ್ಯನು ದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನೈ ಕೊರ್ಲ ಪಣಪುನ ಪಾತ್ರದ ಒಟ್ಟಿಗೆ ದುಂಬುದ ದಿನೊಕ್ಕಲೆಡು ನಮ್ಮ ಬದುಕುಪುರ ಬೊಳ್ಪಾವಡು ಪಣಪುನ ಆಶಯದೊಟ್ಟಿಗೆ ಇನಿತ ದಿನ ಎಂಕಲ್ನ ಕರ್ನಾಟಕ ತುಳು ನಮ್ಮ ಮಾಪ್ ಮಲ್ಪಲೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿಚಾವಡಿಡು ಇತಿಹಾಸೊಡೆ ಪ್ರಥಮ ಪಣಪುನಲ್ಕ ತುಡರ ಪರ್ಬುಗು ಭಜನೆ ದೈಸಿರ ಪಣಪುನಂಚೆತ್ತನ ತುಳೂಟೆ ಭಜನೆ ಪಣಪನ 10 ದಿನದ ವಿಶೇಷ ಕಾರ್ಯಕ್ರಮ ಏನಿಡ್ದು ಆರಂಭ ಆಪುಂಡು ಐಕ್ಯ ಬೋಡಾದ ನಿಕ್ಲೇನ ಮಾತೇನಿಲ್ಲ ಆ ಕಾರ್ಯಕ್ರಮಗೂ ಲೆಪ್ಪು ಕೊರೊಂದು
ನಿಖಲಿನ ಮಾತೆರೆಲ್ಲ ದುಂಬುದ ದಿನೊಕ್ಕಲೆಡೆ ನಿಖುಲು ತುಳು ಭಾಷೆಗೆ ಐನಾತ್ ನಿಖಲ್ನ ಇಲ್ಲಿಲ್ಲನ ಬುಳೆಪಾವನಂಚೆತ್ತನ ತುಳು ಲಿಪಿನ ಕಲ್ಪನಂಚೆತ್ತನ ಜವಾಬ್ದಾರಿನ ದೆತೊನ್ಲೆ ಪಣಪಿನ ಪಾತೆರೆ ಪಂಡೊಂದು ತುಳು ಅಕಾಡೆಮಿ ಖಾಲಿ ಇತ್ಯದ ಅಧ್ಯಕ್ಷರ 18 ಜನ ಸದಸ್ಯರಿಗೆ ಮಾತ್ರತ್ತೆ ಸಮಸ್ತ ತುಳುವೆರ್ನ ಅಪ್ಪೆ ಇಲ್ಲ ಕುಟುಂಬದಿಲ್ಲ ಧನಲಕ್ಷ್ಮಿ ಅಕ್ಕ ಆ ಪೂರ್ತಿ ಒಂದೇ ವರ್ಷ ಆಜಿಯಾಂಡು ಬೇತೆ ಬೇತೆ ರೀತಿಯ ಅನುದಾನಗೂ ಕಾತೊಂದುಳ್ಳ ನಮ್ಮ ಬೆಗರ್ದ ಒಂಜೊಂಜಿ ಬಿಂದು ಬಾರ್ದಲ್ಲ ಅವು ಅಕಾಡೆಮಿ ಪೂರ್ತಿ ಆತು ಇನ್ನು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಲಾಪುಂಡು ಧನಲಕ್ಷ್ಮಿ ಅಕ್ಕ ಒಂಜಿ ಜಿಲ್ಲಾಡಳಿತ ನಮ್ಮ ತುಳುಟು ಕಾರ್ಯಕ್ರಮ ಮಲ್ಪುಜಿ ಜಿಲ್ಲಾಡಳಿತ ಒಂಜಿ ಕಾರ್ಯಕ್ರಮ ತುಳುಟಾಪುಜಿ ಕಡಲ ಕರೆಟುಳ್ಳರು ತುಳುನಾಡು ಉತ್ಸವ ಪಣಪುನವೆನು ವೀರರಾಣಿ ಹಬ್ಬಕ್ಕ ಉತ್ಸವ ಪಣಪುನವೆನು ದುಂಬುದ ದಿನೊಕ್ಕಲಿಡ ತುಳುತು ಮಲ್ತುಜರಂದಂಡ ಈರು ತುಳು ಅಪ್ಪೆಗೆ ಒಂಜಿ ಕೃತಜ್ಞತೆ ಕೊರಲೆಕ್ಕ ಆಪುಜಿ ಅವು ಕೃತಜ್ಞತೆ ಮಲ್ತಿಲೆಕ್ಕ ಆಪುಂಡು ದುಂಬುದ ದಿನೊಕ್ಕಲಿಡ ಜಿಲ್ಲಾಡಳಿತ ಡಿಪ್ಪನಂಚತ ನಿಕ್ಕುಲು ಪೂರ ಒಟ್ಟಾದೆ ನೂದು ಆಪುಜಿ ಕನಿಷ್ಠ 50% ತುಳುತ ಕಾರ್ಯಕ್ರಮ ಮಲ್ಪುಲೆಕ ಒತ್ತು ಕೊರಲೆ ಪಣಪುನ ಬೇಡಿಕೆನ ದಿಡ್ಡೊಂದು ಆ ತಾಕತ್ತು ಇರೆಗುಂಡು ಬಣದು ದುಂಬುದ ದಿನಕ್ಲಿಡ MLA ಆಪನಂಚೆತ್ತನ ಯೋಗ ಆ ರುದ್ರಪಾದ್ಯದ ಸೋಮನಾಥ ದೇವರೇ ಕೊರಡೆ ಪಣಪನಂಚೆತ್ತನ ಆಶಯದೊಟ್ಟಿಗೆ ಇನಿ ಕುಡರ ಈ ಕಾರ್ಯಕ್ರಮ ಸಂಘಟನೆ ಮಲ್ತನಂಚೆತ್ತನ ಮಾತೆರೆಗಳ ಎಡ್ಡೆಪ್ಪುನ ಬೈಕೊಂದು ಭಾರೀ ಪೊರ್ಲುಡು ನಿರೂಪಣೆ ಮಲ್ತನಂಚೆತ್ತನ ಮಾತ ಕೂಟದ ನಿರೂಪಕರಿಗಳ ಎಡ್ಡೆಪ್ಪುನ ಬೈಕೊಂದು ಎನ್ನ ಪಾತೆರೆಗೂ ಮುಗಿತಲದ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆಲು. Skin Aesthetic Clinic. We provide procedures such as Medi-facial, Medi-cleanups, laser hair removal, anti-pigmentation treatment. We also do lash lift, eyebrow microblading, ಮಾರ್ಗದರ್ಶನದ ಪಾತ್ರೆಯನ್ನು ಕೊರ್ನಂಚಿತ್ತಿ ಆಶೀರ್ವಾದದ ಪಾತ್ರೆಯನ್ನು ಕೊರ್ನಂಚಿತ್ತಿ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆಗೆ ಸೊಲ್ಮೇಲಿನ ಸಂದಾಯಿತ ಮಂತೊಂದುಲ್ಲ ಬಂದುಲೆ ಸಭಾ ಕಾರ್ಯಕ್ರಮದ ನಿರೂಪಣೆಯನ್ನು ಮುಂದುವರಿಸಿರೋಲ್ಲರು ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಸಭಾ ಕಾರ್ಯಕ್ರಮನ ಆರು ನಿರೂಪಣೆ ಮಲ್ತಿರಂದಾಂಡ ಸಭಾ ಕಾರ್ಯಕ್ರಮದ ನನಲಾದ ಗೌರವ ಮಿತ್ತು ಬೋಪು ನಂಚ ಅದು ಪುನಃ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಡಾಕ್ಟರ್ ಅರುಣ್ ಉಳ್ಳಾಲ್. ದಯಾನಂದಣ್ಣ ಒಟ್ಟು ತುಳುತ್ತ ದೆಯ್ಯ ಅರ್ಗು ಹೊಸಯ ಏರುನಲಕ ಬಾರಿ ಪೊರ್ಲು ಪೊಳಿಕಿಡು ಅರ್ನ ಪಾತೆರದ ಹೊರಟು ಈ ದಾದ ಸಿನಿಮಾದ ಬಿಡುಗಡೆದ ಒಂಜಿ ಕಲ್ಪನೆ ಉಂಡ ಐಕ್ ಒಂಜಿ ತಿರ್ಲುಲ್ಲ ಪೊರ್ಲುಲ್ಲ ಕೊರಿಯರು ಅರೆಗ ಅವರ ಜೋರು ತಾಟಿ ಬಿಟ್ಟುದು ದಯಾನಂದ ಕತ್ತಲ್ ಸರ್ ಅರೆಗ ಸೊಲ್ಮೇಲೆನು ಕುರ್ಕ ಬಂದುಲೆ ಪಾತೆರದೊಟ್ಟಿಗೆ ಎದುಕೊನ್ನಂಚಿನ ಲೇಸು ನಡತದಂದ್ರೆ ಇತ್ತೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕುರಿದು ದಯಾನಂದಣ್ಣಗೆ ತುರ್ತಾದ ಪೋರುಂಡು ಧನಲಕ್ಷ್ಮಿ ಅಕ್ಕಲ ಪನೊಂದುಲೇರು ಒಂಜಾತು ಜನಕ್ಲೆಗೆ ಒಂಜಾತು ಕಾರ್ಯಭಾರದ ಉಪ್ಪು ನಡೆದವರ ದೀಪಾವಳಿದ ಗೌಜಿ ಉಪ್ಪು ನಡೆದವರ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕುರಿದು ಮಾನವನಂಚಿನ ಉದ್ದೇಶ ಸುರುಕಾದ ಇನ್ನಿತ ಗುರುಕಾರ್ಮ ವಹಿಸಿನಂಚಿನ ದಯಾನಂದ ಜಿ ಕತ್ತಲ್ ಸರ್ ಮೇರೆಗೆ ಮೋಕೆದ ನೆಂಪುದ ಕಾಣಿಕೆ ಕುರಿದು ಮಾನವಡೊಂದು ಕೂಟದ ಕಂಡ ಭಿನ್ನಯ ಮಲ್ತೊಂದುಲ್ಲ ಮೇರೆಗೆ ರಕ್ಷಿತ್ ಜೋಗಿ ಶಾಲು ಪಾಡ್ದು ಸ್ಮರಣಿಕೆ ಕೊಡದು ಈ ಕಾರ್ಯಕ್ರಮಕ್ಕೆ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಡೆದಕ್ಕೆ ಏನೊಂದಿಲ್ಲ ತುಳುನಾಡ ಸೂರ್ಯಚಂದ್ರರು ಪನ್ಪುನಂಚಿನ ಪರಿಕಲ್ಪನೆದ ಮುಖ್ಯ ರೂವಾರಿ ಐನಂಚಿನ ರಕ್ಷಿತ್ ಜೋಗಿ ಅಂಬೇರು ದಯಾನಂದ ಜಿ ಕತ್ತಲ್ ಸರ್ ಉಂಬೆರಿಗೆ ನೆಂಪುದ ಕಾಣಿಕೆ ಕುರಿದು ಮಾನವೆರು ತಾಟಿ ಬೊಟ್ಟುದು ಸೊಲ್ಮೆಲೆಯನ್ನು ಕೊರಕ ಅರ್ನ ಉಪಸ್ಥಿತಿ ಅರ್ನ ಪಾತ್ರ ಇನ್ನಿತ ದಿನ ಬಾರಿ ಪೊರ್ಲುದ ಒಂಜಿ ಉಮೇದು ಕೊರ್ನು ಅತ್ತಾಂದೆ ಇನ್ನಿತ ಇಡೀ ಲೇಸಿಗೆ ಬೋಡಿತಿನಂಚಿನ ಅರ್ಥನು ಕೊರಿಯರೆ ಅರ್ನ ಪಾತ್ರ ಕತೆ ಮಲ್ಲ ಉಪಯೋಗ ಆಂಡು ಪನ್ನ ಒಂದು ಅರೆಗೆ ಸೊಲ್ಮೆಲೆಯನ್ನು ಕೊರೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಉಪನಂಚಿನ ಧನಲಕ್ಷ್ಮಿ ಗಟ್ಟಿ ಉಂಬೆರಿಗೆ ನೆಂಪುದ ಕಾಣಿಕೆ ಕುರಿದು ಮಾನವಡೊಂದು ಭಿನ್ನಯ ಧನಲಕ್ಷ್ಮಿ ಗಟ್ಟಿ ಯಶೋಧ ವಾಮಂಜೂರು ಶಾಲು ಪಾಡ್ದು ನೆಂಪುದ ಕಾಣಿಕೆ ಕೊಡು ಪಡ್ದು ಕೇನೊಂದಲ್ಲ ಅಂಚನೆ ನೀಲಕಂಠ ಭಟ್ ಮೇರೆಗೆ ನೆಂಪುದ ಕಾಣಿಕೆ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ಬಾರಿ ಮೋಕೆಡು ಕೊರ್ಪುನಂಚಿನ ಮಾನಾದಿಗೆ ತಾಟಿ ಬೊಟ್ಟುದು ಅಭಿನಂದನೆ ಕೊರಕ ಇನ್ನಿತ ದಿನ ಈ ಲೇಸಿದ ಮಿತ್ತು ಮೋಕೆದಿದು ಬೈದಿನಂಚಿನ ಧನಲಕ್ಷ್ಮಿ ಗಟ್ಟಿ ಅಂಚನೆ ನೀಲಕಂಠ ಭಟ್ ಮೇರೆಗೆ ಗೌರವ ಸಂದಾವಡೊಂದು ಕೋರಿಕೆ
ನೀಲಕಂಠ ಭಟ್. ಮೇರೆಗೆ ವಿಜಯ್ ದೇವ್ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡು ಪಡೆದು ಕೇನಂದಿಲ್ಲ. ಕೋಟಿಕಲ್ಲದ ಉದ್ಯಮಿ ಆಯ್ನೆಂಚಿನ ಕಿರಣ್ ಜೋಗಿ. ಮೇರೆಗೆ ಹೃದಯ್ ಜೋಗಿ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡು ಪಡೆದು ಕೇನಂದಿಲ್ಲ. ಅಂಚನೆ ಕಿಶೋರ್ ಕುಮಾರ್ ಪುತ್ತೂರು. ಮೇರೆಗೆ ಸುಧಾಕರ್ ಜೋಗಿ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡು ಬಂದು ಕೇಳೋದಿಲ್ಲ. ರವೀಂದ್ರ ನಾಯ್ಕ್. ಕಿಶೋರನಾಗ ಇಂದಿರಾ ಜೋಗಿ ನೆಂಪುದ ಕಾಣಿಕೆ ಕೊಡು ಬಂದು ಕೇಳೋದಿಲ್ಲ. ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡು ಬಂದು ಕೇಳೋದಿಲ್ಲ ಕಿಶೋರನಾಗ. ಕಿಶೋರ್ ಕುಮಾರ್ ಪುತ್ತೂರು. ಅಂಚನೆ ರವೀಂದ್ರ ನಾಯ್ಕ್. ಶುಭ ಕಿರಣ್ ಮಣಿ. ವಿಖ್ಯಾತ್ ಪರಿಯಾಲ. ಮೇರೆಗೆ ಸುಧಾಕರ್ ಜೋಗಿ ನೆಂಪುದ ಕಾಣಿಕೆ ಕೊಡು ಪಂಡದು ಕೇನೊಂದಿಲ್ಲ. ರೋಷನ್ ರೊನಾಲ್ಡ್. ಮೇರೆಗೆ ಕಾರ್ತಿಕ್ ವೈಬಿ ನೆಂಪುದ ಕಾಣಿಕೆ ಕೊಡ್ದು ಶಾಲು ಪಾಡ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಿಕೊಡೋಕಂತ ಕೇನೋದಿಲ್ಲ. ಜಗದೀಶ್ ಶೆಟ್ಟಿ ಎ. ಮೇರೆಗೆ ಪ್ರಜ್ವಲ್ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡು ಬಣ್ಣದು ಕೇನೊಂದಿಲ್ಲ. ಕುದ್ರೋಳಿ ದೇವಲ್ಯದ ಪಣವದ ಗುರುಕಾರರೈನ ಪದ್ಮರಾಜ್ ಆರ್ ಅರನ್ನು ಮಾನವಡ ಒಂದು ಕೋರಿಕೆ. ಮೇರೆಗೆ ರಕ್ಷಿತ್ ಜೋಗಿ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡು ಬಂದು ಕೇನೊಂದಿಲ್ಲ. ಸುಧಾಕರ್ ಕುತ್ತಾರ್. ಮೇರೆಗೆ ವಿಜಯ್ ದೇವ್ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆ ಕೊಡು ಬಣ್ಣದು ಕೇನೊಂದಿಲ್ಲ. ಸುಧಾಕರ್ ಕುತ್ತಾರ್. ಮುಸ್ತಫಾ ಹೆವೆನ್ ರೋಸ್. ಮೇರೆಗೆ ದುರ್ಗಾಪ್ರಸಾದ್ ನೆಂಪುದ ಕಾಣಿಕೆ ಕೊಡು ಬಣ್ಣದು ಕೇನೊಂದಿಲ್ಲ. ಕದ್ರಿ ಠಾಣೆದ ಆರಕ್ಷಕರಾಯನಂಚಿನ ಗೌರವಾನ್ವಿತ ಸಂತೋಷ್ ASI. ಸಂತೋಷ್ ಸರ್ ಅರೆಗೆ ಮಾನವಡ ಒಂದು ಕೋರಿಕೆ. ಅಭಿಷೇಕ್ ವಿಟ್ಲ ಮೇರೆಗೆ ಶಾಲ್ ಪಾಡ್ದು ನೆಂಪುದ ಕಾಣಿಕೆ ಕೊಡು ಬಣ್ಣದು ಕೇನೊಂದಿಲ್ಲ. ಪ್ರಕಾಶ್ ಗಟ್ಟಿ. ಮೇರೆಗೆ ವಿಜು ಪಂಜಮುಗೇರು ಶಾಲು ಪಾಡ್ದು ನೆಂಪುದ ಕಾಣಿಕೆ ಕೊಡು ಬಣ್ಣದು ಕೇನೊಂದಿಲ್ಲ. ನರೇಂದ್ರ ಕೆರೆಕಾಡ್ ಅಕಾಡೆಮಿದ ಸದಸ್ಯರಾಯನ ನರೇಂದ್ರ ಕೆರೆಕಾಡ್. ಮೇರೆಗೆ ರಕ್ಷಿತ್ ಜೋಗಿ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆ ಕೊಡು ಬಣ್ಣದು ಕೇನೊಂದಿಲ್ಲ. ಕಮಲಾಕ್ಷಿ ಬಾಬು. ಕೊಂಚಾಡಿ ದೇವಲ್ಯದ ಮುಕ್ತೇಶ್ವರರಾಯನಂಚಿನ ಕಮಲಾಕ್ಷಿ ಬಾಬು. ವಿಮರ್ಶಿ ಅರೆಗೆ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆ ಕೊಡು ಬಣ್ಣದು ಕೇನೊಂದಿಲ್ಲ.
ಶ್ರೀಮತಿ ಆಶಾ ಜಗದೀಶ್. ಆಶಾ ಜಗದೀಶ್. ಮೇರೆಗೆ ಇಂದಿರಾ ಅಮ್ಲಮಗರು ಶಾಲು ಪಾಡ್ದು ನಿಂಬುದ ಕಾಣಿಕೆಯನ್ನು ಕೊರಡು ಪಂಡದು ಕೇನೊಂದುಲ್ಲೆ. ಕಾವ್ಯ. ಆಶಾ ಜಗದೀಶ್ ಅರೆನ್ನು ಮಾನವಡೊಂದು ಕೋರಿಕೆ ಅಂಚನೆ ಕಾವ್ಯ ಅರೆಗಲ ಕಾವ್ಯ. ಮೇರೆಗೆ ಭವ್ಯ ಸುಧಾಕರ್ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಡದು ಕೇನೊಂದುಲ್ಲೆ. ಪಂಚಾಯತ್ ಅಧ್ಯಕ್ಷರ ನೆಂಚಿನ ಲತಾ ಅಮ್ಲಮಗರು. ಲತಾ ಅಮ್ಲಮಗರು. ಮೇರೆಗೆ ರೇಷ್ಮಾ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಡದು ಕೇನೊಂದುಲ್ಲೆ. ಸೊಲ್ಮೆಲು ಬಂದುಲೆ ಲೇಸು ದುಂಬರಿತೊಂಡು ಒಂಜಾತ್ ಕಾರ್ಯಭಾರಲು ಮಾತ ಭಿನ್ನರಿಷ್ಟರುಗಳ ಉಂಡು ಬೊಡಿತಿನಾತ್ ಲೇಸಲೆಗ ಅಕ್ಲೆಗಳ ಇನ್ನು ದೀಪಾವಳಿ ಐದ ಪರ್ಬಾಯಿ ನಡೆದ ಅವರ ಪಾಲ್ದೆತ್ತುಂಡಂಚಿನ ಅನಿವಾರ್ಯತೆಲು ಉಂಡು ಅಂಚ ಅದು ಪುನಗ ಇನ್ನಿತ್ತ ಈ ಲೇಸಡು ಮಲ್ಲ ಮುತಾಲಿ ಕಡುಪುನಂಚಿನ ಧನಲಕ್ಷ್ಮಿ ಗಟ್ಟಿ ಆರ್ನ ಪಾತೆರ ಕೇನ್ನಂಚಿನಗಳಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಹಿಳಾ ಮೋರ್ಚಾದ ಜಿಲ್ಲಾಧ್ಯಕ್ಷರು ಅತ್ತಂದೆ ಮಾಜಿ ಆರೋಗ್ಯ ಶಿಕ್ಷಣ ಸ್ಥಾಯಿ ಸಮಿತಿ ಅಧ್ಯಕ್ಷರು, ಜಿಲ್ಲಾ ಪಂಚಾಯತ್ ಸದಸ್ಯರು, ರಾಣಿ ಹಬ್ಬಕ್ಕ ಅಧ್ಯಕ್ಷ ಅಧ್ಯಯನ ಪೀಠದ ಅಧ್ಯಕ್ಷರ್ಲಂದು ಸದಸ್ಯರ್ಲಂದು ಅಂಚಾದು ಅರ್ನ ಮೋಕೆ ಜಿಂಜಿನ ಪಾತ್ರದಂಚಿ ಬರ್ಕ ಬಂದುಲೆ ದೀಪಾವಳಿದ ಪುರ್ತುಡು ಲಕ್ಷ್ಮೀ ಪೂಜೆ ಆಪುನಂಚಿನಗಳಿಗೆ ಇತ್ತೆ ಲಕ್ಷ್ಮೀ ವಚನಕೆಯನ್ನಂಚಿನ ಸೌಭಾಗ್ಯ. ಮದ್ದರ್ಮೆಡ ಓಲಗಾಯನಂಚಿನ ಮಾತ ಮಲ್ಲ ಬಿನ್ನೆರೆನ ಎಡ್ಡೆಪ್ಪುಗುನ್ ಬೈಕೊಂದು ಮದ್ದರ್ಮೆದ ಎದುರುಡುಪ್ಪುನಂಚಿನ ತುಳುವಪ್ಪೆನ ಮೂಕೆದ ಕಲಾಪ್ರೇಮಿಲೆ ಅಂಚೆನೆ ಈ ಒಂಜಿ ಕೂಟೊಡಿತ್ತಿನಂಚಿನ ಮಾತ ಮಾಧ್ಯಮ ಮಿತ್ರರೇ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಎಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಮುಕ್ಲೆನ ಸೇರಿಗೆಡು ಇನಿ ಬುಡುಗಡೆ ಆಪುನಂಚಿನ ತುಳುನಾಡ ಸೂರ್ಯಚಂದ್ರರ ಪನ್ಪಿನ ಈ ಲೇಸದ ಕಜ್ಜೊನು ತೂನಗ ಕರಿನ 2 ವರ್ಷಡು ಮನಸ್ಸದ ಉಲಾಯಿ ಒಂಜಾತ್ ಬೇನೆ ಬೇಜಾರ್ನ ದೀದ್ ಕೊರೋನಾ ಪನ್ಪಿನ ಮಹಾಮಾರಿದ ಸಂದಿಗ್ಧ ಪರಿಸ್ಥಿತಿಡ್ಲ ತುಳುವಪ್ಪೆನ ಮಟ್ಟೆಲಿಡು ಆ ಬಂಜಿದ ಉಲಾಯಿಡುಪ್ಪುನಂಚಿನ ಕಲೆಕ್ ಪ್ರತಿಬಿಂಬಿತವಾಯಿನಂಚಿನ ಮಾಮಲ್ಲ ಕಜ್ಜೊಗು ಇನಿ ತುಳುನಾಡದ ಜಕ್ಕ ಜವನೇರ್ನ ಸೇರಿಗೆ ಒಂಜಾತ್ ಬರ್ತಿನೇಕ್ ಅಕ್ಲೆಗೆ ಸೋಲೋಯ್ತದ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ. ತುಳುವೆ ರೆಂಕುಲು ತುಳುವ ನಾಡದ ಜೋಕುಲು ಜತ್ತಿ ಬಾಕಿಲು ಬತ್ತಿ ಬಾಕಿಲು ಪೆರ್ಮೆ ಕೊರ್ಪನ ಕಣ್ಣುಲು ಪನ್ಪುನವು ಎನ್ನೆ ಏಪಲ ತುಳುವಪ್ಪೆಗೆ ಕೊರ್ಪಿನ ಮದಿಪ್ಪು ಬಂದುಳೆ ರಕ್ಷಿತ್ ಜೋಗಿ ಪನ್ಪನ ಒಂಜಿ ಕಿನ್ನೆ ಪ್ರಾಯದ ಜಕ್ಕ ಜವನೆನೊಟ್ಟಿಗೂ ಯಾನು ಸುಮಾರು ಒಂಜಿ 2 ಗಂಟೆದ ಪೊರ್ತುಗಿಡೆ ಬತ್ತೆ ಬನ್ನಗ ದುಂಬಿತ್ತಿನಂಚಿನ ಆ ಜವನಾಟಿಕೆದ ಜವನೆರ್ನ ಆ ಒಂಜಿ ಪೊಲಬುಲ ಇತ್ತೆ ತುಳುನಾಡದ ತುಳುವಪ್ಪೆನ ಜಾಲಿಡು ಪುಟ್ಟು ಬಳೆಯಿನ ನಮ್ಮ ತುಳುವ ಜವನೆರ್ನ ಪೊರ್ಲ ಪೊದಿಕೆದ ಅಕ್ಲನ ದುತ್ತೈತ ತೂನಗನೆ ಗೊತ್ತಾಂಡು ಖಂಡಿತ ತುಳುನಾಡಿಡು ಸೂರ್ಯಚಂದ್ರನಂಚಿನ ಅವೇತೋ ಜಕ್ಕ ಜವನೆರು ಅಕ್ಕನಕಲು ಅಂಚಿನ ಪೆರ್ಮೆದ ಎಂಕ್ಲನ ಪೊಣ್ಣು ಜೋಕುಲು ನನ ದುಂಬತ್ತ ಓಲಗ ಪುನೆಟಗಡ್ಡು ಪಾತೆರ ಇಜ್ಜಿನ್ ಬಹುಶಃ ರಕ್ಷಿತ್ ಜೋಗಿ ಪನ್ಪನ ಕಿನ್ಯ ಬಾಲಿನ ಎಂಕ್ಲು ಇನಿಕೋಡ ತೂತಿನಕ್ಲತ್ ಎಂಕಲ್ ಮಾತ ಕುತ್ತಾರದಪ್ಪನ ಊರುಡಪ್ಪನ ಕುತ್ತಾರ ಪಂಡ ಅವು ಕಾರ್ಣಿಕಗ ಮಾತೆರಗಳ ಗೊತ್ತಿತ್ತಿಲ್ಲಕನೆ ಐಕ್ಯವಾಯಿನ ಜಾಗೆ ಕುತ್ತಾರದ ಕೊರಗಚ್ಚೆ ಸಾರಪಟ್ಲದ ಆ ಕೊರಗಜ್ಜನ ದೈವದ ಆಶೀರ್ವಾದದೊಟ್ಟುಗು ಆಮೇಟು ಪಂಜಂದಯ್ಯ ದೈವ ಕುತ್ತಾರದಪ್ಪೆ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೈವ ದೇವಲ್ಯದೊಟ್ಟುಗು ಮಾತಾ ಜಾತಿ ಧರ್ಮ ಮತತ ದೇವರ ಸೇರಿಗೆ ಐನಂಚಿನ ಆ ಪುಣ್ಯದ ಭೂಮಿಡು ರಕ್ಷಿತ್ ಜೋಗಿ ನಂಚಿನ ಕಿನ್ನೆ ಪ್ರಾಯದ ಬಾಲೆ ಕರಿನ ಏತೋ ವರ್ಷೊಡ್ದಿಂಚ ಆ ಪರಿಸರಡು ಒವೇ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದೆ ಆ ಊರದ ಏತೋ ಪ್ರತಿಭೆಳೇನು ಬುಲಪ್ಪೈನ
ಮಾಮಲ್ಲ ಕಜ್ಜಗು ತನ್ನ ಕಿನ್ನೆ ಪ್ರಾಯಡಾಯಿ ಬುಳೆ ಒಂದು ಪುನ ಅಕ್ಲೇನ ಇಡೀ ಒಂದು ಕುಟುಂಬ ಸಂಸಾರನೇ ಅಂಚೆನೆ. ಅರ್ನ ಅಮ್ಮ ಇಂದಿರಕ್ಕ ದುಪ್ಪು, ಅಜ್ಜಿ ಉಪ್ಪು, ಅರ್ನ ದೊಡ್ಡಮ್ಮ ಚಂದ್ರಕ್ಕ ದುಪ್ಪು, ಇಡೀ ಒಂಜಿ ಕುಟುಂಬನೇ ತುಳುನಾಡದ ಈ ಸೇವೆಗೋಸ್ಕರ ಬೇತೆ ಬೇತೆ ಮರ್ಗಿಲಿಡು ಅಕ್ಕಲ ಸೇವೆನ ಕೊರಂದುಪ್ಪನಿ. ಆ ವಿಶೇಷವಾದ ಕಲಾರಂಗಡು ಆ ಇಲ್ಲದ ಪ್ರತಿ ಒಂಜಿ ಕಿನ್ಯ ಬಾಲೆಡಲ್ಲ ಅವು ನೆತ್ತೆರಡು ಪನ್ಪೇರು ಪೊಟ್ಟಿನಂಚಿನ ಹಿರಿಯಕ್ಕಲು ಪನ್ಪೇರು ಒಂಜಿ ಕರಟು ನುಪ್ಪು ಬೇಯ್ನಂದಾಂಡ ಇಡೀ ಕರತ ನುಪ್ಪು ತೋಡುಂದಿಜ್ಜಿಗೆ ನಮಕ್ ರಡ್ಡು ನುಪ್ಪುನು ಕೈಲಿಡದೆದು ದುಪ್ಪುನಾಗ ಆ ನುಪ್ಪು ಬೇಯ್ತಣ್ಣ ಅಂದು ಗೊತ್ತಾಪುಣು. ಆಂಡ ಈತ ಸಮಯ ಇಂಕ್ಲೆನ ರಕ್ಷಿತ್ ಕಿನ್ನೆ ಕಿನ್ನೆ ಕಜ್ಜೊಲದ ಮೂಲಕ ಅವಳ ಕಲಾಕ್ಷೇತ್ರಡು ಪ್ರತಿ ಸಲ ಸಾಂಸ್ಕೃತಿಕ ರಂಗೋಡ್ಲ ಜಿಲ್ಲೆಡು ಬೇತೆ ಬೇತೆ ಮರ್ಗಿಲ್ಡು ಒಂಜಾತ್ ಪೊಲ ಬುಪ್ಪು ನೆಡ್ದಾದ್ರೆ ಎನ್ನಡೆ ಏಪಲ ಪನರಣ್ಣು ಆಂಟಿ ಈ ಸಲ ಹೊಸತ್ತೊಂದು ಕಾನ್ಸೆಪ್ಟ್ ಉಂಡು ನೇನೆ ನಮ್ಮ ಊರಡು ಮನ್ಪಗಾನ್ ಆಂಡ ಕೆಲವು ಸಲ ನಮಗೆ ಗೊತ್ತುಂಡು ಬಜೆಟ್ ವೈಸ್ ಅತನ ಬೇತೆ ಬೇತೆ ರೀತಿಡು ಆಂಡ ಅವೇನು ಸಾಕ್ಷಾತ್ಕಾರ ಮಲ್ಪೊಡುಂದಾಂಡ ಒವೇ ಒಂಜಿ ಟೆಕ್ನಿಕ್ದ ಒಟ್ಟುಗು ಆ ಹುಲಾಯಿಡಿತಿನ ಮನಸ್ಸು ಬೋಡಾಯಿನಿ ಅಂಚಿತಿನ ರಕ್ಷಿತಿನಿ ತುಳುನಾಡ ಸೂರ್ಯಚಂದ್ರ ಪನ್ಪನ ಮಾಮಲ್ಲ ಕಜ್ಜದ ಒಟ್ಟುಗು ಇನಿ ಕೈಪಾಡ್ದರು ಖಂಡಿತವಾದ ಒಂಜತ್ತು ಒಂಜಿ ದಿನ ರಕ್ಷಿತನ ಕೂಟ ಮಾಮಲ್ಲ ಒಂಜಿ ಪುದರ್ದ ಪೆರ್ಮೆದ ಪುದರ್ನಿ ತುಳುನಾಡಿಗೆ ಕನಪುನ ಪನ್ಪನೆಕ್ ರಡ್ಡು ಪಾತ್ರೆಜಿ ವಿಶೇಷವಾದ ಇನಿ ಮಾತ ರೀತಿದ ಪ್ರತಿಭೆಲೆಲ್ಲ ನಮ್ಮ ವೇದಿಕೆಡು ತೂವೊಂದುಲ್ಲ ಬಂದುಳೆ ಈ ಮಧ್ಯರ್ಮೆಡು ಓಲಗಾಯಿನಂಚಿನ ಇಂಚಿನ ಪುರ್ತುಡು ಅವಳ ದೀಪಾವಳಿದ ಪರ್ವಕಾಲಡಿ ಎನ್ನ ಮೋಕೆದ ಮೆಗ್ಗೆ ಅರುಣು ಎಂಕ್ಲಿಗೆ ರಡ್ಡು ಜನಕ್ಲ ಬಾರಿ ಮೋಕೆದ ಗೊತ್ತುಪ್ಪು ಕಿನ್ಯ ಪ್ರಾಯಬೇಡು ಮಾಮಲ್ಲ ಸಾಧನೆ ಮಂತಿನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಲಾದುಪ್ಪು ಇನಿ ದೀಪಾವಳಿದ ಪರ್ವಕಾಲ ಅಪ್ಪೆ ಲಕ್ಷ್ಮೀ ಕಟಾಕ್ಷ ಅವು ಗೋಮಾತೆನ ರೂಪಡುಪ್ಪು ಅಪ್ಪೆ ಕಾಮಧೇನುನ ರೂಪಡುಪ್ಪು ಬೇತೆ ಬೇತೆ ಮರ್ಗಿಡು ಬೊಲ್ಪುದ ಪರ್ಬನ್ನು ಕೊರಂದು ಇನಿತ್ತ ಎಡ್ಡೆ ದಿನತ್ತ ಒಂಜಿ ಸಂಧ್ಯಾಕಾಲುಡು ಬಯ್ಯದ ಈ ಒಂಜಿ ಪೊರ್ತುಡು ಈತ ಪೊರ್ತುಡು ಲೋಕಾರ್ಪಣೆ ಮಂತದರು ಖಂಡಿತವಾದ ಮಾತೆರ್ಲ ನೇಕ್ ಬೆರಿಬೊಟ್ಟುದು ಅಕ್ಲೆಗೆ ಸಗಾಯ ಕೊರಕ ದುಂಬುದ ದಿನಕುಲೆಡು ನಿಕ್ಲನ ಕೂಟೊಡ್ದು ನನಾತ್ ಎಡ್ಡೆಡ್ಡೆ ಕಲಾ ಪ್ರಯೋಗಲು ಬತ್ತದು ತುಳುನಾಡು ಮಾತ್ರ ಎಕಡೆ ಕತ್ತಲ್ ಸರ್ ಪಲ್ಲಕ್ಕನೆ ಒಂಜಾತ್ ಭಿನ್ನಯ ಕೊರಿಯರು ನಿಕ್ಲೆಗೆ ಗೊತ್ತುಪ್ಪಡು ರಾಣಿ ಹಬ್ಬಕ್ಕ ಪುಟ್ಟಿನಂಚಿನ ಪೆರ್ಮೆದ ಊರು ನಮ್ಮ ಉಳ್ಳಾಲನ ಒರಿಪಾಯರ ಆನೆ ರಾಣಿ ಹಬ್ಬಕ್ಕನ ಎಂಚ ಒಂಜಿ ಆಲು ನಿಸ್ವಾರ್ಥವಾದ ತನ್ನ ದೇಶಗೋಸ್ಕರ ಪ್ರಾಣತ್ಯಾಗ ಮಂತಲ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟುಗು ನನ್ನ ದುಂಬತ್ತ ಒಂತೆ ದಿನೊಟ್ಟೆ ಬಾರಿಮಲ್ಲ ಪೆರ್ಮೆದ ಕಜ್ಜನು ಖಂಡಿತ ಉಳ್ಳಾಲದ ಕ್ಷೇತ್ರೋಡು ಎಂಕ್ಲೈನ ಉತ್ಸವ ಸಮಿತಿ ಮಂತು ತೋಜೌಂಡು ಐಕ್ಲ ರಕ್ಷಿತನ ಈ ಕೂಟ ಅಂಚನೆ ಮಾತ ಕಲಾಭಿಮಾನಿಲನ ನಿಕ್ಲ ಪ್ರೋತ್ಸಾಹನಕ್ಕೇನೊಂದು ದುಂಬುದ ದಿನೊಟ್ಟು ನನಾತ್ ಕಲಾರಂಗದ ಈ ಒಂದು ಪ್ರತಿಭೆಲೆಗೆ ಎಡ್ಡೆ ಅವಕಾಶದೊಟ್ಟುಗು ಒಂದು ರಾಜ್ಯ ಪ್ರಶಸ್ತಿದೊಟ್ಟುಗು ರಾಷ್ಟ್ರ ಮಟ್ಟುಡು ನಿಕ್ಲೆನ ಈ ಕೂಟದ ಕಜ್ಜ ಲೇಸ್ ಮಾತೆರೆಗಳ ಎಡ್ಡೆಪ್ಪನ್ನು ಕೊರಡು ಪನೊಂದು ಮಾತೆರೆಗಳ ತುಡ ಪರಬದ ಎಡ್ಡೆಪ್ಪು ಬೈಕದು ಇಲ್ಲು ಸಂಸಾರದ ಒಟ್ಟುಗು ನಮ್ಮ ದೇಶನ ರಕ್ಷಣೆ ಮನ್ಪುಗ ಬಂದುಳೆ ಕೊರೋನಾ ಪನ್ಪಿನ ಮಹಾಮಾರಿ ಕಣ್ಣು ಮುಚ್ಚಿದು ದೆಂಗು ತಪ್ಪಾದು ಓಲಾ ಉಂಡು ನಮ್ಮ ಕೇರ್ಲೆಸ್ ಮಲ್ಪಂದೆ ದುಂಬುದ ದಿನಕುಲೆಡು ಆಯ್ನಾತ್ ಜಾಗ್ರತೆ ಮಲ್ತೊಂದು ತುಳು ಅಪ್ಪೆನ ತುಳು ಭಾಷೆನು ಒರಿಪಾಗ ಅಪ್ಪೆ ಭಾಷೆಗೆ ಏಪಲ ನಮ್ಮ ಸಗಾಯ ಕೊರ್ದು ಬೆರಿಬುಟ್ಟದು ಇಂಚಿನ ಜವನೆರ ನಾವು ಕೂಡಾಟಕ್ಕಿದ ಒಟ್ಟುಗು ತುಳುತ್ತ ಪೆರ್ಮೇನು ನಮ್ಮ ಒರಿಪಾಗ ಪನ್ಪನ ಎಡ್ಡೆಪ್ಪದೊಟ್ಟುಗು ಮಾತಿರೆಗ್ಲ ಎಡ್ಡಾವಡು ಸರ್ವಜನ ಸುಖಿನೋ ಭವಂತು. ಲಕ್ಷ್ಮೀ ವಚನಂ ಇತಿ ಬಹುಪುಣ್ಯಪ್ರದಂ ಅಂಚಾದು ಬಾರಿ ಪುಣ್ಯದ ಪಾತೆರನು ಈ ದೀಪಾವಳಿಗೆ ಬೊಕ್ಕ ತುಳುತ್ತ ಬಗೆಟು ರಾಣಿ ಹಬ್ಬಕ್ಕನ ಬಗೆಟು ಎಡ್ಡೆ ಪೊಲಬು ಕೊರ್ಪುನಂಚಿನ ಪಾತೆರ ಕೊರ್ನಂಚಿನ ಧನಲಕ್ಷ್ಮಿ ಗಟ್ಟಿ ಅರೆಗೊರ ಜೋರಾದ ತಾಟಿ ಬೊಟ್ಟುದ ಅಭಿನಂದನೆ ಕೊರಕ ಈ ಮೋಕೆ ನಿರಂತರವಾದ ಉಪ್ಪಡು ಪನೊಂದು ಅರೆನು ಬಾರಿ ಮೋಕೆಡೆ ಎಂಕಲಿ ಬಿಡ್ದು ಕೊರೊಂದುಲ್ಲ ಇರ್ನ ಮಾರ್ಗದರ್ಶನ ನನ್ನ ದುಂಬುದ ರಕ್ಷಿತ್ ಜೋಗಿನ ಕೂಟದ ಮಾತ ಚಟುವಟಿಕೆಗಳ ನಿರಂತರವಾದ ಉಪ್ಪಡು ಪನ್ಪುನ ಪಾರಿ ಭಿನ್ನಯದೊಟ್ಟಿಗೆ ಮೋಕೆಡೆ ಬಿಡ್ದು ಕೊರೊಂದು ಬಂದುಲೆ ಅರ್ಪತ್ತಿ ಮಲ್ಪೆರೆ ಮಲ್ಲ ರೀತಿದ ಕೊಡುಕೊಳ್ಳುವಿಕೆಯನ್ನು ಮಲ್ತೊಂದು ಬತ್ತಿನೆಂಚಿನ ಪುಣ್ಯಕ್ಷೇತ್ರ ಕುದ್ರೋಳಿದ ಶ್ರೀ ಗೋಕರ್ನಾಥ ಕ್ಷೇತ್ರದ ಮಾರ್ನಮಿ ಉಚ್ಚಯ ಶಕ್ತಿ ಸಂಚಯನದ ಪುರ್ಲದೇಕಿದ ಪೊಲಬು ಮಲ್ತು ಕೊರೊಂದು ಬತ್ತಿನಂಚಿನ ಕುದ್ರೋಳಿದ ದೇವಲ್ಯ ನಾರಾಯಣ ಗುರುಕುಲ್ನ ತತ್ವ ಪ್ರಸರಣಗ ಬೋಡುತ್ತದು ಅಂಚಿತ್ತಿ ಕ್ಷೇತ್ರಡು ಸನ್ಮಾನ್ಯ ಜನಾರ್ದನ ಪೂಜಾರ್ಲೆನ ಆದರ್ಶ ಪತ್ತೊಂದು ಎಂಚ ಧರ್ಮ ಪನ್ಪುನಂಚಿನ ದೇಕಿಡ್ ಪೊರ್ಲುದ ತರತಮ ಭಾವನ ತಗ್ಗಾದು ಒರ್ಮೈತು ಬದುಕುನಂಚಿನ ಪೊರ್ಲು ಪೊಳಿಕೆದ ಲೋಕನು ಇಂಚ ಉಂಡು ಪನ್ಪುನಂಚಿನ ಸಾಮಾಜಿಕ ಕಳಕಳಿದ ಒಂಜಿ ಕೂಟ ಕಟ್ಟೊಂದು ಲೋಕಗು ಪ್ರಕೃತಿ ಜನಮಾನಿಲು ಬಡಪತ್ತುದಾಂತಿನ ಬದುಕು ಸೀಕದಾಂತಿನ ಜೀವನ ಇಂಚ ಒಂಜಾತ್ ಮಾನವೀಯವಾಯಿನ ಪ್ರಾಕೃತಿಕವಾಯಿನಂಚಿನ ಕಳಕಳಿನ ನಿರಂತರವಾದ ಲೋಕಗು ತೋಜಾಂದು ಬತ್ತಿನಂಚಿನ ಕೂಟದ ಮುತಾಲಿಕ ವಹಿಸಿನಾರು ಪದ್ಮರಾಜಣ್ಣ ಆರು
ಇನಿ ಹತ್ತು ಮಲ್ಲ ಕ್ಷೇತ್ರದ ಪ್ರತಿನಿಧಿಯಾದ ವೃತ್ತಿಡು ವಕೀಲರಾದ ಅತ್ತಾಂದೆ ನಿರಂತರವಾದ ಇಂಚಿನ ಸಾಂಸ್ಕೃತಿಕ ಚಟುವಟಿಕೆಗಳ ಏರು ತೆಗಲು ನಂಚಿನ ಪ್ರತಿಭೆಲುಂಡ ಅಕ್ಲೆಗೆ ಮುಕ್ತವಾದ ಬೆರಿಬೊಟ್ಟುದು ಉಮೇದು ಕೊರ್ಪುನಾರ್ ಆರ್ನ ಉಪಸ್ಥಿತಿ ಈ ಜಿಡ್ಡದ ಮಾನಾದಿಗನು ದಿಂಜ ಮಲ್ತನಂದು ನಮ್ಮ ಅಂಬೋಣ ಅಂಚಾದ ಪದ್ಮರಾಜಣ್ಣನ ಈ ಉಪಸ್ಥಿತಿಗೊರ ತಾಟಿ ಬೊಟ್ಟುದು ವಂದನೆ ಮಲ್ತೊಂದು ಆರ್ನ ಪಾತರದ ಪದ್ಮ ಅರ್ಲಾವೊಡೊಂದು ಕೋರಿಕೆ. ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಈ ಒಟ್ಟು ಸೇರಿಗೆಡು ತುಳುವನಲಿಕೆ ಪದರಂಗಿತ ಅಂಚನೆ ತುಳುನಾಡ ಸೂರ್ಯಚಂದ್ರರು ಈ ಒಂಜಿ ಚಿತ್ರ ಬಿಡುಗಡೆ ಸಮಾರಂಭದ ಉದಿಪನ ಮಲ್ತದ ಇತ್ತೆ ಪೋಯಿನಂಚಿನ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ದಯಾನಂದ್ ಜಿ ಕತ್ತಲ್ ಸರ್ ಅಂಚನೆ ವೇದಿಕೆಡೆ ಉಪುನಂಚಿನ ಮಾತಾ ಗಣ್ಯರು ತುಳುನಾಡ ಸೂರ್ಯಚಂದ್ರರು ಈ ಒಂಜಿ ಚಿತ್ರ ತಂಡದ ನೆತ್ತ ಮಾತಾ ಬಂದುಲೆ ಅಂಚನೆ ವೇದಿಕೆಡ ದುಂಬುಪ್ಪುನ ಎನ್ನ ಮಾತಾ ಬಂಧು ಮಿತ್ರರೇ ಈ ಒಂಜಿ ಕಾರ್ಯಕ್ರಮನ ನಿರೂಪಣೆ ಮಲ್ಪುನಂಚಿನ ಬಾರಿ ಎಲ್ಯ ಪ್ರಾಯಡೆ ಮಾಮಲ್ಲ ಸಾಧನೆ ಮಲ್ತಿನಂಚಿನ ಮುರನಿ ನಮ್ಮ ಕರ್ನಾಟಕ ರಾಜ್ಯೋತ್ಸವದನಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಳ್ರೆ ಇರೆಗೆ ಬಹುಶಃ ಇರ್ನ ಮರಣಿ ಒಂಜಿ ಈ ಸನ್ಮಾನನತೆ ತುನಿಬೊಕ್ಕ ಯಾನಿರೇನ ಇನಿ ತಿಕ್ಕಿನಿ ಇರೆಗೆ ಕೂಡೋರಯಾನ ಎನ್ನ ಹೃದಯಪೂರ್ವಕ ಅಭಿನಂದನೆಲ್ಲ ಸಲ್ಲಿಸೋದಿಲ್ಲ. ರಕ್ಷಿತ್ ಜೋಗಿ ಒಂಜಿ ಎಲ್ಯ ಜವನೆ ಬಾರಿ ಒಂಜಿ ಪ್ರತಿಭೆ ಅರಡ ಉಂಡು ಆ ಪ್ರತಿಭೆನ ಅನಾವರಣ ಮಲ್ಪರೆ ನಮ್ಮ ಮಾತೆರ್ಲ ಅರೆಗೆ ಪ್ರೋತ್ಸಾಹ ಮಲ್ಪನ ಜವಾಬ್ದಾರಿ ನಂಕುಂಡು. ಎಲ್ಯ ಪ್ರಾಯಡ ಒಂಜಾತ್ ಜವನೆರ್ನ ತಂಡ ಕಟ್ಟೊಂದು ಈ ತುಳುನಾಡ್ದ ಇತಿಹಾಸನು ಬೇತೆ ಜನಕ್ಲೆಗೆ ತೋಚ್ಪದ ಕೊರಡು ಈ ತುಳುನಾಡಿಗೆ ಎನ್ನನೇ ಆಯ್ನಂಚಿನ ಕಾಣಿಕೆ ಕೊರಡು ಪಂಡದು ಒಂಜಿ ಎಡ್ಡೆ ದೃಷ್ಟಿಕೋನದಿ ಒಂದು ಇನಿ ಈ ಒಂಜಿ ತುಳುನಾಡ ಸೂರ್ಯಚಂದ್ರ ಪನ್ಪನ ಒಂಜಿ ಚಿತ್ರನು ಆರು ತಯಾರು ಮಲ್ತದೆ ಇನಿ ಈ ಬಿಡುಗಡೆದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಮೇರ್ನ ಆಶೆ ಎಂಚಿನ ಉಂಡು ಒಂದಕ್ಕೆ ಆ ಪರಮಾತ್ಮೆ ಏಪಲ ಅನುಗ್ರಹ ಉಪ್ಪಡು ಆರ್ನ ತಂಡ ನನಾತ್ ಈ ತುಳುನಾಡಿಗೆ ಆರ್ನ ತಂಡೊಡ್ದು ನನಾತ್ ಎಡ್ಡೆ ಪುದರ್ ಕೊರಡು ದೇಶದ ಒಂಜಿ ಎಡ್ಡೆ ಒಂಜಿ ಚಿತ್ರ ತಂಡನು ಆ ರಕ್ಷಿತ ಜೋಕಿನ ತಂಡ ಕೊರಡು ಪಣಂದು ಯಾನ ಆ ದೇವರಡ ಪ್ರಾರ್ಥನೆ ಮಲ್ತಂದುಲ್ಲೆ ಅಂಚನೆ ಕುಡೋರಿ ದೇವ್ ವಿಜಯ್ ಮೇರ್ಲ ಈ ತಂಡದೊಟ್ಟಿಗಿತ್ತದು ಹಲವಾರು ನಮ್ಮ ತೂತ ಈ ಚಂಡೆ ಪನ್ಪುನಂಚಿನ ಒಂಜಿ ಒಂದು ಕೇರಳ ರಾಜ್ಯದಗಲೇಗೆ ನೆಕ್ಕ ಪುದರಿತ್ತಂದು ಕೇರಳ ರಾಜ್ಯದ ಚಂಡೆ ತಂಡ ಪಂಡದು ಉನೇನು ಈ ತುಳುನಾಡು ಪ್ರಪ್ರಥಮವಾದ ಕಂತಿನಾರು ಏರಿಂದ ಕೆಂಡ ಒಂದು ದೇವು ಇನಿ ಒಂದು ಖಾಲಿ ಕರ್ನಾಟಕ ರಾಜ್ಯಡು ಮಾತ್ರತ್ತು ಭಾರತದ ದೇಶಾದ್ಯಂತ ಈ ತಂಡ ಪ್ರದರ್ಶನ ಕೊರ್ದು ನಮ್ಮ ತುಳುನಾಡಿದ ಒಂಜಿ ಪೆರ್ಮೆ ಒಂದು ನಂಗೆ ಮಾತೆರೆಗಳ ಪೆರ್ಮೆದ ಸಂಗತಿ ಮೇರ್ಲ ನೆಟ್ಟುಲ್ಲೆರು ಈ ತಂಡಗೆ ಯಾನೆ ಎನ್ನ ಅಭಿನಂದನೆ ಸಲ್ಲಿಸೋ ಒಂದು ಈ ತಂಡ ನನಾತ್ ಎಡ್ಡೆ ರೀತಿಯ ಬುಲೆವಡು ನನಾತ್ ಪುದರ್ ಈ ತುಳುನಾಡ ಜಿಲ್ಲೆಲೆ ಕನವಡು ಪಣಂದು ಎಂಕಿ ಈ ಕಾರ್ಯಕ್ರಮೋಡು ಅವಕಾಶ ಕೊರ್ನೆಕ್ಕೆ ಪಾತ್ರೆ ಅವಕಾಶ ಕೊರ್ನೆಕ್ಕೆ ಧನ್ಯವಾದ ಅರ್ಪಿಸೋ ಒಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಮುಗಿತೊಂದುಲ್ಲೆ. ಜೈ ಗುರುದೇವ್. ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ. ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ. 20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾ ಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ. ಬಾರಿ ಪುರ್ಲುದ ಪಾತೆರ ಬಂಡರರಿಗೆ ಸೊಲ್ಮೆಲನ್ನು ಕೊರೊಂದು ವೇದಿಕೆಡು ಆಶಾ ಜಗದೀಶ್ ಅಂಕಲೊಟ್ಟಿಗುಲ್ಲೆರು ಮಾಜಿ ರಾಷ್ಟ್ರೀಯ ಪರಿಷತ್ ಸದಸ್ಯೆ ಬಿಜೆಪಿ ಪ್ರಸ್ತುತ ಕೈಗಾರಿಕಾ ಪ್ರಕೋಷ್ಠ ಸದಸ್ಯ ಐನಂಚಿನ ಆಶಾ ಜಗದೀಶ್ ಆರ್ನ ಪುರ್ಲುದ ಪಾತೆರ ಕೊರಡೊಂದು ವಿನಂತಿ.
ನಮ್ಮ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಹಾಗೂ ತುಳು ಸಾಹಿತ್ಯ ಸಮಿತಿಯ ಒಂದು ಈ ಕಾರ್ಯಕ್ರಮದಲ್ಲಿ ಎಲ್ಲ ಭಾಗವಹಿಸಿದ್ದೀವಿ. ಇಲ್ಲಿ ಬಂದಿರತಕ್ಕಂಥ ಎಲ್ಲ ವೇದಿಕೆಯಲ್ಲಿರ್ತಕ್ಕಂಥ ಗಣ್ಯರಿಗೆ ಹಾಗೂ ಮುಂಭಾಗದಲ್ಲಿರ್ತಕ್ಕಂಥ ಎಲ್ಲ ಸಭಿಕರಿಗೆ ನನ್ನ ವಂದನೆಗಳು. ಭಾಳ ಒಳ್ಳೆಯ ಕಾರ್ಯಕ್ರಮವನ್ನು ಇವರು ಕೈಗೆ ತೆಗೆದುಕೊಂಡಿದ್ದಾರೆ. ತುಳು ಬರ್ಪುಂಡು ಎಂಕ್ ಆಂಡಲ ಇಟ್ಸ್ ಕಂಫರ್ಟಬಲ್ ಫಾರ್ ಮೀ ಕನ್ನಡದಲ್ಲಿ ಮಾತಾಡಲಿಕ್ಕೆ, ಸೊ ದಯವಿಟ್ಟು ಕ್ಷಮಿಸಿ. ಮೂಲತಃ ನಾನು ಬೆಂಗಳೂರಿನಲ್ಲಿ ಹುಟ್ಟಿದೆ, ನನ್ನ ತಂದೆ ಮೈಸೂರಿನವರು, ನಾನೀಗ ನೆಲೆಸಿರೋದು ಮಂಗಳೂರಿನಲ್ಲಿ. ಭಾಳ ಸಣ್ಣ ಪ್ರಾಯದಲ್ಲೇ ನಾನು ಇಲ್ಲಿ ಬಂದೆ. ನಾನು SSLC ಆದ ಕೂಡಲೇ ಇಲ್ಲೇ ಬಂದು ಇಲ್ಲೇ ಸ್ಟಡೀಸ್ ಮಾಡಿದೆ. ಮಂಗಳೂರು ನನಗೆ ಬಹಳಷ್ಟು ಕೊಟ್ಟಿದೆ. ಇವತ್ತು ಭಾಜಪದಲ್ಲಿ ನಾನು ಕೆಲಸ ಮಾಡ್ತಿದ್ದೀನಿ. ರಾಷ್ಟ್ರೀಯ ಪರಿಷತ್ ಸದಸ್ಯ ತನಕ ನಾನು ಹೋಗಿ ಬರಲಿಕ್ಕೆ ಕೊಟ್ಟಂಥ ಹೆಸರು ನಂಗೆ ಮಂಗಳೂರು, ಈ ತುಳುನಾಡು. ಪರಶುರಾಮನ ಸೃಷ್ಟಿ ಅಂತ ನಾವು ಹೇಳ್ತೀವಿ. ಆದರೆ ಪರಶುರಾಮ ಅಂದ ಕೂಡಲೇ ನಮಗೊಂದು ನೆನಪಾಗಬೇಕು, ಶ್ರೀರಾಮ ಇದ್ದ ಕಾಲದಲ್ಲಿ ಪರಶುರಾಮ ಇದ್ದರು. ಜನಕ ಮಹಾರಾಜನಲ್ಲಿ ಇದ್ದಂಥ ಆ ಬಿಲ್ಲು ಶ್ರೀರಾಮ ಸೀತೆಯನ್ನು ಮದುವೆ ಆಗುವಾಗ ಮುರಿದ್ರಂತೆ. ಆ ಸಂದರ್ಭದಲ್ಲಿ ಪರಶುರಾಮನಿಗೆ ಗೊತ್ತಾಯಿತು, ನನ್ನ ಬಿಲ್ಲು ಯಾರೋ ಮುರಿದ್ರು, ಯಾರಿಗೂ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ, ಅದು ಶ್ರೀರಾಮನೇ ಇರಬೇಕು ಅಂತ. ಆಗ ಅಲ್ಲಿಗೆ ಬರ್ತಾರಂತೆ ಪರಶುರಾಮ, ಯಾರು ನನ್ನ ಬಿಲ್ಲು ಮುರಿದವರು ಅಂತ. ಶ್ರೀರಾಮ ಅಂತ ಗೊತ್ತಾದ ಕೂಡಲೇ ಸುಮ್ಮನೆ ಹೋದರು. ಯಾಕೆ ಸುಮ್ಮನೆ ಹೋದರು ಗೊತ್ತಾ? ಆ ಭಗವಂತ 2 ರೂಪ ತಗೊಂಡಿದ್ದಾನೆ. ರಾಮ ಪರಶುರಾಮ ಒಂದೇ ಸಮಯದಲ್ಲಿ ಇದ್ದರು. ಹಾಗಾದರೆ ಪರಶುರಾಮ ಆಗ ಇದ್ದರು ಅಂದರೆ ತುಳುನಾಡ ಹಿಸ್ಟ್ರಿ ಯಾವಾಗಿಂದ ಇದೆ ಯೋಚನೆ ಮಾಡಿ. ತ್ರೇತಾಕಾಲದು, ತ್ರೇತಯುಗದಿಂದ ಬಂದಂಥದ್ದು. ಹಾಗಿದ್ರೆ ತುಳುನಾಡ ಲಿಪಿ ಎಷ್ಟು ಹಳೆತು ಅಂತ ಹೇಳಿದ್ರೆ, ಸಂಸ್ಕೃತ ಎಷ್ಟು ಹಳತ್ತು ಅಂತ ನಾವು ಹೇಳಿದ್ವಿ ಅಷ್ಟೇ ಹಳೆದು ಈ ತುಳು ಲಿಪಿ, ಈ ತುಳು ಭಾಷೆ. ಇದೊಂದು ಪವಿತ್ರವಾದ ಸ್ಥಳದಲ್ಲಿ ನೀವೆಲ್ಲರೂ ಇದ್ದೀರಿ, ಹುಟ್ಟಿದ್ದೀರಿ, ಅದ್ಭುತ. ನಾನು ನನ್ನ ತಂದೆಯವರು ಡಿಫೆನ್ಸಲ್ಲಿದ್ದ ಕಾರಣಕ್ಕೆ ಆಲ್ಮೋಸ್ಟ್ ಎಲ್ಲ ಇಂಡಿಯಾದ ರಾಜ್ಯಗಳ ಬಗ್ಗೆ ನನಗೆ ವಿಶೇಷವಾದ ಮಾಹಿತಿ ಇತ್ತು. ಡಿಫೆನ್ಸ್ ಕಾಲೋನಿನಲ್ಲಿ ನಾವು ಬೆಳೆದದು. ಹಾಗೆ ಕಾಶ್ಮೀರದಿಂದ ಹಿಡಿದು ಕನ್ಯಾಕುಮಾರಿವರೆಗೂ ನಾನು ಜನಗಳನ್ನು ನೋಡಿಬಿಟ್ಟಿದ್ದೇನೆ. ಎಲ್ಲ ಕಡೆ ನಾನು ನೋಡಿದಾಗ ಯಾವ ರೀತಿಯಲ್ಲಿ ಬದುಕ್ತಿದ್ದಾರೆ ಅಂತ ನೋಡ್ತಿದ್ದಾಗ ಈ ತುಳುನಾಡಿನಲ್ಲಿ ಮಾತ್ರ ವಿಶೇಷವಾದ ಅನುಭವ ನನಗಾಗ್ತಾ ಇದೆ. ನಿಜವಾಗ್ಲೂ ಹೆಮ್ಮೆ ಪಡಬೇಕಾದಂಥ ವಿಷಯ ಇದು. ನನ್ನ ಹೆಸರೊಟ್ಟಿಗೆ ಯಾವಾಗಲೂ ಮಂಗಳೂರು ಅಂತ ಹಾಕೋತೀನಿ. ಎಲ್ಲರೂ ಕೇಳ್ತಾರೆ ನೀವು ಮಂಗಳೂರಿನವರ ಅಂತ. ಮಂಗಳೂರೇ ನನ್ನೂರು ನಿಜವಾಗ್ಲೂ. ಇದು ನನಗೆ ಭಾಳಷ್ಟು ಕೊಟ್ಟಿದೆ. ಯಾಕೆ ಅಂದರೆ ಯಾವುದೇ ಒಂದು ವಿಚಾರ ಇರಲಿ, ಯಾವುದೇ ಒಂದು ವಾಟ್ ಯು ಸೇ ಕ್ಯಾಟಗರಿನಲ್ಲಿ ಕೆಲಸ ಮಾಡ್ತಾಯಿರಲಿ, ಯಾವುದೇ ಒಂದು ಡಿಪಾರ್ಟ್ಮೆಂಟಲ್ಲಿ ಕೆಲಸ ಮಾಡ್ತಾ ಇರಲಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯವರು ಅಂದರೆ ಅವರಿಗೆ ವಿಶೇಷ ಮಾನ್ಯತೆ ಇದೆ. ಯಾಕೆ ಗೊತ್ತಾ? ಆ ಸತ್ಯ ಧರ್ಮ ನ್ಯಾಯದಲ್ಲಿ ನಡೀತಾರಲ್ಲ, ಅದಕ್ಕೆ ಪರಶುರಾಮನ ಸೃಷ್ಟಿಯಲ್ಲಿ ಹುಟ್ಟಿದಾರಲ್ಲ, ಅದಕ್ಕೆ ಅವ್ರಿಗೆ ಆ ಶಕ್ತಿ. ಇವತ್ತು ಇಡೀ ಭಾರತ ಮಂಗಳೂರಿಂದ ಏನಾದರೂ ಪ್ರಾರಂಭ ಆದರೆ ಇಡೀ ಭಾರತಕ್ಕೆ ಸಿಗುತ್ತೆ ಅಂತ ಹೇಳ್ತಾರೆ. ಯಾಕೆ? ಪರಶುರಾಮನ ಸೃಷ್ಟಿ. ಇಲ್ಲಿ ನೀವು ಆ ಶಕ್ತಿಯನ್ನು ಪಡ್ಕೊಂಡಿದ್ದೀರಾ. ನಿಜವಾಗ್ಲೂ ಖುಷಿ ಪಡಬೇಕು. ಈ ನಮ್ಮ ರಕ್ಷಿತ್ ಜೋಗಿ ನನಗೆ ಮೊನ್ನೆ ಸಿಕ್ಕಿದಾಗ ಈಗ ಹೇಳಿದ್ರು ನಾನು ಈ ಥರದ್ದೆಲ್ಲ ಮಾಡ್ತಿದ್ದೀನಿ ಅಂತ, ಡಾಕ್ಯುಮೆಂಟ್ರೀಸ್. ಈ ಪುಟ್ಟ ಹುಡುಗ ಅದ್ಭುತವಾದ ಕೆಲಸಗಳನ್ನು ಕೈ ತೆಗೆದುಕೊಂಡಿದ್ದಾರೆ. ನನಗೆ ಈ ವಿಷಯದ ಬಗ್ಗೆ ಬಹಳ ಆಸೆ ಇತ್ತು ಮೊದಲಿಂದ ಕಡೆ. ಆದರೆ ಸರ್ಕಾರ ಯಾಕೆ ಇದಕ್ಕೆ ಸ್ಪಂದಿಸ್ತಿಲ್ಲ ಅಂತ ಮನಸ್ಸಾಗ್ತಾಯಿತ್ತು. ಎಲ್ಲಿಯಾದರೂ ನಾನು ಯಾವ ರೀತಿಯಾದರೂ ಹೆಲ್ಪ್ ಮಾಡಲಿಕ್ಕಾಗತ್ತಾ ಅಂತ ಯೋಚನೆ ಮಾಡ್ತಿದ್ದೆ. ಆವಾಗ ನನಗೆ ರಕ್ಷಿತ್ ಜೋಗಿ ಸಿಕ್ಬಿಟ್ಟು ಹೇಳಿದ್ರು, ನಾನು ಆಂಟಿ ಡಾಕ್ಯುಮೆಂಟ್ರಿಗಳು ಮಾಡ್ತಾಯಿದ್ದೀನಿ, ಪುರಾಣ ಕಥೆಗಳನ್ನು ನಾನು ಚಿತ್ರಣ ರೂಪದಲ್ಲಿ ತೋರಿಸ್ಬೇಕು ಅಂತ ಯೋಚನೆ ಮಾಡ್ತಿದ್ದೀನಿ ಅಂತ. ಪುರಾಣ ಅಂದ ತಕ್ಷಣ ನಾವು ಬರೀ ಕತೆ ಅಂತ ಅಂದ್ಕೊಳ್ಳೋದು ಬೇಡ, ಅದು ನಿಜ ಜೀವನದ ಹಿಸ್ಟ್ರಿ. ಅದು ರಾಮನಿಂದ ಹಿಡಿದು ಕೃಷ್ಣನಿಂದ ಹಿಡಿದು ದುರ್ಗೆಯಿಂದ ಹಿಡಿದು ಪ್ರತಿ ದೇವರ ಹೆಸರು ನಾವು ಏನು ಹೇಳ್ತೀವಿ ಎಲ್ಲರೂ ಕೂಡ ನಮ್ಮ ಹಾಗೆ ಮನುಷ್ಯ ರೂಪದಲ್ಲಿ ಇದ್ದಂಥವ್ರು. ಅವರ ಕಥೆಯೇ ಪುರಾಣ. ಆ ಒಂದು ಡಾಕ್ಯುಮೆಂಟ್ರೀಸ್ನ ಮಾಡಲಿಕ್ಕೆ ಹೊರಟಿರೋಂಥವ್ರು ರಕ್ಷಿತ್ ಪೂಜಾರಿ. ಈ ಹುಡುಗ ಇಡೀ ದೇಶದಲ್ಲಿ ಹೆಸರು ಮಾಡ್ತಾನೆ. ನಾನು ಹೇಳ್ತಾ ಇದ್ದೀನಿ ಮಾತು ಎಲ್ಲ ಕೇಳ್ಕೊಳ್ಳಿ, ಇಡೀ ದೇಶದಲ್ಲಿ ಈ ಹುಡುಗ ಹೆಸರು ಮಾಡ್ತಾನೆ. ಹೀ ಆ್ಯಂಡ್ ಇಸ್ ಟೀಮ್, ಐ ಸೆಲ್ಯೂಟ್. ಭಾರಿ ಅದ್ಭುತವಾದ ಕೆಲಸ ನೀವು ಮಾಡ್ತಿದ್ದೀರಾ. ನನ್ನ ಕೈಲಾದ ಸಹಾಯ ಕೂಡ ನಾನು ಮಾಡಲಿಕ್ಕೆ ಇಷ್ಟಪಡ್ತೀನಿ. ಎಲ್ಲಿಂದ ನಿಮಗೆ ಫಂಡ್ಸ್ನ ಒದಗಿಸಬೇಕು, ಯಾವ್ಯಾವ ವಿಷಯದಲ್ಲಿ ನಿಮಗೆ ಸಹಾಯ ಬೇಕು ಅನ್ನೋದು ಕೂಡ ನಾನು ಕೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಐ ವಿಲ್ ಟ್ರೈ ಟು ಡೂ ಆಲ್ ದಿ ಬೆಸ್ಟ್. ನಿಮಗೆ ಎಷ್ಟು ಏನೆಲ್ಲ ಬೇಕು ಆ ವಿಷಯದಲ್ಲಿ ನಾನು ಸಪೋರ್ಟಾಗಿ ನಿಲ್ತೀನಿ ಅಂತ ಈಗ ನಾನು ಮಾತು ಕೊಡ್ತಾ ಇದ್ದೀನಿ. ಇದು ಬೇಕಾಗಿದ್ದೇ ವಿಷಯ.
ನಾವು ಚಿಕ್ಕ ಮಗು LKGಯಿಂದನೇ ಲಂಡನ್ ಬ್ರಿಡ್ಜ್ ಇಸ್ ಫಾಲಿಂಗ್ ಡೌನ್, ಲಂಡನ್ ಬ್ರಿಡ್ಜ್ ಇಸ್ ಫಾಲಿಂಗ್. ನಮಗೆ ಪಕ್ಕದಲ್ಲಿರೋ ಅಂಥ ಉಳ್ಳಾಳ ಬ್ರಿಡ್ಜೇ ಗೊತ್ತಿಲ್ಲ ರೀ. ಲಂಡನ್ ಬ್ರಿಡ್ಜ್ ಯಾಕೆ ನಾವು ಕೇಳಕ್ಕೆ ಕಲಿಬೇಕು ಅಲ್ವಾ? ಅದನ್ನೆಲ್ಲ ಬದಲಾವಣೆ ಮಾಡಲಿಕ್ಕೆ ಇಂಥ ಹುಡುಗರು ಉಟ್ಕೊಂಡಿರ್ತಾರೆ. ಇವರಿಂದನೇ ಇದು ಸಾಧ್ಯ. ಇನ್ನು ಎಲ್ಲವೂ ಬದಲಾಗ್ತಾ ಹೋಗಬೇಕು. ರಿಯಲ್ ಹಿಸ್ಟ್ರಿ ಅಂತ ಏನು ಹೇಳ್ತೀವಿ, ರಿಯಲ್ ಪುರಾಣ ಅಂತ ಏನು ಹೇಳ್ತೀವಿ, ನಿಜ ಜೀವನದಲ್ಲಿ ಏನು ನಡೀತು ನಮ್ಮ ದೇವಾನುದೇವತೆಗಳ ಕಾಲದಿಂದ ಕೂಡ ಅದೆಲ್ಲವೂ ನಮ್ಮ ಜೀವನದಲ್ಲಿ ಪಾಠ. ಹಾಗೆ ನಾವು ಅಳವಡಿಸ್ಕೊಂಡಾಗ ಮಾತ್ರ ನಮ್ಮ ಲೈಫನ್ನು ನಾವು ಒಳ್ಳೇದು ಮಾಡ್ಕೊಳಕ್ಕಾಗತ್ತೆ. ಅದನ್ನು ಮಾಡುವಂಥ ಕೆಲಸ ಚಿತ್ರದ ಮುಖಾಂತರ ಮಾಡಲಿಕ್ಕಾಗತ್ತೆ. ಕತೆಗಳೆಲ್ಲ ಬರೆದ್ರೆ, ಪುಸ್ತಕದಲ್ಲಿ ಬರೆದ್ರೆ ಮರ್ತೋಗುತ್ತೆ. ಆದರೆ ಚಿತ್ರರೂಪದಲ್ಲಿ ಕಂಡಾಗ ನಮಗೆ ನೆನಪುಳಿಯುತ್ತಂತೆ. ಸೊ ಇಟ್ಸ್ ದ ಬೆಸ್ಟ್ ಸಜೆಷನ್ಸ್ ಎಲ್ಲರೂ ಕೊಟ್ಟಿರೋ ಅಂಥದ್ದು. ದಯಾನಂದ್ ಕಟ್ಟಲ್ರು ಮಾತಾಡಿದರು, ಅದ್ರ ಬಗ್ಗೆ ಬಹಳ ಮಾತಾಡಿದ್ರು. ತುಳು ಲಿಪಿ ಬಗ್ಗೆ ಎಲ್ಲ ಸರಿಯಾದ ಮಾಹಿತಿಯನ್ನು ನಮಗೆ ಕೊಟ್ಟಿದ್ದಾರೆ. ನಿಜವಾಗ್ಲೂ ಇದು ಅದ್ಭುತವಾದ ಭಾಷೆ. ಇದನ್ನು ಬೆಳೆಸಿ ಉಳಿಸಿ ಅಂತ ಹೇಳ್ಕೊಳ್ತಾ ನಾನು ಕೂಡ ಅದನ್ನು ಇನ್ನೂ ಹೆಚ್ಚು ಕಲೀಲಿಕ್ಕೆ ಪ್ರಯತ್ನ ಮಾಡ್ತೀನಿ. ಇನ್ನು ನೆಕ್ಸ್ಟ್ ನಾನು ಬರುವಾಗ ತುಳುವಲ್ಲೇ ಭಾಷಣ ಮಾಡ್ತೀನಿ. ನಮಸ್ತೆ. ಈ ದಿನ ಈ ಕಾರ್ಯಕ್ರಮಕ್ಕೆ ಬಂದು ಆಶಕ್ಕ ಬಹಳ ಆಶಾದಾಯಕವಾಗಿರುವಂತಹ ನುಡಿಗಳನ್ನು ಕೊಟ್ಟಿದ್ದಾರೆ. ಅಲ್ಲದೆ ಒಂದಷ್ಟು ದೃಷ್ಟಾಂತಗಳನ್ನು ಉಲ್ಲೇಖಿಸಿ ಹೇಗೆ ಒಂದು ಸಿನಿಮಾ ಅಥವಾ ಇಂತಹ ಬದುಕಿನ ಬೇರೆ ಬೇರೆ ಪ್ರಯತ್ನಗಳು ಯಶಸ್ವಿ ಪಡುವುದಕ್ಕೆ ಅವಿರತ ಪ್ರಯತ್ನ ಪರಿಶ್ರಮಗಳು ಬೇಕು ಎನ್ನುವುದಕ್ಕೆ ನಿದರ್ಶನಗಳನ್ನು ಕೂಡ ಅವರ ತಮ್ಮ ಮಾತಿನಲ್ಲಿ ಕಲ್ಪಿಸಿಕೊಟ್ಟಿದ್ದಾರೆ. ಅದಕ್ಕೆ ನಲುಮೆಯ ನಮಸ್ಕಾರಗಳನ್ನು ಸಲ್ಲಿಸಿಕೊಂಡು ಈ ದಿನ ನಮ್ಮ ಒಲವಿನ ಆಮಂತ್ರಣವನ್ನು ಮನ್ನಿಸಿ ಉಡುಪಿಯ ಕರ್ನಾಟಕ ರಕ್ಷಣಾ ವೇದಿಕೆಯ ಅನ್ಸರ್ ಅಹಮದ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಪ್ರೀತಿಪೂರ್ವಕ ಚಪ್ಪಾಳೆ ಮೂಲಕ ಬರಮಾಡಿಕೊಳ್ಳುತ್ತಿದ್ದೇವೆ. ಇವರಿಗೆ ನಮ್ಮ ಸಿನಿಮಾದಲ್ಲಿ ಕಡಲರಾಜ ಪಾತ್ರ ಮಾಡಿರುವಂತಹ ಮಂಜು ಅವರು ವೇದಿಕೆಗೆ ಬಂದು ಗೌರವ ಕಾಣಿಕೆಗಳನ್ನಿತ್ತು ಬರಮಾಡಿಕೊಳ್ಳಬೇಕಾಗಿ ವಿನಂತಿ. ಮಂಜು. ಹಾಗೆ ಯುವಶಕ್ತಿ ಕರ್ನಾಟಕ ಇದರ ರಾಜ್ಯಾಧ್ಯಕ್ಷರಾಗಿರುವಂತಹ ಸನ್ಮಾನ್ಯ ಶ್ರೀ ಪ್ರಮೋದ್ ಉಚ್ಚಿಲ್ ಅವರು ಆಗಮಿಸಿದ್ದಾರೆ. ಬಹಳ ಪ್ರೀತಿಯ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ ಈ ವೇದಿಕೆಗೆ. ಇವರಿಗೆ ಇಡೀ ನಮ್ಮ ಈ ಚಲನಚಿತ್ರಕ್ಕೆ ಸಂಬಂಧಪಟ್ಟ ಹಾಗೆ ಸಂಕಲನದ ಎಲ್ಲ ಕೆಲಸದ ಜವಾಬ್ದಾರಿಯನ್ನು ವಹಿಸಿಕೊಂಡವರು ಪ್ರಮೋದಣ್ಣ. ಅವರ ಉಪಸ್ಥಿತಿ ನಮಗೆ ಬಹಳ ಸಂತೋಷವನ್ನು ತಂದುಕೊಟ್ಟಿದೆ. ಅವರಿಗೆ ನಮ್ಮ ಈ ಸಿನಿಮಾದಲ್ಲಿ ಪರಶುರಾಮ ಪಾತ್ರವನ್ನು ಮಾಡಿರುವಂತಹ ಚಿನ್ನು ಕೊಟ್ಟಾರಿ ಇವರು ವೇದಿಕೆಗೆ ಬಂದು ಗೌರವ ಕಾಣಿಕೆಗಳನ್ನಿತ್ತು ಆದರದಿಂದ ಬರಮಾಡಿಕೊಳ್ಳಬೇಕಾಗಿ ಭಿನ್ನಹ. ಚಿತ್ರ ಎಂಬುದು ಒಪ್ಪಪೂರ್ಣವಾಗಿ ಜೋಡಿಸಿದರೆ ಮಾತ್ರ ಅದು ನೋಡಲರ್ಹವಾಗ್ತದೆ. ಅಂತಹ ವೀಕ್ಷಣಾರ್ಹವನ್ನಾಗಿ ಮಾಡುವುದಕ್ಕೆ ಬೇಕಿರುವಂತಹ ಸಂಕಲನದ ಕೆಲಸಗಳನ್ನು ಗುರುತರವಾಗಿ ವಹಿಸಿಕೊಂಡು ಬಹಳ ಸುಂದರವಾಗಿ ಮನೋಹರವಾಗಿ ನೋಡುವವರಿಗೆ ಆಕರ್ಷಕವಾಗಿ ಕಾಣುವ ರೀತಿ ಮಾಡುವುದಕ್ಕೆ ಪ್ರಮೋದಣ್ಣನ ಕೊಡುಗೆ ಬಹಳ ಮಹತ್ವದ್ದು. ಅದನ್ನು ಮನ್ನಿಸಿಕೊಂಡು ಬಂಧುಗಳೇ, ವೇದಿಕೆಯಲ್ಲಿ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅಮ್ಲಮೊಗರು ಇದರ ಮುಖ್ಯ ಶಿಕ್ಷಕರು, ನಮ್ಮ ಒಟ್ಟು ತಂಡದ ನೇತೃತ್ವವನ್ನು ವಹಿಸಿರುವಂತಹ ರಕ್ಷಿತ್ ಜೋಗಿ ಇವರ ಶಿಕ್ಷಕರು ಅಲ್ಲದೆ ಮಾರ್ಗದರ್ಶಕರು ಆಗಿರುವಂತಹ ಜಗದೀಶ್ ಶೆಟ್ಟಿ ಉಪಸ್ಥಿತರಿದ್ದಾರೆ. ಅವರು ತಮ್ಮ ಅಮೃತ ನುಡಿಗಳನ್ನು ನೀಡಬೇಕಾಗಿ ಭಿನ್ನಹ. ಪತ್ತಿನಂಚಿನ ಮಾತು ಭಿನ್ನರಿಗೆ ತುಳುವಪ್ಪಿಗೆ ತರೆತಗ್ಗ ಒಂದೆರಡು ಮಾತು ಕನ್ನಡದಲ್ಲಿ. ಯಾಕೆಂದರೆ ರಕ್ಷಿತ್ನ ಅಧ್ಯಾಪಕನಾಗಿದ್ದುಕೊಂಡು ನನಗೆ ಕನ್ನಡದಲ್ಲಿ ಮಾತನಾಡಲಿಕ್ಕೆ ಸ್ವಲ್ಪ ಇಷ್ಟ ಆಗ್ತಾಯಿದೆ. ಆತ್ಮೀಯರೇ, ಸಾಧನೆಗೆ ಅಸಾಧ್ಯವಾದುದು ಯಾವುದೂ ಇಲ್ಲ. ಬಹುಶಃ ನಾವು ಪಾಠ ಮಾಡ್ತಾ ಇರುವಾಗ ಮಕ್ಕಳಿಗೆ ಹೇಳುವುದುಂಟು, 100% ಅಂಕ ಪಡೆಯುವುದು ಮುಖ್ಯ ಅಲ್ಲ, ತನ್ನ ಜೀವನದಲ್ಲಿ ಉತ್ತಮ ಸಾಧನೆಯನ್ನು ಮಾಡಿ ಎಲ್ಲರೂ ಈಗ ಪ್ರೀತಿ ಪಾತ್ರರಾಗುವುದೇ ಅದು ದೊಡ್ಡ ಮುಖ್ಯ ಅಂತ. ಅಂಥದ್ರಲ್ಲಿ ರಕ್ಷಿತ್ ಮತ್ತು ಅವನ ತಂಗಿ ನಮ್ಮ ಶಾಲೆಗೆ ಬರ್ತಾಯಿದ್ರು. ಕಲಿಕೆಯಲ್ಲಿ ಬಹಳ ಹಿಂದೆ, ಆದರೆ ಉಳಿದ ವಿಚಾರದಲ್ಲಿ ಬಹಳ ಮುಂದು. ರಕ್ಷಿತ್ ಈಗಲೂ ನಮಗೆ ನೆನಪಿದೆ, ಸುಮಾರು 15 ವರ್ಷಗಳ ಹಿಂದೆ ನಮ್ಮ ತಂಡ ಇದೆ, ಶಿಕ್ಷಕರ ತಂಡ, ಅವನ ಎಲ್ಲ ತಂಡವು ಬಂದು ಕೂತಿದ್ದಾರೆ. ಅವನಿಗೆ ಚಿಕ್ಕಂದಿನಲ್ಲಿ ನೃತ್ಯದ ಬಗ್ಗೆ ಬಹಳ ಒಂದು ಪ್ರೀತಿ, ಅದರ ಜೊತೆಗೆ ದೈವ ದೇವರುಗಳ ಬಗ್ಗೆ ಬಹಳ ಭಕ್ತಿ, ಜೊತೆಗೆ ಹಿರಿಯರನ್ನು ಮತ್ತು ಗುರುಗಳನ್ನು ಅಥವಾ ಉಳಿದವರನ್ನು ವಿಧೇಯತೆಯಿಂದ ಗೌರವದಿಂದ ಅಂತ ಕಾಣುವಂಥ ಒಂದು ಬುದ್ಧಿ ಗುಣ ಅವನಲ್ಲಿ ಚಿಕ್ಕಂದಿನಲ್ಲೇ ಬೆಳೆದಿದೆ. ಅದಕ್ಕೆ ಮುಖ್ಯ ಕಾರಣ ಅವ ಮಾತ್ರ ಅಲ್ಲ, ಅವನ
ಮಾತೃಶ್ರೀ ಇಂದಿರಾರವರು ಮತ್ತು ಅವನ ಮಾವ ಮತ್ತು ಅವನ ಅಜ್ಜಿ. ಯಾಕೆಂದರೆ ನಾವು ಚಿಕ್ಕಂದಿನಲ್ಲಿ ನೋಡಿದಂಥ ಕುಟುಂಬ. ಕಲಾಶ್ರೀಯನ್ ಅವರ ಮನೆಯಲ್ಲೇ ಇದೆ. ಅವನ ನಾಟ್ಯಕ್ಕೆ, ನೃತ್ಯಕ್ಕೆ, ಅವನಿಗೆ ಚಿಕ್ಕಂದಿನಲ್ಲಿ ಪಾಶ್ಚಾತ್ಯ ನೃತ್ಯ ಬಹಳ ಆಸಕ್ತಿ. ಶಾಸ್ತ್ರೀಯ ನೃತ್ಯಕ್ಕೆ ಅವನಷ್ಟು ಒಲವು ಕೊಡಲಿಲ್ಲ. ಅದಕ್ಕೆ ತಾಯಿಯು ಪಾಶ್ಚಾತ್ಯ ನೃತ್ಯಕ್ಕೆ ಹೆಚ್ಚು ಒಲವು ಕೊಡ್ತಾಯಿದ್ರು. ನಮ್ಮ ಶಾಲೆಯಲ್ಲಿ ಇಷ್ಟರವರೆಗೆ ನೃತ್ಯ ತರಬೇತಿಗೆ, ಯಾಕೆಂದರೆ ಸರ್ಕಾರಿ ಶಾಲೆಗೆ ನೃತ್ಯ ತರಬೇತಿಗೆ ಅವಕಾಶ ಕೊಡ್ತಾ ಇರಲಿಲ್ಲ. STMC ಅಥವಾ ಸರ್ಕಾರದ ಅನುಮತಿ ಬೇಕು. ಆದರೆ ಇವನ ಆಸಕ್ತಿಯನ್ನು ನೋಡಿಕೊಂಡು ನಾವು 1-2 ವರ್ಷ ರಜೆಯ ದಿವಸ ಅವನಿಗಾಗಿಯೇ ತರಗತಿ ಕೋಣೆಯನ್ನು ಬಿಟ್ಟುಕೊಟ್ಟು ಅವನ ತಂಡವನ್ನು ನೃತ್ಯ ತರಬೇತಿಗೆ ಅವಕಾಶ ಮಾಡಿಕೊಟ್ಟಿದ್ದೇವೆ. ಯಾಕೆಂದರೆ ಅವನ ನೃತ್ಯದ ಆಸಕ್ತಿಗೆ ಬೇಕಾಗಿ. ಬಹುಶಃ ಅವನು ಈ ರೀತಿ ಬೆಳೀಲಿಕ್ಕೆ ಅವನ ತಾಯಿ ಮತ್ತು ಅವನಲ್ಲಿರುವಂಥ ಛಲ ಖಂಡಿತ ಕಾರಣ ಆಗಿರ್ಬೋದು. ಇವತ್ತು ನಮಗೆ ಬಹಳ ಹೆಮ್ಮೆ ಎನಿಸ್ತಿದೆ. ನಮ್ಮ ಒಬ್ಬ ವಿದ್ಯಾರ್ಥಿ ವೈದ್ಯನಾಗುವುದು ಅಥವಾ ಇಂಜಿನಿಯರ್ ಆಗುವುದಲ್ಲ, ಅವನೊಬ್ಬ ಶ್ರೇಷ್ಠ ವ್ಯಕ್ತಿ ಆಗುವುದು ನಮಗೆ ಮುಖ್ಯ. ಅಂಥ ಶ್ರೇಷ್ಠ ವ್ಯಕ್ತಿ ಆಗಲಿಕ್ಕೆ ಅವನು ಕಾರಣಕರ್ತನಾಗಿದ್ದಾನೆ. ಅವನ ಇವತ್ತು ಈ ಮೊದಲು ನವರಾತ್ರಿ ಸಮಯದಲ್ಲಿ ನನಗೆ ನೆನಪಾಗ್ತಾ ಇದೆ, ನವರಾತ್ರಿ ಸಮಯದಲ್ಲಿ ಅವನು ಶಾಲೆಯಲ್ಲಿ ಇರ್ತಾ ಇರಲಿಲ್ಲ. ಇಡೀ ದಿವಸ 1 ವಾರ ಅವನು ಬೇರೆ ಕಡೆ ಇರ್ತಾಯಿದ್ದೆ, ಅಂದರೆ ಪಿಲಿವೇಷ ಇಂಥದ್ರಲ್ಲಿ. ತಾಯಿ ಹತ್ರ ಹೇಳ್ತಿದ್ದೆವು ನಾವು, ದಯವಿಟ್ಟು ಶಾಲೆಗೆ ಕಳಿಸಿ, ಇಜ್ಮಾರ್ ಶಾಲೆ ಎಲ್ಲ ಜೀವದಕ್ಕೆ ಬರ್ಪೆ ಅಂತ. ಅಕ್ಷರ ಕಾಪಿ, ನಾನು ಕನ್ನಡ ಮಾಸ್ಟ್ರು, ಅವನಿಗೆ ಪಾಠವನ್ನು ಕೇಳುವಂಥ ಇಷ್ಟ ಇಲ್ಲ. ಆದರೆ ಯಾವಾಗಲೂ ಅವನು ನನ್ನ ಹತ್ರ ಹಾತೊರೆಯುವುದು ಪೌರಾಣಿಕ ಕಥೆ ಹೇಳಿ, ಮಹಾಭಾರತದ ಕಥೆ ಹೇಳಿ ಅಂತ, ಅದಕ್ಕೆ ಮುಂದೆ ಇದ್ದಾನೆ. ಅಂದರೆ ಅವನ ಆಸಕ್ತಿ ಆ ರೀತಿ ಇತ್ತು. ಕನ್ನಡ ಅಕ್ಷರ 1 ಅಕ್ಷರ ಬರೆದಿದ್ದರು, ಬರೆಯಲಿಕ್ಕೆ ಬರ್ತಾ ಇರಲಿಲ್ಲ. ನಾವು ತುಂಬ ಪೆಟ್ಟು ಕೊಡೋದು ಆಗ ಜಾಸ್ತಿ ಇತ್ತು. ಪೆಟ್ಟು ಕೊಡುವುದಕ್ಕೆ ಬೇಕಾಗಿ ಅವನ ತಂಗಿ ಹತ್ರ ಬರೆಸ್ತಾ ಇದ್ದ. ಅಂತ ತಂಗಿ ಬಹಳ ಉತ್ತಮ ವಿದ್ಯಾರ್ಥಿ. ಈಗ ಅವಳು ಸಹ ಒಂದು ಬ್ಯಾಂಕ್ ಉದ್ಯೋಗಿ ಆಗಿದ್ದಾಳೆ. ಅಂದರೆ ವ್ಯತ್ಯಾಸ ನೋಡಿ, ಕಲಿಕೆಯಲ್ಲಿ ಮುಂದೆ ಇದ್ದರೆ ಏನಾದರೂ. ಆದರೆ ಕಲಿಕೆಯಲ್ಲಿ ಮುಂದೆ ಇದ್ದ ಕೂಡಲೇ ಅವರು ನಮ್ಮನ್ನು, ಕೆಲವರು 100ಕ್ಕೆ 100% ಮಾರ್ಕ್ ತೆಗೆಯುವವರು ಎಲ್ಲರೂ ನಮ್ಮನ್ನು ಗುರುತಿಸುವುದಿಲ್ಲ. ಯಾರು 0 ಮಾರ್ಕ್ ತೆಗಿತಾನೆ ಅಂಥವರಿಗೆ ಹೆಚ್ಚು ಪ್ರೀತಿ ಗುರುಗಳ ಹತ್ರ. ಯಾಕೆಂದರೆ ಹೆಚ್ಚು ಪೆಟ್ಟು ತಿನ್ನುತ್ತಾನೆ ಅಂಥವರಿಗೆ ಹೆಚ್ಚು ಪ್ರೀತಿ ಇರ್ತದೆ. 100 ಮಾರ್ಕ್ ತೆಗೆದವರು ವಿದೇಶಕ್ಕೆ ಹಾರಿ ಹೋಗ್ತಾರೆ. ಅಲ್ಲ, ಅವರ ಬಗ್ಗೆ ತಾಸಾರ ಅಲ್ಲ, ಅದು ಬೇಕು. ನಾವು ಅವರಿಗೆ ಹೇಳೋದುಂಟು, ಮಕ್ಕಳೇ ನೀವು ಎಲ್ಲ 100 ಮಾರ್ಕ್ ತೆಗೆದರೆ ಮುಂದಕ್ಕೆ ಈ ಸಂಸ್ಕೃತಿಯನ್ನು ಬೆಳೆಸುವ ಅವರು ಒಬ್ಬ ಡ್ರೈವರ್ ಆಗಬೇಕು, ಒಬ್ಬ ಕಂಡಕ್ಟರ್ ಆಗಬೇಕು, ಅಥವಾ ವ್ಯಾಪಾರಿ ಆಗಬೇಕು. 100ಕ್ಕೆ 100 ತೆಗೆದವರು ಅಂಥದಕ್ಕೆ ಹೋಗೋದಿಲ್ಲ. ಆದ್ದರಿಂದ ಸಮಾಜದಲ್ಲಿ ಎಲ್ಲವೂ ಸರಿದೂಗಿಸಬೇಕಾದ್ರೆ 100ಕ್ಕೆ 100 ಬೇಕು, 0ಕ್ಕೆ 0 ಬೇಕು. ಅಂಥವರಿದ್ದರೆ ಮಾತ್ರ ಸಮಾಜ ಉನ್ನತ ಮಟ್ಟಕ್ಕೆ ಏರ್ಬೋದು ಎಂಬುದಕ್ಕೆ ಸಾಕ್ಷಿ ಇದು. ಬಹುಶಃ ರಕ್ಷಿತ್ ಕಲಿಕೆಯಲ್ಲಿ ಮುಂದುವರಿಯದಿದ್ದರೂ ಅವನ ಕಲಾ ವೇದಿಕೆಯಲ್ಲಿ ಬಹಳ ಮುಂದೆ ಇದ್ದಾನೆ. ಅವನು ಇವತ್ತು ಒಂದು ಕಿರುಚಿತ್ರವನ್ನು ಲೋಕಾರ್ಪಣೆ ಮಾಡ್ತಾ ಇದ್ದಾನೆ. ಅವನ ತಂಡ ಅವನಿಗೆ ಬಹಳಷ್ಟು ಹುರುಪು ನೀಡಿದೆ. ಬಹುಶಃ ಅನೇಕ ಚಿತ್ರ ನಟರು, ಮಂಜು ರೈ ಇರ್ಬೋದು ಅಥವಾ ಎಲ್ಲರೂ ನಾವು ಮೂವಿಯಲ್ಲಿ ನೋಡ್ತಾ ಇರುವಂಥ ಕೆಲವು ಮುಖಗಳು ನಮಗೆ ಕಾಣ್ತಾ ಇದೆ. ಅವನಿಗೆ ಸಪೋರ್ಟ್ ಆಗಿ ನಿಂತಿದ್ದಾರೆ. ಅವನು ಇವತ್ತು ಲೋಕಾರ್ಪಣೆ ಮಾಡುವಂಥ ಈ ಒಂದು ತುಳುನಾಡು ಸೂರ್ಯಚಂದ್ರರು ಉಪುನಾಥ ದಿನ ಮುಟ್ಟ ఆయన ಕೀರ್ತಿ ಬೆಳಗಡೆ ಪಂಡೊಂದು ಎಂಕ್ಲೆಗೆ ಅವಕಾಶ ಮಾಡಿ ಮಲ್ತನಂಚಿನ ರಕ್ಷಿತಗಳ ಅಂಚನೆ ఆయన ಕುಟುಂಬದಕ್ಲೆಲ್ಲ ఆయన ಮಾತ ಒಟ್ಟಿಗೆ ಇತ್ತನ ಮಾತ ತಂಡದಕ್ಲೆ ಸೊಲ್ಮೆ ಸಂದ ಒಂದು ఆయన ತಂಡದಕ್ಲೆ ಮಾತಿರಿಗಳ ಕೀರ್ತಿ ಬರಡು ಪಂಡದ ದೇವರ ನಟ್ಟೊಂದು ಮಾತಿರಿಗಳ ನನ್ನವರ ತರತಗ್ಗ ಒಂದು ಅವಕಾಶಕ್ಕೂ ವಂದನೆಗಳು. ಶಿಕ್ಷಕರು ಪಂಡ ಅಕಲು ಸಾಮಾನ್ಯವಾದ ವ್ಯಕ್ತಿತ್ವದ ರೂಪಣೆ ಮಲ್ಪುನೇಕ ಮಲ್ಲ ಜವಾಬ್ದಾರಿ ದೆತ್ತುನಾರ ಅಕಲು ಅಂಚಾದ ರಕ್ಷಿತನ ಈತ ದಿನತ್ತ ಬುಳೆ ಚಿಲ್ಲುನ ಬಾರಿ ಕೈತರಡು ಒಂದು ಬತ್ತಿನಾರು ಮಾಸ್ಟ್ರು ಅರ್ನ ಪಾತೆರ ಇಂಗ್ಲಿಗೆ ಆದರ್ಶದ ವಚನ ನನ್ನ ದುಂಬುಗು ಬೋಪುನೈಕ ಸಾದಿ ಬಲ್ಪುಂದು ಎಣ್ಣೊಂದು ಅರೆಗೆ ಸೊಲ್ಮೆ ಕೊರೊಂದು ಬಂದುಲೆ ಇನ್ನಿತ ದಿನ ಬೇತೆ ಬೇತೆ ನಮ್ಮನ್ನೆಡು ಎಂಕ್ಲೆಗೆ ಸಗಯ ಕೊರಪುನಕ್ಲೆ ಒಂಜಿ ಮಾನಾದಿಗೆ ಮಲ್ಪುನಂಚಿನ ಒಂಜಿ ಉದ್ದೇಶಲ ದೀತ ಪದ್ಮರಾಜಣ್ಣಗೆ ನನ್ನೊಂಜಿ ಕಾರ್ಯಕ್ರಮಡು ತುರ್ತಾದ ಪಾಲ್ದೆ ತೊನ್ನಂಚಿನ ಒಂಜಿ ಅವಶ್ಯಕತೆ ಉಂಡು. ಆಂಡಲ ಒಂಜಿ ಭಿನ್ನಯ ಮಲ್ತೊಂದು ಈ ಒಂಜಿ ಮಾನಾದಿಗೆನು ಸಂದಾಯ ಮಲ್ಪಡೊಂದು ಅಕಲ್ಡ ಭಿನ್ನಯ ಮಲ್ತೊಂದುಲ್ಲ ಸುರುಕಾದ ಕಮಲಾಕ್ಷಿ ಬಾಬು ಆರ್ ದಯಮಲ್ತದ ಎದುರುಗು ಬರೋಡು ಹಿರಿಯರಾಯನಂಚಿನ ಕಮಲಾಕ್ಷಿ ಬಾಬು ಆರ್ನ ಸಗಾಯ ಕೊರಪುನಂಚಿನ ಕಾರಣ ಬೊಕ ಮೋಕೆ ದಾದಾಂದು ಪನಪನೇನು ರಕ್ಷಿತ್ ಜೋಗಿ ಬೇರು ಪೊಲ್ಲಬ್ಬ ಮಲ್ತು ಕೊರಪೇರು ಮೋಕೆದಲ್ಲಿ ಎಪ್ಪುಗು ಕೊಂದು ವಿನೋದ್ ಪಣಂಬೂರು ಪ್ರೊಡ್ಯೂಸರ್ ಬೊಕ ಡೈರೆಕ್ಟರ್ ಆದ ಸಿನಿಮಾ ರಂಗಡು ಬೇಲೆ ಮಲ್ತೊಂದು ಪುನಂಚಿನ ವಿನೋದ್ ಬೈದರೆ ಅರೆ ತಾಟಿ ಬೊಟ್ಟದು ಮೋಕೆಡ್ ಎದುಕೊನುಗ ಅರೆಗೆ ಇಂಕಲ ಕೂಟದಕ್ಕಲು ಮಾನಾದಿಗೆ ಮಲ್ತದ್ದು ಎದುಕೊನೋಡೊಂದು ಭಿನ್ನಯ. Vaidyars Ayurveda Hospital and Research Center in Puttur. Serving the patients around the globe. Vaidyars Ayurveda now brings good health with a touch of ancient wisdom and scientific approach.
a fully fledged Ayurveda hospital with skilled and experienced doctors, well-trained Ayurveda Panchakarma therapists, yoga therapists, physiotherapists, and humble staff with round-clock service offer authentic Ayurveda treatments for the following: neurological conditions, pain management program, cervical spine and lumbar spine condition, skin diseases, women's special program, detox rejuvenation program for all your mental and physical strength and to be strong from within. Vaidyars Ayurveda Hospital and Research Center, Darbe, Puttur. ಸೋಲ್ಮೇಲೆ ಸುರಿಕಾದ ಮಾತೆರೆಗಳ ಮೂಲ ಕುಲ್ಲದಿನಿ ಮೆರಣಿ ಅಂದಾಯ ಬಣ್ಣ ಯಾನ ಮೆರಣಿ ಮೂಕಾಂಬಿಕಾ ದೇವಸ್ಥಾನದ ಒಂಜಿ ಆ ದೇವಿನ ಒಂಜಿ ಮುತ್ತೇಸೇರು ಮುಲ್ತ ಸೊ ಆರಣ ಆ ದೇವಿನ ರೂಪಡು ನಮ್ಮ ತೂತ ಸೊ ಎಂಕಲಿ ಈ ಚಿತ್ರಗ್ ಏತು ದಿನ ಅವಳು ರಿಹರ್ಸಲ್ ಮಲ್ದ ಒಂಜಿ 7 ದಿನ ರಿಹರ್ಸಲ್ ಮಲ್ದ ದೇವನ ನೆಟ್ ಹೆಲ್ಪಡು ಸೊ ಆ ಮೂಕಾಂಬಿಕಾ ಕ್ಷೇತ್ರ ಆ ದೇವಿನ ಯಾನು ಎಂಚ ತೋಂದಿತ್ತ ಎಂಕಲ ತಂಡದಗಳು ಆ ದೇವಿನ ರೂಪ ನಿಜವಾದ ಎಂಕ್ಲಿಗೆ ಎಂಚ ತೋಜಂತರು ಮಂಡ ಮೇರ್ನ ನೆಟ್ಟು ತೋಜಂತರು ಸೊ ಆ ಒಂಜಿ ಗೌರವಗೂ ಎಂಕ್ಲಿಗೆ ಒಂಜಿ ಎಂಕಲ ಎಲ್ಲಿಯ ಮಠದ ಒಂಜಿ ಅದಕ್ಕೆ ಸನ್ಮಾನ ಸಂದಾಯಿತ ಮಂದೊಂದುಲ್ಲ ಅಂಚನೆ ಕಮಲಾಕ್ಷಿ ಬಾಬು ಮೂಕಾಂಬಿಕಾ ಕ್ಷೇತ್ರದ ಉಸ್ತುವಾರಿ ಅರಿಗೂ 4 ಜೋಕುಲು ಚಂದ್ರಾಸ್ ಸುನಿಲ್ ದೇವಿಪ್ರಸಾದ್ ಭವ್ಯ ಅಂಚನೆ ಎಂಕ್ಲ ಇಡೀ ಕುಟುಂಬ ಬೈದಿನು ಎನ್ನ ವೈಫ್ ಏನು ಬಾಬಿ ಅಂಚನೆ ಸೋನು ಡಿಫಿನು ರವಿಯಣ್ಣ ಅಂಚನೆ ಇಡೀ ಮೂಕಾಂಬಿಕಾ ಚೆನ್ನೈ ಸೇರಿದಕ್ಕಳು ರೇಖಾಕ ಮಾತಾ ಬೈದಿರು ಈ ಒಂಜಿ ಪೊರ್ಲ ಕಂಡದ ಅಪ್ಪೆಗೆ ಸನ್ಮಾನ ಎಂಕ್ಲಿಗೆ ಸನ್ಮಾನ. ಹಿರಿಯರೈನಂಚಿನ ಕಮಲಾಕ್ಷಿ ಬಾಬು ಮೇರೆಗೆ ಮೋಕೆಡು ಗೊರುಪುನಂಚಿನ ಮಾನಾದಿಗೆ ತಾಟಿ ಬೊಟ್ಟುದವು ಆರ್ನ ಆಶೀರ್ವಾದದಿತ್ತವನಗ ಇನ್ನಿತ ಈ ತುಳುನಾಡ ಸೂರ್ಯಚಂದ್ರರ ಪನ್ಪುನಂಚಿನ ಸಿನಿಮಾದ ಬಿಡುಗಡೆದ ಪೊರ್ತುಡು ಆರು ಹಿರಿತನಡ ಎಂಕ್ಲಿಗೆ ಮಾರ್ಗದರ್ಶನ ಮತ್ತೊಂದು ಬೈದ್ಯರು ಕೊಂಚಾಡಿದ ಬಾರಿ ಪುಗರ್ತದ ಕಾರಣಿಕ ಕ್ಷೇತ್ರ ಬಾಯಿನಂಚಿನ ಶ್ರೀ ಮೂಕಾಂಬಿಕಾ ದೇವಾಲಯದ ಮುಕ್ತೇಸರರಾದ ನಿರಂತರ ದೇವಿ ಸೇವೆನ ಮತ್ತೊಂದು ಬರ್ಪುನಂಚಿನ ಹಿರಿಯರು ಕಮಲಾಕ್ಷಿ ಬಾಬು ಅರೆಗೆ ಆರೋಗ್ಯಪೂರ್ಣವಾಯಿನ ದೀರ್ಘಾಯಸ್ಸನ್ನು ಕೊರದು ಜಗನ್ಮಾತೆ ಅನುಗ್ರಹ ಮಲ್ಪಡೊಂದು ಈ ಮೂಲಕ ಪಾರಿಭಿನ್ನಯ ಮಲ್ತೊಂದುಲ್ಲ ಸೊಲ್ಮೆಲು ಅಭಿನಂದನೆಲು ಕಮಲಾಕ್ಷಿ ಬಾಬು ಮೇರೆಗೆ ನನ್ನ ದುಂಬುದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡೊಂದು ನೀಲಕಂಠ ಪೆರಡ್ಕರ್ ಬೇರೆ ಎಂಕ್ ಈ ಪೌರಾಣಿಕದ ಎಂಚಿನ ಬೋಷನ್ ಎಂಕ್ ಡೌಟ್ ಬತ್ತನಲ್ಲ ನಾನು ಸರ್ಕು ಗೋಲಕ್ಕುನಿ ಅರೆಣಿಗಳು ಮೋಕೆಡು ಮಾನಿ ಅಂಕಲನ್ನು ಲಿಪ್ಪನ್ ಸೊ ದಾದ ಪೌರಾಣಿಕಡೆ ಎಂಚಿನ ಡೌಟ್ ಬತ್ತನಲ್ಲ ಎಂಕ್ ಈ ಪ್ಲೇಸ್ ಓಲು ಈ ಪರಶುರಾಮನ ಮುಂಜಾತ ನೆಕ್ಕೆ ಅಲ್ಲ ಜಾಸ್ತಿ ಅರೆ ಕೋಲಕ್ಕೊಂದು ಏತೋ ರಾತ್ರಿ ಕೋಲಂಗಂತ ಅರೆಗೆ ಕಿರಿಕಿರಿ ಅಂತು ನಾವು ಪೂಜೆ ಹಿಡಿತೀರಿ ಸೊ ಏತು ಬರ್ತು ಕಾಲ್ ಹಾಕೊಂಡಲ್ಲ ಒಂಜಿ ಉತ್ತರ ತೆಕ್ಕೊಂತು ಇತ್ತ ಬಂದು ಒಂಜಿ ನಿಮಿಷ ಒಂದೊಂದು ಈ ಮಾತೆಗಳು ಒಂಜಿ ಎಂಗೊಂಜಿ ಗುರುಸ್ಥಾನ ಐತೆ ಜಗದೀಶ್ ಸರ್ ಎಂಚೆ ಎಂಗೆ ಎಲ್ಲಿಯಪ್ಪನಾಗ ಮಾರ್ಗದರ್ಶನ ಮಲ್ದಿರ ಸೊ ಆ ಎನ್ನ ಶಾಲೆದ ಒಂದು ಆಯ್ಬಕ್ಕ ನೀಲಕಂಠ ಪೆರಡ್ಕರ್ ಮೇರೊಂಜಿ ಇಂಕ ಗುರುಸ್ಥಾನ ಉಂಟದ್ದು ಎಂಚಿನಂಪುರ ಇನ್ಫಾರ್ಮೇಷನ್ ಇಂಕ ಬೋಡ ಇಂಕ ಡೌಟ್ಸ್ ಓಲ್ ಬರ್ಪುಣ ಪೌರಾಣಿಕದ ವಿಷಯ ಕತೆಟೆ ಆಡು ಆ ಒಂಜಿ ಪ್ಲೇಸಸ್ ಪುಣಿತ ಪರಶುರಾಮನ ರತ್ನಗಿರಿ ಪರ್ವತ ಅವೊಂಜಿ ಕೆಲವೊಂಜಾದ ವಿಷಯ ಮೇರೆ ಹಿಂಗೆ ಮಸ್ತ್ ಹೆಲ್ಪ್ ಮಂದಿನಾರು ಸೊ ಮೇರೆಗೆ ನಮ್ಮ ತುಳುನಾಡ ಸೂರ್ಯಚಂದ್ರರು ಕಾರ್ಯಕ್ರಮ ಒಂಜಿ ಎಲ್ಲಿಯ ಮಠದ ಸನ್ಮಾನ. ಹಿರಿಯರಾಯಿನ ಧಾರ್ಮಿಕ ಸೇವೆಲೆಡು ತನ್ನ ಸಂತೃಪ್ತಿನ ಪಡ ಒಂದು ಲೋಕೋಗು ಎಡ್ಡೆಪುನ ಬಾಮಿಯೊಂದು ಬತ್ತಿನಂಚಿನ ನೀಲಕಂಠ ಭಟ್ ಮೆರೆಗು ಅರ್ತಿಬಿರ್ತೆಡು ಕೊರ್ಪುನಂಚಿನ ಮಾನಾದಿಗೆ ರಕ್ಷಿತ್ ಜೋಗಿ ಎಂಬರ್ನ ಈ ಸಿನಿಮಾ ಅಂದೆ ಒಟ್ಟು ಬದುಕದ ಪ್ರತಿ ನಡಕೆಡ್ಲ ಪಜ್ಜೆಡ್ಲ ಮಾನಾದಿಗದ ಮಾರ್ಗದರ್ಶನ ಮತ್ತೊಂದು ನಡಪ ಒಂದು ಬತ್ತಿನಾರು ಶ್ರೀ ನೀಲಕಂಠ ಭಟ್ ಅರೆಗೆ ಮೋಕೆಡು ಕೊರಪುನಂಚಿನ ಮಾನಾದಿಗೆ ದೇವೇರು ಪೂರ್ಣಾನುಗ್ರಹ ಮಲ್ತದ ಕಾತರಕ್ಷಣೆ ಮಲ್ಪಡೊಂದು ಈ ಮೂಲಕ ಭಿನ್ನಯ ಮಲ್ತೊಂದು ಅರೆಗೆ ಅಭಿನಂದನೆಯನ್ನು ಸಂದಾಯ ಮಲ್ತೊಂದುಲ್ಲ ಈರು ಕೊರ್ತಿನಂಚಿನ ಬೆರಿಸಗಯ ಬೆರಿ ಬಲತ್ತ ಒಂಜಿ ಪ್ರತಿಯಾದ ಎಂಕಲಿನ ಸಂತೃಪ್ತಿಗೋಸ್ಕರ ಕೊರಪುನವು ಪ್ರಕಾಶ್ ಗಟ್ಟಿ. ಪ್ರಕಾಶ್ ಗಟ್ಟಿ ಮೇರೆ ಒಂದುವೇ ವೇದಿಕೆಡೆ ಇಂಕ್ ಒಂದುವೇ ಜಾಗಡೆ ಸುರುಕ್ಕೆ ನನ್ನ ಗುರುತಿಸಾಯನ್ ಸುರುಕು ಗುರುತಿಸಾದ ಅಲ್ತು ಬಗ್ಗೆ ಒಂಜಿ ಹುಮ್ಮಸ ದಿಕ್ಕಿನ ಇಂಚಿನ ನನ್ನ ದುಂಬುಗ ನಮ್ಮ ಮಾನ ಇದು ಗೊತ್ತು ನೋಡು ಒಂಜಿ 4 ಜನ ನಡುಟು ನೋಟ ಓಡು ಬಂದ್ಬಿಟ್ಟು ಅಂಚಿನ
ಪ್ರಕಾಶ್ ಗಟ್ಟಿ ಮೇರು ಪ್ರಕಾಶ್ ಮೆಲೋಡಿಯಸ್ ನೇತ ಕಾರ್ಯಕ್ರಮ ಮಾಡಿ ಎಂಕ ಮೂಲ ಒಂಜಿ ಸನ್ಮಾನ ಮಂತಿದ್ದೇರಿ. ಸೊ ಆನಿದ್ದು ಬೊಕ್ಕ ಏನೊಂಜಿ ಲೈಫ್ ಟರ್ನ್ ದೊತ್ತುಂಡು. ಸೊ ಪ್ರಕಾಶ್ ಗಟ್ಟಿಗೆ ತುಳುನಾಡ ಸೂರ್ಯಚಂದ್ರ ಸೇರಿದ್ದು ಒಂಜಿ ಕಿರು ಸನ್ಮಾನ. ಪುಗರ್ತೆದ ತಬಲವಾದಕರು ಆರ್ಕೆಸ್ಟ್ರಾ ಟೀಮ್ ಕಟ್ಟದು ಸಂಗೀತ ಸರಸ್ವತಿನ ಸೇವೆ ಮಲ್ತೊಂದು ಬತ್ತಿನಾರು ಬೇತೆ ಊರೊರ್ಮೆ ಮಲ್ಲ ಪುಗರ್ತೆದ ಪದ ಪನ್ಪುನಕಲು ಬನ್ನಾಗ ಆಕ್ಲಿಗೆ ತಬಲದ ಸಾತ್ಗುರ್ತಿನ ಅನುಭವ ಪುನಃ ಭಜನಾ ಕಲಾವಿದರ್ಲ ಧಾರ್ಮಿಕ ಸಂಘಟಕರ್ಲ ಬೇತೆ ಸಿನಿಮಾ ರಂಗದ ಕೂಟಲದ ಒಟ್ಟಿಗೆ ಬೇಲೆ ಮಂತದ ಅನುಭವ ಪುನಂಚಿನ ಪ್ರಕಾಶಣ್ಣಗೆ ಅರ್ತಿಡುಗುರುನಂಚಿನ ಮಾನಾದಿಗೆ ಅರೆಗೆ ಸೊಲ್ಮೆಲೆನು ಕೊರೊಂದು ನನ್ನ ದುಂಬುದ ಮಾನಾದಿಗಿನ ಕೈಗೋನೋಡೊಂದು ಶಿಕ್ಷಕರಾಯನಂಚಿನ ಜಗದೀಶ್ ಶೆಟ್ಟಿ ಗೀತಾಯತ್ರಿ ಅವ್ರು ಪಾತಿರಿ ಎನ್ನ ವಿಚಾರ ಪುರ ದಾದ ಬಂಡ ಮಸ್ತ್ ಸ್ಕೂಲ್ ಉಡುಪುನಾಗಂತೂ ಎಗಲು ಏತ್ ಕಂಡು ಏತ್ ಬಾಕಿಲ್ಲ ಅವು ಮಾತಿರ ಎತ್ತಿ ನಾನು ಫಸ್ಟ್ ಆಫ್ ಆಲ್ ಏನು ಲಾಸ್ಟ್ ಬೆಂಚ್ ಎನ್ನ ಟೀಚರ್ನಾಗ ಉಳ್ಳೇರು ಮೂಲು ಗೀತಾ ಟೀಚರ್ ಅವಳು ಮೀನಾಕ್ಷಿ ಟೀಚರ್ ಅವಳು ವೀಣಾ ಮ್ಯಾಮ್ ಅವಳು ಮಾತು ಉಳ್ಳೇರು. ಸೊ ಮಾತಿರಲ್ಲ ಒಂಜ ಆತು ಕೆಬಿಲ ಪಿಂಡದಿರು ಸರಿಲ ಕೊಡ್ತೇರು ಅಣ್ಣ ಆತು ಮಲ್ತಿನಕ್ಕೆ ಈ ವೇದಿಕೆ ಇಂಕಲಿಂಚ ಪಾತಿರೊಂದಿಲ್ಲ ಇಜಿ ನಾವು ಸಾಧ್ಯಜಿ ಒಂಜಿ ಜಗದೀಶ್ ಮಾಸ್ಟ್ರ್ ಅರ್ನ ಬಗ್ಗೆ ಏತ್ ಪಂಡಲ್ಲ ಒಂಜಿ ಕಮ್ಮಿ ಅವು ಸುಧಾಕರಣ್ಣ ತುಳುನಾಡುಡೊರ್ಮೆ ಕೊಂಬುದ ಮಾನಾದಿಗೆ ಮಲ್ತೊಂದು ಬತ್ತಿನಾರು ದೇವರ್ನ ಚಾಕಿರಿದವಳು ಪೊರ್ಲುದ ಕೊಂಬು ಬಾಂಕ್ಯದ ಧ್ವನಿ ಕೊರ್ದು ಆನೆ ಕೊಂಬುದ ಧ್ವನಿ ಕೊರ್ದು ಆ ದೈವದ ಚಾಕಿರಿ ಮಲ್ತೊಂದು ಬತ್ತಿನಾರು ಅರ್ನ ಕಲಾ ಸೇವೆಗೂ ದೈವ ಸೇವೆಗೆ ಸಂದುರಂಚಿನ ಗೌರವೆಂದು ಕೊಂಬು ವಾದನ. ಸೊ ಎನ್ನ ಕೊಂಬುದ ಗುರು ಮೇರೆ ಎನ್ನ ಮಾಮು ಇಂಚಿನ ಮಾಮು ಮಾತೆರೆಗ್ಲೆ ತಿಂಡ. ಸೊ ಮಾತೆರ್ಲ ಪುದಾರ್ ಮಲ್ಪೇರು ಯಾನೆಂದತ್ತು ಇತ್ತು ಯಾನ್ ಎಂಜಿನೊಂದು ಮಾತೆಗಳೊಂದು ಕಾರಣ ತಿನ್ನಕ್ಲೆ ನಾನು ಗುರಿಸುತ್ತಾ ಒಂದಿಲ್ಲ. ಸೊ ಈ ಚಿತ್ರ ಮೂಲ ಬರೋಡೊಂದು ಅಂಡ ರಾತ್ರಿ ಬಾಗಿಲು ನಿದ್ರೆಜ್ಜ ಅಂದ ಬೆಂತೇರಿ ಸುಧಾಕರ ಜೋಗಿ ಮೆರೆಗೆನ್ನ ಒಡಲ್ ದಿಂಜಿನ ಸೊಲ್ಮೆಲು ದೈವ ಕಳಕೋ ಆರು ಕುರ್ತಿನೆಂಚಿನ ಕೊಂಬುದ ಸೊರ ಅರೆಗೆ ಪುಣ್ಯಪ್ರದವಾದ ನನಲಾತ ಆರೋಗ್ಯಪೂರ್ಣವಾಯಿನ ದೀರ್ಘ ಆಯಸ್ಸುನು ಕೊರಡು ಪನ್ಪುನ ಭಿನ್ನಯದೊಟ್ಟಿಗೆ ನನದುಂಬುದ ಮಾನಾದಿಗಿನ ಕೈಗೊನೋಡೊಂದು ದುರ್ಗಾ ಪ್ರಸಾದ್ ಎಂಬೆರಡ ಕೋರಿಕೆ. ದುರ್ಗಾ ಪ್ರಸಾದ್ ಆರು ಬತ್ತದು ಮಾನಾದಿಗೆದ ಜಿಡ್ಡಡು ಓಲೆಗಾವಡು ಕೊಂಜಾತ್ ಚಿತ್ರೀಕರಣ ಒಂದು ಪುಣ್ಯ ಕುಡ್ಲಡ್ ಚಿತ್ರೀಕರಣ ಒಂದು ಪುಂಡು ಏತೋ ಮಲ್ಲ ನಮ್ಮ ಮಲಮಲ್ಲ ಮಕ್ಕಳ ಚಿತ್ರೀಕರಣ ಒಂದು ಅವಳು ಮ್ಯಾನ್ ತುಯರ್ನಿಗಳು ಸಾಧ್ಯ ಉಂಟು ದಯಪಂಡ ₹1 ಅಪೇಕ್ಷೆ ಇಜ್ಜಂದೆ ಬೆನ್ಪೆ ರಾತ್ರಿ ಬೇಕಲ್ಲಿ ಬೆನ್ಪೆ ಈ ಚಿತ್ರಕ್ಕೆ ಜೀವ ಬುಡ್ದು ಬೆಂತೆ ಎನ್ನೊಟ್ಟಿಗೆ ಸಾಧಾರಣ ಈ ಚಿತ್ರದ ಕತೆ ಬರೆಪುನ ಅಲ್ತಿರದು ಮುಲ್ತು ಇಡಮುಟ್ಟ ದುರ್ಗಾಪ್ರಸಾದ್ ಬಕ್ಕ ಹೃದಯ್ ಜೋಗಿ ರಡ್ಜಲ್ ಐತೆರಿ. ಸೊ ಆಯ್ತು ಹೃದಯ್ ಜೋಗಿ ಎನ್ನ ಮೆಗ್ಗೆ ಎನ್ನ ಚಿಕ್ಕಪ್ಪನ ಮೆಗ್ಗೆ. ಸೊ ಆಯನ ಮನಸ್ಸಿನ ಗುರುತಿ ಸಾಧೆ. ಸೊ ಹೃದಯ್ ಅಂಚೆ ದುರ್ಗಾಪ್ರಸಾದಿಗೆ ಒಂಜಿ ಮೂಲ ಮಾನದಿಗೆ ಮಲ್ತೊಂದಿಲ್ಲ. ಸೊ ಇಂಚಿನಾಗ್ಲೇನು ನಮ್ಮ ಗುರುತಿಸಾಂಡ ಎಲ್ಲ ಅಕುಲ್ಲ ಸಾಧನೆ ಮನ್ಪೇರು ಪನ್ಪಿನ ಅಂಚಿನ ಎನ್ನೊಂಜಿ ಆಶಯ ಅಂಚಾದ ದುರ್ಗಾಪ್ರಸಾದ್ಗೆ ಎಲ್ಲೇ ಮಟ್ಟದ ಒಂಜಿ ಸಮ ಕಿನ್ಯಪ್ರಾಯದ ಜವನೆ ಲೋಕಂದ ಬೊಳುಪುದ ಒಟ್ಟು ಸಾರ್ಪತ್ತಿ ನನತೂಪುನ ಬೊರ್ತುಡೆ ಅರೆಗು ನನಲಾತು ಉಮೇದು ಬರಡು ನನಲಾತು ಕಲಾ ಸೇವೆನ ಮಲ್ಪುನಂಚಿನ ಶಕ್ತಿ ಭಕ್ತಿಲು ಬರಡು ಪನ್ಪುನ ಪಾರಿ ಭಿನ್ನಯದೊಟ್ಟಿಗೆ ಮಲ್ಪುನಂಚಿನ ಮಾನಾದಿಗೆ ಅರಿಗೆ ಅಭಿನಂದನೆ ಕೊರೊಂದು ನನ್ನ ದುಂಬುಗು ಚಿನ್ನು ಕೊಟ್ಟಾರಿ ಆರು ಬತ್ತದು ಒಂಜಿ ಬಿರುದು ಕೊರ್ಪೇರು ಪನ್ಪುನಂಚಿನ ಅಂಗಲಾಪುಂಡು ಐತ ಬಗ್ಗೆ ಪೊಲಬ್ ಮಲ್ತು ಕೊರ್ಪೇರು ಚಿನ್ನು ಕೊಟ್ಟಾರಿ ತುಳುನಾಡ ಸೂರ್ಯಚಂದ್ರ ಏರಿಂಗಳು ಮಲ್ಬಡು ನನಗ ಪರಶುರಾಮ ಏರು ಬರ್ನಾಗ ಪರಶುರಾಮ ಹೇಳಿದ್ರು ನ್ಯಾಚುರಲ್ ಗುಜಲಾಡು ಗಡ್ಡಬೋಡು ಸೊ ಇಂಗ್ಲಿಗೆ ರೆಡಿಮೇಡ್ ಮಲ್ತು ಕೊರ್ಲಿಕ್ಕೆ ಆತನು ಮೇರೆ ರೆಡಿಮೇಡ್ ಪರಶುರಾಮ ಪರಶುರಾಮ ಮಲ್ಪು. ಸೊ ಅಂಚ ತುಳುನಾಡ ಭಾರ್ಗವೇ ಪನ್ಪಿನಂಚಿನ ಬಿರುದು ಎನ್ಕುಲು ಇನ್ನು ಯಾರಿಗೆ ಕೊರೊಂದಿಲ್ಲ. ತುಳುನಾಡ ಭಾರ್ಗವೇ ಚಿನ್ನು ಕೊಟ್ಟಾರಿ.
ಅಭಿನಂದನೆಲು ಸೊಲ್ಮೆಲು ಚಿನ್ನು ಆರೆಗೆ ನನ್ನ ದುಂಬುಗುಲ ಅರೆಗೆ ಕಲಾ ಸೇವೆ ಮಲ್ಪುನಂಚಿನ ಪೂರ್ಣ ಅನುಗ್ರಹ ದೇವರ ಮಲ್ಪಡೆಂದು ಪ್ರಾರ್ಥನೆ ಮಲ್ತೊಂದು ಇನಿ ವಿಶೇಷದಾದ ಪಂಡ ಭೂಮಿದ ಅಪ್ಸರೆ ಪನ್ಪುನಂಚಿನ ವಿಜೆ ದೇವ್ ಆರ್ನ ಮುತಾಲಿಕೆಡು ಒಂಜಿ ಸಿನಿಮಾ ಬುಡುಗಡೆ ಆಯರುಂಡು ಆ ಬುಡುಗಡೆ ಆ ಪ್ರಮೋಷನ್ಗೋಸ್ಕರ ಇಂಕ ಅರೆಗ್ ತುಳುನಾಡ ಸೂರ್ಯಚಂದ್ರರು ಬೊಕ್ಕ ಭೂಮಿದ ಅಪ್ಸರೆ ರಡ್ಡು ಕೂಟದ ಬತ್ತಿ ಹಿಡಿದಿಲ್ಲ ಒಂಜಿ ಮಾನಾದಿಗೆ ಮಲ್ಪೋಡು ಪನ್ಪುನಂಚಿನ ಒಂಜಿ ಆಸೆ ಕೂಟದಕ್ಕಿಲ್ಲ ಅಂಚ ಅದು ದಯಮಲ್ತದ ಅರ ಕೈಗೋನುಡು ಕುಡ್ಲದ ಮಾಮಲ್ಲ ವಿಶ್ವಪುಗರ್ಮೆ ಪಡೆಯಿನಂಚಿನ ಮಾರ್ನೆ ಮೀದ ಮುತಾಲಿಕೆನ ವಹಿಸೊಂದು ಇನಿ ಮುಟ್ಟಗಲ ಐತ ಬಿರ್ದು ಬಲ್ಮಾಣ ಗಡ್ದು ಗೌಜಿ ಕಡಿಮೆ ಆಮಂದಿಲಕ ಏರು ಎತ್ತರಗ ಕೊನೊಪುನ ಬೇಲೆಡು ಕಜ್ಜೋಡು ನಿರಂತರವಾದ ಪ್ರಾಮಾಣಿಕವಾಗಿ ಬೇಲೆ ಬೆನೊಂದು ಬತ್ತಿನಂಚಿನ ಕುಡ್ಲದ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಪಣವುದ ಗುರ್ಕಾರರಾಯನಂಚಿನ ಶ್ರೀ ಪದ್ಮರಾಜ್ ಉಮೆರಗ ಕೊರ್ಪುನಂಚಿನ ಅರ್ತಿಪಿರುತ್ತಿದ ಮಾನಾದಿಗೆ ತಾಟಿಬೊಟ್ಟುದ ಅಭಿನಂದನೆ ಕೊರ್ಕ ಕುಡ್ಲದ ಈ ಪುಣ್ಯದ ಭವನೊಡು ಕಲಾ ಸೇವಿಕೆದ ಜಿಡ್ಡೆಡು ಕೊರ್ಪುನಂಚಿನ ಮಾನಾದಿಗೆ ಭೂಮಿದ ಅಪ್ಸರೆ ಬೊಕ ತುಳುನಾಡ ಸೂರ್ಯಚಂದ್ರರು ಪನ್ಪುನಂಚಿನ ರಡ್ಡು ಕೂಟದ ರಡ್ಡು ಸಿನಿಮಗು ಆರು ಕೊರ್ತಿನಂಚಿನ ಬೆರಿಬಲಕ್ಕೋಸ್ಕರ ಕೊರ್ಪುನಂಚಿನ ಪೊರ್ಲುದ ಮಾನಾದಿಗೆ ಅರಗ ನನಲಾತ್ ದೈವದೇವರ್ನ ಕ್ಷೇತ್ರದ ಮುತಾಲಿಕೆ ಬೊಕ ವಿಶೇಷವಾದ ಕಲಾಸೇವೆ ಮಲ್ಪುನಂಚಿನ ಆರೋಗ್ಯಪೂರ್ಣವಾಯಿನಂಚಿನ ದೀರ್ಘಾಯಸುನ್ಲ ಸರ್ವ ಸನ್ಮಂಗಲ್ಲ ದೈವದೇವರು ಒದಗಾದ ಕಾತರಕ್ಷಣೆ ಮಲ್ಪೊಡೊಂದು ಈ ಮೂಲಕ ಭಿನ್ನಯ ಮಲ್ತೊಂದುಲ್ಲ. ದೀಪಾವಳಿದ ಶುಭಾಶಯಗಳನ್ನು ಪಣೊಂದು ವೇದಿಕೆದ ಮಿತ್ತಿತ್ತಿನ ಮಾತ ಗಣ್ಯ ವ್ಯಕ್ತಿಲೆ ಅಂಚನೆ ಸೇರ್ದಿನ ತುಳುವಪ್ಪೆ ಜೋಕ್ಲೆ ಬಾರಿ ಪಾತೆರ ಪೋಪುಜಿ ದಯಪಂಡ ತೆಮ್ಮ ಕುಟುದು ಬರ್ಪುಡು ಅಂಡಲ ಒಂಜಿ ರಡ್ಡು ಪಾತೆರವೆ ಗಂಗಾ ಸ್ನಾನ ಶ್ರೇಷ್ಠ ಅಂತ ಮಾಡ್ತೀರು. ಗಂಗೆಡೆ ಪೋದು ಮೀಂಡಿಂದ ಅಂಡ ನಮ್ಮ ಜೀವನೋಡು ಮಲ್ತಿನಂಚಿನ ಪಾಪದ ಲೇಪದಾದುಂಡು ಪೂರ ಪರಿಹಾರ ಆಪುಂಡು ಒಂದು ಶಾಸ್ತ್ರ ಮಂಡ್ತೇರಿಗೆ ಅಂಡ ಗಂಗೆಡೆ ಏಪ ಮೀಂಡ ಪಾಪದ ಲೇಪ ಪರಿಹಾರ ಆಪುಂಡು ಕೆಂಡ ಗಂಗೆನ ಪಾವಿತ್ರ್ಯತೆಯನ್ನು ತೆರಿದು ಗಂಗೆಡೆ ಮೀಂಡ ಮಾತ್ರ ಅವು ಗಂಗಾ ಸ್ನಾನ ಆಪುಡುಗೆ. ಗಂಗೆಗೆ ಹೋದು ನಮ್ಮ ಊರ್ದ ನೀರ್ದ ಲೆಕ್ಕನೇ ಇಂದು ನೀರ್ಲ ಉಂಡು. ಈ ನೀರುಗಳ ಗಂಗೆದ ನೀರುಗಳ ದಾದ ವ್ಯತ್ಯಾಸ ಅಂದು ಯೋಚನೆ ಮಲ್ತೊಂದು ಕೊಲ್ಲುದು ಗಂಗೆಡೆ ಮೀದು ದಾಲ ಪ್ರಯೋಜನ ಇಜ್ಜಿಗೆ. ನಮ್ಮ ತುಳುನಾಡೆಡು ಪುಟುದ ನಮ್ಮ ತುಳುವೇರು ಪಣಪಿನಂಚಿನ ಕೇವಲ ಆತೆ ಚಿಂತನೆ ಇತ್ತದು ತುಳುನಾಡಿನ ಪುಟ್ಟುಂಡೆ ಅವಜಿಗೆ. ತುಳುನಾಡದ ಆ ಪುಣ್ಯ ಮಣ್ಣದ ಬಿಲೆದಾದ ಆ ಪುಣ್ಯ ಮಣ್ಣದ ಪೊರ್ಪುದಾದ ಪಂಡದು ತೆರಿದು ನಮ್ಮ ತುಳುನಾಡು ಪುಟ್ಟಿ ಅಂದಂಡ ನಮ್ಮ ಜನ್ಮ ಸಾರ್ಥಕ ಪಂಡುಗೆ ಅಂಚನೆ ಒಂಜಿ ಮನಸ್ಥಿತಿನ ದೀದು ರಕ್ಷಿತ್ ಜೋಗಿ ಪಣಪಿನಾರು ತುಳುನಾಡದ ಬಗ್ಗೆ ಆ ತುಳುನಾಡು ಸೂರ್ಯಚಂದ್ರರು ಪಣಪಿನಂಚಿನ ಶಾರ್ಟ್ ಫಿಲ್ಮ್ ಇದ್ದೀರು ಇನಿ ಅವು ಅನಾವರಣಗೊಳ್ಳೆರಂಡು ಈ ಪೊರ್ತುಡು ಆಗ ಶುಭ ಕೊರೊಂದುಳ್ಳೆ ಎಡ್ಡೆ ಯೋಗ ಅಂಚನೆ ಎಡ್ಡೆ ಭಾಗ್ಯ ಇನಿ ಆಯನ ಪಾಲ್ಗೆ ಕೊಡ್ದು ಬೈದುಂಡು ದೇವರಾಯಿಗೆ ಎಡ್ಡೆ ಆಯುರಾರೋಗ್ಯ ಐಶ್ವರ್ಯನ ಕರುಣೆ ಸಾಡು ಪಂಡದು ಆ ಆರಂಭದ ಮುಟ್ಟುಗಲ್ಲಡೆ ಉಳ್ಳೆ ನನ್ನ ದುಂಬುಗುಲ ಆಗ ಇಂಚಿನ ಆ ಫಿಲ್ಮನ ದೆಪ್ಪನಂಚಿನ ಯೋಗ ಭಾಗ್ಯ ಭಗವಂತೆ ಕರುಣೆ ಸಾಡು ಪಂಡದು ರೆಡ್ಡೆ ಪಾತ್ರೆಯನ್ನು ಮುಕ್ತಾಯಗೊಳಿಸು. ಸಂಬಂಧಪಟ್ಟದ್ದು ಸಂಕಲನದ ಐಕ್ ಜೋಡಣೆ ಗೋಡಾವು ನಂಚಿನ ಬೇಲೆ ಮಂತಿನಂಚಿನ ಪ್ರಮೋದ್ ಉಚ್ಚಿಲ್ ಆರ್ನ ಒಂದು ಅನುಭವವನ್ನು ಪಟ್ಟವನು ಪ್ರಾರ್ಥನೆ. ಇವತ್ತಿನ ದಿನ ಈ ಒಂದು ಸುಂದರವಾದ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂಥ ಎಲ್ಲ ಅತಿಥಿಗಳಿಗೆ ವಂದಿಸುತ್ತಾ ಇವತ್ತಿನ ದಿನ ರಕ್ಷಿತ್ ಜೋಗಿಯವರ ಒಂದು ಶಾರ್ಟ್ ಮೂವಿ ಅಂತ ಹೇಳುವಾಗ ಸಹಜವಾಗಿ ನಮಗೆ ಮನಸ್ಸಿನಲ್ಲಿ ಬರುವುದು ಏನೋ ಒಂದು ಎಂಟರ್ಟೈನ್ಮೆಂಟ್ ಮೂವಿ ಏನಾದರೂ ಇರ್ಬೋದು. ಸಹಜವಾಗಿ ನಾವು ನೋಡುವಂಥದ್ದು ಶಾರ್ಟ್ ಮೂವಿ ಅಂತೇಳಿದರೆ ಒಂದು ಕಲ್ಪನೆಗೆ ಬರುವಂಥದ್ದು ನಾವು ಇದುವರೆಗೆ ನೋಡಿರುವಂಥ ಒಂದು ಚಿತ್ರಗಳು. ಆದರೆ
ಇಲ್ಲಿ ಈ ಹೆಸರು ಒಂದು ತುಳುನಾಡ ಸೂರ್ಯಚಂದ್ರರು ಅನ್ನುವಂಥದ್ದು. ಈ ಹೆಸರೇ ಏನೊಂದು ವಿಶೇಷತೆ ಒಂದು ಇರುವಂಥದ್ದು. ಈ ಹೆಸರು ಏನು ಸೂಚಿಸ್ತದೆ ಅಂತ ಹೇಳಿದರೆ, ಸೂರ್ಯಚಂದ್ರರು ಯಾರು? ಸೂರ್ಯಚಂದ್ರರು ಆದಿ ಪ್ರಥಮ, ಅದಕ್ಕಿಂತ ಮೊದಲು ಯಾರೂ ಇಲ್ಲ. ಕರೆಕ್ಟ್ ಅಲ್ವ ಸರ್? ಅದೇ ರೀತಿ ಇವತ್ತು ತುಳುನಾಡಿನ ಸೂರ್ಯಚಂದ್ರ ಅಂತ ಹೇಳಿದರೆ, ಇವತ್ತು ರಕ್ಷಿತ್ ಜೋಗಿಯವರು ಇಂಥ ಯುವಕರು, ಹೊಸ ಜನ್ರೇಷನ್, ನಮ್ಮಲ್ಲಿ ಹೆಚ್ಚಿನವರು ವಿದ್ಯಾವಂತರಾಗಿ ಡಾಕ್ಟರ್, ಇಂಜಿನಿಯರ್, ರಾಜಕೀಯ ಈ ಕ್ಷೇತ್ರದಲ್ಲಿ ಹೋಗ್ತಾ ಇರಬೇಕಾದ್ರೆ ಭಿನ್ನವಾಗಿ ಒಂದು ಚಿಂತನೆ ಮಾಡುವಂಥ ರಕ್ಷಿತ್ ಜೋಗಿ ಅವರ ಚಿಂತನೆ ಯಾವ ರೀತಿ ಇದೆ ಅಂತ ಹೇಳಿದರೆ, ನಾನು ಯಾರು, ನಾನು ಈ ಪ್ರದೇಶದಲ್ಲಿ ಯಾಕಿದ್ದೇನೆ, ಈ ಪ್ರದೇಶ ಏನು, ಇದರ ಹಿನ್ನೆಲೆ ಏನು, ತುಳುನಾಡು ಅಂತ ಹೇಳಿದರೆ ಏನು, ಇದರ ಬಗ್ಗೆ ಒಂದು ಭಿನ್ನವಾಗಿ ಒಂದು ಚಿಂತನೆ ಮಾಡುವಂಥ ಒಂದು ಸೊತ್ತು ನಮ್ಮ ತುಳುನಾಡಿಗೆ ಸಿಕ್ಕಿದೆ ಅಂತ ಹೇಳಿದರೆ ಇದು ನಮಗೆ ಒಂದು ಹೆಮ್ಮೆಯ ವಿಚಾರ. ಇವತ್ತಿನ ದಿನ ತುಳುನಾಡಿನ ಬಹಳಷ್ಟು ಜನರು ವಿದೇಶಗಳಲ್ಲಿ ಇರ್ಬೋದು, ಭಾಳಷ್ಟು ಮುಂದುವರಿದ ರಾಷ್ಟ್ರಗಳಲ್ಲಿ ಸಹ ದುಡಿತಾ ಇರ್ಬೋದು, ವಾಸಿಸ್ತಾ ಇರ್ಬೋದು. ಆದರೆ ಅವರಿಗೆ ಈ ತುಳುನಾಡಿನ ವಿಚಾರವಾಗಿ ಗೌರವ ಇದೆ, ಹೆಮ್ಮೆ ಇದೆ. ಅದರ ಬಗ್ಗೆ ರಿಸರ್ಚ್ ಮಾಡಬೇಕು, ಅದರ ಬಗ್ಗೆ ಸಂಶೋಧನೆ ಮಾಡಬೇಕು, ಇದರ ಬಗ್ಗೆ ತಿಳ್ಕೊಳ್ಬೇಕು ಅಂತ ಹೇಳಿದರೆ ಅದಕ್ಕೆ ಬೇಕಾದಂಥ ಪುಸ್ತಕಗಳು ಇಲ್ಲ, ಗ್ರಂಥಗಳು ಇಲ್ಲ, ಇದ್ದರೂ ಕೂಡ ಅವರ ಕೈಗೆ ಸಿಗ್ತಾ ಇಲ್ಲ. ಇಂಥ ಒಂದು ಸಂದರ್ಭದಲ್ಲಿ ಇವತ್ತಿನ ಜನ್ರೇಷನ್ ಪುಸ್ತಕಗಳನ್ನು ಓದುವಂಥದ್ದು, ಗ್ರಂಥಗಳನ್ನು ಓದುವಂಥದ್ದು ಸ್ವಲ್ಪ ಕಡಿಮೆ ಆಗಿದೆ. ಯಾಕಂತೇಳಿ ಸೋಷಲ್ ಮೀಡಿಯಾ ಇವಾಗ ಜಾಸ್ತಿ ಆಗಿರುವಂಥದ್ದು. ಈ ಸೋಷಲ್ ಮೀಡಿಯಾ ಮುಖಾಂತರ ವಿಡಿಯೋ ರೀತಿಯಲ್ಲಿ ಈ ನಮ್ಮ ತುಳುನಾಡಿನ ಚರಿತ್ರೆಯನ್ನು, ಇತಿಹಾಸವನ್ನು ಯಾವ ರೀತಿ ಜನರಿಗೆ ತೋರಿಸ್ಕೊಡ್ಬೋದು, ಅವರಿಗೆ ತಿಳಿಯಪಡಿಸ್ಬೋದು ಅನ್ನುವಂಥ ಒಂದು ಕಲ್ಪನೆಯನ್ನು ಮಾಡಿದ್ದಾರೆ ಅಂತ ಹೇಳಿದರೆ ಇದೊಂದು ಭಾಳ ಒಂದು ಸಂತೋಷದ ವಿಷಯ, ಇದೊಂದು ಹೆಮ್ಮೆ ಪಡುವಂಥ ವಿಚಾರ. ಸಣ್ಣ ಪುಟ್ಟ ಮಕ್ಕಳು ಮದ್ದು ಕುಡಿಬೇಕಾದ್ರೆ ಅವರು ಮದ್ದು ಕುಡಿಲಿಕ್ಕೆ ಕೇಳೋದಿಲ್ಲ. ಇಂಥ ಸಂದರ್ಭದಲ್ಲಿ ತಾಯಿ ಏನು ಮಾಡ್ತಾಳೆ ಅಂತ ಹೇಳಿದರೆ, ಹಾರ್ಲಿಕ್ಸ್ ಅವರಿಗೆ ಇಷ್ಟ ಆಗಿರುತ್ತೆ, ಹಾಲು ಅವರಿಗೆ ಇಷ್ಟ ಆಗಿರುತ್ತೆ. ಅವರಿಗೆ ಇಷ್ಟ ಆಗಿರುವಂಥ ಒಂದು ಪದಾರ್ಥದಲ್ಲಿ ಆ ಮಾತ್ರೆಯನ್ನು ಕೊಡುವಂಥ ಒಂದು ಪ್ರಯತ್ನವನ್ನು ಮಾಡ್ತಾರೆ. ಅದೇ ರೀತಿ ರಕ್ಷಿತ್ ಜೋಗಿಯವರು ಇವತ್ತು ಓದುವಂಥ ಒಂದು ಕ್ರಮವನ್ನು ಕಮ್ಮಿ ಮಾಡುವಂಥ ಈ ಕಾಲಘಟ್ಟದಲ್ಲಿ ಇವತ್ತಿನ ಜನ್ರೇಷನ್ ಯಾವುದರಲ್ಲಿ ಇನ್ವಾಲ್ವ್ ಆಗಿದೆ, ಸೋಷಲ್ ಮೀಡಿಯಾ, ವಿಡಿಯೋ ಇದನ್ನು ಮಾತ್ರ ನೋಡ್ತಾ ಇರುವುದಾದರೆ ಈ ಮುಖಾಂತರವಾಗಿ ತುಳುನಾಡಿನ ವಿಚಾರವನ್ನು, ತುಳುನಾಡಿನ ಚರಿತ್ರೆಯನ್ನು, ಏನು ಈ ಪರಶುರಾಮ ಸೃಷ್ಟಿ ಅಂತ ಹೇಳಿದರೆ ಏನು, ಎಲ್ಲಿಂದ ಉದಯವಾಯಿತು, ಯಾವ ರೀತಿ ಉದಯವಾಯಿತು, ಈ ವಿಚಾರವನ್ನು ಅವರಿಗೆ ತಿಳಿಯಪಡಿಸುವ ಅನ್ನೋಬೇಕಂತ ಒಂದು ತುಡಿತ. ಇದೊಂದು ಕೇವಲ ಒಂದು ಶಾರ್ಟ್ ಮೂವಿ ಅಲ್ಲ, ಇದೊಂದು ಗ್ರಂಥವಾಗಿರಬೇಕು. ತುಳುನಾಡಿನ ವಿಚಾರವಾಗಿರುವಂಥ ಒಂದು ಗ್ರಂಥವಾಗಿ ಹೊರಹೊಮ್ಮಬೇಕು. ನಮಗೂ ಎಲ್ಲಿರುವವರಿಗೂ ಹೊರದೇಶದಲ್ಲಿರುವಂಥ ಜನರಿಗೂ ತುಳುನಾಡಿನ ವಿಚಾರವನ್ನು ಸ್ಟಡಿ ಮಾಡಲಿಕ್ಕೆ ಒಂದಷ್ಟು ಮಾಹಿತಿಗಳು ಸಿಗುವಂಥ ಒಂದು ಗ್ರಂಥವಾಗಿ ಹೊರಹೊಮ್ಮಲಿ ಅಂಥೇಳಿ ನಾನು ಹೇಳ್ತಾ, ಅವರ ಎಲ್ಲ ಮುಂದಿನ ಇದನ್ನು ಎಡಿಟಿಂಗ್ ಮಾಡಿರುವಂಥ ನಮ್ಮದೊಂದು ಸಣ್ಣ ಒಂದು ಪುಟ್ಟ ಒಂದು ಸ್ಟುಡಿಯೋ ಇದೆ, ಅಲ್ಲಿ ಎಡಿಟಿಂಗ್ ಮಾಡಿರುವಂಥದ್ದು. ಭಾಳಷ್ಟು ಒಂದು ವಾರದಿಂದ ನಾನು ನೋಡ್ತಾ ಇದ್ದೇನೆ, ಅವರನ್ನು ಗಮನಿಸ್ತಾ ಇದ್ದೇನೆ. ಅವರ ಚಿಂತನೆಗಳು, ವಿಚಾರಗಳು ಭಾಳಷ್ಟು ಸುಮಾರು 1000 ಕಥೆಗಳನ್ನೇ ಅವರ ಹತ್ರ ಇದೆ. ಈ ಎಲ್ಲ ಕಥೆಗಳು ಈ ಪುರಾಣವನ್ನು, ಚರಿತ್ರೆಯನ್ನು ಇದನ್ನು ಅವಲಂಬಿಸಿರುವುದು, ಎಂಟರ್ಟೈನ್ಮೆಂಟ್ ಇದಲ್ಲ. ಸೊ ಹೀಗಿರುವಾಗ ಇಂಥ ಒಂದು ಶಕ್ತಿ, ಇಂಥ ಒಂದು ವ್ಯಕ್ತಿ, ಇಂಥ ಒಬ್ಬ ನಮ್ಮ ತುಳುನಾಡಿನ ಬೆಳಕನ್ನು ಇನ್ನಷ್ಟು ಪ್ರಜ್ವಲಿಸುವಂತೆ ಮಾಡಬೇಕಾದದ್ದು ನಮ್ಮೆಲ್ಲರ ಜವಾಬ್ದಾರಿ ಆಗಿರ್ತದೆ. ಸೊ ಇವರಿಗೆ ಎಲ್ಲರೂ, ತುಳುನಾಡಿನ ಪ್ರತಿಯೊಬ್ಬರು ಇವರನ್ನು ಪ್ರೋತ್ಸಾಹಿಸಿ, ಇವರನ್ನು ಇನ್ನಷ್ಟು ಎತ್ತರಕ್ಕೆ, ಸೂರ್ಯ ಚಂದ್ರರಿರುವವರೆಗೆ ಇವರ ಹೆಸರು
ಇರುವ ಹಾಗೆ ನಾವು ಅವರಿಗೆ ಸಹಕರಿಸಬೇಕಂತ ಹೇಳಿ ಇವರ ಎಲ್ಲ ಕಾರ್ಯಕ್ರಮಗಳು ಯಶಸ್ವಿಯಾಗಲಿ ಅಂತ ಹೇಳಿ ಅವಕಾಶಕ್ಕೆ ವಂದಿಸುತ್ತಾ ನನ್ನೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಪ್ರಮೋದಣ್ಣನ ಪ್ರಮೋದಪೂರ್ಣವಾಗಿರುವ ನುಡಿಗಳಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ಮುಖ್ಯದ ಬಂದುಲೆ ಇನ್ನಿತ ದಿನ ಈ ಲೇಸಿನ ಪೊರ್ಲು ಪೊಳಿಕೆಡು ಒಂತೆ ಗಡ್ದಗೌಜಿ ಮಲ್ಪೆರೆ ಗಾತ್ರ ಕೊಂಬು ಬಾಂಕೆದ ಚೆಂಡೆದ ನೀನು ಕೊರ್ದು ಪೊರ್ಲು ಮಲ್ತಿನಕ್ಲೆಗೆ ಇತ್ತೊಂಜಿ ಮಾನಾದಿಗ ಮಲ್ಪುನಂಚಿನ ಲೇಸು ಇನ್ನಿತ ಲೇಸುಡು ಉಪಸ್ಥಿತಿ ಉಪ್ಪುನಂಚಿನ ಪದ್ಮರಾಜಣ್ಣ ಈ ಮಾನಾದಿಗೆ ಮಲ್ತು ಕೊರಡೊಂದು ಕೋರಿಕೆ ಸುರುಕಾದ ಕೊಂಬುದ ಜೊತೆ ಸೇರಾಯಿನಂಚಿನ ಸಂಜೀವ ದೇವಾಡಿಗ ಆರು ವೇದಿಕೆಗೆ ಬರೋಡು ಸಂಜೀವ ದೇವಾಡಿಗ ದಾಸಪ್ಪ ದೇವಾಡಿಗ ಬೊಕ್ಕ ಸಚಿನ್ ದೇವಾಡಿಗ ಮೂವೆರು ಸಂಜೀವ ದೇವಾಡಿಗ ದಾಸಪ್ಪ ದೇವಾಡಿಗ ಸಚಿನ್ ದೇವಾಡಿಗ ಮೂವೆರ್ಲ ವೇದಿಕೆ ಬರ್ತದೆ ಪದ್ಮರಾಜಣ್ಣ ಒಂಜಿ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪೊಡೋದು ಭಿನ್ನಯ ಉಪ್ಪುನಂಚಿನ ಎಳ್ಳೆಗಳಿಗೆನು ಗಡ್ದಗೌಜಿಗೆ ಏರಾಯರೆ ಕೊಂಬುದ ದನಿ ಕೊರ್ರಂಚಿನ ಮೂವೆರ್ಲ ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಅಂಚನೆ ಚೆಂಡೆದ ಅಬ್ಬರದ ಬಿರುನುಡಿನು ಕೊರ್ನಂಚಿನ ಶ್ರೀ ಮೂಕಾಂಬಿಕಾ ಚೆಂಡೆ ಸೆಟ್ ಕೊಂಚಾಡಿ ಇಂದತ ಸುನೀಲ್ ಕೊಂಚಾಡಿ ಬೊಕ್ಕ ಚಂದ್ರಹಾಸ್ ಕೊಂಚಾಡಿ ವೇದಿಕೆಗೆ ಬರೋಡು ಸುನೀಲ್ ಕೊಂಚಾಡಿ ಬೊಕ್ಕ ಚಂದ್ರಹಾಸ್ ಕೊಂಚಾಡಿ ಪಿನ್ನರ್ ಇಷ್ಟರು ಸೇರಿದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಕೊಂಬು ಬೊಕ ಚೆಂಡದ ದನಿ ಕೊರ್ನಂಚಿನ ಕೂಟದಕ್ಲೆಗೆ ನಂಚಿನ ಸುನೀಲ್ ಕೊಂಚಾಡಿ ಬೊಕ ಚಂದ್ರಹಾಸ್ ಕೊಂಚಾಡಿ ಅಕ್ಲೆಗ್ಲ ಭಿನ್ನರ್ ಇಷ್ಟರು ಮಾತೆರ್ಲ ಸೇರಿದು ಮಾನಾದಿಗೆ ಮಲ್ಪಡೊಂದು ಕೋರಿಕೆ ನೆತ್ತ ಬಗ್ಗೆ ಬಂದೋಡಾಂಡ ಸುಮಾರು ಶೃಂಗಾರಿ ಮೇಳಂ ಕರ್ನಾಟಕದ ಪ್ರಥಮ ಪದ್ಮರಾಜರ ಪಂದಾಂಡ ಪ್ರಥಮ ಚೆಂಡೆ ಅಂಚಿನಿ ಮಸ್ತ್ ಪೆರ್ಮೆ ರಡ್ಡು ಸಾರ ವೇದಿಕೆ ಕೊಡಂತ ಚಂದ್ರ ಸುನೀಲ್ ದೇವಿ ಪ್ರಸಾದ್ ಸುನೀಲ್ ಕೊಂಚಾಡಿ ಚಂದ್ರಹಾಸ್ ಕೊಂಚಾಡಿ ಅಂಚನೆ ಮಲ್ಲ ಮಟ್ಟದ ಬೆರಿಸಾಯ ಬೆರಿಬಲ ಕೊರ್ನಂಚಿನ ಸಿಜ್ಲಿಂಗ್ ಗೈಸ್ ಡ್ಯಾನ್ಸ್ ಟ್ರೂಫ್ ಇಂದತ್ತ ಶುಭ ಕಿರಣ್ ಸಿಜ್ಲಿಂಗ್ ಗೈಸ್ ಡ್ಯಾನ್ಸ್ ಅಕಾಡೆಮಿ ಇಂದತ್ತ ಶುಭ ಕಿರಣ್ ಆರು ವೇದಿಕೆ ಬತ್ತದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡೊಂದು ಕೋರಿಕೆ ಶುಭ ಕಿರಣ್ ಸಿಜ್ಲಿಂಗ್ ಗೈಸ್ ಡ್ಯಾನ್ಸ್ ಅಕಾಡೆಮಿ ಇಂದತ್ತ ಗುರುಕಾರರು ಮುತಾಲಿಕೆಡ್ ನಿರಂತರವಾದ ನಲಿಕೆದ ಕೂಟವನ್ನು ಕಟ್ಟೊಂದು ಲೋಕೋರ್ಮೆ ಅಪ್ಪೆ ಸರಸ್ವತಿನ ಬೇಲೆ ಕಜ್ಜನು ಮಲ್ತೊಂದು ಬತ್ತಿನಂಚಿನ ಶುಭ ಕಿರಣ್ ಒಮ್ಮೆರೆಗೆ ಶುಭನು ಎಡ್ಡೆಪ್ಪನು ಬಾಮಿಯೊಂದು ಕೊರ್ಪುನಂಚಿನ ಮಾನಾದಿಗೆ ತಾಟಿ ಬಿಟ್ಟುದು ಅಭಿನಂದನೆ ಕೊರ್ಕ ಕೂಟನ್ನು ಕಟ್ಟೊಂದು ಲೋಕೊರ್ಮೆ ತುಳು ಭಾಷೆಗೆ ಎನ್ಮನೆ ಒರುಟ್ಟು ಒಂಜಿ ಜಾಗ ಕೊರಡು ಪನ್ಪುನತ್ತ ಅಂದೆ ತುಳುತ್ತ ಗಳಸುನ ದೇಕಿನ ನನಲಾತ್ ದಿಂಜ ಮಲ್ಪಡು ತಮಿಳ್ ಪಾವಡು ಪನ್ಪುನಂಚಿನ ಉದ್ದೇಶದಿ ಒಂದು ಪ್ರಾಮಾಣಿಕವಾದ ಬುಡುನೆತ್ತೆರದ ಸೇವೆ ಮಲ್ತೊಂದು ಬತ್ತಿನಂಚಿನ ರೋಷನ್ ರೊನಾಲ್ಡ್ ಒಂಬೆರು ಇನ್ನಿತ ದಿನ ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಆರ್ನ ತುಳು ಪರತ್ತ ದಾದ ಬೇಲೆ ಉಂಡು ತುಳುಕು ಬೋಡಾದ ದಾದ ಬೆನ್ನಿಬೆನೊಂದುಲ್ಲೇರು ಐಕ್ ಒಂಜಿ ಉಮೇದದ ಶಕ್ತಿ ಅದು ಇನ್ನಿತ ಈ ಸಿನಿಮಾದ ಒಂಜಿ ಗೋಡವನ ಬೇಲೆಲ್ಲ ಉಂಡು ಎಂದು ನಮ್ಮ ಎಣ್ಣುವ ಅಂಚಾದ ಇನ್ನಿತ ಈ ವೇದಿಕೆಗೆ ಆರು ಉಪ್ಪುನವು ದಿಂಜ ಪ್ರಸ್ತುತ ಪನೊಂದು ಆರ್ನ ತುಳು ಪರವಾಯಿನಂಚಿನ ಮಾತ ಕಜ್ಜ ಬೇಲೆಗೆ ದಾದುಂಡು ಆ ಪುಣೆಪಾಠದಾದುಂಡು ಪೊರಂಬಾಟದಾದುಂಡು ಐಕೆ ಎಡ್ಡೆಪ್ಪನು ಬಯಕೊಂದು ರೋಷನ್ ರೊನಾಲ್ಡ್ ಒಂಬೆರು ಆರ್ನ ಪೊರ್ಲುದ ಮಾನಾದಿಗದ ಮದಿಪ್ಪು ಕೊರಡೊಂದು ಪ್ರಾರ್ಥನೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಕ್ಕ ಯೆಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ ಮಕ್ಕಳ ಒಟ್ಟು ಸೇರಿಗಡೆ ತುಳುನಾಡ ಸೂರ್ಯಚಂದ್ರ ಪಂಪಿನ ಒಂಜಿ ಬಾರಿ ಶೋಕದ ಎಂಕ್ ರಕ್ಷಿತ್ ಎಂಕ್ ನೆತ ಟ್ರೈಲರ್ ತೂಪಾಯರು ಯಾನೊಂದು ತಾನೇ ಪುರಭವನಡ್ ರಿಲೀಸ್ ಮಾಡ್ಬೋದು ಟಾಕೀಸ್ ದಾಯ ರಿಲೀಸ್ ಆಗ್ಬೋದು ಕೇಂಡೆ ಎರಡ ತಾವೇನಂತ ಎಡಿಟಿಂಗ್ ಸ್ಕಿಲ್ಸ್ ಮತ್ತು ತೂತೆಂಗೆ ಖುಷಿ ಆಂಡು ಇನಿ ಮಿತ್ತೋರು ಮಾಡಿತಿನ ಮಾತಾ ಗಣ್ಯರಿಗೆ ತರೆ ಬಗ್ಗೆ ಒಂದು ಅಂಚನೆ ಸುರುಕಾದು ಇನಿ ಎಂಕ್ ಬಾರಿ ಖುಷಿದಾದ ಬಂಡ ಇನ್ನು ತುಳು ಚಿತ್ರರಂಗಡೆ ಸುರುಕಾದು ತುಳು ಅಪ್ಪೆಗೆ ಒಂಜಿ ಅಲ್ಲ ಸ್ಥಾನ ಕೊರ್ನಿ ಇನ್ನು ಒಂದೇ ಸಿನಿಮಾ ರಂಗ ಹೆಂಗೆ ಭಾರಿ ಖುಷಿದಾಯ ಬಂಡ ತುಳು ಕೊಡಿನ ರಾಪಾದು ತುಳು ಅಪ್ಪೆನ ಇನಿ ಪೂ ಪಾಡ್ದೊಂಜಿ ಸುಗಿಪು ನಂಚಿಂದ ಈ ಟೀಮುಗು ಸುರುಕಾದ ಎಡ್ಡೆಪ್ಪು ಬಾಯ್ಕುವೆ
ಅಂಚನೆ ತುಳುಕು ಮಸ್ತ್ ಏನಾರ್ದು ಜಾಸ್ತಿ ಬೆಂದಿನಾರು ಪಂಡ ಡಾಕ್ಟರ್ ಅರುಣ್ ಉಲ್ಲಾರ್ ಯಾನು ಏಪಲ್ ಒಂಜಿ ಕಾರ್ಯಕ್ರಮ ಮಾಡಿ ಎಂಕುಲು ಒಟ್ಟಿಗೆ ಸೇರುವ ಅಂಡ ಇನಿ ಎಂಕುಲು ಎದುರೆದುರು ತಿಕ್ಕಿನ ಇನಿ ಅಂಚ ಡಾಕ್ಟರ್ ಅರುಣ್ ಉಲ್ಲಾರ್ಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ತಿಕ್ಕುದುಂಡು ತುಳುಕಾದು ಮಸ್ತ್ ಎಂಗ್ಲಡ್ದು ಜಾಸ್ತಿ ಸಾಹಿತ್ಯಡ್ ಮಸ್ತ್ ಬೇನೊಂದುಲ್ಲೇರು ಮೇರೆಗೆ ಸುರುಕಾದ ಸೊಲ್ಮೆನ್ ಸಂದವೆ ದಯಮಂತದ್ದು ನನ್ನ ತುಳು ಚಿತ್ರರಂಗಡು ತುಳು ಲಿಪಿನ ಒರಿಪಾಲೆ ದಯಪನ್ನಗ ನಮ್ಮ ತುಳು ಲಿಪಿ 2,000 ವರ್ಷ ಇತಿಹಾಸ ಇತ್ತಂಡಲ್ಲ ಇತ್ತೆಗೆ ಒಂಜಿ ಆಜಿ ವರ್ಷಡ್ ಬೊಲ್ಪುಗು ಬತ್ತಿನ ದಯಪನ್ನಗ ಎಂಕುಲು ಒಂಜಾತು 10,000 ಸ್ಟೂಡೆಂಟ್ಸ್ ನಕ್ಲೆ ಎಂಕುಲು ಕಲ್ಪ ಒಂದಿಲ್ಲ ಆನ್ಲೈನ್ ಮೂಲಕ ತುಳು ಲಿಪಿನ ಕಲ್ಪ ಒಂದಿಲ್ಲ ಒಂಜಾತ್ ತುಳು ಲಿಪಿದ ಶಾಸನ ತಿಕ್ಕೊಂದುಂಡು ಅಂಚಾದ ತುಳು ಲಿಪಿಗೆ ಒಂಜಿ ಮಾನ್ಯತೆ ಕೊರಲೆ ದಯಪನ್ನಗ ಕನ್ನಡಗೆ ಎಂಕುಲು ಎಂಚ ಮಾನ್ಯತೆ ಕೊರ್ಪನೆ ಅಂಚನೆ ತುಳು ಲಿಪಿಗೆ ಇನಿ ಮಾನ್ಯತೆ ಕೊರ್ತುಂಡ ಇನಿ ಈತು ವರ್ಷ ಬೋರ್ಡ್ ಅಂದಿತ್ತುಜಿ ತುಳು ಭಾಷೆ ಒರಿಪಾರ ಅಂಚಾದ ಎಲ್ಲೆಲ್ಲೆ ಜವಾನಿರಿತ ಒಟ್ಟಾತಿರು ತುಳು ಭಾಷೆನ ಒರಿಪಾರ ಮಾತೆರ್ಲ ಸೊಲ್ಮೆ ಸಂದವೆ ಸುರುಕಾದು ಮಾತೆರ್ಲ ಪನೊಂದುಲ್ಲಿರು ಮಸ್ತ್ ಗಣ್ಯ ರೀತಿ ಕೂಡಲೇ ಮಾತೆರ್ಲ ಬೋಡಿಗೆ ಹಾಪು ನನ್ನ ಏತು ಪಾತಿರು ಇರೋದ ಅನ್ನ ಅಂದು ಅಂಚಾದ ಮಾತೆರ್ಲ ಕಾತೊಂದುಪ್ಪನ ಈ ಸಿನಿಮಾ ಬೇಗಡೆ ರಿಲೀಸ್ ಆಪುಂಡು ಅವೆನ್ ತೂಲೆ ಮಾತೆರ್ಲ ಮಕ್ಳೆ ಬೆರಿಸಾಂಗ್ ಕೊರ್ಲೆ ಬಂದ ನಿಗಳಕ್ಕೆ ಏನೊಂದು ಏನ ರಡ್ಡು ಪಾತೆರ್ನ ಮುಗಿಬತ್ತೊನ್ಲೆ ಜೈ ಹಿಂದ್ ಜೈ ತುಳುನಾಡು ಕಡಲ ಆ ರೇಟ್ ಉಪ್ಪಾಡು ಈ ರೇಟ್ ಉಪ್ಪಾಡು ಅವು ಅರ್ಲನಾಗ ಅವೇ ನಮೂನೆದ ಕಮ್ಮೆನ ಕೊರುವಿಗೆ ಅಂಚನೆ ರೋಷನಣ್ಣ ವಾವಿದಿ ಕೆಡು ಉಪ್ಪಾಡು ಆರ್ನ ತುಳುಪರವಾಯಿನ ಆಲೋಚನೆ ಬೊಕ್ಕ ಲೆಪ್ಪು ಅವು ತಪ್ಪ ಅಂದು ಅಂಚಾದು ಬಾರಿ ಪೊರ್ಲುದ ಇನ್ನಿತ ಈ ಲೇಸಿಗೆ ಬೋಡು ಬೋಡಿತ್ತಿನಂಚಿನ ತುಳಿಕೊಂದು ಒಂಜಿ ಉಮೇದು ಕೊರ್ಪು ನಂಚಿನ ತಳಿಪ್ಪುದ ಒಂಜಿ ದನಿನು ಕೊರಿಯರು ಲೆಪ್ಪು ಕೊರಿಯರು ಅರೆಗೆ ಇರ್ಕೈ ಜೋಡಾದ ಸೊಲಮೆ ಕೊರೊಂದು ಅಕೇರಿದ ಮದಿಪು ಇನ್ನಿತ ಗುರ್ಕಾರರು ಒಂತೆ ಬೇಗ ಅಗತ್ಯ ನಡೆದವರ ಅಕೇರಿದ ಮದಿಪು ಕೊರಡೊಂದು ಮುಸ್ತಫಾ ಹೆವೆನ್ ರೋಸ್ ಮೆರಡ ಭಿನ್ನಯ और आदरणीय सम्मानजनित महोदय, मैं एक ही चीज़ कहना चाहता हूँ कि काम हमेशा ऐसा करो कि आपकी पहचान बन जाए और काम जब भी करते हैं हम लोग तो दिल से करना चाहिए। जब दिल से अगर आप अपने काम को करते हो तो कुदरत और ईश्वर और अल्लाह आपके नाम को ज़रूर बनाता है। हमेशा कुछ भी काम है ज़िंदगी के अंदर उसको पूरी शिद्दत के साथ करना है और मेरी उम्मीद है कि रक्षित जोगी ने भी और उनकी टीम ने भी अपना जो ये लक्ष्य जो ये मूवी बनाई है शॉर्ट मूवी उसी तरीके से होगी और ये एक मिसाल कायम करेगी, क्योंकि कभी भी कोई भी चीज़ छोटी और छोटी नहीं होती, क्योंकि जब हम दिल से और दिमाग से और अपनी मेहनत से किसी भी कार्य को करना चाहते हैं और शुरू करते हैं तो उसमें सफलता मिलना 101% लाजमी हो जाती है। और मेरे पास इस वक्त अल्फाज कम है क्योंकि बहुत लोग इस वक्त टाइम भी ज़्यादा हो चुका है, बहुत कम टाइम लेके आप अपनी बात को समाप्त करूंगा मैं कि हमेशा एक चीज़ याद रखना है कि कोई भी इंसान किसी गरीब के घर में पैदा होना गुनाह नहीं है। अगर वो शख्स मेंटली फिजिकली फिट है तो दुनिया की कोई ताकत उसे ऊपर आने से रोक नहीं सकती। तो हमेशा अपने ईश्वर और अपने भगवान को थैंक यू कहना है कि हमें हमेशा मेंटली फिजिकली फिट रखे, जिसके द्वारा हम अपने इतिहास रच सकें और यही इतिहास रक्षित और रक्षित की टीम रचेगी, ये मुझे उम्मीद है। थैंक यू सो मच आप सब लोगों का जो कीमती टाइम लिया मैंने, मैं अपनी वाणी को यहीं समाप्त करता हूं। जय हिंद, जय भारत। Skin Aesthetic Clinic. We provide procedures such as Medifacial, Medi Cleanups, Laser Hair Removal, Anti-pigmentation Treatment. We also do Lash Lift, Eyebrow Microblading,
ಈ ಸಭೆಲೆ ಹೆಸರು ಒಂಜಿ ಆತ ಪಾತೆರ ಕತೆ ಕೇಂಡು ಸೇರು ನನಂಕ ಪುರಾವು ಒಂಜಿ ಸಿನಿಮಾದ ಬುಡುಗಡೆಗೆ ಈತು ಜನತ ಎಡ್ಡೆ ಪಾತೆರ ಎಡ್ಡೆ ಪೊಲಪುಲೆನ್ ದಾಯಪ್ಪಕ್ಕೆ ಏನೊಂದುಲ್ಲೇರು ಈತು ಭಾಷಣಲು ದಾಯ ಎಂದು ಆಂಡ ಇಂದೆತ ಪಿರ ಒಂಜಾತ್ ಬೇನೆ ಬೇಸರು ಉಪ್ಪುಂಡು ಇಂದೆತ ಪಿರಾವು ಕಷ್ಟ ನಷ್ಟಲು ಉಪ್ಪುಂಡು ಏತೋ ಬಂಗ ಪುಣೆಪಾಟ ಪೊರಂಬಾಟಲು ಉಪ್ಪುಂಡು ಅಪಗ ಅವು ಪೂರ ಮದ ಪೊಡಿತ್ತಿನ ಒಂಜಾತ್ ಭರವಸೆ ಕೊರ್ಪುನ ನುಡಿಕುಲು ಬೋಡಾಪುಂಡು ಇನ್ನಿತ ದಿನ ಈ ಭಿನ್ನಾದಿಗೆದ ಪಾತೆರಪುರದ ಆದುಂಡು ಅವು ಎಂಕ್ಲೆಗ್ ಈತ್ ದಿನತ ಬೆಗರು ಒಚ್ಚರೆ ಅಮೃತದ ಸಿಂಚನ ಮಲ್ತಿಲಕ ಅವು ಬೆಚ್ಚವುಳ್ಳ ಸೀಮೆಗ್ ಸಂಪುಲ್ಲ ಗಾಲಿ ಬೀಜಿನಲಕ ಅಂಚಾದ ರಾಸಿಗೂ ಸೊಲುಮೆಂದು ಒಂಜೇ ಪಾತೆರಡು ವಂದನ ಅರ್ಪಣೆ ಮಲ್ತೊಂದುಲ್ಲೆ ನಿಖಿಲ ಮೋಕೆ ಮಾರ್ಗದರ್ಶನ ನಿರಂತರವಾದ ಉಪ್ಪಾಡು ನನ್ನ ದುಂಬುಗು ನಡಪನಂಚಿನ ಮಾತ ಲೇಸಗ ನಿಖಿನ ಉಪಸ್ಥಿತಿನ ಬಯಸೊಂದುಲ್ಲೆ ಮಾತ ವೀಕ್ಷಕ ಮಿತ್ರರೆಲ್ಲ ಪ್ರೇಕ್ಷಕ ಮಿತ್ರರೆಲ್ಲ ಎಂಕನ ಒಟ್ಟಿಗೆ ಇತ್ತಿದ್ದು ಲೇಸನ ಪೊರ್ಲು ಮಲ್ತು ಕೊರಡು ಒಂಜಾತ್ ಪೊರ್ಲು ಪೊಳಿಕೆದ ಪದರಂಗಿತ ನಲಿಕೆ ರಂಗಿತಲು ಮೂಡ್ದು ಬರೆಯರುಂಡು ನಿಖಿಲಿತ್ತದು ಐನು ಪೊರ್ಲು ಮಲ್ತು ಕೊರಡು ಭಿನ್ನಯ ಮಲ್ತೊಂದು ಮಾತರಗಿಲ ಸೊಲ್ಮೇಲು ಆರ್ಯ ಮುಕಲ್ನ ಕೂಡಾಟಿಕೆಡು ಮೂಡ್ದು ಬರಪುನಂಚಿನ ಕೈರಾಳಿ ಕಲಾವೇದಿ ಸುರತ್ಕಲ್ ಮುಕಲ್ನ ಒಂಜಿ ಸಾಂಪ್ರದಾಯಿಕವಾಯಿನ ನಲಿಕೆ ನಿಖಲು ಮಾತೆರ್ಲ ಐನ ತೂದು ಕಣ್ಣು ಜಿಂಜಾವಡು ಒಂದು ನಿಕಲ್ಡ ಪಾರಿ ಭಿನ್ನಯ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಹೇಲ್ ಕೊಪ್ಪ ಕಡತ್ ಬತ್ತದ ಕಾರ್ನಿಕ ಮೇರೆಯ ಪತ್ತಿ ದಂಡೆನು ನೆಲಕ್ ಊರುದು ಕಪಟನು ಕೆರಿಯ ಪತ್ತು ಎಸಲು ಪುರ್ಮ ಪತ್ತದು ಸುಗಿ ಪೊಡು ನಿನನೇ ಪತ್ತು ಎಸಲು ಪುರ್ಪ ಪತ್ತದು ಸುಗಿ ಪೊಡು ನಿನನೇ ಎನ್ನವು ಸುಲುಡು ನಿನ್ನ ಪಾದನ ಧ್ವನಿ ಪೊಡು ನಿಜನೇ ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ చప్పురంగుడు ముగురు తెలికెడు నలిపునా పొరులు బీడ చక్కులి అసరు అగెలు కాపునా నిరెలు కడే కన్నుడు కొడి దుఃఖ తెప్పునగ బరువా ಕಡೆ ಕಣ್ಣುಡು ಕೊಡಿ ದುಃಖ ತೆಪ್ಪುನಗ ಬರುವ ಪಂಡಿನಾಲಯಿ ದುಂಡೆಡಾನಗ ಉತ್ತರ ಕೊರುವ ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ
ದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಥ್ಯಾಂಕ್ ಯು. ಚಾ ಪರ್ದ ಬತ್ತನಕ್ಲಿಗೆ ಚಾ ಪರಿಯರೋಪನಕ್ಲಿಗೆ ಚಾ ದೆತ್ತುಗೊರ್ಪನಕ್ಲಿಗೆ ಚಾ ಪರ್ಪವನಕ್ಲಿಗೆ ಅಕ್ಲಿಗೆ ಮೊಕ್ಕಲಿಗೆ ಈ ಕಾರ್ಯಕ್ರಮ ಮಲ್ಪನಕ್ಲಿಗೆ ಮಾತೆರೆಗಳ ಪದ ಪನ್ನರೆಗೆ ಸೌಂಡ್ ದಕ್ಲಿಗೆ ಅಂಚನೆ V4 ದಕ್ಲಿಗೆ ಮಾತೆರೆಗಳ ದೇವಿ ರೆಡ್ಡೆ ಮಲ್ಪಡೆ ಆ ಕೊರಗಜ್ಜನ ಆಶೀರ್ವಾದ ಏಪಲ ಪಡೆ ಸರ್ವಧರ್ಮದ ಅಕ್ಕಲ ಮಿತ್ತು ಆ ಅಜ್ಜನ ಆಶೀರ್ವಾದ ಉಪ್ಪಡು ಬನ್ಮನ ಪಾತ್ರದ ಒಟ್ಟಿಗೂ ಬಂದಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ. ಇತ್ತೆ ಈ ವೇದಿಕೆ ಕುಡಂಜಿ ಶಾರ್ಟ್ ಮೂವಿ ಬಿಡುಗಡೆ ಆಯರುಂಡು ಆಯ್ತಾ ಒಟ್ಟಿಗೂ ಒಂಜಾತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಪೇರುಂಡು ಐಕೋಸ್ಕರ ಈ ವೇದಿಕೆಗೆ ತುಳುನಾಡದ ಪೆರ್ಮೆದ ನಿರೂಪಕ್ಕೆ ವಿಜಯ ದೇವ್ ಬೇರೆ ಕೊಡೋರ ವೇದಿಕೆಗೆ ಎದುಕೊನೊಂದುಲ್ಲೆ ದೆಮಲ್ತದ ವಿಜಯ ದೇವ್ ಒಂತೆ ಪೊರ್ತು ಕಾರ್ಯಕ್ರಮ ಮುಂದುವರಿಸೊಂದುಲ್ಲೇರು ಐದು ಬೊಕ್ಕ ಕೂಡ ಯಾನ್ಲ ರಕ್ಷತ ಬೋಳೂರ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ನಿರೂಪಕ್ಕೆ ರಗದ ಕೂಡ ಬರೋಲ್ಲ. ಥ್ಯಾಂಕ್ ಯು. And superb dynamic ಒಂಜಿ ಪರ್ಸನಾಲಿಟಿ ನಮ್ಮ ಮಂಜುರಾಯ್ ಮುಳ್ಳೂರು ಪನ್ಪೆರೆ ಎಕಡೆ ಬಂಡೆ ಬುಲಿಪೋನ ಇದು ತೆಲಿಪೋನ ಅಂಚಿನ ಒಂಜಿ ಪರ್ಸನಲ್ ಜೋರಾದ ಕೈತಾಡಿಗೋಲೆ ನಿಕ್ಲೆಗ್ ತೆಲಿಪದು ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ದೇರು ಐತೆ ಬಾರಿ ಪೊರ್ಲ ಕಾಣದ ನಮ್ಮ ಕುಡ್ಲ ವಿಜನ್ ಫಿಲ್ಮ್ಸ್ ಪ್ರೆಸೆಂಟ್ಸ್ ಐತ ಒಂಜಿ ಬ್ಯಾನರ್ದು ನಮ್ಮ ಭೂಮಿದ ಅಪ್ಸರೆ ಪಂದು ನಮ್ಮ ಈತ ಒಂಜಿ ಪೊರ್ಲ ಕಾಣದ ಈ ಒಂಜಿ ಮಲ್ಲ LCD ನೆಟ್ದು ರಿಲೀಸ್ ಆರುಂಡು ಐತ ಕರ್ತೆ ಪಂಡ ಹೇಮಂತ್ ಅಮೀನ್ ವರ್ಜ್ರ ಆ ಪ್ರೊಡಕ್ಷನ್ದ ಆ ದೇವಮಲ್ತದವರ ಸ್ಟೇಜಿಗೆ ಬರೋಡು ಹೇಮಂತ್ ಅಮೀನ್ ವರ್ಜ್ರ ದೇವಣ್ಣ ಇನಿ ನಮ್ಮ ಒಟ್ಟಿಗೆ ನಮ್ಮ ದೇವಿ ಕಿರಣ್ ಉಲ್ಲೇರು ಆ ಆರೆಗ್ ವಿಶೇಷವಾದ ಆರೆಗ್ ಬೇತೆ ಒಂದು ಜಡ್ಜ್ಮೆಂಟ್ ಪೋರುಂಡು ಅಂಚದು ಪುನಃ ಆರೆ ಒಟ್ಟಿಗೆ ಉಪ್ಪೊಡಿತ್ತುಂಡು ಆರೆಗ್ ಒಂಜಿ ನಮ್ಮ ಸನ್ಮಾನ ಮಲ್ತದ ಕಡಪುವ ದೇವ ಮಲ್ತದ ಆರೆಗ್ ಜಡ್ಜ್ಮೆಂಟ್ ಪೋರುಂಡು. ಸೊ ದೇವಿ ಕಿರಣ್ ವೇದಿಕೆದ ಮಿತ್ತು ಬಲೆ ರಕ್ಷಿತ್ ಜೋಗಿಲ್ ಅವರ ಬಲೆ ಎಂಗ್ಲನ ಟೀಮ್ದೊಟ್ಟಿಗೆ ಐದು ಬಕ್ಕ ಎಂಗ್ಲ ಟೀಮ್ದ ಏರ್ ಮಾತ ಉಲ್ಲೇರು ಅಕುಲ್ ಮಾತ ಸ್ಟೇಜ್ಗೆ ಅವರ ಬಲೆ ಅಕ್ಲ ಪುದರ್ನ ಬಕ್ಕ ಏನು ಲೆಪ್ಪೆ ಆನ್ ಸ್ಟೇಜ್ ನಮ್ಮ ಕುಡ್ಲ ವಿಷನ್ಸ್ ಯೂಟ್ಯೂಬ್ ಚಾನಲ್ ಅಂಚನೆ ನಮ್ಮ ಪ್ರೊಡಕ್ಷನ್ ಹೌಸ್ ಕುಡ್ಲ ವಿಷನ್ಸ್ ಫಿಲ್ಮ್ಸ್ ಪ್ರೊಡಕ್ಷನ್ ದ ಎಡಿಟಿಂಗ್ ದ ಗೌತಮ್ ಅಣ್ಣ ಅಂಚನೆ ದೇವಿ ಪ್ರಸಾದ್ ಕಲಾಮಣಿಕ ಐತರ ಡೈರೆಕ್ಷನ್. ಸೊ ಏನು ಎನ್ನ ಬಗ್ಗೆ ಅಂದಾದ ಪನ್ನೊಂದುಲ್ಲೆ ಸರಿ ಪುದರ್ ಬರೀತೇರು ಪ್ರೊಡಕ್ಷನ್ ಇನ್ಚಾರ್ಜ್ ಶುಭ್ರಾಜ್ ಆರೇಗ್ಲ ವಿಶೇಷವಾದ ವೆಲ್ಕಮ್ ಮತ್ತು ಒಟ್ಟು ಸೇರಿದ ಒಂಜರಿಗೆ ಸನ್ಮಾನ ಮಲ್ಪುಗ ಬಕ್ಕ ಎಂಗುಲೊಟ್ಟಿಗೆ ಈತು ಪೊರ್ತು ನಾವು ತುಳುನಾಡದ ಓಜಿ ಸೂರ್ಯಚಂದ್ರ ನೆಕ್ಕಲ ಪಾಪ ಉಂತುದಿತ್ತೇರು ನಮ್ಮ ಪದ್ಮರಾಜರು ಅರೆಗೆ ತರೆ ತಗ್ಗ ಒಳಾಣ ಅವ್ರು ಮಸ್ತ್ ಕಾರ್ಯಕ್ರಮ ಪೋಪುನಾರು ನಮ್ಮ ಅರೆಗ್ಲ ಸೊಲ್ಮೇಲು ಮುಷಫ ಐದು ಬಕ್ಕ ಸಂತೋಷ್ ಅಣ್ಣಾಗ ನಮ್ಮ ಭೂಮಿ ದಪ್ಸರದ ಟೀಮ್ ದಾಖಲೆ ನಾವು ಪುದರ್ ಪಂಪ ನಮ್ಮ ಫಸ್ಟ್ ಆಫ್ ಆಲ್ ಕುಡ್ಲ ವಿಜನ್ ಫಿಲ್ಮ್ಸ್ ಯೂಟ್ಯೂಬ್ ಚಾನಲ್ ಐದು ಬಕ್ಕ ಪ್ರೊಡಕ್ಷನ್ ಹೌಸ್ ಅಕ್ಲೇನ ಕುಡ್ಲ ವಿಜನ್ ಫಿಲ್ಮ್ಸ್ ಪ್ರೊಡಕ್ಷನ್ ಹೆಡ್ ಎಡಿಟಿಂಗ್ ಗೌತಮ್ ಅಣ್ಣ ದೇವ್ ಪ್ರೊಡಕ್ಷನ್ ಇನ್ಚಾರ್ಜ್ ಐದು ಬಕ್ಕ DOP ಜಿತೇಶ್ ಪಾವಂಜೆ ಅನನ್ಯ ಕುಮಾರ್ ಐದು ಬಕ್ಕ ಲಿರಿಕ್ಸ್ ಅಂಚನೆ ಸಿಂಗರ್ ಅಂಚನೆ ಆಕ್ಟರ್ ಹೀರೋ ಹೇಮಂತ್ ಅಮೀನ್ ವಜ್ರ ವೇದಿಕೆ ಡುಪ್ಪೋಡು ಲೀಡ್ ಹೀರೋಯಿನ್ ನಮ್ಮ ವಾತ್ಸಲ್ಯ ಸಾಲ್ಯಾನ್ ದಯಮಲ್ತ ಸ್ಟೇಜ್ ಡುಪ್ಪೋಡು ಸಪೋರ್ಟಿಂಗ್ ಆದು ವಿಜಯ್ ದೇವ್ ಆಶಾ ನಾಯಕ್ ಪಾಪ ಉಡುಪಿಡ್ದು ಬೈದೇರು ಅರಿಗಳ ಸೋಲ್ಮೇಲು ಪ್ರಹ್ಲಾದ್ ಕೊಂಚಾಡಿ ನಿಹಾಲ್ ಕೊಂಚಾಡಿ ಫ್ಲೂಟುಡು ಸಾಯಿ ಸಂಕೇತ್ ರೆಕಾರ್ಡಿಂಗ್ ಮಿಕ್ಸ್ ಮಾಸ್ಟರ್ ಮಲ್ದಿನ ಅಂಚಿನ ರೇಡಿಯೋ ಸಾರಂಗ್ ಅಂಚನೆ ಪ್ಯಾಟ್ಸನ್ ಮೇಕಪ್ ಅಂಚನೆ ಸುರುಕಾದ ನಮ್ಮ ಕುದ್ರೋಳಿದ ಅಧ್ಯಕ್ಷರು ಅಂಚನೆ ಕೋಶಾಧಿಕಾರಿ ಅಂಚನ ನಮ್ಮ ಮೋಕೆದ ಪೊರ್ಲ ಮನಸ್ಸದ ಬಾಲ ಮನಸ್ಸದ ಗುರು ಬೆಳೆದಗಳು ಪನ್ಪನ ಒಂಜಿ ಪಾಪದ ಕ್ಲೆಗ್ ಒಂಜಿ ಹೆಲ್ಪ್ ಮಲ್ಪಡು ಪನ್ಪನ ಮಲ್ಲ ಮನಸ್ಸು
कुडलड मातेरला पोरला तो जोड़ू सब लोग भी अच्छा दिखना चाहिए, सब हैंडसम ब्यूटी दिखना चाहिए, ऐसा दिलदार आदमी मेरा भाई मुस्तफा प्रेमी, आपको मैं दिलो जान से मैं आपको स्टेज पर बुलाना चाहता हूँ. चूರು ಹಿಂದಿ ಪಾತೇರಿಯ ಗೊತ್ತುಂಡು ಒಂದು. ಓಕೆ ಫೈನ್ ಆತ ಬರ್ಬುಜಿ. ಐದು ಪಕ್ಕ ನಮ್ಮ KR ಶೆಟ್ಟಿ ಅಣ್ಣ ದಯಮಲ್ತದ್ದು ಆರು ಬರೋಡು ನಮ್ಮ ಹಿಂದುತ್ವದ ಬಗ್ಗೆ ಏಪಲ ಹಿಂದುತ್ವಕ್ಕೆ ದಾಳ ಆಂಡ ಆಯ್ತು ಒಟ್ಟಿಗೆ ಹಿಂದೂ ಯಾನ್ ಉಲ್ಲೆ ಬಂದ್ಬಿಟ್ಟು ಮಲ್ಲ ಮನಸ್ದಾರ KR ಶೆಟ್ಟಿ ಅಣ್ಣ. ಡಾಕ್ಟರ್ ಪ್ರಿಯಾ ಹರೀಶ್ ಆರ್ನ ಬಗ್ಗೆ ಬಂದೋಡಾಂಡ ಆರು ಒಂಜಿ ಪೊರ್ಲಗಂಡ ನಿರೂಪಕ್ಕೆ ಕಲಾವಿದೆ ಒಂಜಿ ಮಲ್ಟಿ ಟ್ಯಾಲೆಂಟ್ ಸರಸ್ವತಿ ದಿನ ಮೋಕೆದ ಮಗಳ ಪಂಡಲ ನಮ್ಮ ಊರ್ದಾರು ಕೊಂಚಾಡಿದಾರು ಡಾಕ್ಟರ್ ಪ್ರಿಯಾ ಹರೀಶ್. ಐದು ಬಕ್ಕ ಕೊರಗಜ್ಜನ ಒಂಜಿ ಡ್ರಾಯಿಂಗ್ ದ ಮೂಲಕ ಫಸ್ಟ್ ಟೈಮ್ ಶಶಾಂಕ್ ಆಚಾರ್ಯ ಐತ ಮೂಲಕ ರೆಕ್ಟರ್ ಆರ್ಟ್ ದ ಮೂಲಕ ಪುದರ್ ಪಡಿನಂಚಿನ ಶಶಾಂಕ್ ಆಚಾರ್ಯ ಬಾರಿ ಪೊಲ್ಲಗಂಡದ ಉಡುಗೆ ನಮ್ಮ ತುಳುನಾಡು ಕೊರಗಜ್ಜನ ಒಂಜಿ ಆರ್ಟ್ ದ ಮೂಲಕ ಪುದರ್ ಬೈದಿನ. ಐದು ಬಕ್ಕ ನಮ್ಮ ಕದ್ರಿದ ಮೋಕೆದ ನಮಕ್ ಮಸ್ತ್ ರೀತಿಯ ಸಹಕಾರ ಮಲ್ದಿನಂಚಿನ ಬಾಲ್ಯ ಮನಸ್ಸದ ಪೊರ್ಲಗಂಡದ SI ಆಂಡಲ ಕಲಾವಿದರಿಗೆ ಸಹಕಾರ ಮಲ್ಪನಂಚಿನ ಎಂಕನ ಆತ್ಮೀಯರು ನಮ್ಮ SI ಈತ್ ಪೂರ್ತ ಖಾತಿರ ಸಂತೋಷ ಅಣ್ಣ ASI ಅರೆ ಕೊಡ ಜೋರದ ಕೈತಾಡಿ ಕೊರ್ಲೆ. ದಿಲ್ ರಂಗದ ಬಾರಿ ಪೆರ್ಮೆದ ಒಂಜಿ ಆಲ್ಬಮ್ ಆಯ್ತಾ ಅಭಿಷೇಕ್ ರಾವ್ ವೇದಿಕೆ ಬರೋಡು. ಇತ್ತೆ ಮಾತೆರ್ಲ ಬತ್ತದು ಒಂಜಿ ಮಾತೆರ್ಲ ಒಂಜಿ ಪೂ ಕೊಡ್ದಕ್ಲಿಗ್ ವೆಲ್ಕಮ್ ಮಲ್ಬೋಡು. ಪದ್ಮರಾಜರಿಗೆ ಗೌತಮ್ ಅಣ್ಣ, ಮುಸ್ತಫಾ ಪ್ರೇಮಿಗ್ ಜೀತು, ಆಚೆನೆ KR ಶೆಟ್ಟಿಗ್ ಶುಭ್ರಾಜ್, ಸಂತೋಷ್ ಅಣ್ಣಗ್ ಹೇಮಂತ್, ಅಂಚೆನೆ ಮುಸ್ತಫಾ ಪ್ರೇಮಿಗ್ ಮೋಹನ್, ಸಂತೋಷ್ ಅಣ್ಣಗ್ ಹೇಮಂತ್, ಅಂಚೆನೆ ಒಂಜಿ ಅಂಚಿನ ನಮ್ಮ ಆಲ್ಬಮ್ ತೂಪನಂಚಿನ ಆ ಪೊರ್ತು ಬೈದನು ನಡೆ ನನ್ನ ಪಾತೆರನ ತಪ್ಪಾಪುಡು ದಪಂಡ ತುಳುನಾಡದ ಸೂರ್ಯಚಂದ್ರದ ಐತಲ ಒಂಜಿ ರಿಲೀಸ್ ಉಂಡು ಅಂಚದ ಪುನಗ ಈ ಒಂಜಿ ಅವಕಾಶ ಕೊಡನಂಚಿನ ರಕ್ಷಿತ್ ಜೋಗಿ ನಮ್ಮ ಅವರ ಅರೇನು ವೇದಿಕೆಗೆ ಲೆಪ್ಪುಗ ಈ ಡೈರೆಕ್ಷನ್ ದ ಸೋಲ್ಮೇಲು ಇತ್ತೆ ನಮ್ಮ ಆಲ್ಬಮ್ ತೂಪನಂಚಿನ ಪೊರ್ತ ಹಾಕೊಂಡು ಸೊ ದಯಮಲ್ತದ್ದು ಮಾತೆಲ್ಲ ಈ ಒಂದು ಆಲ್ಬಮ್ ತೂಡು ಈ ಆಲ್ಬಮ್ ಮಲ್ಪರ ಎಂಕುಲು ಸುಮಾರು 1 ವರ್ಷ ಆಂಡು ಆಂಡಲ್ಲಿ ಎಂಕ್ಲೆ ಕೊರೋನಾದ ದಿವಸ ಎಂಕ್ಲೆ ಟೈಮ್ ತಿಕ್ಕಜಿ ಆಂಡ ಈ ಒಂಜಿ ಬಾಲೆ ನಮ್ಮ ಹೇಮಂತನ ಒಂಜಿ ಪ್ರೀತಿ ಐಟಾರ ಹಾರ್ಡ್ ವರ್ಕ್ ಮಲ್ದಿರ ಆರೇ ಬರೀತಾರೆ ಆರು ಹೀರೋ ಆತಾರೆ ಆಯ್ತು ಕಾನ್ಸೆಪ್ಟ್ ಯಾನ್ ಕೊಡ್ತೀನಿ ಡೈರೆಕ್ಷನ್ ಯಾ ಮಲ್ದೆ ಆರು ಬತ್ತು ಪನ್ನಗ ಸೊ ಅರಿಗ್ಲ ಥ್ಯಾಂಕ್ಸ್ ಇಡೀ ತಂಡಕ್ಕೆ ಥ್ಯಾಂಕ್ಸ್ ಅರ್ನ ಬಾಲೆನು ಇನಿ ವೇದಿಕೆ ಇರ್ತುಕ ಬಾಲೆ ಬಂಡ ಸಂಗೀತ. ಓಕೆ. ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ. ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ. 20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ.
ಭೂಮಿದಪ್ಸರೆಯ ಎನ್ನ ಉಡಲ ದೇವತೆಯ ಎದುರು ತೂಪಿನ ಭಾಗ್ಯ ಪಿರೋರ ಏಪಬುರ ಪನಯ ಕುಡ್ಲದ ವಾಣಿ ಎನ್ನ ಪಟ್ಟದಾರಾಣಿ ಲೋಕಡುಪ್ಪಿ ಸ್ವರ್ಗವುಂಜೆಯ ನನ್ನ ಜೊತೆ ಕೊನೆಯ ಕೇಶರಾಶಿಡು ಮಲ್ಲಿಗೆ ದೀಪಿ ಭಾಗ್ಯ ಕೊರುವನ ಜೀವ ಎನ್ನ ನಿನ್ನನೇ ನನ ಜೀವ ಎನ್ನ ನಿನ್ನನೇ ನನ ನೀಲಿ ಕಣ್ಣುದಾಲೆ ಕೆಂಪು ದುಡಿತಾಲೆ ಎನ್ನ ಕಣೊಟು ರಾತ್ರಿ ದಿನೋಲ ಹಾಜರಿ ಕೊರಿನಾಲೆ ಮಾಮಿನ ಮಗಲೇ ಎನ್ನ ಮದಿಮಾಲೆ ದಿನನ ಕಾಪುನ ಬೇಲೆಯನ್ನ ಮುಗಿಪು ಹೊರಬಾಲೆ ನಿನ್ನ ಬದುಕದ ರಾಜೆ ಆಪಿ ಭಾಗ್ಯ ಕೊರುವನ ಜೀವ ಎನ್ನ ನಿನ್ನನೇ ನನ ದಿನನ ಕಾಪುನ ಬೇಲೆಯನ್ನ ಮುಗಿಪು ಹೊರಬಾಲೆ ನಿನ್ನ ಬದುಕದ ರಾಜೆ ಆಪಿ ಭಾಗ್ಯ ಕೊರುವನ ಜೀವ ಎನ್ನ ನಿನ್ನನೇ ನನ ಜೀವ ಎನ್ನ ನಿನ್ನನೇ ನನ ಶಿಡಮಂತ ಸಿಂಗಾರ ತಿನೊಲ ತೂವನೆ ಜೀವ ಎನ್ನ ನಿನ್ನನೇ ನನ ಜೀವ ಎನ್ನ ನಿನ್ನನೇ ನನ
ಸೊ ಎಂಕೊಂಜಿ ಆಸೆ ಇತ್ತು ಯಾನ್ ಕೆಲವು ಎಲ್ಲಿ ಪ್ರವೀಣ್ ಅಣ್ಣನೊಟ್ಟಿಗೆ ಸೇರೊಂದು ಎಲ್ಲಿ ಎರಡು ಡೈರೆಕ್ಷನ್ ಮಲ್ದೆ ಅಂಡ್ ಫುಲ್ ಪ್ಲೆಜ್ ಆದ ಡೈರೆಕ್ಷನ್ ಮಲ್ತೀನಿ ಒಂದು. ಸೊ ಥ್ಯಾಂಕ್ಸ್ ಒನ್ಸ್ ಅಗೇನ್ ಪ್ರವೀಣ್ ಅಣ್ಣ ಸಪೋರ್ಟ್ಗ ಈಗ. ಸೊ ಥ್ಯಾಂಕ್ಸ್ ಹೇಮಂತ್ ಒಂಜಿ ಅವಕಾಶ ಕೊಡ ಎಂಡಲ್ಲಿ ಒಂಜಿ ಟ್ಯಾಲೆಂಟ್ ಉಂಟು ಒಂದು ಗೊತ್ತು ಅದ್ರ ಬಗ್ಗೆ ಮಸ್ತ್ ಥ್ಯಾಂಕ್ಸ್. ಅದು ತುಳುನಾಡ್ದ ಸೂರ್ಯಚಂದ್ರ ಟೀಮ್ಗೆ ರಕ್ಷಿತ್ ಅನ್ನ ಒಂಜಿ ಕಾರ್ಯಕ್ರಮ ಒಪ್ಪನಾಗ ಐತೋಟಿ ಎಂಗ್ಲ ಒಂಜಿ ಪ್ರಮೋಷನ್ ಮಲ್ಪರ ಮಲ್ಲ ಮನಸ್ಸು ಬೋಡು ಯಾನ್ ಎಕಡೆ ಬಂಡೆ ಯಾನ್ ಎಡ್ಡೆವಡು ಬೇತಕ್ಕುಲ್ಲ ಆ ರಕ್ಷಿತ್ ಜೋಗಿಲ ಟೀಮ್ಗಳ ಐದು ಬಕ್ಕ ಇಂದ್ರಕ್ಕಗಳ ಇಡೀ ಸೊಲ್ಮೇಲು ರಕ್ಷಿತ್ ಜೋಗಿರೋ ವೇದಿಕೆ ಬರೋಡು ಅದು ಬ್ಯುಸಿ ಇಲ್ಲ ಹಿಂಗೆ ಗೊತ್ತುಂಡು. ಮುಸ್ತಫಾ ಬಾಯ್ ಒಂಜಿ ವೆಲ್ ವಿಶಸ್ ಮಲ್ಪೋಡು ಆತೆ ಪಾತಿರ್ನ ವೇದಿಕೆ ಎತ್ತು. ಕಲಾಮಾಣಿಕ್ಯ ದೇವ್ ಮೇರ್ನ ನಿರ್ದೇಶನಡು ಭೂಮಿದ ಅಪ್ಸರೆ ಪನ್ಪನ ಒಂಜಿ ಈ ಕಿರುಚಿತ್ರ ನಿಜವತ್ತು ನನಗೆ ಮಸ್ತ್ ಖುಷಿ ಅಂಡಿ. ನಮ್ಮ ಜವಾನೇರು ಎಲ್ಲಿ ಜವಾನೇರು ಪೂರ ಒಟ್ಟಾದ ಒಂಜಿ ಬಾರಿ ಮಲ್ಲ ಪ್ರಯತ್ನ ಮಲ್ತದೇರು ಬಾರಿ ಪೊರ್ಲಾದ ಮೂಡ್ದು ಬತ್ಲೆಕ್ಕ ತೋಜೊಂದುಂಡು ಒಂದು ನೆಕ್ ಯಾನ ಮೊಗಲೇನು ಅಭಿನಂದಿಸವೆ ಅಂಚೆನೆ ಮೊಗಲ್ನ ಈ ಪ್ರಯತ್ನ ಒಂದು ನೆಕ್ ಆ ಪರಮಾತ್ಮನ ಮಾತ ಆಗಲ್ಲ ನಂಬುದನ್ನ ದೇವೇರ್ನ ಅನುಗ್ರಹ ಏಪಲ ಉಪ್ಪಾಡು ಒಂದು ಎಡ್ಡೆ ರೀತಿದ ಮೂಡು ಬರ್ತದೆ. ನಮ್ಮ ಊರದ ಪೂರ ಜನಕುಲು ಈ ತುಳುನಾಡದ ಜನಕುಲು ನೆಕ್ ಸಪೋರ್ಟ್ ಮಲ್ಪಡು ಅಂತ ಪಂದು ಯಾನೆ ಆ ದೇವೆಡ್ಡ ಪ್ರಾರ್ಥನೆ ಮಲ್ಪುವೆ ಅಂಚೆರೆ ಆಗ್ಲಿಕ್ಕೆ ಮಾತ್ರೆಗ್ಲ ಎನ್ನ ಬೆಸ್ಟ್ ವಿಶಸ್ ಕೊರಂದಲ್ಲ. ಅಚನೆ ಪದ್ಮರಾಜರೇ ಸೋಲ್ಮೇಲು ದೇವರಿನ ನನ್ನ ತೀರೇನ ನಾಯಕತ್ವನ ತುಳುನಾಡ್ದ ಮಸ್ತ್ ಜನ ಕಲಾವಿದರು ಬಡಪತ್ತದ ಅಕ್ಲೆಗೆ ಎಡ್ಡ ಗೋಕರ್ಣಾಥೇಶ್ವರ ಮುಖಾಂಬಿಕ ಹೊರಗಜ್ಜೆ ಎಡ್ಡೆ ಮಲ್ಪಡ ಸೋಲ್ಮೇಲು ಬತ್ತಿನೇಕ್ ಅಂಚನೆ ಆರು ಆರಕ್ಷಕರಾಂಡಲ ಮೋನೆಡು ಬಾಲ್ಯ ಮನಸ್ದ ಆರು ಕಲಾವಿದರಿಗೆ ಪೋದು ಕೇಳ್ನೇಕ್ ಹೇಮಂತ್ ಸಪೋರ್ಟ್ ಮಲ್ದೇರು ಅಂಚೆ ಈತು ಬೋರ್ತು ಎಂಗ್ಲ ನೆಟ್ಟು ಕಿರುಚಿತ್ರಗಳ ಕುಲ್ಲಿಯರು ನೆಟ್ಲ ಕುಲ್ಲಿಯರು ಅರೆ ಹಿಡ್ದು ನನ್ನ ಮಸ್ತ್ ಕೆಲಸ ಯಾರು ದೇವ್ರು ಅವ್ರಿಗೆ ಎಡ್ಡೆ ಮಲ್ಪಾಡು ಸಂತೋಷ ಅಣ್ಣ ರಡ್ಡು ಪಾತಾರ. ವೇದಿಕೆಯಲ್ಲಿ ಆಸೀನರಾದಂಥ ಗಣ್ಯಾತಿ ಗಣ್ಯರೇ, ಇವತ್ತಿನ ಈ ಸಮಾರಂಭ ನೋಡುವಾಗ ಭಾಳ ಒಂದು ಸಂತೋಷ ಆಗ್ತದೆ. ನಾನು ನಿಜವಾಗಿ ಈ ಮೊದಲು ನಡೆದಂಥ ಈ ಸಮಾರಂಭ ತುಳುನಾಡ ಸೂರ್ಯಚಂದ್ರರು, ನಾನು ಅಲ್ಲಿ ಕೂತ್ಕೊಂಡಾಗ ನಮ್ಮ ಆಪ್ತ ಮಿತ್ರ, ಎಲ್ಲರೂ ಮಿತ್ರರೇ, ನಮ್ಮ ದೇವರು ನೀವು ಬರಲೇಬೇಕಂತೇಳಿ ಕರೆಯುವಾಗ ನನಗೆ ಏನು ಮಾಡಲಿಕ್ಕಾಗಲಿಲ್ಲ. ಮೊದಲಿಗೆ ನಾನು ಅವರಿಗೆ ಯಾಡ್ಸಪ್ಪ ಅಂತ ಹೇಳ್ತೇನೆ. ಅಲ್ಲದೆ ಸೂರ್ಯಚಂದ್ರರು, ನಾನು ಇವತ್ತು ಮಾತಾಡ್ಲಿಕ್ಕೆ ಹೇಳಿದರೆ ಸೂರ್ಯಚಂದ್ರ ಬಗ್ಗೆ ಕೂಡ ನಾನು ವೇದಿಕೆಯಲ್ಲಿ ಇರುವಾಗ ಮಾತಾಡಬೇಕು. ಆ ಸೂರ್ಯಚಂದ್ರರು ಹೇಳಿದರೆ ಪ್ರಕೃತಿ ಹೇಳಿದರೆ ಜೀವನ. ಆ ಜೀವನದಲ್ಲಿ ಇರುವಂಥ ಸೂರ್ಯ ಮತ್ತು ಚಂದ್ರರು ಜೀವನದಲ್ಲಿ ಇರುವ ತನಕ ಕೂಡ ನಾವು ಆ ಜೀವನವನ್ನು ಹೇಗೆ ರೂಪಿಸಬೇಕಂತ ಹೇಳುದು ಈ ಕಿರುಚಿತ್ರ ಮುಖಾಂತರ ನಮಗೆ ತೋರಿಸಿ ಕೊಡ್ತಾರಂತೆ. ಅದನ್ನು ನೋಡಬೇಕಷ್ಟೇ, ಅದಕ್ಕೆ ಕೂಡ ನಾನು ಸಪೋರ್ಟ್ ಮಾಡ್ತಾ ಇದ್ದೇನೆ. ಅದೇ ರೀತಿ ಹೇಮಂತ್ ಅಮೀನ್ರು, ರವಿಶಂಕರ್ ಗುರೂಜಿ ಶಾಲೆಯಲ್ಲಿ ದೈಹಿಕ ಶಿಕ್ಷಣ ಮಾಸ್ಟರ್ ಕೂಡ ಆಗಿದ್ದಾರೆ. ಅವರು ಎಲ್ಲಿ ತನಕ ಕೇಳಿದರೆ ತನ್ನ ಜೀವನವನ್ನು ಯಾವ ರೀತಿ ರೂಪಿಸಬೇಕೆನ್ನುವುದು ಅವರು ಪದ್ಯದಲ್ಲೇ ತಿಳಿಸಿದ್ದಾರೆ. ಅವರಿಗೆ ಇನ್ನೂ ಕೂಡ ಮ್ಯಾರೇಜ್ ಆಗಲಿಲ್ಲ. ಭೂಮಿದ ಅಪ್ಸರೆ ಅಂತೇಳಿ, ಆ ಭೂಮಿಯಲ್ಲಿರುವಂಥ ಭೂಮಿ ತಾಯಿಗೆ ಕೊಡುವಂಥ ಗೌರವ ಕೂಡ ಅಪ್ಸರೆ, ನನ್ನ ಸಂಗಾತಿಯಾಗಿ ಬರುವವಳು ಅಪ್ಸರೆ ಕೂಡ ನನ್ನ ಜೀವನದಲ್ಲಿ ಖಾಲಿ ಪದ್ಯದಲ್ಲೆಲ್ಲ ಅವರು ಜೀವನ ಪರ್ಯಂತ ಜೀವನದಲ್ಲಿ ಅವರಿಗೆ ಬರುವಂಥ ಒಟ್ಟಿಗೆ ಬರುವಂಥ ಸಂಗಾತಿ ಹೆಂಡತಿಗೆ ಜೀವನ ಪರ್ಯಂತ ಅಪ್ಸರೆಯಾಗಿ ನೋಡಿಕೊಳ್ಬೇಕಂತೇಳಿ ಎಲ್ಲರ ಪರವಾಗಿ ನಾನು ಹೇಳ್ತಾ ಇದ್ದೇನೆ. ಹಾಗೆ ಹೇಮಂತ್ ಅಮೀನ್ರು ಮತ್ತು ವಾತ್ಸಲ್ಯ ಅವರನ್ನು ಕೂಡ ಅವರದ್ದು ಕಟೀಲ್ನ ಪದ್ಯ ಎಲ್ಲ ಹೇಳ್ತಾ ಇದ್ದಾರೆ. ಅದನ್ನೆಲ್ಲ ನಾನು ನೋಡಿದ್ದೇನೆ. ಭಾಳ ನಗುಮುಖ, ಭಾಳ ಒಳ್ಳೆಯಾಗಿದೆ ಮೇಡಮ್. ಮತ್ತು ಇದಕ್ಕೆ ಸಹಕರಿಸಿದ ಎಲ್ಲರೂ ತಂಡದವರಿಗೂ ತಾವೆಲ್ಲರೂ ಸಪೋರ್ಟ್ ಮಾಡಬೇಕು. ನಾನು ಕೂಡ ಸಪೋರ್ಟ್ ಮಾಡ್ತಾ ಇದ್ದೇನೆ. ನನಗೆ ಕಲೆ ಅಂತ ಹೇಳಿದರೆ ತುಂಬ ಒಂದು ಖುಷಿ. ಯಾವುದು ಕಲೆ ಇರಲಿ ನನಗೊಂದು ಅಷ್ಟೊಂದು ಭಾಳ ಒಂದು ಸಂತೋಷ. ಯಾಕೆಂದರೆ ನನ್ನನ್ನು ನಾನು ಹೊಗಳಬೇಕಾಗಿಲ್ಲ. ನಮ್ಮಲ್ಲಿ ಛದ್ಮವೇಷ ಸ್ಪರ್ಧೆ ಆಗ್ತದೆ. ಅದರಲ್ಲಿ ಪೊಲೀಸಲ್ಲಿ ಎಲ್ಲ ಕಾಂಪಿಟೇಷನ್ನಲ್ಲಿ ಕೂಡ ಛದ್ಮವೇಷದಲ್ಲಿ 10 ವರ್ಷದಿಂದ ಮೊದಲ ಬಹುಮಾನ ಪಡಿತಾ ಇದ್ದೇನೆ. ನನಗೆ ಹಾಗೆ ಕಲೆಯ ಬಗ್ಗೆ ತುಂಬ ಅಭಿಮಾನ. ದೇವರು ಎಲ್ರಿಗೂ ಒಳ್ಳೆಯದು ಮಾಡಲಿ. ಆ ದೇವರು ಸದಾ ಇವರನ್ನು ನಾವು ಕಾಪಾಡಲಿ ಮತ್ತು ಇವರ ಪ್ರತಿಯೊಬ್ಬರ ಮುಖದಲ್ಲೂ ಕೂಡ ಜೀವನದ ಪರ್ಯಂತ ನಗು ಇರಲಿ ಅಂತೇಳಿ ಹೇಳ್ತಾ ನನ್ನ 2 ಮಾತು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. मालिक और बहुत ही दिलदार, बहुत ही प्यारे मुस्तफ़ा भाई है, तो दो एक बेस्ट विशेष चाहिए आपका. थैंक यू सो मच. मैं अपने आप को इस वक्त बहुत ही ज़्यादा भाग्यशाली समझ रहा हूँ, क्योंकि इस शुभ अवसर पर जो मुझे मौका मिला है कि मैं अपनी विशेष दे सकूँ. मेरा तो बस इतना ही कहना है कि जो ये देव और हेमंत ने शुरुआत की है और रक्षित ने जो शुरुआत की है, 101% कामयाबी मिलेगी.
जिंदगी में कभी भी कुछ भी हो जाए अपना एम बना के चलना है, और वही हेमंत ने भी किया है। फिलहाल मैंने जो ऐड देखा बहुत ही शानदार एक्टिंग लगी और बहुत ही प्यारा, और मेरी हमेशा ही ये दुआ है ईश्वर और अल्लाह से कि हेमंत और रक्षित और देव इतिहास रचें। और देव का तो नाम ही ऐसा है कि हमेशा ही देवी प्रसाद के लिए जितने शब्द कहे जाएं उतने कम होंगे। और हेमंत की भी एक्टिंग देखने के बाद वाकई में दिल खुशी से गार्डन गार्डन हो गया है। और एक शब्द कहना चाहूंगा, कितना बड़ा तो कोई नहीं होता कि आसमां में ना समा पाए, कितना बड़ा तो कोई नहीं होता कि आसमां में ना समा पाए, लेकिन कंकड़ कंकड़ जब इकट्ठे हो जाएं तो एक ब्रह्मांड के अंदर एक धरती का गोला बना लेते हैं। वैसे ही एक छोटी सी शुरुआत देव, हेमंत एंड रक्षित ने की है। आज भले ही चाहे ये मूवी या शॉर्ट मूवी या एल्बम छोटे बजट की हो सकती है, लेकिन इनकी मेहनत बहुत ही बड़े बजट की है, और एक ना एक दिन ये मेहनत जरूर रंग लाएगी। ये मेरी ईश्वर अल्लाह से दुआ है, और सपोर्ट भी मेरी हमेशा ही हमेशा रहेगी। थैंक यू सो मच। दिलजान जो दिल से बात करते हैं, उनके साथ खुदा, राम और सब लोग साथ रहते हैं। सो आपको प्यार भरा नमस्कार। ಈಗ ನಿಮ್ಮ ಮುಂದೆ ಇದ್ದಾರೆ ಹಿಂದುತ್ವ ಎಲ್ಲೇ ಇರಲಿ ಮನಸ್ಸಲ್ಲಿ ಹಿಂದೂ, ಕನಸಲ್ಲೇ ಎಲ್ಲೆಲ್ಲೂ ಹಿಂದೂ ಅಂತ ಒಂದು ಕೇರಳನ ತುಂಬ ಪ್ರೀತಿಯ ಸೊ ಬೆಸ್ಟ್ ವಿಶಸ್ ಒಂದು ಇಲ್ಲ. ಹರಿ ಓಂ. ಹೇಮಂತ್ ಬಕ್ಕ ಟೀಮ್ ದಕ್ಕಲು ಇಂದಾದ ಒಂಜಿ ಭೂಮಿದ ಅಪ್ಸರ ಪನ್ಪಿನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ರಿಲೀಸ್ ಮಂತೇರ. ನನಾತ್ ಮಕ್ಕಳ ಕೈಟ್ ಎಡ್ಡೆಡ್ಡೆ ಕಲಾದೇವಿನ ಸೇವೆ ಮನ್ಪುನಂಚಿನ ಯೋಗನ ಆ ದೇವಿಯರ ಕರುಣಿಸವಾಡು. ನನಾತ್ ತುಳುನಾಡದ ಬಗ್ಗೆ ಎಡ್ಡೆಡ್ಡೆ ಚಿತ್ರೋಲು ಅಂಚನೆ ಪದ್ಯೋಲೇನೆ ತಯಾರು ಮನ್ಪುನಂಚಿನ ಯೋಗ ಭಾಗ್ಯಲ್ ನಕ್ಲೆ ಕೊರಡು ಬಂಡದ ಎರಡು ಪಾತ್ರನು ಉಂತ. ಧನ್ಯವಾದಗಳು. ಥ್ಯಾಂಕ್ ಯು ಕೇರಳ. ಇತ್ತೆ ನಮ್ಮ ಮಲ್ಲ ಘಟಾನುಘಟಿಗಳು ಬೈದೇರು ಅತಿಥಿನಗಳು ಅಕ್ಲೇನ ಒಂಜಿ ಸನ್ಮಾನ ಮಲ್ಪನ ಒಂಜಿ ಎಲ್ಲಿಯ ಮಟ್ಟದ ಕಾರ್ಯಕ್ರಮ. ಪದ್ಮರಾಜರೇನು ನಮ್ಮ ಗೌತಮಣ್ಣ ಒಂಜಿ ಮೊಮೆಂಟಮ್ ಕೊಡ್ದು ಅರಿಗೆ ಶಾಲ್ ಪಾಡ್ದು ಅರಿಗೆ ಒಂಜಿ ಮಾನಾದಿಗೆ ಮಲ್ಪೋಡು ಪನೊಂದೇನು ಕೇನೋದಿಲ್ಲ. ಜೋರಾದ ಗೈತಾಟಲೆ ಪಿರೊಂದ್ಸತಿ ತುಳುನಾಡದ ಸೂರ್ಯಚಂದ್ರ ತಂಡಗೆ ಅವಕಾಶ ಕೊರ್ನೇಕ್ ಐ ರಕ್ಷಿತ್ ಜೋಗಿ ಅನ್ನ ಅಪ್ಪೆಗೆ ಅನ್ನ ಇಡೀ ಕುಟುಂಬಗೆ ಅಂಚನೆ ಭೂಮಿದ ಅಪ್ಸರದ ಇಡೀ ತಂಡಗೆ ದೇವ್ರ ರೆಡೆ ಮಲ್ಪಾಡು. ಮಾತೆರ್ನ ಪುತ್ತರ್ ಪಂಡ್ರೆ ಆಪುಜಿ ಅಂಚನೆ ನಮ್ಮ ಟೆಕ್ನಿಷಿಯನ್ ಫೀಲ್ಡ್ ದಕ್ಕಲು ಮಸ್ತ್ ಬಂಗ ಬೈದೇರು. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ವಾತ್ಸಲ್ಯ ಐದು ಪಕ್ಕ ವೈಭವಿ, ಆಶಕ ಅಂಚನೆ ವೈಭವಿನ ಅಮ್ಮ ಬೈದೇರು. ಅರಿಗಳ ವಿಶೇಷವಾದ ರೇಖಾಕಾಗ ಸೊಲ್ಮೇಲು ನಾತ ಟೆಕ್ನಿಷಿಯನ್ ಐದು ಪಕ್ಕ ಮುಸ್ತಫಾ ಬಾಯಿಗ ಜೀತು ಬಾಯ್ ಅರಿಗುಂಚಿ ಪೆರ್ಮೇಡ್ದು ಸನ್ಮಾನ ಮಲ್ಪೋಡು. ಕೆ ಆರ್ ಅಣ್ಣಗ ಶುಭರಾಜ್ ಆರು ಸನ್ಮಾನ ಮಲ್ಪೋಡು. ನಮ್ಮ ASI ಸಂತೋಷ್ ಅಣ್ಣಗ ಹೇಮಂತ್, ಶಶಾಂಕ್ ಆಚಾರ್ಯ ಒಂಜಿ ಮಲ್ಲ ಕಲಾವಿದೆ ಎಲ್ಯ ಪ್ರಾಯಡ್. ಆರೆಗ್ ಮೋಹನ್ ಅಂಚನೆ ನಮ್ಮ ಶಶಾಂಕ್ ಅಣ್ಣಗ ಎಕಡೆ ಬನ್ಲಕ ಸೋಲ್ಮೇಲು ಇತ್ತ ಈ ಕಾರ್ಯಕ್ರಮ ಮಾಡೋಣ ಅವಕಾಶ ಕೊಡ ರಕ್ಷಿತ್ ಜೋಗಿ ಅರಿಗೊಂಜಿ ಮಾತೆಲ್ಲ ಸೇರಿದು ಮಾನಾದಿಗೆ ಮಲ್ಪೋಡು ಎಲ್ಲಿಯ ಪ್ರಾಯ ಡೈರೆಕ್ಷನ್ ಮಲ್ತೊಂದು ಬೇತೆಗ್ಲ ಅವಕಾಶ ಎಲ್ಲ ಕೊರೊಂದು ಮುರಾನಿ ದಿಂಚಿ ಭಂಗ ಬರೋದು ರಾತ್ರಿ ಪಗಿಲ್ ನಿದ್ರೆ ಎತ್ತಜಿ ಅರಿಗೊಳ ಜೋರಾದ ಕೈತಾಡಿ ಕೊರ್ಲೆ ಇಂಗ್ಲೊಂಜಿ ಅವಕಾಶ ಕೊಡ್ತಾರೆ. ನೆತ್ತ ಒಟ್ಟಿಗೆ ಇತ್ತೆ ಖಾಲಿ ಒಂಜಿ 2 ಸೆಕೆಂಡ್ ನೆತ್ತ ಪಿರೋಡ್ ಒಂಜಿ ಪೋಸ್ಟರ್ ಬರ್ಪುಂಡು ಕರಾವಳಿ ಹ್ಯಾಸ್ ಗಾಟ್ ಟ್ಯಾಲೆಂಟ್ ಐಟ್ಲೊಟ್ಟಿಗೆ ಏನ ರಕ್ಷಿತ್ ಒಟ್ಟಿಗೆ ಏನೊಟ್ಟಿಗೆ ಬೇಲೆ ಮಲ್ಪೇರು ಸಡನ್ ಪ್ಲಾನ್ ಮಲ್ತೀನಿ ಐಕದಲ್ಲ ಟೈಮ್ ಇಜ್ಜಿ ಪಿರೋಡ್ ಸ್ಕ್ರೀನ್ ಇಡ್ ಬರ್ಪುಂಡು. Vaidyars Ayurveda Hospital and Research Center in Puttur, serving the patients around the globe. Vaidyars Ayurveda now brings good health with a touch of ancient wisdom and scientific approach. A fully fledged
Ayurveda Hospital with skilled and experienced doctors, well-trained Ayurveda Panchakarma therapists, yoga therapists, physiotherapists and humble staff with round-clock service offer authentic Ayurveda treatments for the following: neurological conditions, pain management program, cervical spine and lumbar spine condition, skin diseases, women's special program, detox rejuvenation program for all your mental and physical strength and to be strong from within. Vaidyars Ayurveda Hospital and Research Center, Darbe, Puttur. ನಡೆ ತೂವಲಿ ಮುಸ್ತಫಾ ಬಾಯಿನ ಒಂಜಿ ನೇತೃತ್ವಡ್ ರಕ್ಷತಾ ಬೋಳೂರ್ ವಿಜಯ್ ದೇವ್ ಇಂಕು ಮಾತ ಸೇರೊಂದು ಕುಡ್ಲಾ ಹ್ಯಾಸ್ ಗಾಟ್ ಟ್ಯಾಲೆಂಟ್ ಪನ್ಪುನ ಒಂಜಿ ವೇದಿಕೆನ ಕನೊಂದುಲ್ಲ ಆಯ್ನಾತ್ ಬೇಗ ಮಾತ ಟ್ಯಾಲೆಂಟ್ಗಳ ಅವಕಾಶ ಉಂಡು ಐಟ್ ರಕ್ಷಿತ್ ಎಂಗಳೊಟ್ಟಿಗೆ ಒಪ್ಪೇರು, ಹೇಮಂತ್ಲ ಒಪ್ಪೇರು, ಪ್ರವೀಣ್ ಅಣ್ಣ ಒಪ್ಪೇರು, ಪದ್ಮನ್ನೇ ಒಪ್ಪೇರು, ಸಂತೋಷ್ ಅಣ್ಣ ಒಪ್ಪೇರು ಉಪ್ಪರತೆ ಓಕೆ ಅವರ ಜೋರಾದ ಕೈತಾಟಿ ನಿಕ್ಲಿಗೆ ತೂವಲಿ ನಮ್ಮ ಮಾತ ಸೇರಿದು ರಾಯಲ್ ಹೆವೆನ್ ರೋಸ್ ಪ್ರೆಸೆಂಟ್ಸ್ ಕರಾವಳಿ ಹ್ಯಾಸ್ ಗಾಟ್ ಟ್ಯಾಲೆಂಟ್. ಜೋರಾಗಿ ಕೈ ಚಪ್ಪಳ ಕಮಾನ್. ಮಾತ ಟ್ಯಾಲೆಂಟ್ಗಳ ಅವಕಾಶ ಕೊರೊಂದಿಲ್ಲ ನಿಕ್ಲೆ ಚೆಂಡೆ ಪಟೋಲಿ ಪದ ಬನೋಲಿ. ಸೊ ನೆಕ್ ರಾಯಲ್ ಹೆವೆನ್ ರೋಸ್ ಸಪೋರ್ಟ್ ಮಲ್ತೊಂದುಂಡು. ನೆಕ್ ಇಂಕ್ಲು ಇಡೀ ತಂಡ ಸೇರೊಂದು ರಕ್ಷಿತ್, ಹೇಮಂತ್, ಪ್ರವೀಣ್ ಅಣ್ಣ ಮಾತ ಪದ್ಮರಾಜರ ಅವಾರ್ಡ್, ಸಂತೋಷ್ ಅಣ್ಣ ಅವಾರ್ಡ್, ಕೇರಣ್ಣ ಅವಾರ್ಡ್, ಹೇಮಂತ್ ಅವಾರ್ಡ್ ಮಾತ ಸೇರೊಂದು ಟೆಕ್ನಿಷಿಯನ್ ನಕ್ಲೆಗ್ ಮಾತರೆಗಳ ಸೊಲ್ಮೇಲು. ಥ್ಯಾಂಕ್ಸ್ ಅ ಲಾಟ್. ಥ್ಯಾಂಕ್ ಯು. ಈ ಜಾಗಡೊಂಜಿ ನಮಕ್ ವೇದಿಕೆ ಮಂತ್ ಕೊರ್ನ ರಕ್ಷಿತ್ ಜೋಗಿ ಮೇರೆಗ್ಲಾರ್ನ ಸೂರ್ಯಚಂದ್ರ ಟೀಮುಗಳ ಮಸ್ತ್ ಥ್ಯಾಂಕ್ಸ್. ಐಕ್ ಸಪೋರ್ಟ್ ಮಂತಿರಾರ್ ನಮ್ಮ ದೇವಣ್ಣ ಇರೆಗ್ ಮಸ್ತ್ ಅನಂತ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ದಯಪಂಡ ಈ ಒಂಜಿ ಆಲ್ಬಮ್ ಸಾಂಗ್ ಬರಡುಂದಾಂಡ ಮೇರೆ ಎಂಕ್ಲ ಬೆನ್ನೆಲುಬು ಎಂಕ್ಲೆಗೋಸ್ಕರ ದೇವಸ್ಥಾನ ಟೆಂಪಲ್ ಅವಡ್ ಅರ್ನ ಇಲ್ಲದ ಟೆಂಪಲ್ನೇ ಎಂಕ್ಲೆಗೋಸ್ಕರ ಕೊಡ್ತೇರು. ಅರ್ನ ಇಡೀ ಒಂಜಿ ರಾಯಲ್ ಟೀಮುಗಳ ಅರ್ನ ಅಮ್ಮಗ್ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ. ಅಂಚನೆ ನಮ್ಮ ಎನ್ನೊಟ್ಟಿಗೆ ಮೇರು ವಾತ್ಸಲ್ಯ ಸಾಲಿಯನ್ ಎಂಗಳೊಟ್ಟಿಗೆ ಹೀರೋಯಿನ್ ಆದುಲ್ಲೇರು ಅರೆಗ್ಲ ದುಂಬುಗು ಧನ್ಯವಾದ ಪನೊಂದುಲ್ಲೆ. ಅಂಚನೆ ನಮ್ಮ ಟೀಮ್ ಉಡುಲ್ಲೇರು ಆಶಾ ಮ್ಯಾಮ್, ವೈಭವಿ, ನಮ್ಮ ಜೀತಣ್ಣೆ ಅಕ್ಲು ಮಾತಿರ್ಲ ನಮ್ಮ ಗೌತಮ್, ಶುಭರಾಜ್ ಒಂಚೂರು ಸಮಯಾವಕಾಶ ಕಮ್ಮಿ ಇತ್ತಿನಿರ್ದವ್ರು ಎಂಕ್ಲು ಬೇಗ ಅಂದು ಮಂತೊಂದುಲ್ಲ. ಸೊ ಅಕ್ಲು ಮಾತಿರ್ಲ ಬತ್ತದ ಒಂಜೊಂಜಿ ಮೊಮೆಂಟು ದೇತನೋಡು ಬಂದು ನಿಗಳಕ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಮಾತಾ ನಮ್ಮ ಟೀಮ್ ದಕ್ಲೆಗ್ಲ ಬಾರಿ ಪೊರ್ಲಗಂಡ ಸೌಂಡ್ಸ್, ಬಾರಿ ಪೊರ್ಲಗಂಡ ವೇದಿಕೆ. ಆಶಕ್ಕ ಉಡುಪಿಯಿಂದ, ವೈಭವಿ ಪೂಜಾರಿ ನ್ಯಾಷನಲ್ ಲೆವೆಲ್ದ ಕುಸ್ತಿಪಟುವಾಲು ವೈಭವಿ ಪೂಜಾರಿ ಜೋರಾದ ಕೈತಾಟಿಕೊರ್ಲೆ. ನ್ಯಾಷನಲ್ ಲೆವೆಲ್ದ ವಾತ್ಸಲ್ಯ ಸೂಪರ್ ಸಿಂಗ್ ಆಕ್ಟರ್ ಟೆಕ್ನಿಷಿಯನ್ ನಕುಲು ಮಾತಿರ್ಲ. ಗೌತಮಣ್ಣ, ಶುಭರಾಜ್, ಮೋಹನ್, ಜಿತೇಶ್, ಪ್ರತೀಕ್ and finally ಹೇಮಂತ್ ಅಮೀನ್ ವರ್ಜ್ರಾ, ಅಭಿಷೇಕ್ ರಾವ್. ಇಂದು ಆಯ್ಲಕ್ಕನೆ ಮೈಕ್ ನಾನು ಮಂಜುರಾಯಿ ಇಡ ಕೊರೊಂದಿಲ್ಲ ಈ ಒಂಜಿ ಸಮಯ ಆರು ಬೋರ್ಡ್ ಹಾಕೊಂಡು ದಪಂಡ ತೆಲಿಪೋಡ್ ನಿಗ್ಲೇನು ಮಾತೆಲ್ಲ ಒಂಚೂರು ಡಲ್ ಆದಾರು. ನಾನು ಒಂಚೂರು ಮೂವಿ ಸ್ಟಾರ್ಟ್ ಹಾಕೊಂಡು ಖುಷಿ ನನ್ನೆಲ್ಲ ಸಮಯ ಉಂಡು ದಯಮಲ್ತದ್ದು ವಾಟ್ಸಪ್ ಮಲ್ಪಲೆ V4 ಮೀಡಿಯಾದ ಸೆಲ್ಫ್ ಸಾಲಿಯನ್ ವೇದಿಕೆದ ಮಿತ್ತು ಬಲೆ ಅರೆಗೂ ಒಂಜಿ ನಮ್ಮ ತುಳುನಾಡದ ಸೂರ್ಯಚಂದ್ರದ ಪರ್ವಾದ ಅಂಚೆನೆ ನಮ್ಮ ಭೂಮಿ ದಪ್ಸರದ ಪರ್ವಾದ ಅರೆಗೆ ಒಂಜಿ ಮಾನಾದಿಗೆ ಮಲ್ಪ ವೇದಿಕೆದ ಮಿತ್ತು ಬಲೆ ಬಕ ಏರ್ ಮಾತ ಟಿಕೆಟ್ ದೆತ್ತೊಂದರು ಐಟ್ ಲಕಡಿ ಬೂಡು ನಿಗ್ಲೆ ನಂಬರ್ಸ್ ಬರ್ಪುಂಡು ದಯಮಲ್ತದ ಕಂತದ ಕೋರ್ಲೆ ಇಂಗ್ಲೆಗ್ ಎರೆಗಾನ ಟಿಕೆಟ್ ಓಡ್ ಬಂದಾಂಡ ಅವಕಾಶ ನನ್ನ ಕಮ್ಮಿ ಇಪ್ಪುಂಡು ಅವ್ರು ಪಿದ್ದೇಡಿ ಟಿಕೆಟ್ ಉಂಡು ದೆತ್ತೊಂದಲ್ಲಿ. ತೂಲೆ ಗೋಲ್ಡ್ ಬ್ರಾಸ್ ಲೈ ನಮ್ಮ ಕೈಕ್ ಪಾಡ್ನ ಅಂಚನ ಒಂಜಿ ಐದು ಪಕ್ಕ ಮೂಜಿ ರಿಂಗ್ಸ್ ಒಂಜಿ ರಿಂಗ್ ಮೊಬೈಲ್ ಉಂಡು ಗೋಲ್ಡ್ ಅವಕಾಶ ಕೊರೊಂದುಲ್ಲೇರು. 50 ರೂಪಾಯಿ ಒಂದು ಮಾತನ್ನ ತಿಕ್ಕುನ ಚಾನ್ಸ್ ಉಂಡು. ಇನ್ನು ಪೋನಂಗನೆ ಪತಂಬೋಲಿ ಅಂಚನೆ ಎಂಕ್ಲೆಗೆ ಈತ್ ಬೆರಿಸಹ ದುಪ್ಪುನ ನಮ್ಮ ದೇವಣ್ಣೆ ಮೇರೆಗೊಂಜಿ ಎಂಕ್ಲು ಅಂಚನೆ ಒಂಜಿ ಮೊಮೆಂಟೋ ಕೊರೊಂದುಲ್ಲ. ದೇವಣ್ಣ ಇರೊಂಜಿ ದಯಮಂತದ ಏನು ದೆತ್ತ ನೋಡು ಇರೊಂಜಿ ಎಂಕ್ಲ ವಿನಂತಿ.
ಥ್ಯಾಂಕ್ ಯು ಸೋ ಮಚ್. ಮೇರೆ ಇಜ್ಜಂದ ಎಂಕ್ಲ ಈ ಭೂಮಿ ದಪ್ಸರೆ ಖಂಡಿತವಾದ್ಲ ಈಟೆ ಮುಟ್ಟ ಎತ್ತರ ಸಾಧ್ಯತೆ ಜಿಸೋ ಇರಗೆ ಮಸ್ತ್ ಥ್ಯಾಂಕ್ಸ್ ದೇವಣ್ಣ, ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್. ನನ್ನಲ ಎಂಕ್ಲ ಒಂಜಿ ಸಪೋರ್ಟ್ ಇರ್ನ ಎಪ್ಪಲ ಒಪ್ಪೋಡು ಎಂಕ್ಲ ಮಿತ್ತು. ಪಿ ಟಿ ಆದುಲ್ಲೇರು, ಸಿಂಗರ್ ಆದುಲ್ಲೇರು, ಯುವ ವಾಹಿನಿ ಕೂಲೂರು ವೇದಿಕೆದ ಆಕ್ಟಿವ್ ಸದಸ್ಯರು ದೇವ್ರು ರೆಡೆ ಮಲ್ಪಾಡು ನನ್ನಂಚಿನ ಕಲಾವಿದರ ಅವಕಾಶ ದಿಕ್ಕಾಡು ಮಾತ ಭೂಮಿ ದಪ್ಪಸರ ಟೀಮ್ನಾಗ ಮಾತ್ರ ಇರಲ್ಲ ಸೋಲ್ಮೇಲು ಗಜಾನನಂ ಭೂತಗಣಾಧಿಸೇವಿದಂ ಕವಿತ್ಥಜಂಭೂಫಲಸಾರಭಕ್ಷಿತಂ ಉಮಾಸುದಂ ಶೋಕವಿನಾಶಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ ನಮಾಮಿ ವಿಘ್ನೇಶ್ವರ പാദപങ്കജം പത്മപീഠത്തിൽ ഇരിക്കും ദേവി പട്ടാടഭംഗിയിൽ ചാർത്തും ദേവി നിത്യവും വന്നിണ്ടിനാവുതന്നിൽ നൃത്തമാടണം സരസ്വതി നൃത്തമാടണം സരസ്വതി
പക്ഷേ ഇന്നു ഇൻ ആരൻ വന്നു മധുരം തന്നു ഭുവനേശ ഭൂതനാഥ ശബരീഗിരി വാസുദേവ പന്തള രാജകുമാര ദേവ നിത്യ ജയ മംഗളം നിത്യ ജയ മംഗളം ആ എന്താ പെർഫോമൻസ് ആണോ? ഇവിടെ വരെ പോന്താ, ഇവിടെ വരെ കഴിച്ചപ്പോൾ വേണ്ടേ? ഇവിടെ വരെ എല്ലാം ഇവിടെ വരെ ഭാരി ഖുഷിയാണ്. എന്ത് പെർഫോമൻസിന് ഇടമോനെ ദിനേശ്, എന്ത് പെർഫോമൻസ്, അടിപൊളി പെർഫോമൻസ്. ആ ജോറ് കഴിച്ചപ്പളി ಒಟ್ಟಾಣು ಎಲ್ಲ ಎದುರು ಬರಿ ഇവിടെ ಬರಿ ಭಾರಿ ತೆಲಿಕೆದ ಮೋನೆ ಇಂಚಯ ಪೂರ ಇಲ್ಲದ ಪಂಜನ ಕಲಿತ್ತೇರ್ನಾಣ ಇಲ್ಲದ ದಾಲ ಗಲಟೆಜ್ಜಿ ದಾಯನ ಪನ್ನಕ ಕಣ್ಣನಿ ಬಡ್ದಿ ಗಲಟೆಯರ ಸಾಧ್ಯಜ್ಜಿ ಆತೊಂಜಿ ತೆಲಿಕೆಡೊಂಜಿ ನಲ್ತೇರ್ನಾಂಡ ಏತು ಜೋರದ ಕಣ್ಣನಿಲ್ಲ ಕರಗದಿ ನೀರಾಪುನ ಸಾಧ್ಯತೆ ಉಂಡು. ಅಡಿಪೊಳಿ ಪರ್ಫಾರ್ಮೆನ್ಸಾ, ಸೂಪರ್ ಹಿಟ್ ಪರ್ಫಾರ್ಮೆನ್ಸ್, ಆಲ್ ದಿ ಬೆಸ್ಟ್. ಇಂಚೊಪ್ಪುಡು ಪೊಂಜನಕಲು ವೀರ ಮಹಿಳೆಯರು ಮೆಕ್ಕಲು ಧೀರ ಮಹಿಳೆಯರು ಅಂಚಿನ ಮಹಿಳೆಯರಿಗೆ ಕುಡಾರ ಜೋರನ ಕೈ ಚಪ್ಪಳೆ ಕೊರಲೆ. ವಾವ್, ಥ್ಯಾಂಕ್ ಯು ಸೋ ಮಚ್. ಹೆಂಗೆ ಮಲಯಾಳ ಬರೋಂತು, ಮಲಯಾಳ ಬರ್ಕೊಂಡು ಬಂದಾಗ ಹೆಂಗೆ ಒಂಜಿ ಪದ್ಯ ಮಾತ್ರ ಬರೋಂತು, ಪಕ್ಕ ಪಕ್ಕ ಕಲಿತೆ. ഞെഞ്ഞിളുള്ളിൽ നീയാണ് കണ്ണടച്ചാൽ നീയാണ് എൻ്റെ ഞെഞ്ഞിൽ നീയാണ് ഫാത്തിമ ഫാത്തിമ. സ്നേഹിച്ചു സ്നേഹിച്ചു കൊതി തീരുമെച്ചാനെ ഫാത്തിമ. ഒന്ന് ഒന്ന് രണ്ടാണ്ട് രണ്ട് ഒന്ന് മൂന്നാണ് എൻ്റെ ഞെഞ്ഞിൽ നീയാണ് ഫാത്തിമ ഫാത്തിമ. ಅದೇ ಬರ್ತೀನಿ ಅಂಜ ವಾಕ್ಲಿಗೆ ನಿಂಕ ಆಲ್ ದಿ ಬೆಸ್ಟ್ ಅಣ್ಣ. ಓಕೆ ಬಂದಲೆ ಕಾರ್ಯಕ್ರಮದ ಪ್ರಮುಖ ಘಟ್ಟಕ್ಕೆ ಬರೋದಿಲ್ಲ. ತುಳುನಾಡ ಸೂರ್ಯಚಂದ್ರರು ಬಲೆ ತುಳು ಭಾಷೆನ ಎನ್ಮನೆ ಪರಿಚಯದಾಗ ಸೇರ್ಸಗ ಪನ್ಪುನ ಒಂಜಿ ಮಲ್ಲ ಉದ್ದೇಶಡು ಇತ್ಯದ ಜವಾನಿಯರು ಇಂಚಿನ ಪುರ ಪ್ರಯತ್ನಗೂ ಕೈಪಾಡಿಜಿರು ದಾಯಂದು ಪನ್ನಾಗ ಮೊಬೈಲ್ಡ್ ಆನ್ಲೈನ್ ಜೋಕುಲ್ ಪೂರ ಮೊಬೈಲ್ಡ್ ಗೊಬ್ಬರ ಶುರು ಮಲ್ಪೇರು ಪೂರ ಆನ್ಲೈನ್ಡ್ ಪಬ್ಜಿ ಅಂಚಿನ ಇಂಚಿನ ಪುರ ಗೊಬ್ಬದು ಆಳ ಒಂದುಲೇರು ಅಂಡ ತುಳುನಾಡದ ಭಾಷೆದ ಮಿತ್ ಅಭಿಮಾನದ ಮಿತ್ ಇಂಚಿನ ಒಂಜಿ ಸಾಂಸ್ಕೃತಿಕ ಲೇಸನ್ನು ಪುಟ್ಟಬಾರ್ದು ಮಾತೆರೆಲ್ಲ ಮೂಲ ಸೇರಿಸವನು ಪನ್ನಾಗ ಖಂಡಿತ ಅವು ಸುಲಭದ ಬೇಲೆ ಎತ್ತು ಅಂಚಾದ ಇಂಚಿನ ಒಂಜಿ ಕಾರ್ಯವನ್ನು ಮಲ್ತೊಂದುಲೇರು. ತುಳುನಾಡ ಸೂರ್ಯ ಚಂದ್ರರು ಪನ್ಪುನ ಅಂಚಿತ್ತಿ ಒಂಜಿ ಟೆಲಿಮೂವಿನ ರೆಡಿ ಮಲ್ತದ್ದು ಲೋಕಾರ್ಪಣೆ ಮಲ್ತೊಂದುಲ್ಲೇರು. ಇಂದೇತ ನಿರ್ದೇಶಕರಾಯನಂಚಿತ್ತಿ ರಕ್ಷಿತ್ ಎಸ್ ಜೋಗಿ, ಅಂಚೆನೆ ಮ್ಯೂಸಿಕ್ ಡೈರೆಕ್ಟರ್ ನಂದನ್ ಪೂಜಾರಿ, ಅಂಚೆನೆ ಪಾತ್ರಧಾರಿಗಳು ಇತ್ತೆ ವೇದಿಕೆಗೆ ಬರ್ರವಲ್ಲೇರು. ಮೊಕ್ಕಲ ಒಟ್ಟಿಗೂ ಸಿಜ್ಲಿಂಗ್ ಐಸ್ ಕುಡ್ಲದ ನಂಬರ್ 1 ಡ್ಯಾನ್ಸ್ ಗ್ರೂಪ್ ಮಣಿ ಮೇರ್ನ ನಿರ್ದೇಶನಡು ಸಿಜ್ಲಿಂಗ್ ಡ್ಯಾನ್ಸ್ ಗ್ರೂಪ್ ದಕ್ಕಲ್ನ ಪರ್ಫಾರ್ಮೆನ್ಸ್ ಆಯರಂಡು ಮಕ್ಕಳಿಗೆ ಮಾತಿರಲ್ಲ ತಂಡನು ವೇದಿಕೆಗೆ ಬರಮಂತಂದಿಲ್ಲ. ಮಕ್ಕಳಿಗೆ ದಯಮಲ್ತದ ವೇದಿಕೆಗೆ ಬಡ್ಬಂದು ಕೇನೋದಿಲ್ಲ. ಬಾರಿ ಪೊರ್ಲುದ ನೃತ್ಯದ ಒಟ್ಟಿಗೂ ಮಕ್ಕಳೇನು ವೇದಿಕೆಗೆ ನಿಖಿಲ್ ಬರುವಂತೋಡು ಎದುಕೊನೋಡು ನಿಖಿಲ್ನ ಜೋರಾಯಿನ ಕೈತಾಟಿ ವಿಜಿಲ್ ಬೊಬ್ಬೆ ಪೂರ ಉಪ್ಪಡ್ದು ಆಲ ತೊಂದರೆ ಅಂಚಾದು ಜೋರಾಯಿನ ಕೈತಾಡ್ದ ಒಟ್ಟಿಗೂ ಪ್ಲೀಸ್ ವೆಲ್ಕಮ್. ಅಹಂ ವಿಷ್ಣೋರವತಾರಂ ಆಳಿಕತ್ತುಂ ಸಂಹಾರಂ ಕಲ್ಕಿ.
ಶಿವನಾಮೋದ ಮೈಮೇನೆ ನಮ್ಮೂರ ಜನ ಮಂದಿಗೆ ಬೂರೊಂಡ ಹಿರೆ ಪಾದೋಗೆ ಕೈಲಾಸ ಈ ಭೂಮಿ. ಆವಲಿಯಾಗಿ ಪ್ರೇತ ಹುಣ್ಣೊಂದು ಗೊತ್ತಿತ್ತದಲ್ಲ ಏನನ್ನು ಕಡಪುರಿ ಎತ್ತ ಮಾರೆಯ ನಿನ್ನ ಪ್ಲಾನ್ ಏನಂಬೆ? ಶಂಕರನ ಬಾರಿ ಬಂಗ್ಲೆಗೆ ಆ ಬಂಗ್ಲದಲ್ಲೇ ಗಳಿಗೆ ಗೊರ ಬಾರಿ ಅಜನಗೆ ಶಂಕರನ ಬೊಡದಿ ಪಾಪಗೆ ಆ ಸೋಲು ತುಲೆ ಪುಂಜಮುನ ಮೇಟು ಏರಿಗೆ ಆಯರ ಉಲ್ಲರಿಗೆ ಆಯರ ಉಲ್ಲರಿಗೆ ಆಯರ ಉಲ್ಲರ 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 ಉಲ್ಲರಿಗೆ. ಅಲ್ಲ ರಕ್ಷಿತ್ ಏರ ಲವ್ ಮಲ್ತೊಂದುಲ್ಲೆರಿಗೆ ಪೋಲೆ ಏನಲ್ಲ ರಡ್ಡು ಲವ್ ಎಪ್ಪಲ ತಪ್ಪು ಒಂಜಿ ಲವ್ ಯಾವ ರಕ್ಷಿತ್ ಪೋಲೆ ಪೋ ಓಕೆ ಬಂದಲೆ ತುಳುನಾಡ ಸೂರ್ಯಚಂದ್ರ ಭಾರಿ ಪೊರ್ಲು ಶಂಕರನ್ನೇ ಪೂರ ಡ್ಯಾನ್ಸ್ ಮಲ್ತೀರಿ ಭಾರಿ ಖುಷಿ ಆಂಡೆ ಇತ್ತೆ ಇಡೀ ಟೀಮನ್ ವೇದಿಕೆಗೆ ಎದುಕೊಂದೊಂದುಲ್ಲೆ ತುಳುನಾಡ ಭಾರ್ಗವ ಚಿನ್ನು ಕೊಟ್ಟಾರಿ ಅರೇನು ತೂನಾನೆ ಭಾರಿ ಖುಷಿ ಆಪುಂಡು ಅರ್ನ ಆ ಗಡ್ಡದ ಸ್ಟೈಲ್ ದಾನೆ ಆ ಕುಜಾಲದ ಸ್ಟೈಲ್ ದಾನೆ ಏನು ತೂನಾನೆ ಭಾರಿ ಖುಷಿ ಆಪುಂಡು ಅಂಜನೆ ರಕ್ಷಿತೇರಿ ಜೋಗಿ ಬಲೆ ಇರೇ ಮಸ್ತ್ ಅಭಿಮಾನಿಗಳು ಇರ್ತಲ್ಲ ಅವಳು ಲಕ್ಕದಂಥದ್ದು ಒಂಜಿ ನೀರು ಪಡೆದು ಬರ್ಪೇರಿಗೆ ಸರಿಯಾದ ಗಮ್ಮತ್ತು ನೀರು ಪಡೆದು ಬಲೆ ಅಂಜನೆ ಇಡೀ ಟೀಮ್ ದಯಮಾಲ್ತದ ವೇದಿಕೆಗೆ ಬರಡು ಆಯ್ನತ್ತು ಬೇಗ ಈ ಒಂಜಿ ಜವನೀರು ಸೇರೊಂದು ಭಾರಿ ಪೊರ್ಲುದ ಕನ ಕಟ್ಟದು ಒಂಜಿ ಭಾರಿ ಪೊರ್ಲುದ ಪೆರ್ಮೆದ ಒಂಜಿ ಟೆಲಿಫಿಲ್ಮನ್ನು ರೆಡಿ ಮಲ್ದೇರು ಇಂದೇಟ್ ನಮ್ಮ ಅಪ್ಪೆ ಭಾಷೆನ ಒರಿಪವನ ಪ್ರಯತ್ನ ತುಳು ಬಾವುಟಗು ಅವಮಾನ ಆಯಿನ ಬಗ್ಗೆ ನೆಟ್ ಭಾರಿ ವಿಭಿನ್ನವಾದ ತೋಜಿಪದೇರು ನಮ್ಮ ಅಪ್ಪೆ ಭಾಷೆದ ಬಾವುಟಗ ಒಂದು ವೇಳೆ ಅನ್ಯಾಯ ಅಣ್ಣಂದಾಂಡ ನಮ್ಮ ಖಂಡಿತವಾದ್ಲ ವಾ ತುಳು ಎಲ್ಲ ಬುಡುಪುಜ ಅಂಚೆ ಅದು ಪುನಗ ಐತ ಬಗ್ಗೆ ಬಾರಿ ಪೊರ್ಲುಡು ತೋಜಿಪದೇರು ಅಂಚನೆ ತುಳುನಾಡದ ಇತಿಹಾಸ ಪಂಡದಾದ ಜನಪದ ಸಾಹಿತ್ಯದ ಪ್ರಕಾರ ತುಳುನಾಡದ ಇತಿಹಾಸ ಪಂಡದಾದ ಪನ್ಪುನೆಲ್ಲ ನೇಟ್ ತೋಜ್ಪಾದೇರು ಅಂಚನೆ ದೈವಾರಾಧನೆ ಪ್ರಕಾರ ತುಳುನಾಡದ ಮೂಲ ದೈವಾರಾಧನೆ ಎಂಚ ಶುರುವಾಂಡು ಇನಿ ನಮ್ಮ ದೈವಾರಾಧನೆದ ಬಗ್ಗೆ ಕೆಲವೊಂಜಿ ಸೋಷಿಯಲ್ ಮೀಡಿಯಾ ಮಾಧ್ಯಮಡು ಪೂರ ನಮ್ಮ ತೂವೊಂದುಲ್ಲ ಕೆಲವೊಂಜಿ ಅಪಹಾಸ್ಯಲು ಪೂರ ಆಪುನಂಚಿತ್ತಿ ಒಂಜಿ ಕೆಲಸ ಕಾರ್ಯ ನಡ್ತೊಂದುಂಡು ಇಂಚಿನ ಪೂರ ನಮ್ಮ ಉಂತಾವಡು ನಾಂಡ ಇಂಚಿನ ಜಕ್ಕಡು ಜವನೀರು ರೆಡಿ ಆವಡು ಅಂಚಿನ ಕಾರ್ಯ ಎಲ್ಲ ಮಲ್ತೊಂದುಲ್ಲೇರು ಅಂಚನೆ ತುಳುನಾಡದ ಲಿಪಿನ ಎನ್ಮನೆ ಪರಿಚಯದಾಗ ಸೇರ್ಸವನ ದಾದ ತಾಂತ್ರಿಕ ದೋಷ ಉಂಡು ಐತ ಬಗ್ಗೆಲ್ಲ ನಮ್ಮ ಅಂದೇತ ಈ ಒಂಜಿ ಟೆಲಿಮೂವಿಡ್ ತೆರೆಯರಲ್ಲ ಅಂಚನೆ ದೈವಾರಾಧನೆಯನ್ನು ದುಮ್ಮುದ ಪೀಳಿಗೆಗೆ ಎಂಚ ಎದುರುಕೊನೆಯರ ಎಂಚ ಮಾರ್ಗದರ್ಶನ ಕೊರಡು ಹಿರಿಯಾಕಲು ಪನ್ಪನೆತ ಬಗ್ಗೆಲ್ಲ ಬಾರಿ ಪೂರ ಇಂಚಿನ ಪಾಯಿಂಟ್ಸ್ಲೇನು ಪೂರ ದಿವೊಂದು ಬಾರಿ ಪೊರ್ಲುದ ತುಳುನಾಡ ಸೂರ್ಯ ಚಂದ್ರ ಪನ್ಪನ ಒಂಜಿ ಕಿರುಚಿತ್ರನ ರೆಡಿ ಮಲ್ದೇರು ಪೂರ ಇಡೀ ಟೀಮಿಗೂ ಜೋರಾಯಿನ ಕೈ ಚಪ್ಪಾಳೆ ಕೈ ತಾಟಿ ಒಂದು ಮುಗ್ಲು ಮಲ್ತದನ ಎಲ್ಲಿಯ ಕೆಲಸ ಅತ್ತು ಅಂಚೆ ಅದು ಪುನಗ ನಿಖಲ್ನ ಪ್ರೀತಿ ಪ್ರೋತ್ಸಾಹ ಆಶೀರ್ವಾದ ಕೈ ಚಪ್ಪಾಳೆ ಉಪ್ಪಡು ಇತ್ತೆ ನಮ್ಮ ಬಿಡುಗಡೆ ಆಪುಂಡು ಬಿಡುಗಡೆ ಆಯ್ಬೋಕ ಮಾತ ಬಂದುಲು ಪಾತೆರ ಒಲ್ಲೇರು ಇರನಾಂಡ ಲೆಪ್ಪೆರ ಬಾಕಿ ಇತ್ತು ನಂದಾಂಡ ದಯಮಂತದ ಬೇಜಾರ್ ಮನ್ಪಡೆ ಸುಧಾಕರ್ ಕುತ್ತಾರ್ ದಯಮಲ್ತದ ವೇದಿಕೆ ಬಡ್ಬಲೆ ಚಂದ್ರ ಸೇರಿ ದಯಮಲ್ತದ ವೇದಿಕೆಗೆ ಬರಡು ಪಂಡದಕ್ಕೆ ಏನೊಂದಿಲ್ಲ ಸೇರಿಗೆಡೆ ತುಳುವ ನಲಿಕೆ ಪದರಂಗೀತ ಅಂಜನೆ ಚಿತ್ರ ಬಿಡುಗಡೆ ಕಾರ್ಯಕ್ರಮದ ಈ ಒಂಜಿ ಪ್ರಮುಖ ಹಂತದ ಒಂಜಿ ಬಿಡುಗಡೆ ಲೇಸಕ್ಕೆ ನಮ್ಮ ಬೈದ ಪೂರೆಲ್ಲ ಜವನಿಯರು ಒಲ್ಲೇರು ಇತ್ತೆ ರಿಮೋಟ್ದ ಮುಖಾಂತರ ಏನು ಒತ್ತುದ ಮುಖಾಂತರ ಹಿರಿಯಕಲ್ ಮಾತೆಲ್ಲ ಸೇರಿದ ಹಿರಿಯಕಲ್ನ ಕೈಯಾರ ಇತ್ತೆ ಒಂಜಿ ಬಿಡುಗಡೆ ಮಲ್ಪೆರವಲ್ಲ ಅಂಚಾದ ನಿಖಲ್ನ ಮಾತೆಲ್ಲ ನಿಖಲ್ ಸಾಕ್ಷಿ ಆತಾರೆ ನಿಖಲ್ನ ಕೈ ಚಾಪಣದ ಒಟ್ಟಿಗೆ ದಯಮಲ್ತದ ನಡುಟು ಅಂತ ನಗಲು ಒಂಚೂರು ಸೈಡ್ ಬರ್ತಾರೆ ಅಂದಾಂಡ ಪೂರ ಕಡೆಲ್ಲ ಮಾತೆರೆಗಳ ತುಯ್ಯರ ತೆಕ್ಕೊಡು ಓಕೆ ರೆಡಿ ಅದ ಮಾತೆರ್ಲ ಆಶೀರ್ವಾದ ಮಲ್ಪೆರ ರೆಡಿ ಅದ ರಿಲೀಸ್ ಮಲ್ಬೇಕತ್ತ ಓಕೆ 5 4 3 2 1 ಸ್ಟಾರ್ಟ್
ತುಳುವರ ಭಾವನೆಗೆ ಧಕ್ಕೆ, ತುಳುವರು ಮಾಡಿದ ಅನ್ಯಾಯವಾದು ಎಂದು ಇದೀಗ ತುಳುನಾಡಿನ ಪತಾಕಿಗೆ ಅವಮಾನ ಎಸಗಿದ ಕಿಡಿಗೇಡಿಗಳು. ಒಬ್ಬ ಹುಡುಗ ಒಬ್ಬ ಕೆಟ್ಟದಾಗಿ ನಮ್ಮ ಪತಾಕಿಯನ್ನ ಒಂದು ಚಪ್ಪಲಿಯಲ್ಲಿ ಬಳಕೆ ಮಾಡಿ ಆತನ ಒಂದು ಕೆಟ್ಟ ಗುಣ ದುರ್ಗುಣವನ್ನ ನಾವು ಸಹಿಸಕ್ಕೆ ಆಗ್ತಾ ಇಲ್ಲ. ಯಾಕಂತ ಹೇಳಿದ್ರೆ ಇನ್ನೊಬ್ಬರ ತುಳುನಾಡಿನವರ ತಾಳ್ಮೆಯನ್ನ ಅವರು ದೌರ್ಬಲ್ಯ ಅಂತ ತಿಳ್ಕೊಳ್ಬಾರ್ದು. ವಿಶೇಷವಾದಂತಹ ಕಾನೂನು ಕ್ರಮ ತೆಗೆದುಕೊಳ್ಳುವಂತಹ ಅವರನ್ನು ಮಂಗಳೂರಿಗೆ ಎಳೆದುಕೊಂಡು ತಂದು ಅವರ ಮೇಲೆ ಸರಿಯಾದಂತಹ ಕಾನೂನು ಕ್ರಮ ತೆಗೆದುಕೊಳ್ಳಬೇಕು ಅಂತ ಹೇಳಿ ನನ್ನಲ್ಲಿ ತುಂಬಾ ವಿನಂತಿಯನ್ನು ಕೂಡ ಮಾಡಿದರೆ. ಅಪಮಾನ ಮಲ್ಪನಂಚಿತ್ತಿನ ಕೆಲಸವನ್ನು ಕೆಲವರು ಮಂಡ್ಯ ಸರಿದಾಂಚಿನ ಕುಲ್ಲ ಅಂಡೆ ಪಿರಿಕುಲು ಮಲ್ತಂದುಲ್ಲೇರು ಕಾರಕ ಪಾಡ್ನ ಮುಟ್ಟುಡು ಆ ಚಿತ್ರವನ್ನು ಮಲ್ತದ್ದು ನಮ್ಮ ತುಳುನಾಡು ದಾಖಲೆಗೆ ನಮಸ್ಕಾರ ವೀಕ್ಷಕ ಬಂಧುಳೆ, ಯಾನ್ ನಿಕ್ಲನ ಕಲಾಮಣಿಕೆ ವಿಜಯದೇವ್ ಪ್ರಸಾದ್ ತುಳುನಾಡ ಸುರೇಚಂದ್ರ ಕಾರ್ಯಕ್ರಮ ಮೋಕೆಡ್ ನಿಕ್ಲೆನ ಅರ್ತಿ ಬಿರ್ತಡು ಎದುಕೊಂದುಲ್ಲ. ನಮ್ಮ ಇನಿ ಸೇರಿದಿನ ವಿಚಾರದ ಬಂಡ ನಮ್ಮ ತುಳುನಾಡದ ಬಾವುಟಗ ಅವಮಾನ ಆತನು ನೆತ್ತ ಬಗ್ಗೆ ವಿಚಾರ ಮಲ್ಪರೆ ನಮ್ಮೊಟ್ಟಿಗೆ ಮೂಜಿ ಗಣ್ಯತಿ ತಿನ್ನಕುಲ್ಲೇರು ಸುರುಕಾದ ತುಳುನಾಡದ ವಿಚಾರವಾದಿ ಅನಿಚಿನ ಆನಂದ ಕೇವುಲ್ಲೇರು ಹಿರೇಗೆ ಕಾರ್ಯಕ್ರಮ ಎದ್ಕೊಂಡೊಂದಿಲ್ಲ ಅಂಚಿನಿ ತುಳುನಾಡದ ಜ್ಯೋತಿಷ್ಯ ನಂಚಿನ ಆಲಂಡ ಗುರುಜಿಲ್ಲೇರು ಹಿರೇನ್ಲ ಎದ್ಕೊಂಡೊಂದಿಲ್ಲ. ಸರ್ವೇ ಜನ ಸುಖಿನೋ ಭವಂತು ಧರ್ಮೋ ರಕ್ಷತಿ ರಕ್ಷಿತ ಅಂಚಿನಿ ತುಳುನಾಡದ ಯುವ ವೇದಿಕೆದ ಅಧ್ಯಕ್ಷರಾಯನಂಚಿನ ಸಚೇಂದ್ರ ಸರ್ ಉಲ್ಲೇರು ಹಿರೇಗ್ಲ ಇವಾನಿಗೆ ಎದ್ಕೊಂಡೊಂದಿಲ್ಲ. ಜೈ ತುಳುನಾಡ್. ವೀಕ್ಷಕರೇ, ನಮ್ಮ ಇನಿ ದಾಸ್ ಸೇರಿದ ಪಂಡ ತುಳುನಾಡ ಬಾವುಟಾಗ ಅಪಮಾನ ಆತನ್ ತುಳುನಾಡ ಸುರೇಚಂದ್ರೇನು ಚಪ್ಪಲಿಡು ಬಿಂಬಿಸಾದೇರು ಒಂದು ಚರ್ಚೆ ಮಾತ್ರ ಎತ್ತು ನಮ್ಮ ಇನಿ ಲೈವ್ ಉಡಲ್ಲ ದಯ ಮಲ್ತದು ಎಂಕ್ಲೆ ಕೈ ಜೋಡಿಸಾಲೆ ಅಂಚದು ಪುನಗ ನೆತ್ತ ಬಗ್ಗೆ ಒಂಜಾತು ವಿಚಾರ ಮಲ್ಪೆರೆ ನಮ್ಮೊಟ್ಟಿಗೆ ಉಲ್ಲೇರು ತುಳುನಾಡದ ವಿಚಾರವಾದಿ ಏನಂಚಿನ ಆನಂದಕ್ಕೆ ಆನಂದನ್ನ ನೆತ್ತ ಬಗ್ಗೆ ಈದಾದ ಪನ್ಪರು ಸುರುಕಾದ ಕಾರ್ಯಕ್ರಮತ್ತು ಒಂದು ಪುನಃ ಮಾತಾ ವೀಕ್ಷಕರುಗಳನ್ನ ಸೊಲ್ಮೇಲು ಬಂದುಲೆ ನಮ್ಮ ಇಪ್ಪುನಂಚಿನ ಈ ಭೂಮಿ ಪುಣ್ಯ ತುಳುನಾಡು ಬಂದುಲೆ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ಈ ತುಳುನಾಡು ಸಂಪುರ್ಲ ಜಾಗೇಡು ವೈಪುರ್ಲ ಸೀಮೆಡು ನೀರುಗುಲ ನಿರೆಲುಗುಲ ಇಣೆ ಇತ್ತಿನಂಚಿನ ಈ ನೆಲೊಟ್ಟು ನಮ್ಮ ನಾಗಾರಾಧನೆ ಸತ್ಯಾರಾಧನೆ ದೈವಾರಾಧನೆ ಮಲ್ತೊಂದು ಬತ್ತ ಬಂದುಲೆ ಅಂಚಿತ್ತಿನ ಈ ತುಳುವ ನೆಲತ ಕೇಪುಲ ರಂಗದ ಸೂರ್ಯಚಂದ್ರರ ಇತ್ತಿನಂಚಿನ ಕೊಡಿಕೀನಿ ಅಪಮಾನ ಮಲ್ತದೇರು ಬಂದುಲೆ ಒಂಜಾತ್ತು ನೆನಪು ದೀವೊನ್ಲೆ ಸಾವಿರ ವರ್ಷ ಇತಿಹಾಸ ಇಪ್ಪುನಂಚಿನ ತುಳುವ ನೆಲ ನಮ್ಮ ರಡ್ಡರೆ 1000 ವರ್ಷ ತುಳು ಲಿಪಿಕು ಉಂಡು ಅಸಂಖ್ಯ ತಾಡೆಯೋಲೆ ಉಂಡು ಅಸಂಖ್ಯ ತಾಮ್ರ ಶಾಸನ ಉಂಡು ಅಸಂಖ್ಯ ಕಲ್ಲುಬರವು ಉಂಡು ನಮಕ್ ರಾಮೇಶ್ವರ ನೀಲೇಶ್ವರ ಅಂಕೋಲ ಮೂಡಾಯಿಗಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳುವ ರಾಜ್ಯ ಪನ್ಪಿನಂಚಿನ ಸಂಧಿಪಾಡ್ದ ನಡು ನುಡಿಕಟ್ಟುಗೇನುವ ಇಂಚಿತ್ತಿನ ಹಿನ್ನೆಲೆ ಇಪ್ಪುನಂಚಿನ ತುಳುವ ಕೊಡಿಕು ಅವಮಾನ ಅನಗ ನಮ್ಮ ಮಾತೆರ್ಲ ಜಾತಿ ಮತ ಭೇದ ಬುಡ್ದು ಮಾತೆರ್ಲ ಒಂಜಾವಡು ತುಳುನಾಡುದ ಕೊಡಿಕು ಆತಿನ ಅವಮಾನದ ವಿರುದ್ಧ ನಮ್ಮ ಮಾತ ಹೋರಾಟ ಮಲ್ಪೊಡು. ಸರಿ, ಈತ ಮಾತ ತುಳುನಾಡದ ಬಗ್ಗೆ ವಿಚಾರಣೆ ತೆರಪಾಯನಂಚಿನ ಆನಂದನಗು ಸೋಲ್ಮೇಲು ಇತ್ತೆ ನನ್ನ ದುಂಬುಗು ತುಳುನಾಡದ ಜ್ಯೋತಿಷಾಯನಂಚಿನ ಪಿರುಂಜಿ ಬಿನ್ನೆ
ಆಲಾಂಡ ಗುರುಜಿ ನೆತ್ತ ಬಗ್ಗೆ ಈರ್ದಾದ ಪನ್ಪರ್. ಶ್ರೀ ಗುರುಭ್ಯೋ ನಮಃ. ಸುರುಕಾದು ತೂವೊಂದಿಪ್ಪು ನಂಚಿನ ಮಾತ ವೀಕ್ಷಕರಿಗೆ ಎನ್ನ ಕೋಟಿ ಕೋಟಿ ಸೊಲ್ಮೆಲು ಅಂಚಾದುಪ್ಪುನಗ ಪರಶುರಾಮನ ಸೃಷ್ಟಿಯ ನಂಚಿನ ತುಳುನಾಡು ಇಂದು ವಿಷಯದ ಅವು ಬಾವಟದ ಬಗ್ಗೆ ಗುರುಜಿ. ತುಳುನಾಡ ಬಾವುಟ ಶ್ರೇಷ್ಠ ಪನ್ನೆಂಡ ಈ ದೈವಾರಾಧನೆದ ಅನಿಟ್ ನಮ್ಮ ಸೂರ್ಯಚಂದ್ರನ ವಿನಾಶಾಯ ಚದುಷ್ಕಥ ಧರ್ಮ ಸಂಸ್ಥಾಪನಾಥಾಯ ಸಂಭವಾಮಿ ಯುಗೆ ಯುಗೆ. ಪಡೆದು ತೀರ್ಥ ಪ್ರಸಾದ ಬತ್ತಿನಂಚಿನ ಈ ಭೂಮಿ ಎಂಕು ಬೊಚ್ಚಿ ಧರ್ಮೋ ರಕ್ಷತಿ ರಕ್ಷಿತಃ ಅನ್ಯಾಯ ಅಧರ್ಮನು ದೊಂಕುದುಂತಾರೆ. Skin Aesthetic Clinic. We provide procedures such as Medifacial, Medi Cleanups, Laser Hair Removal, Anti-pigmentation Treatment. We also do Lash Lift, Eyebrow Microblading, ಸುರುಕು ನಿರ್ದೇಶಕರನ್ನ ಒಂಜಿ ರಡ್ಡು ಪಾತೆರ ಸುರುಕು ಇನಿ ದೀಪಾವಳಿ ದಿನ ಸೊ ಈತ ಪೂರ್ತಿ ಜನ ಇತ್ತಿನೇ ಬಲ್ಲ ಎಂಗ್ಲು ದಾದ ವಿಷಯ ಬಣ್ಣ ಮೂವಿ ಈಗ ದಾದ ಪಣಿತ ಸದ್ಯ ಮಲ್ದ ಎಂಗಲ್ನ ಏತ್ ಪ್ರಯತ್ನ ಆಗಿನ ಎಂಗಲ್ ಮಲ್ದ ನನ್ನ ದುಂಬುಗು ನೇನು ಆಯ್ತ ಕಂಟಿನ್ಯೂ ಬರ್ರಂಡು ಮಲ್ಲ ಮಟ್ಟದ ಆಯರಂಡು ಏತು ಬಸ್ ಟ್ರೈಲರ್ ಪಿಕ್ಚರ್ ಅಭಿ ಬಾಕಿ ಅಂದ್ರೆ ಮಲ್ದ ಎಂಗಲ್ ಎಷ್ಟು ಇಡೀಗ ಒಂಜಿ ಇನಿತ್ತ ದಿನಕ್ಕೆ ಶಿವ ಇನಿತ್ತ ದಿನಕ್ಕೆ ರಿಲೀಸಿಗೆ ಎಂಗಲು ನೆತ್ತ ತುಂಬ ಬತ್ತಿನ ಎಂಚ ಪಟ್ಟಣ ಈ ಫಿಲ್ಮ್ ಒಂಜಿ ಬೇತನೆ ಪ್ರೊಡ್ಯೂಸರ್ ಇತ್ತೇರು ಶೂಟಿಂಗ್ ಆದಾಂಡು ಒಂಜಿ ದಿನ ಶೂಟಿಂಗ್ ರೆಡಿ ಆದಾತನ ಎಂಗಲ್ ಕಾಸು ಬಾರ್ದಾತನ ಯಾನನ್ನ ಕೈಡ್ದು ಮನದನಿ ಕಾಲ್ ಮಂತ್ ಮಾಡಿರೋ ಒಂಜಿ ಪರ್ಸನಲ್ ಬೇತನೆ ಪ್ರಾಬ್ಲಮ್ ಅಂಡು ಆಪುಜಿ ಒಂಜಿ ಜೀವದ ವಿಷಯ ಆಪುಜಿ ಬಂಡಿರು ಯಾನ್ ಕ್ಯಾಮರಾ ಯೂನಿಟ್ ಪೂರ ಕನತಾತನು ನನ್ನ ದಾದ ಮಲ್ಪಡಿ ನಿಂಗೆ ಗೊತ್ತಿಜಿ ನಿಜವಾದ ನೆತ್ತ ಪ್ರೊಡ್ಯೂಸರ್ ಯಾನೇ ಆರಜ್ಜಾನ್ ಖಾಲಿ ಡೈರೆಕ್ಷನ್ ಮಂತ್ ಮಣಿಪಂದೆ ಗುಲ್ಲುಗಾಂದಿತ್ತೆ ಪ್ರೊಡ್ಯೂಸರ್ನ ಭಂಗ ಬರ್ಚಿ ಐಕೆ ತುಳು ಪಿಕ್ಚರ್ ಏರ್ಲ ಪ್ರೊಡ್ಯೂಸ್ ಮಲ್ಪಜೀರು ದಾಯಗೆ ನಿಂಗೆ ಗೊತ್ತಾನ್ ತುಳು ಫಿಲ್ಮ್ ದಾಯ ಪಿರಬೂರೊಂದುಂಡು ಸೊ ದಾದ ಅನ್ಪಂಡ ಅಕ್ಕ ಲಾಸ್ಟ್ ನಮನೆ ಮಲ್ಪಲೆ ಕಾಂಡು ಎಂಚ ಮಲ್ಪಲೆ ಕಾಂಡು ಇತ್ತ ನಿಗುಲು ಕೆಲವು ಟಿಕೆಟ್ಸ್ ಉದುಪುರ ಆ ಟಿಕೆಟ್ಸ್ ಡೇಟ್ ದೀದೆಂಗುಲು ಫಿಲ್ಮ್ ಮಲ್ತೀನಿ ಏರ್ಲ ಮಲ್ತುಪ್ಪೇರು ಅವು ಕೆಲವರು ನಿಖಿಲ್ ಮಲ್ಪೆರೆ ಬಲ್ಲಿತ್ತೀನಿ ಸೊ ಅಂಚಾದ ಎಂಕ್ಲೆ ಗೊಂಜಾತ್ ಟೈಮ್ಲ ಕಮ್ಮಿ ಇತ್ತು ಮಲ್ಪೆರೆ ರಾತ್ರಿ ಬಗ್ಗೆ ಗುಲ್ದು ಎಡಿಟಿಂಗ್ ಮಲ್ಬಾದು ಅಂಚಿ ಆದು ಅದನ್ನ ಒಂಜಿಂಕಲ ಎಂಕಲ್ನ ಪ್ರಯತ್ನ ಮೂಲು ಈಗ ತುಯ್ಯರು ನನಲಾತ್ ನನ್ನ ದುಂಬುಗೆ ನನಲಾತ್ ಎಡ್ಡೆಡು ಮಲ್ಪುವ ನಾ ಪ್ರೊಡ್ಯೂಸ್ ನಾನು ಅನಿಕಲ್ ಮಲ್ಪು ನಿಂಗೆ ತೂದು ಅಂಚ ಈತನೇಟ ಕಾತು ತೂದಿ ನೆಕ್ಲಿಂಗ್ ಮಾತಿರಗ್ಲ ಸೊಲ್ ಮೇಲೆ ಸಂದಾಯ್ತ ಮತ್ತೊಂದು ಓಟು ಓಕೆ ಬಾರಿ ಶೋಕುದ ಗತ್ತುದ ಪಾತೆರ ಗುತ್ತುದ ಪಾತೆರ ಬಾರಿ ಶೋಕುದ ಪಾತೆರ ನಿರ್ದೇಶಕರು ಆಪುನಂಚಿತ್ತಿ ಪೂರ ಭವಿಷ್ಯ ಉಂಡು ಮಲ್ಲ ಸಿನಿಮಾನ್ ಮಲ್ಪುನಂಚಿತ್ತಿ ಭವಿಷ್ಯ ಉಂಡು ದಾಯನ ಪನ್ನಾಗ ಆಯ್ತಾ ಆ ವರ್ಕ್ ಅಂಚ ಇತ್ತು ಮಾತೆರೆಗ್ಲ ಖುಷಿ ಆಯ್ನಂಚಿತ್ತಿ ವರ್ಕ್ ಅಂಚಾದ ಪುನಗ ಆಯ್ತಾ ಕ್ವಾಲಿಟಿ ದಾದ ಒಟ್ಟುಡು ಒಂಜಿಕಿರು ಚಿತ್ರ ಮಲ್ಪುನೊಂದು ಏರ್ಲ ಮಲ್ತೊಂದು ಪೋಪೇರ ಅಂಡ್ ಆಯ್ತಾ ಕ್ವಾಲಿಟಿನ ಮಸ್ತ್ ಒಬ್ಸರ್ವ್ ಮಲ್ತು ತೋಪುಣು ನಾನು ಬಾರಿ ಪೋರ್ಲು ಮಲ್ತದೇರು ಅಂಚಾದ ಇರ್ನ ಫ್ಯೂಚರ್ಗೆ ಆಲ್ ದಿ ಬೆಸ್ಟ್ ಇರಗೆ ದೇವರ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊರತು ಕಾಪಾಡಡು ಬರ್ಪುನಂಚಿನ ಕಷ್ಟ ನಷ್ಟ ದೂರ ಆದ ಜೀವನದ ಉನ್ನತೋನ್ನತ ಶ್ರೇಯಸ್ ಅಭಿವೃದ್ಧಿ ತಿಕ್ಕಡು ಇರು ದೀಪುನಂಚಿನ ಪಜ್ಜ ಬಲ್ಪಾದ ಬರಡು ಬಣ್ಣ ಶ್ರೀ ದೇವರ ಈ ಮೂಲಕ ಪ್ರಾರ್ಥನೆ ಮಂತೊಂದಲ್ಲೇ ಒಂದೇ ನನ್ನ ಮೇರೆ ಮಧುಬಾನವಲ್ಲಿ ಯಾನು ಪ್ರಾರ್ಥನೆ ಓಕೆ ನನ್ನ ಚಿನ್ನು ಕೊಟ್ಟಾರ್ಲು ಬಲೆ
ವಿಶೇಷ ಕೇಶ ವಿನ್ಯಾಸದ ವಿಶೇಷ ಗಡ್ಡ ವಿನ್ಯಾಸದ ಅಂಚನೆ ಮಂಜು ಒಲ್ಲೆರು ಕಡಲರಾಜೆ ಒಲ್ಲೆರು ಅಂದ ತುಲೆ ಇತ್ತೇನೆ ಅರ್ನ ಡೇಟ್ ತಿಕ್ಕೊಂದಿಜಿ ತುಲೆ ಅಂಚನೆ ಪಡ ಬಿಸಿ ಪಡಾರು ಮ್ಯೂಸಿಕ್ದ ನಂದನ್ ದಯ ಮಲ್ತದ ಎದುರು ಬರೋಡಿರು ಇರು ಬರೋಡೆ ಜೋರಾಯಿನ ಕೈತಾಟಿ ಪೊಟ್ಟೋಡು ಮೇರೆಗೆ ಭಾರಿ ಭಾರಿ ಪೊರ್ಲುದ ಒಂಜಿ ಮ್ಯೂಸಿಕ್ ಮಲ್ದೇರು ಒಂಜಿ ಎಫೆಕ್ಟ್ ಏತ್ ಪೊರ್ಲು ಕೊಡ್ತೇರು ಪಂಡ ಭಾರಿ ಖುಷಿ ಆಂಡ್ ಅಂಚಾದು ಪುನಗ ಇರ್ನಂಚಿನ ಒಂಜಿ ಯುವ ಪ್ರತಿಭೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಕನ್ನಡ ಇಂಡಸ್ಟ್ರಿಗೆ ಖಂಡಿತ ಅರ್ಪಣೆ ಆವಡು ಖಂಡಿತ ಅದು ಅದೇ ಖಂಡಿತ ಮಾತೇರ್ನಲ್ಲಿ ಆಶೀರ್ವಾದ ಉಂಡು ಸುರು ಕುಂಬೇರಡು ಪಾತೇರ್ ಗತೆ ಅಂದು ದಯಪಂಡಾರ್ನ ಎಂಟ್ರಿಗೆ ಭಯಂಕರ ವಿಸಿಲ್ ಕ್ಲಾಪ್ಸ್ ಇತ್ತು ನಂಚದ ಎರಡ ಪಾತೇರ್ ಪವಡೆ ರಿನಿತ್ ರಾಘವೇಂದ್ರೆ ಓಲಿತನಲ ಬರೋಡಿಗೆ ರಕ್ಷಿತನ ಮೆಗ್ಗಿ ಇಲ್ಲದಾರ ಬಲೆ ಬಲೆ ಓಲಿತನ ಬಲೆ ಐಶ್ವರ್ಯ ಅರ್ನ ಮೆಗ್ದಿ ಬರೋಡಿಗೆ ಬೇಗ ಬಲೆ ಬಲ್ತೊಂಬಲೆ ಸರ್ ಇರೇಗೋಸ್ಕರ ಐತೆ ಬಾರಿ ಪೊರ್ಲುದ ಒಂಜಿ ಪಾತ್ರವನ್ನ ಮಲ್ದಾರ ಐತ ಬಗ್ಗೆ ಮುಲ್ಪ ಸೇರ್ದಿನ ಮಾತ್ರೆಗಳ ಧನ್ಯವಾದ ದಯಕ್ಕೆ ಪನ್ನ ಎಂಕ್ಲೆ ಸಪೋರ್ಟು ಮನ್ಪರಂದು ನಿಖಲ್ನ ಬೇಲೆ ಬಿಡ್ದು ದೀಪಾವಳಿದ ಸಮಯ ಆಂಡಲ ನಿಖಲು ಮಾತ ಬರ್ತದೆ ಎಂಗ್ಲೆ ಸಪೋರ್ಟ್ ಮಾಡ್ತಾರೆ ಅವೊಂಜಿ ಮಸ್ತ್ ಖುಷಿತ ವಿಷಯ ಬೊಕ್ಕ ನಮ್ಮ ಮೂವಿ ಬಂದು ಪಂಡ್ರೆ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ದಯಕ್ಕೆ ಪನ್ನಾಗ ಅವೇ ತುಳುನಾಡು ಸೂರ್ಯಚಂದ್ರ ಅವೊಂಜಿ ಪುದರ್ಗೆ ಏನಗನೆ ಒಂಜಿ ಖುಷಿ ಆಪುಂಡು ತುಳುನಾಡು ಪನ್ನಗನೆ ನಮ್ಮ ಊಡು ಉಪ್ಪುನಾಕಲು ಅಂಚದ ಅವು ತುಳುನಾಡು ಸೂರ್ಯಚಂದ್ರ ಪನ್ನಾಗ ನಮಗೆ ಕೇಂದ್ರಲ್ಲ ಖುಷಿ ಆಪುಂಡು ಬೊಕ್ಕಂಜಿ ನಮ್ಮ ಏರ್ ರಕ್ಷಿತ್ ಜೋಗಿ ನಾನು ಆತು ಕ್ಲೋಸ್ ಇಜ್ಜ ಅಂದು ನಾನು ಜಸ್ಟ್ ಪಂಡ ಆರ್ಲ ಡ್ಯಾನ್ಸ್ ಫೀಲ್ಡ್ ಹಿಡಿತೀನಿ ಯಾನ್ಲ ಡ್ಯಾನ್ಸ್ ಫೀಲ್ಡ್ ಹಿಡಿತೆ ಅಂಚದು ಆರೇ ನಾನು ಇನ್ಸ್ಟಾಗ್ರಾಮಡು ಮೆಸೇಜ್ ಮಂತದ್ದು ಪಂಡೇರು ಇಂಜೊಂಜಿ ಪಾತ್ರ ಉಂಡು ಮನ್ಪೊಲಿಯ ಬಂದು ಎಂಕ್ ದಾದ ಪಾತ್ರ ಅಂದು ಗೊತ್ತಿಜ್ಜಂಡು ಯಾನು ಮನ್ಪುಗ ಬಂಡೇರು ಬೊಕ್ಕ ಬಂಡೇರು ಪರಶುರಾಮನ ಪಾತ್ರ ಎಂಚೈರಿ ಮನ್ಪೊಲಿಯ ಅಂತ ಯಾ ಬಂಡೆ ಇರೆಗ್ ಈರು ಧೈರ್ಯಗೊಂಡ ಯಾನು ಮನ್ಪ ಅಂತ ಬಂದಿತ್ತೆ ಅಂಚದು ಬತ್ತದು ಅರ್ನೊಟ್ಟಿಗೆ ಸೇರ್ನಾಗ ಮಸ್ತ್ ಖುಷಿ ಆಂಡು ಬೊಕ ಪೂರ ಹೊಸ ಜವಾನೇರ್ನ ಪೂರ ಗುರ್ತಾದು ಪಾತ್ರ ಮನ್ಪುನಾಗ ಆರ್ಲ ಮಸ್ತ್ ಸಪೋರ್ಟ್ ಮಂತೇರು ದಯ ಪನ್ನಾಗ ಒಂದು ಶಾರ್ಟ್ ಮೂವಿ ಕೇಂದ್ರ ಮಾತ್ರ ಶಾರ್ಟ್ ಮೂವಿ ಟೆಲಿಫಿಲ್ಮ್ ಬಂದು ಬಟ್ ಒಂದು ಪೌರಾಣಿಕ ನೆಟ ಒಂಜಿ ಮಲ್ಲನೆ ಬಂದು ಪನ್ನೊಲಿ ದಯ ಪನ್ನಾಗ ಈತ್ ನೆಟ ಶಾರ್ಟ್ ಮೂವಿ ಅತ್ತಂದೆ ನಮ್ಮ ಮಲ್ಲ ಮೂವಿ ಇಂಚ ಗ್ರಾಫಿಕ್ಸ್ ಪಾರ್ದು ಏರ್ಲ ಪೌರಾಣಿಕ ದೇಯ್ಜರು ಒಂದು ಫಸ್ಟ್ ಯಾನ್ ತೂಯಿನ ಮಟ್ಟಡು ಒಂದು ಫಸ್ಟ್ ಆಂಡ ಔಟ್ಪುಟ್ಲ ಆತೆ ಎಡ್ಡೆಡು ದೇಯ್ದರು ನಾನು ಮೆರನೊಟ್ಟಿ ಯಾನೊಟ್ಟಿಗೆ ಯಾನ್ ಪಂಡ ಹೆಂಗೆ ಪಿದೇದ ನೆಟ್ ಬಿಸಿ ಇತ್ತೆ ಅರ್ನೊಟ್ಟಿಗೆ ಜಾಸ್ತಿ ಮಿಂಗಳ ಜಾಂಡಲ್ಲ ಅರ್ನ ಯಾನು ಸ್ಟ್ರಗಲ್ ಓಲೇರು ನಮ್ಮ ರಕ್ಷಿತ್ ಜೋಗಿ ಆರು ಬಂಡ ಆರು ಡೈರೆಕ್ಷನ್ ಹತ್ತಂದೆ ಆ್ಯಕ್ಟಿಂಗ್ ಮಂತದ್ದು ಬಂಡ ಡೈರೆಕ್ಷನ್ ಆ್ಯಕ್ಟಿಂಗ್ಲ ಮನ್ಪುನಾಗ ಐತ ಬಂಗ ಎದಾದ ನಂದು ಅರೆಗೆ ಗೊತ್ತು ದಯಪಣ್ಣ ರಡ್ಲ ಒಟ್ಟಿಗೆ ಮನ್ಪರ ಆಪುಜಿ ಆಂಡಲ ಆತೆ ಬಂಗದತ್ತದು ನಮ್ಮ ಮೂವಿಗೆ ಆ್ಯಕ್ಟಿಂಗ್ಲ ಐತೊಟ್ಟಿಗೆ ನಮಕ್ ಒಂದು ಡೈರೆಕ್ಷನ್ಲ ಐತೊಟ್ಟಿಗೆ ನಮಗೆ ಫುಲ್ ವ್ಯವಸ್ಥೆ ಮಂತಿನ ಮೇರೆ ಮಕ್ಕ ಅರ್ನೊಟ್ಟಿಗೆ ಆರ ಅಮ್ಮ ಒಳ್ಳೆದು ಮೇರೆಗೆ ಮಲ್ಲ ಒಂಜಿ ತಾಟಿ ಒಟ್ಟಡ ಆಪುಂಡು ನಮಗೆ ದಾಯಕ್ಕೆ ಬಂದಾಗ ಏಪಲ ಒಂಜಿ ಕಾರ್ಯ ಮನ್ಪೊಡಾಂಡ ಅಮ್ಮನ ಒಂಜಿ ಆಶೀರ್ವಾದ ಬೋಡು ಅಂಚದು ಪುನಗ ಯಾನು ಎನ್ನ ಕಣ್ಣಾರೆ ತೂತಿನ ನಮ್ಮ ನೆಟ್ಟು ಬಂದೊಂದುವೆ ದಯ ಬನ್ನ ಮಗೇನ ಒಂಜಿ ಮೂವಿ ಬಂದು ನಮ್ಮ ಮೇರತ್ ಅರ್ನ ಒಟ್ಟಿಗೆ ಸೇರ್ದು ಅಮ್ಮನ ಮಸ್ತ್ ಬಂಗ ಬೈದೇರು ಬೊಕ್ಕ ಮೇರೆಗೆ ನಮ್ಮ ರಕ್ಷಿತ್ ಜೋಗಿಲೆಗತ್ತು ಅಮ್ಮ ನಮ್ಮ ಪೂರೈಕ್ಲ ನಮಗೊಂಜಿ ಮಧ್ಯಾಹ್ನ ಒನಸು ರಾತ್ರಿ ಒನಸು ಒಂಜಿ ಭಾರಿ ಶೋಕದ ಮಂತದ್ದು ಕೊರೊಂದಿತ್ತೇರು ನಮ್ಮಂಜಿ ಗಟ್ಟಿಡು ಉಣ್ಣೊಂದಿತ್ತ ಕೇಂದು ಉಣ್ಣೊಂದಿತ್ತ ಅಂಚದು ಪುನಗ ಬೊಕ್ಕೊಂಜಿ ವಿಷಯ ಪಂಡ ಎಂಕ್ ಮೂವಿ ಅದು ಎಡಿಟ್ ಪೂರ ಅದು ಲಾಸ್ಟ್ ಎಂಕ್ಲ ರಿಲೀಸಿಂಗ್ ಟೈಮ್ ಬಂದಾಗ ಮೇರೆ ರಕ್ಷಿತೇರು ಪಂಡೇರು ಇತ್ತಂದು ಎಂಗ್ಳದು ಟೆಲಿಫಿಲ್ಮ್ ಬಂದು ಯಾನು ಪನ್ನೊಂದಿಜ್ಜಿ ನಾನು ದುಂಬದೊಂದು ಒಂಜಿ ಮಲ್ಲ ಒಂಜಿ ಟ್ರೈಲರ್ ಕೂಡ ಒಂದು ಪನ್ನೊಂದುಲ್ಲೇರು ಅಂಚದು ಪುನಗಿತ್ತೆ ನಾನೊಂದು ಒಂಜಿತ್ತೆ ಜಸ್ಟ್ ನೀವು ಟ್ರೈಲರ್ ತೂಯಿನಿ ನನ್ನ ಅಂಚದು ಪುನಗೊಂದು ಇತ್ತೆ ನಾನು ಟೆಲಿಫಿಲ್ಮ್ ಮತ್ತು ನನ್ನ ಒಂಜಿ ಮಲ್ಲ ಮೂವಿ ಅದು ನನ್ನ ಬರೋಡು ಬಂದು ಎಂಕಲ ಆಸೆ ದಯ ಪನ್ನಾಗ ಒಂಜಿ ಒಂಜಿ ಯಾನ ಎನ್ನಿದಿಜ್ಜಂಡು ಎಂಕೊಂಜಿ ಬಿರುದು ಕೊಡ್ತೇರು ಅವಳ ಈ ಮೂಮೆಂಟ್ ಇಂಚಾರು ಈ ಸನ್ಮಾನ ಮದ್ದು ಕೊಡ್ಪಾರ ನಾನು ಎನ್ನಿದಿಜ್ಜಂಡು ಅವೇ ಒಂಜಿ ಭಾರಿ ಖುಷಿದ ವಿಷಯ ಅಂಚದು ಎಂಕ್ ಮಸ್ತ್ ಖುಷಿ ಆಂಡು ಬೊಕ ನನ್ನ ಹತ್ತು ನಿಕ್ಕಲು ಬತ್ತು ನಮಗೆ ಸಪೋರ್ಟ್ ಮನ್ಪೋಡು ನನ್ನ ಒಂದು ಮಲ್ಲ ಬಿಗ್ ಸಿನಿಮಾಡು ಬರೋಡು ಮಲ್ಲ ಥಿಯೇಟರ್ ಬರೋಡು ನಿಖಿಲ್ನ ಪೂರ ಆಶೀರ್ವಾದ ಬೋಡು ಥ್ಯಾಂಕ್ ಯು ಜೋರಾಯಿನ ಕೈತಾಟಿ ಚಿನ್ನು ಕೊಟ್ಟಾರಿ ಮೇರೆಗೆ ಆರೊಂಜಿ ಆ ಪಾತ್ರೋಗು ಏತು ಉಲೈ ಪೋತೇರು ಏತು ಪ್ರಿಪರೇಷನ್ ಆತೇರು ಪಂಡ ಗಡ್ಡ ಬಿಡ್ತೇರು ಬಿಡ್ದಿತ್ತು ಹಾಂ ಅಂಚೆನೆ ಯಾರಿಗೆ ರಕ್ಷಿತಗ್ಲ ಬಾರಿ
ಸುಲಭ ಆದುಪ್ಪು ದಾಯಂದ ಪಂಡ ನಂಡ ಬೇತಕ್ಲೆ ಏರಲ್ಲ ಪಾತ್ರ ಮಂತ ನಾ ಗಡ್ಡ ಕಾಂಡೆ ಕೊನ ಅಂಟವ್ರು ಇತ್ತು ಅಂಚೆ ಪುನಃ ಭಾರಿ ಸೂಟ್ ಆಯ್ತು ನಾ ಕ್ಯಾರೆಕ್ಟರ್. ಥ್ಯಾಂಕ್ ಯು ಸೊ ಮಚ್, ಆಲ್ ದಿ ಬೆಸ್ಟ್. ಅಂಚನೆ ಎಂಕಲ ಒಟ್ಟಿಗೂ ಕುಡೊಂಜಿ ನಿರೂಪಕರು ಬರೋಡು ವೇದಿಕೆಗೆ ಅಂಚೆ ಎಲ್ಲಿಯ ಕುಡ್ಲದ ಪಿಲಿ ದಯಮಲ್ತದ ರಕ್ಷತಾ ಬೋಳೂರು ದಯಮಲ್ತದ ವೇದಿಕೆಗೆ ಬರೋಡು ಬಲೆ ರಕ್ಷತಾ ಬೋಳೂರು ಜೋರಾಯಿನ ಕೈತಾಟದ ಒಟ್ಟಿಗೂ ಬೇರೆನ ವೇದಿಕೆಗೆ ಎದ್ಕೊನುಗ ಐದು ಪಕ್ಕ ಐತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಆರ್ಲ ಒಟ್ಟಿಗೂ ನಿರೂಪಣೆ ಮನ್ಪೆರ ಉಲ್ಲೇರೆ ರಕ್ಷತಾ ಬೋಳೂರು. ಸರಿ ಇತ್ತೆ ಬೇರೆ ಮ್ಯೂಸಿಕ್ದಾರ ಇರ್ನೊಂಜಿ ಅಭಿಪ್ರಾಯ ಮಾಡೋಡು ಭಾರಿ ಪೊರ್ಲು ಮಲ್ದಾರೆ ಆ ತೆಲಿಕೆ ತುಲೆ ಇರ್ನ ಒಂಜಿ ಆ ಒಂಜಿ ಪೂರ ಒಂಜಿ ಕೂಲಿ ಬುಡ್ದು ತೆಲಿಪ ಅವು ಮನಸ್ಸುರ್ದು ಬರ್ಪುನ ತೆಲಿಕೆ ಅವು ಐಕ್ ಮನ್ಪೆರು ಈ ಉಪ್ಪು ಬಡ್ದು ತೆಲಿಪು ನಾನು ಉಪ್ಪಿದೆ. ಸೊ ಸುರ್ಕಾದ ಬೈದಿನ ಮಾತಾ ಬಿನ್ನೆರೆಗ್ಲ ಏನ ಹಾರ್ಟ್ಲಿ ವೆಲ್ಕಮ್. ತುಳುನಾಡು ಸೂರ್ಯಚಂದ್ರ ಒಂದೊಂಜಿ ಎಂಕೊಂಜಿ ಡ್ರೀಮ್ ಆದಿತ್ತು ಪಂಡ ಒಂದು ಎನ್ನ ಫಸ್ಟ್ ಮೂವಿ ಆದುಕೊಂಡು. ಸೊ ಎಂಕ್ ಯಾ ಮಾತಾ ಟೀಮ್ ದಕ್ಲೆಗ್ ಥ್ಯಾಂಕ್ಸ್ ಮಾಡೋಡು ದಯಪಂಡ ಮುಕುಲು ಎಂಕ್ ಚಾನ್ಸ್ ಕೊಡ್ಚಿಂಡ ಈ ಮೂವಿ ಹೆಂಗೆ ಗೊತ್ತಿದ್ದು ದಾದ ಒಂದಿತ್ತು ನಾನು ಬಂದು ಒಕ್ಕ ಫಸ್ಟ್ ಆ್ಯಂಡ್ ಮೇನ್ಲಿ ಯಾನ್ ದಾದ ಪಂಡ ಈ ಮೂವಿನ ಯಾನೆನ್ನ ಪೇರೆಂಟ್ಸ್ಗೆ ಯಾನ್ ಡೆಡಿಕೇಟ್ ಅನ್ಪೆ ದಯಪಂಡ ಅಕ್ಲನ ಸಪೋರ್ಟ್ ಇಚ್ಚಂದೆ ಯಾನ್ ಈ ಮ್ಯೂಸಿಕ್ ಪೂರ ಮನ್ಪೆರೆ ಚಾನ್ಸ್ ಇಜ್ಜಂಡು ಓಲ್ಲ ಯಾನ್ ಔಟ್ ಆಫ್ ಐಡಿಯಾ ಮಿನಿ ಪೋಂಡ ಎಂಕ್ ಬೆರಿಬೊಟ್ಟದು ಪಣೊಂದಿತ್ತೇರು ದಾಲಾ ಪೂಜಿ ಮಗ ಮನ್ಪು ಒಂದು ಪಣೊಂದಿತ್ತೇರು. ಸೊ ಏನ ಮೂಲೆಲ್ಲೇರು ಆರ್ ಒನ್ ಆಫ್ ದಿ ಎಂಕ್ ಮಲ್ಲ ಸಪೋರ್ಟ್ ಆರ್ ಪನೋಲಿ ಅಂಚನೆ ಅವೇ ಆಫ್ಟರ್ ಅವೇ ಮೇನ್ ರಕ್ಷಿತ್ ಜೋಗಿಗೆ ಬೇರೆ ರಕ್ಷಿತ್ ಬ್ರೋ ಪನೋಡು ಯಾನ್ ರಕ್ಷಿತ್ ಬ್ರೋ ಅನ್ ಲೇಪೇರ ನೇಪಲ. ಸೊ ಆರ್ ಮೇನ್ ನೆಕ್ ಅಂಚನೆ ಯಾನ್ ಈ ಕ್ರೆಡಿಟ್ಸ್ ಪೂರ ನಮ್ಮ ಡಬ್ಬಿಂಗ್ ಮಂತಿನಕ್ಲೇಗ್ ವರ್ಕ್ ಮಂತಿನಕ್ಲೇಗ್ ಅಂಚನೆ ನಮ್ಮ V4 ದ ಸೌಂಡ್ ಇಂಜಿನಿಯರಿಂಗ್ ಪಾಪ ಪೂರ ರಾತ್ರಿ ಪಗೇಲು ಪೂರ ಬೆನೊಂದಿತ್ತೇರು. ಸೊ ಆತೆ ಹೆಂಗೆ ಜಾಸ್ತಿ ವರ್ಡಿಂಗ್ಸ್ ಬರೋಂದಿಜ್ಜಿ ಪಾತಾರೆ. ಸೊ ಥ್ಯಾಂಕ್ ಯು ವೆರಿ ಮಚ್ ಮಾತೆರ್ಲ ಈ ಫಿಲ್ಮನ್ನು ತೂವನ್ಲೆ ಥ್ಯಾಂಕ್ ಯು. ಬರ್ಪುನಂಚಿತ್ತಿ ಪೂರಲ ಒಂಜಿ ವರ್ಕ್ ತೂನಗನೆ ಗೊತ್ತಾಪುಂಡು ಅಂಚೆ ಅದು ಆಲ್ ದಿ ಬೆಸ್ಟ್ ಇರೆಗೆ. ಅಂಚೆನೆ ನಮ್ಮ ಮೂವಿಡ್ ಪಾರ್ವತಿ ಪರಮೇಶ್ವರನ ದೃಶ್ಯ ಪಾರ್ವತಿ ಪಾಡ್ನಾರು ಬಾರಿ ಒಂಜಿ ಆ ಪಾರ್ವತಿನ ಪಾತ್ರಕ್ಕೆ ಸೂಟ್ ಆತೇರು. ಅರೆಗೆ ತುಳು 10 ಜಿನಲ್ಲ ತುಳು ಪಾತೇರಿದೇರು ತುಳು ಕಲ್ಪೋಡು ಪಂಡದು. ವಿಮರ್ಶಾ ಗೌಡ ಚಿಕ್ಕಮಂಗ್ಳೂರ್ದಾರು ಅಂಚಾದು ಪುನಃ ವಿಮರ್ಶಾ ಗೌಡ ದಯವಿಟ್ಟು ಮುಂದುಗಡೆ ಬರಬೇಕು, ಎದುರುಗಡೆ ಬರಬೇಕು. ಈಗ ವಿಮರ್ಶಾ ಗೌಡರಿಂದ ಈ ಸಿನಿಮಾದ ಬಗ್ಗೆ ಹಾಗೂ ಎಲ್ಲರ ಬಗ್ಗೆ ವಿಮರ್ಶೆ ಓಕೆ ಅಲ್ವಾ? ಸರಿ. ಫಸ್ಟ್ ಪೂರೈಲ ನಮಸ್ಕಾರ. ನನ್ನ ಮಾತೃಭಾಷೆ ಕನ್ನಡ, ಆದರೆ ನಾನು ಜಾಸ್ತಿ ಮಾತಾಡೋದು ತುಳು. ಮನೇಲಿ ಮಾತ್ರ ಕನ್ನಡ ಯೂಸ್ ಮಾಡ್ತೀನಿ ಅಷ್ಟೇ. ಇಂಕ ತುಳು ಶೋ ಕೊಡು ಬರ್ಪುಣ್ ಓಕೆ. ಫಸ್ಟ್ ಆಫ್ ಆಲ್ ನಾನು ರಕ್ಷಿತ್ ಸರ್ಗೆ ಥ್ಯಾಂಕ್ ಯು ಪನ್ಪೆ. ಅವ್ರೊಂಜಿ ಇಂಕ್ ಈವೆಂಟ್ ಇಡ್ ಗುರ್ತಾಯಿರು ಸಡನ್ ಒಂಚಿನ್ನ ಕಾಲ್ ಬರ್ತೇನೆ ಇಂಚ ಕ್ಲಾಸಿಕಲ್ ಡ್ಯಾನ್ಸ್ ಉಂಡು ಮಲ್ಪುರ ಡೈಲಾಗ್ ದಾಲ ಗೊತ್ತಿತ್ತೀಚೆ ಹಿಂಗೆ ಡೈಲಾಗ್ ಉಂಡಂದೆ ಗೊತ್ತಿತ್ತೀಚೆ. ಓಕೆ ಕ್ಲಾಸಿಕಲ್ ಡ್ಯಾನ್ಸ್ ಅದೇ ಮಲ್ಪುಗ ಬಂಡ ಬೊಕ್ಕ ಚೂರು 1 ಮಂತ್ ಆಯ್ ಬೊಕ್ಕ ಪನ್ನೊಂದು ಈಗ ಓಕೆ 1 ಲೈನ್ ಡೈಲಾಗ್ ಉಂಡು ಓಕೆ ಅವೆಲ್ಲ ಮಲ್ಪುಗ ಏನು ಸತ್ಯ ಪನ್ಪೆ ಒಂದೇನ ಫಸ್ಟ್ ಡಿಸಿಷನ್ ಆ್ಯಂಡ್ ಬೆಸ್ಟ್ ಡಿಸಿಷನ್ ಸೀರಿಯಸ್ಲಿ ಬೊಕ್ಕ ಏನು ಅಮ್ಮಗೆ ಅಂತ ಥ್ಯಾಂಕ್ ಯು ಪನ್ರೆ ಮಸ್ತ್ ಖುಷಿ ಆಪುಂಡು. ಆದ್ರೆ ಇಂಕ ಪೂರನೇಕ್ಲ ಮಸ್ತ್ ಸಪೋರ್ಟ್ ಉಲ್ಲೇರು. ಸ್ಟಡೀಸ್ ಆವರ್ಡು ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆ್ಯಕ್ಟಿವಿಟೀಸ್ ಆವರ್ಡು ಪೂರೆಕ್ಲ ಮಸ್ತ್ ಸಪೋರ್ಟ್ ಉಲ್ಲರ್. ಥ್ಯಾಂಕ್ ಯು ಅಮ್ಮ. ಆ್ಯಂಡ್ ಇಂದಿರಾ ಅಮ್ಮ ಥ್ಯಾಂಕ್ ಯು ಇಂದಿರಾ ಅಮ್ಮ. ಇಂಕ್ಲಿಗೆ ವನಸ್ ಆವರ್ಡು ಪೂರ ಆರೇ ಜವಾಬ್ದಾರಿ ದೆತ್ತೊಂದಿತ್ತೇರು. ಆ್ಯಂಡ್ ಈಚ್ ಆ್ಯಂಡ್ ಎವ್ರಿ ಒನ್ ಆಫ್ ಅವರ್ ಟೀಮ್ ಇಂಕೊಂದು ಫಸ್ಟ್ ಮೂವಿ ಆಂಡಲ ಎಲ್ಲ ಮೂಲು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಕುಲ್ಲ ಉಲ್ಲೇರು ಮಸ್ತ್ ಆ್ಯಕ್ಟ್ ಮಲ್ದಿನ ಕುಲ್ಲ ಉಲ್ಲೇರು ಏರ್ಲಿ ಇಂಕ ಫಸ್ಟ್ ಮೂವಿ ಅಂದು ಫೀಲ್ ಮಲ್ಪ ಇಚ್ಚೇರು ಪೂರ ಫ್ರೆಂಡ್ಲಿ ಆದಿತ್ತೇರು. ಥ್ಯಾಂಕ್ ಯು ಸೋ ಮಚ್. ಇತ್ತೆಗ್ಲ ಪೂರೆಲ್ಲ ರೆಸ್ಪೆಕ್ಟ್ ಕೊರ್ಪೇರು ಪೂರೆಲ್ಲ ಎಲ್ಲಿ ಆಂಡಲ ಹಿಂಗೆ ಮಸ್ತ್ ರೆಸ್ಪೆಕ್ಟ್ ಕೊರ್ಪೇರು. ಥ್ಯಾಂಕ್ ಯು ಸೋ ಮಚ್ ಈಚ್ ಆ್ಯಂಡ್ ಎವ್ರಿ ಒನ್. ಥ್ಯಾಂಕ್ ಯು. ಅವಡಿ ನಾನು ತುಳು ಬರ್ಪುಜಿನ ಕನ್ನಡ ಪಾತೇರಿ ತು ಏನಾರ್ದು ಪೊರ್ಲು ತುಳು ಪಾತಿರ್ದು ಪೋಯರು. ವಿಮರ್ಶಾ ಗೌಡ ನಿಮ್ಮ ವಿಮರ್ಶೆಗೆ ಧನ್ಯವಾದಗಳು. ನಿಮಗೂ ಕೂಡ ದೇವರು ಆಯುರಾರೋಗ್ಯ ಭಾಗ್ಯ ಸುಸಂಪತ್ತನ್ನು ಕೊಟ್ಟು ಕರುಣಿಸಲಿ. ಬರುವಂಥ ಕಷ್ಟ ನಷ್ಟಗಳು ದೂರಾಗಿ ಜೀವನದಲ್ಲಿ ಉನ್ನತ ಶ್ರೇಯಸ್ಸು ಅಭಿವೃದ್ಧಿ ನಿಮಗೆ ಸಿಗಲಿ ಅನ್ನುವಂಥ ಮಾತುಗಳು ಕಾರ್ಯಕ್ರಮ ಮುಂದುವರಿಸಿದ್ದೇವೆ. ಇತ್ತೆ ರಕ್ಷಿತ್ ಮಕ್ಕಳ ಪೂರ ಪರಿಚಯ ಮಲ್ತಿದ್ದರ ಪರ ಪಂಡರಡ ಎಡ್ಡೆ ಹಾಪಡು ಸುರ್ಗು ಆಲ್ತ್ರ ಸ್ಟಾರ್ಟ್ ಮಲ್ಪೇನೆ ಆರ್ಕೆ ಮುಲ್ಕೆ ಪಂಡದು ಎಂಗ್ಲಿಗೆ ಒಂಜಾತ್ ಡಬ್ಬಿಂಗ್ ಹೆಲ್ಪ್ ಮಂದಿರಿ ಬೊಕ್ಕ ಶೋಸ್ ಹತ್ರ ನೆಟ್ ಬರ ಬೊಕ್ಕ ಹೀತು ಮ್ಯಾಂಗ್ಳೂರ್ ಎಂಗೆಲ್ಲ ಮೂವಿದ ಲೀಡ್ ಸಿಂಗರ್ಸ್ ನೆಟ್ ಹೆಂಚಿನ ಬರೋ ವಾಯ್ಸ್ ಅವ್ರು ನಿಕ್ಲು ಪಿರೋಡ್ ಕೇಂದ್ರ ಅಕ್ಕಲ್ ನಾನು ಧ್ವನಿ. ಸೊ ರಾತ್ರಿ ಒಂಜಿ 2 ಗಂಟೆ ಮುಟ್ಟ ಗುಲ್ದು ಎಂಗ್ಲೊಟ್ಟಿಗೆ ಡಬ್ಬಿಂಗ್ದವ್ರು ಗುಲ್ದಲ್ಲ ಎತ್ತೀರಿ. ಅಂಚನೆ ಸ್ಲೋಕ್ ನಮ್ಮ ಯೂನಿಟ್ದ ಭಟ್ರೇನ ಯೂನಿಟ್ದ ಸ್ಲೋಕ್. ಸೊ ಅಂಚನೆ ಅಕ್ಷಯ್
ನಮ್ಮ ಮೂವಿಡ್ ಒಂಜಿ ಇಲ್ಲಿ ಪಾತ್ರ ಬಂದಿರು ಸೊ ಅಂಚನೆ ಮೇರಿನ ಬಗ್ಗೆ ಪನೋಡೆ ಆಪುಂಡು ನಾನು ಪೂರ್ಣ ಮೇರು ನೆತ್ತ ಸ್ಟಿಲ್ ಫೋಟೋಗ್ರಫಿ ಮಲ್ದೇರು ಸೊ ನಮ್ಮಡ ಅರಡೆ ಏತ ಆಪುಂಡು ಆತ್ ಬಂಗ ಬೈದೇರು ನಮ್ಮ ಮನೆಗೆ ದಾದ ಬಣ್ಣ ₹1 ಬಯಕಂದೆ ಬತ್ತದು ಒಂದು ಅಲ್ತರದು ಪುತ್ತೂರದು ಬತ್ತದು ಎಂಜಿನ ರಕ್ಷಿತ ಯಾವ ಬರ ರಕ್ಷಿತನ ಇದು ಬರ್ಬಂಡು ಬತ್ತು ಅಂಜನೆ ನಮ್ಮ ಬೆರ್ಮೇರ್ನ ಕಥೆದ ಹೀರೋ ದುಮ್ಮಲಿ ಅಭಿ ವಿಟ್ಲ ಮೇರ್ಲ ಬಾರಿ ರಾತ್ರಿ ಬಗ್ಗೆಯಲ್ಲಿ ಕುಲ್ದು ಪೂರ ಏರ್ನ ಪಣಿಯರಣ ರಾತ್ರಿ ಮಾತಿರ್ಲ ರಾತ್ರಿ ಬಗ್ಗೆಯಲ್ಲಿ ಕುಲ್ದು ಬೇಲೆ ಮಲ್ದಿನ ಕಲಿ ಪೂರಿ ಸೊ ಅಂಚನೆ ವಿಘ್ನೇಶ್ ನೇತ ಶುರು ನಾನು ಸ್ಟಾರ್ಟ್ ಮಲ್ಪನಾಗ ಒಂಜಿ ಕಾಲ್ ಹಾಕಿನಿ ಶುರು ಫಸ್ಟ್ ಬೇರೆ ವಿಗ್ಗು ಇಂಚ ಮಲ್ತಂದಲ್ಲ ಒಂಜಿ ಮೇಕಪ್ ಒಂಜಿ ಜವಾಬ್ದಾರಿ ಇರ್ತೋಡು ಕಾಸ್ಟ್ಯೂಮ್ ಬಕ್ಕ ಮೇಕಪ್ ಇರೋ ಅರೇಂಜ್ ಮಾಡ್ಬೋಡು ಅವು ಬೈ ಮಲ್ಗ ಮಾ ವಿಘ್ನೇಶ್ ಬೋಳಾರ್ ಕ್ರಿಯೇಷನ್ದ ಮೇರೆಗ್ಲ ಅಂಚನೆ ದುರ್ಗಾ ಪ್ರಸಾದ್ ಮೇರೆ ಅಕಡೆ ಬಂಡೆ ಅನ್ನಿಕ್ಲೆ ಅವಳು ಪರ್ನ ಬಗ್ಗೆ ಜಾಸ್ತಿ ಪರಡೋ ನಿಂಜಿ ನೆತ್ತ ಮ್ಯಾನೇಜರ್ ಇಡೀ ಫಿಲ್ಮ್ದ ಮ್ಯಾನೇಜರ್ ಹಿಂಗೆಲ್ಲ ಮೂವಿ ಪ್ರೊಡಕ್ಷನ್ ಮ್ಯಾನೇಜರ್ ಸೊ 4 ತಿಂಗಳಾಂಡು ಎನ್ನೊಟ್ಟಿಗೆ ಇಲ್ಲಿರು ಇತ್ತೊಂದು ನನ್ನ ಪಾರ್ಟ್ ಆಫ್ ಲೈಫ್ ಅದು ಬದಿರ್ತಾರೆ ಮೇರೆ ಎಲ್ಲ ಇಲ್ಲಡೆ ಬನ್ನಿ ಅಂದ ಅದು ಮಲ್ಪು ನಿಂದು ಗೊತ್ತಿಚ್ಚಿ ಇಲ್ಲಡೆ ಓದಿದ್ದೀರಿ ಮುರಂದೀಚೆ ಬಣ್ಣದಲ್ಲಿ ರಾಣಿ ಇಲ್ಲಡೆ ₹100 ಅಂದು ಸೊ ಅಂಚನೆ ನಂದನ್ ಮ್ಯೂಸಿಕ್ ಡೈರೆಕ್ಷನ್ ಇತ್ತು ಪಾತಿರೇರು ಅರ್ರವಾಗಿ ನನ್ನ ಜಾಸ್ತಿ ಪಾತಿರ ಇಲ್ಲಿ ಕೆಬಿ ಕೊರಿಯರ್ ಅರ್ನವಾಗಿ ಪಾತಿರ ನಿಂಚಿ ಸೊ ವಿಜ್ಜು ಮೇರಿ ಮೂವಿಡ್ ಪಿಲಿ ನಮ್ಮ ಪಿಲಿನಾಗಿ ಎಂಗ್ಲರೆ ಮಕ್ಕನ ಉಂಟು ಐಟ್ ಊರುಡು ಪಿಲಿ ಪಿಕ್ಚರ್ ಆಗಿ ಅಂಚ ಬೆರ್ಮೆರ್ನ ನೆಟ್ಟೊಂಜಿ ಪಾತ್ರಳ ಮಂದಿರ ನೆಗೆಟಿವ್ ಶೇಡ್ ಅಂಚನೆ ನಾಗರಾಜನ ಪಾತ್ರಳ ನಮ್ಮ ಮೇರೆ ಮಲ್ದಿನಿ ವಿಜ್ಜು ಸೊ ಬೆಡ್ಡೆ ಬೆಂತೇರು ಮೂವಿಗೋಸ್ಕರ ನಮ್ಮ ಮಾತುಕರಿಟ್ಲ ವೈವೈಟ್ ಕಡೆದ ಪಂಡ್ಯಾನ್ ಪ್ರೊಡ್ಯೂಸರ್ ಕೈಕೊರಿಯರು ನಮ್ಮನೆ ಪೂರ ಕಲಾವಿದರು ಈತು ಜನ ಉಲ್ಲ ಈತು ಜನ ಸೇರಿದು ಮಲ್ದಿನಂಚನ ಮೂವಿ ಎನ್ನ ಪುದರ್ಗ ಮಾತ್ರ ನಿರ್ಮಾಪಕ್ಕೆ ನಾನು ಈತು ಜನ ಸೇರಿದು ಮಲ್ದಿನಂಚ ಕಲಾವಿದರ ದಾತಿನಂಚನ ಚಿತ್ರ ಒಂದು ಸೊ ಮಾತ ಬಂಗಾವೈದರು ಸೊ ಕಾರ್ತಿಕ್ ವೈಬಿ ಮೇರೊಂಚೂರು ಬಿಸಿ ಮೇರೆ ನಾನು ಮಲ್ಲ ದನಿ ಆಪಿನಾರು ಅರ್ನೊಂಜಿ ಫ್ಯಾಕ್ಟ್ರಿದ ಬೇಲೆ ಎತ್ತಿನದಾದ್ರೆ ನಂಗೆ ತಿಕ್ಕೊಂತೀನಿ ಬಾರಿ ಬಂಗಾರ ಯಾನ್ ಎಂಜ ಬಂಡ ಹೆಂಗೆ ಆರು ಮ್ಯಾನೇಜ್ಮೆಂಟ್ ಬರ್ತೀನಿ ಯಾನ್ ಅರಣ್ಯ ಮ್ಯಾನೇಜ್ಮೆಂಟ್ ಇಲ್ಲ ಕಾತೀನಿ ಓಲ್ಲರು ಎಂದು ಕಾರ್ತಿಕ್ ವೈಬಿ ಪುಗೆಲಿಗೆ ಕೊರ್ದು ಒಂತದೇರು ಮುರಾಣಿಂಚಿ ಒಂದು ಜಾತಿ ವಿಷಯ ಅಂಚನೆ ಧೀರಜ್ ತುಳು ಇಂಡಸ್ಟ್ರಿ ಒಂಜಾತ್ ಮೂವೀಸ್ ಕಿರು ಟೆಲಿಫಿಲ್ಮ್ಡು ಅವಾರ್ಡ್ ತಂದು ಆತು ಮಲ್ಲ ಸ್ಥಾನ ನಡೀತಿಂಡಲ್ಲ ಯಾನೊಂದು ದಾಲ 10 ಬಂಡದ ಇಂಗ್ಲೊಟ್ಟಿಗೆ ಒಂಜಾತ್ ದಿನ ದಿನಸಿ ಬೇಲೆ ಮಲ್ತೊಂದುಲ್ಲೇರು ಎನ್ನ ಅಸೋಸಿಯೇಟ್ ಟೀಮಡು ಸೊ ಥ್ಯಾಂಕ್ ಯು ಅಂಚನೆ ದೇವದಾಸ್ ಕೊಟ್ಟಾರಿ ಆರೊಂಜಿ ಎಂಕ್ಲ ಒಂಜಿ ಹಿರಿಯರು ಎಂಕ್ಲೆಗೆ ಮಾರ್ಗದರ್ಶಕರು ಸೊ ಹೃದಯ್ ಜೋಗಿ ಬಿಟ್ಲ ಮೇರ್ಲ ಸಾಧಾರಣ 3 ತಿಂಗಳು ದಿನಸಿ ಎನ್ನೊಟ್ಟಿಗೆ ಉಳ್ಳೇರು ಯಾರು ಒಂಜಿ ಎಡಬಲ ಅಂದ ಮನಳಿ ಇಂಕಲ್ ಎಡತ್ತಿಗೆ ಬಡಕ್ಕೆ ಒಂಜಿ ಕಣ್ಣು ದುರ್ಗಾ ಪ್ರಸಾದ್ಲ ದುರ್ಗೆಲ್ಲ ಒಂಜಾತಿ ನೆರಡೆಲ್ಲ ತಿಂತೇರು ಸಾರಿ ಐಕ್ ಏರಿಗೆ ಮಾತ್ರ ನಿರ್ದಿತ್ತೇನೆ ಅಂದು ವೇದಿಕೆ ನಾನು ಮಾತಾಡಿಲ್ಲ ಸಾರಿಗೆ ಅನ್ನೋದಿಲ್ಲ ಅಂಚನೆ ಪ್ರಜ್ವಲ್ ಮೇರೆ ಆಕಸ್ಮಿಕವಾದ ನಮ್ಮ ಸೆಟ್ಟಿಗೆ ಬರ್ತದೆ ಅಸೋಸಿಯೇಟ್ ಆದ ವರ್ಕ್ ಮಲ್ತಿನಾರು ಪ್ರಜ್ವಲ್ ಅಂಚನೆ ವಿಜಯ್ ದೇವ್ ಮೇರಿನ ಬಗ್ಗೆ ಜಾಸ್ತಿ ಪನ್ನೋಡು ನಿಜಿ ಫ್ರೇಮ್ ಉಂಟು ತುಯ್ಯಾರ್ನಗಳು ಒಂಜಾತ್ ಟ್ಯಾಲೆಂಟೆಡ್ ಪರ್ಸನ್ ಮಸ್ತ್ ಸಪೋರ್ಟ್ ಮಲ್ದಿರಿ ನಮಕ ರಿಹರ್ಸಲ್ದ ಟೈಮ್ ಆಡೋಡು ಒಂಜಾತ್ ಎಂಚಿನ ಪನ್ಪಿನ ಪಣಿಯರ ಅಂದಿಜ್ಜಿ ಆತುಂಡು ಐನು ಅಂಚರಿ ನಾ ಅಮ್ಮನ ಮೆಗ್ಗಿ ಮಾಮು ದುರ್ಗಾ ಪ್ರಸಾದ್ನೊಟ್ಟಿಗೆ ಕಲೆಕ್ಷನ್ ಇದೆ ಟಿಕೆಟ್ ಸೂದುಪರ್ಗ ದಸರಾಗೆ ಒಂಜಿ ವಾರ 1 ದಿನ ದಸರಾಗೆ ರಾತ್ರಿ ಬಗ್ಗೆಲು ಒಂತದ್ದು ಟಿಕೆಟ್ ಸೇಲ್ ಮಂದಿರಿ ಬೊಕ್ಕ ಚಿನ್ನ ಕೊಟ್ಟಾರಿ ನೆತ್ತ ಹೀರೋನಿ ಕಾಕಲ ಬಗ್ಗೆ ನಾನು ಪಂಡ್ರೆ ಬಬ್ಜಿ ಜಾಸ್ತಿ ಬೊಕ್ಕ 2 ಜೋಕುಲು ಮುಕ್ಕಲು ಮೂವಿ ಹಾಕಿ ಮಲ್ದಿನಾಕಲಿ ಮಾತಾಡಿಗಳ ಸೋಲ್ ಮೇಲೆ ಬಂದೊಂದು ಅಂಚನೆ ಏನಕ್ಕೆ ಹೆಂಗೆ ಮಾರ್ಗದರ್ಶನ ಮಂತಿನ ಮಾನಿ ಅಂಕಲ್ ಪನ್ಪೆಂಕಲ್ ನೀಲಕಂಠ ಭಟ್ ಹೆಂಗೆ ರಪ್ಪ ಪಂದು ಮಾನಿ ಅಂಕಲ್ ಎಂದೇ ಬಪ್ಪಡು ಅವಡ್ ಪೂರ ರೇಗ್ಲ ಬಾರಿ ಧನ್ಯವಾದಗಳನ್ನು ಕೊರಿಯರ್ ಪೂರ ಪ್ರತಿಯೊಂದು ಪುದರ್ ಪಂಡದು ఒక ಇಂದಿರಕ್ಕ ತೆಲ್ತಿದೆ ಎಂಕ್ಲಿಗೆ ಆಶೀರ್ವಾದ ಮಲ್ತೇರು ಅಂಚಾದ ಪುನಃ ಗಂಭೀರ್ ಇಡೀ ನೆತ್ತ ಶಕ್ತಿ ಮೇರೆ ಕೇವಲ ವ್ಯಕ್ತಿಯತ್ತ ಮೇರೆ ಐತ ಶಕ್ತಿ ಹಾಂ ಪಾತಿರ ರೆಜ್ಜಿಗೆ ಆಲ್ ದಿ ಬೆಸ್ಟ್ ಅಂಚಾದ ಚಂದ್ರಾಸ್ ದಯಮಲ್ತದ ವೇದಿಕೆಗೆ ಬರಡು ಚಂದ್ರಸನ್ನೆ ನೀಲಕಂಠ ಭಟ್ರ ದಯಮಲ್ತದ ವೇದಿಕೆಗೆ ಬರಡು ಪ್ರೇಮ್ ಕಿರಣ್ ಶುಭ ಕಿರಣ್ ಮಣಿನ ಅನ್ನೆ ಮಣಿಯನ್ನೆಲ್ಲ ಇಂಚಿ ವೇದಿಕೆಗೆ ಬರ್ತಾರಡ ಬಾರಿ ಎಡ್ಡೆ ಕಡಲೆತ್ತ ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ. ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ.
20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾ ಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ. ಚಂದ್ರ ಸರ್ ಕೊರತೆಗುಳಿಗ ದೇವಸ್ಥಾನದ ಅಧ್ಯಕ್ಷರು, ಕೊರತೆಗುಳಿಗ ದೇವಸ್ಥಾನದ ಅಧ್ಯಕ್ಷರು ಚಂದ್ರ ಸರ್ ಅಂಚನೆ ನೀಲಕಂಠ ಭಟ್ರೆ ಹೋಗ್ಲಿ ಮಾತಾಡಿದ ಸ್ಮರಣಿಕೆ ಅಂಚನೆ ಕುಡ್ಲದ ನಂಬರ್ 1 ಡ್ಯಾನ್ಸ್ ಕ್ರೀವ್ ನಮ್ಮ ಮಣಿಬಾಯಿ ಉಳ್ಳೇರು, ಶುಭ ಕಿರಣ್ ಮಣಿ, ಸಿಜ್ಲಿಂಗ ಈ ಸಕಲ ಡ್ಯಾನ್ಸ್ ಎಲ್ಲ ನಡಪೆರೊಂಡು ನೇಟ್ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಬೆಂದನಂಚಿತಿ ಮಾತೆರೆಗಿಲ ಸೋಲ್ ಮೇಲಿನ ಸಂದಾಯ್ತ ಮಂತ್ರ ಹೊರತು ಅಂಚ ಅದು ಪುನಃ ಮಾತೆರೆಗಿಲ ಒಂಜಿ ನೆಂಪುದ ಕಾಣಿಕೆ. ಚಂದ್ರಸನ್ನೆ ಈ ಒಂಜಿ ತಂಡೋಗು ಶುಭಾಶಯನ ಅರ್ಪಣೆ ಮಲ್ಪಡ್ಕೊಂಡು ಏನೊಂದಿಲ್ಲ ರಮ್ಮಾಂಚ. ತುಳುನಾಡ ಸೂರ್ಯಚಂದ್ರ ಬಣ್ಣದು ನಮ್ಮ ಊರು ಅಂಚೆ ನಮ್ಮನೆ ಒಂಜಿ ನಿರಕರತೆ ಜವನೆ ಅಂಚನೆ ಯಾರು ನಮ್ಮ ಮಂತಿನ ಅಂಚನೆ ಇಂಕಲೊಂಜಿ ಶ್ರೀ ಕೊರತಿ ಗುಳಿಗ ದೇವಸ್ಥಾನದ ಸೇವಾ ಸಮಿತಿ ವರ್ಕ್ ಮಂತ್ನ ನಮ್ಮ ಮಹಿಳಾ ಘಟಕದ ಅಧ್ಯಕ್ಷರು ಶ್ರೀಮತಿ ಇಂದಿರಾ ಅಕ್ಕಲು ಪ್ರೊಡಕ್ಷನ್ ಮಂತಿನ ಆ ದೈವಲು ಅಂಚನೆ ಎಂಕಲು ಗ್ರಾಮ ನಮ್ಮಿನಂಚಿನ ದೈವಲು ಅರಕ್ಕಲಿಗೆ ನನ್ನಾತ್ ಆಶೀರ್ವಾದ ಮನ್ಪಡ ಪಣ್ಣದು ಎನ್ನೊಂದು ಶುಭಾಶಯ. ಶುಭಾಶಯದ ಪಾತೆಯನ್ನು ಕೋರಂಚಿತಿ ಚಂದ್ರಸನ್ನ ಇರೆಗ್ಲ ಸೋಲ್ ಮೇಲಿನ ಸಂದಾಯ್ತ ಮತ್ತೊಂದು ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ. ದೆಂಬಲೆಗೆ ಮೊಮೆಂಟ್ ಕೊಡ್ತು ಜಾರ್ ನಿಖಿಲ್ ಪಾಪ ದೆಂಬಲೆಗೆ ಒಂಜಿ ಬಾಕಿ ಆತನ ಆತ ಬಂಗೋಣ ತುಳುಗಾಲ್ತದೇರ್ಗೆ ಹಾಂ ಓಕೆ ಇರಿಗೆ ಸನ್ಮಾನ ಕೊಡು ನೆಕ್ಸ್ಟ್ ಒಂದು 100 days ಹೋಗಿ ಕೊಡಲಿ ಹಂಚ ಕೊಡ್ತು ಜೇರ್ಗೆ. ಓಕೆ ನಮ್ಮ ಒಟ್ಟಿಗೆ ಇಷ್ಟಡ್ MC ಮಲ್ತಿನ ಮಂಜುರಾಯ್ ಮೂಲರು ನಮ್ಮನ್ನು ಒಳ್ಳ ಖುಷಿ ಮಲ್ತು ಅಂತ ತೆಲ್ಪ ಒಂದು ಕಾರ್ಯಕ್ರಮ ಕೊಡ್ತಾರೆ. ಇದು ಪೊರ್ತು ಉಳ್ಳೇರು ಬಾಳಿನ ಆ್ಯಕ್ಟರ್ ಆರು ಅರೆನ ಚಾಸ್ಟ್ ಇಷ್ಟು ನಮಗೆ ತಿಕ್ಕ ನಾನು ನೆಕ್ಸ್ಟ್ ನಮ್ಮ ಪ್ರಾಜೆಕ್ಟ್ಗಾರು ಇಂಚೆನೆ ಫ್ರೆಂಡ್ಲಿ ಮತ್ತು ಮಲ್ತು ಕೊರೋರು ನೆಕ್ಸ್ಟ್ ರಕ್ಷಿತ್ನ ಪ್ರಾಜೆಕ್ಟ್ ಲಾಕ್ಡೌನ್ ನಡೀತೆ ಬಿದೆ ಬರ್ತೀನಿ ಆ ಥರ ಅದೇ ಹಂಚ ಆವಾಡು ನಮಕ್ ಓಲ ಬರ್ಚಿ ನಿಂಗಳ ಕೈ ಚಪ್ಪಳ ಆಶೀರ್ವಾದ ಆತೆ ನಮ್ಮ ಪೋನಗದಲ್ಲ ಕೊನೆಯರುಂಡ ಒಂಜಿ ವೇಳೆ ಕೊರಿಯಣ್ಣ ಮಾತ್ರದ ಕೊನುಬುನು ಅದೇ ಗೊತ್ತಲ್ಲ. ಓಕೆ ಅರೆಗ ಕೊರತಿ ಗುಳಿಗ ದೇವಸ್ಥಾನದ ಅಧ್ಯಕ್ಷರು ಚಂದ್ರ ಸರಿಗೆ ಶಾಲು ಪೊದೆತ್ತದು ನೆಂಪುದ ಕಾಣಿಕೆ. ಮಣಿಬಾಯಿ ಎದುರು ಬರೋಡು, ಶುಭ ಕಿರಣ್ ಮಣಿ ದಯಮಲ್ತದ ವೇದಿಕೆಗೆ ಬರೋಡು ಎದುರು ಬರೋಡು. ಇತ್ತೆ ಮಂತೆ ಪೊರ್ತುಡು ಲಗಡಿ ಬಿಡ್ರು ಆಯರಂಡು ಅಂಚೆನೆ ಒಂಜಿ ಬಾಲ್ಯದ ಭಾರಿ ಅದ್ಭುತವಾದ ಅಂಚಿನ ಒಂಜಿ ಡ್ಯಾನ್ಸ್ ಪ್ರದರ್ಶನ ಉಂಡು. ವೇದಿಕೆಗೆ ಬರ್ತದೆ ಮಾತೆಲ್ಲ ನೆನಪುದ ಕಾಣಿಕೆ ಸ್ವೀಕಾರ ಮಂತ್ರ ಮಾತೆರೆಗಳ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದಲ್ಲ ಅಂಚೆನೆ ಚಂದ್ರಕಲಾ ಬೊಕ್ಕ ಭವ್ಯ ದಯಮಲ್ತದ ಎದುರು ಬರೋಡು. ಚಂದ್ರಕಲಾ ಬೊಕ್ಕ ಭವ್ಯ ಎಲ್ಲೋ ಕ್ಯಾಟ್ ಕ್ರಿಯೇಷನ್ದ ಮ್ಯಾನೇಜರ್ ನಂಚಿತ್ತಿ ಕಾವ್ಯ ಪೂಜಾರಿ ದಯಮಲ್ತದ ಎದುರು ಬರ್ತದೆ ಶಾಲ್ ಬಾಡ್ದು ಅಕ್ಲಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಡದು ಕೇನೊಂದುಲ್ಲೆ ಐನತ್ತು ಬೇಗ ಬಲೆ ಎದುರು ಬಲೆ ಅಕ್ಕೆ ಬಲೆ దయమల్తి ఏర్ల పోర్చి లక్కడిపు డ్రా ఉండు ఐటు బంగారుండు బరుడు అరేగ కుమారి ಶ್ರೀಮತಿ ಭವ್ಯ ಅರೆಗ ರಕ್ಷಿತ ನಮ್ಮ ಶಾಲ್ ಪಾಡ್ದು ಆಶೀರ್ವಾದ ಮಲ್ತೇರೆ. ಸಿಂಗರ್ ಗಾಯಕಿ ಬಲೆ ತನುಶ್ರೀ ದಯಮಲ್ತದ ಎದುರು ಬರೋಡು ಒಂದಕ್ಕೆ ಭಾರಿ ಪೊರ್ಲುದ ಪದ ಪಂತೇರು ಮೇರೆ ತನುಶ್ರೀ ಜೋರೈನ ಕೈ ತಾಟಿ ಬರೋಡು ಮೇರೆಗೆ ಶಾಲ್ ಕೊರದು ಒಂಜಿ ನೆಂಪುದ ಕಾಣಿಕೆ ಕೊರಡು ಒಂಜಿ ಬಾಲ ಗಾಯಕಿ ತುಳುನಾಡ ಕೋಗಿಲೆ 2021 ವಿನ್ನರ್ ಮೇರನ ಮಲ್ಲ ಭವಿಷ್ಯ ಉಂಡು ನನ್ನ ಲಾತು ದೇವರು ಎತ್ತರ ಏರ್ಪಾವಡು ಬಾಲೇನೆ ಅಂಚಾದ ನನ್ನ ಏರ್ಪುರ ಒಂಜಿ ವೇಳೆ ಬುಡ್ದು ಬೋದಿತ್ತು ದಂಡ ಕಾರ್ಯಕ್ರಮದ ಇಡೀಟ್ ಕೊರ್ಕ ಸರಿ. ಈ ಕಾರ್ಯಕ್ರಮ ವೇದಿಕೆಗೆ ಬತ್ತನ ಮಾತ ತಂಡೋಲೆ ಟೆಕ್ನಿಷಿಯನ್ ಆಗಲ ಅದು ಪಡು ಪ್ರತಿಯೊರಿಯಾಗಲ್ಲ ಕೇರಳದ ಒಂಜಿ ಬಾರಿ ಪೊರ್ಲುದ ನೃತ್ಯ ಉಷಾ ಕೆ ದಯಮಲ್ತದ ವೇದಿಕೆಗೆ ಬರಡು ಪಣದಕ್ಕೆ ಏನೊಂದಲ್ಲೇರೆ
ಅಂಚೆ ದಿನೇಶ್ ಅತ್ತವರು ಆ ರೀತಿ ಮೂಲಿಜ್ಜೇರಿ ಅವ್ರನ್ನ ಫ್ಯಾಮಿಲಿ ಅಮ್ಮನ ಒಂಚೂರು ನೆಡ್ದು ಬೈಜೇರಿ ಅರೆಗೊಂಜಿ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲಿಗೆ ಅರೇನು ಈ ಟೈಮ್ ನೆನೆ ಪಂಚಿನ ತಪ್ಪಾವು ಆತ ಮಲ್ಲ ಕಲಾವಿದೆ ಎಂಗಳೊಟ್ಟಿಗೆ ಬಕ್ಕ ಅವತ್ತು ಪ್ರವೀಣ್ ಮರ್ಕಮೆ ಆರ್ಲಜ್ಜೇರಿ ಶೂಟಿಂಗ್ ದಾತರ ಆರು ಬೈಜೇರಿ ಅಂಚನೆ ಸುರೇಶ್ ಶೆಟ್ರು ಆರ್ಲ ಮೂಲಿಜ್ಜೇರಿ ಒಂಜಾತ್ ನಮ್ಮ V4 ಲಕ್ಷ್ಮಣ್ ಸರ್ ಮಸ್ತ್ ಸಪೋರ್ಟ್ ಮಾಡಿದಿರಿ ನಮ್ಮ ಡಬ್ಬಿಂಗ್ ಸ್ಟುಡಿಯೋಡು ಗ್ರೀನ್ ಮ್ಯಾಟ್ ಸ್ಟುಡಿಯೋಡು ಮಾತಿಲ್ಲ ಅಂಜ ಸೊಲ್ವೇನು ಮತ್ತೆ आवड